ಬುಡ್ತೇರಿ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿಯ ನಾಟ ಫಲದ ಒತ್ತೇರ್ಲು ಬಲೆ ಬಲದಲ್ಲಿ ಗಂತ ಬಲೆ ಬಾಲಯ್ಯ ತಿಂಗಳಡೆ ರೋಷನ್ ಬಾಲಪ್ಪ ಸುವರ್ಣರಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ವೇಣೂರು ಪೆರ್ಮಿಳ ದಿವಂಗತ ಕಿಸ್ತುಲೋ ಬೆರ್ನೇರ್ಲು ಓ ಇದು ಪಾತ್ರ ನಿಂತಾರನ್ನವಲ್ಲ ತಾ ಅಂದ ಹಾ ನಮಸ್ಕಾರ ಬಾಲಯ್ಯ ತಿಂಗಳಡಿ ರೋಷನ್ ಬಾಲಪ್ಪ ಸುವರ್ಣರಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ವೇಣೂರು ಪೆರ್ಮಿಳ ದಿವಂಗತ ಕಿಸ್ತುಲೋ ಬೆರ್ನೇರ್ಲು ನೆತ್ತಬೇರಿ ಕನ್ನಡಗೆಟ್ಟ ಪಾಲ್ತಾರ ಅಭಿಲಾಷ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಲ ನೆತ್ತಬೇರಿಗೆ ನಾಯರ್ದ ಮಲ್ಲ ವಿಭಾಗದ ಸಮಪತ್ತನಕ್ಕೆ ತಯಾರವಡನ್ನ ఉండాలి ఇది జాబ్ ನಾನು ಮಾತಾಡಲಿ ಬಲ್ಲು ಪಗಡ್ ದಾತಂడి ನಾನು ಗಂತರು ಕಾಣ್ತುಂತಾನು ಬೋಡ್ಪುನಾಡಿ ಇತ್ತ ಬೆರಿತ ಸಾಲದಕ್ಕಲು ಬರಡು ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಅಣ್ಣ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಬಲೆ ಕರೆತ ಬಲೆ ಬೆಲೆ ಆಯ್ತು ಬೇರೆ ನಾಯರ್ ತಮ್ಮಲ್ಲ ವಿಭಾಗ ಸಂಬತ್ತನಗಳು ಬಲೆ ಅಣ್ಣ ಸರಿ ಮಾಡ್ಬೋದು ಬಾಲಯ್ಯ ತಿಂಗಳಡದಕ್ಲಿ ಚೆನ್ನೈ ಕೆರೆ ಕೋಟಿ ಕರೆಕ್ಟ್ ವೇಣೂರು ಪೆರ್ಮಿಳದಕ್ಲಿ ಅಣ್ಣ ಈ ಸಾಲ ಬೇರೆ ಕನ್ನಡಗಟ್ಟೆ ಪಾಲ್ತೇವ್ರು ಅಭಿಲಾಷ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಲ ಕನ್ನಡಗಟ್ಟೆ ದಕ್ಕಲು ಉಳ್ಳೇರು ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಬರಡು ಐತೆ ಬೇಕು ನಾಯರ್ದ ಮಲ್ಲ ವಿಭಾಗ ಸಂಬತ್ತಂಗ್ ಬರಡು Anak sama-sama enak balai. Kakak betul pernah babu tanya pegawai nerla, Yarmal Roy Tegder nerlo. Anak nikul tayrat balai, balai. Aita beri kebalu dele salah kalau. Yang betul pada kebetulan kalau papu bi belwai periode putih gotiye. Modo bidre hosabat tiari maru berke belwai periode putih gotubi.
പുറത്താണ് പുറത്താണ് രണ്ട് പലർക്കും പുറത്താണ് ಬಾಳಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನೇರ್ಲು ಚೆನ್ನೈ ಕರೆಕ್ಟ್ ವೇಣೂರು ಪೆರುಮಡ ದಿವಂಗತ ಕಿಸ್ತುಲೋ ಬೆರ್ನೇರ್ಲು ಕೋಟಿ ಕರೆಕ್ಟ್ ಅಣ್ಣ ಉಂತಲೆ ನಡಪ್ಪ ಅವ್ರು ಉಂತಲೆ ನಡಪ್ಪ ಅವ್ರು ಚುಂತಲೆ ಉಂತಲೆ ಅಡೆಗೆ ರಡ್ಡು ಬಾಲ್ದಕ್ಲು ಉಂತಲೆ ತುಕ ಬಿಡ್ರಾನೆ ಉಂತಲೆ ಎಡೆಗೆ ಉಂತಲೆ ಬಾರಿ ಎದುರು ಪತ್ತು ಪೋರ್ಚಿ ಉಂತಲೆ ಎಡೆಗೆ ಕಲ್ಲೇರು ದಿಲೀಪ್ ಈ ಸಾಲಿಗೆ ಬಡ್ಚತ್ತಾರ ಈ ಸಾಲ್ಗತ್ತು నేను బుడపల్లి బాలయ్య తింగళాడి రోషన్ బాలప్ప సువర్ణర్నల్లు చెన్నై కరెక్ట్ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೆರ್ನೆಲ್ಲದೆರ್ಲು ಕೋಟಿ ಕರೆಕ್ಟ್ ಚೆನ್ನಯ ಕರೆತ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನೆರ್ಲು 12:33 12:55 ಕನ್ನಡಕಟ್ಟೆ ಪಾಲ್ತಿಯಾರ್ ಅಭಿಲಾಷ್ ಶೆಟ್ಟಿನರ್ಲು ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನರ್ಲು ಕೋಟಿ ಕರೆಕ್ಟ್ ಅಣ್ಣ ಸಮಯ ನಕಲು ಬಲ್ಲಣ್ಣ ಕಕ್ಕೆ ಬದ ಪೆರಂಗಾಲ್ ನಕಲು ಬತ್ತೇರು ಎರ್ಮಾಳ್ ನಕಲು ಬಲ್ಲಣ್ಣ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನರ್ಲು ಬರ್ತಾರಾ ಪೆರಂಗಾಲ್ ನಕಲು ಲೇರು ಎರ್ಮಾಳ್ ನಕಲು ಬರಡು ಅಂಜನೆ ಬಲದಲ್ಲಿ ಒರಿಜಿನ ಸಾಲ ನಕಲು ಬರಡು 80 ಬಡಗಬೆಟ್ಟು ಕಲ್ಲಪಾಪು ಬಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿಯೇ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ ಆಯ್ತು ಬರೀಕ ಬಲದ ಮಲ್ಲ ಸಾಲ ದಕ್ಕಲು ತಯಾರಾವಡು ಬರ್ತಾರ ಎರ್ಮಾಳ್ ದಕ್ಕಲು ಉಳ್ಳಿರು ಅಣ್ಣ ಎರ್ಮಾಳ್ ತಕ್ಕಲು ಬಲೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಅನ್ನರ್ಲು ಅಣ್ಣ ಬಲೆ ನಿಕ್ಕಲು ಬಲೆ ಬತ್ತಿಜರ ಕರೆಕ್ ಪೆರಂಗಾಲ್ ತಕ್ಕಲು ಲೇರು ಎರ್ಮಾಳ್ ತಕ್ಕಲು ಕೂಡಲೇ
ಹಲೋ ಓ ನೆತ್ತ ಬೆರಿಕೇರ್ನ ಸಾಲ ಸಮಸಮಯನಕ್ಲು ಅಂದು ಬತ್ತಾರ ಕರೆಕ್ ಪೆರಂಗಾಲದಕ್ಲು ಉಳ್ಳೇರು ಬುಕ್ ಹಾಕ್ಲಿಲ್ಲ ಎತ್ತಲ್ಲೇ ಅಣ್ಣ ಎರ್ಮಾಳದಕ್ಲು ಅಣ್ಣ ಬರೋಡ್ನಿಕ್ಲು ಎಕ್ಕಾಡ್ದು ಬಕ್ಕಲು ಎತ್ತವಂತ ಸಮಸಮಯನಕ್ಲು ಕೂಡಲೇ ತಯಾರದ್ದು ಬರೋಡೊಂದು ಕಕ್ಕೆ ಬದವ ಪೆರಂಗಾಲದಕ್ಲು ಬತ್ತ ತಯಾರುಳ್ಳೇರು ಆಯ್ತಾ ಬೆರೀತ ಸಾಲದರ್ಲೇರು ಆಯ್ತು ಬರೀಕ ಬಲದಲ್ಲಿ ಸಾಲದಕ್ಲು 80 ಬಡಗ ಬೆಟ್ಟು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಎ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ ಆಯ್ತು ಬರೀಕ ಬಲದ ಮಲ್ಲರನ ಸಾಲು ನೋಡ್ಬಿಟ್ಟು ಒಂದು ಸಾಲ ಬಿಡಿಯಾರ ಓ ಕನ್ನಡಗಟ್ಟ ಪಾಲ್ತಾರಲ್ಲ ಸುರತ್ಕಲ್ ಪಂಚಜನ್ಯ ಎಲ್ಲ ಇದ್ದ ಉಳ್ಳರ ಅಣ್ಣ ಎರ್ಮಾಳ್ ತಕ್ಲು ಬರ್ತಾರ ಎರ್ಮಾಳ್ ಅಣ್ಣ ಬಲೆ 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 ತಡ ಮಾಡ್ಪಡ್ತಿ ಬಲೆ ನೆತ್ತ ಬೇರೆ ನಿಗ್ಲಿಕ್ಕೆ ಸಾಲು ಹಲೋ ಓ ಬೋ ಬರ್ತಾರ ಅಣ್ಣ ಎರ್ಮಾಳ್ ತಕ್ಲು ಬರೋಡು ಎರ್ಮಾಳ್ ರೋಹಿತ್ ತೆಗ್ಡರ್ನರ್ಲು ಅಣ್ಣ ಕೂಡ್ಲೆ ಬಲೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನರ್ಲು ಅಣ್ಣ ದಯದಿದೆ ತಡ ಮಾಡ್ತಾರೆ ಬಲ್ಲಿ ಬಲೆ ಹಲೋ ಓ ಬರ್ತಾರ ಉಳ್ಳೇರು ಬರುವೇರು ಒಂಜಿ ಕಂಬಳದ ವ್ಯವಸ್ಥಾಪಕರು ಯಾರೇ ಗೊತ್ತಿದ್ದ ಈತೆ ಪುರ್ತಕು ಪೋದು ಈತ ಪುರ್ತಕು ಬುಡ್ದ ಆವಡ್ಲಮ್ಮ ಅಂದು ಕರಿನ ಕಂಬಳನೇ ಮಲ್ಪಾಯಿನಾರು ಹಾ ಹಲೋ ಓ ಬೋ ಅಡ್ಡಪಲ ಇದರಲ್ಲಿನ ಸೆಮಿಫೈನಲ್ ಸಾಲು ಎಂಚ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯನ್ನ ಇರ್ಲಿಗ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ ಇರ್ಲಿಗ್ಲ ಆ ಚೆನ್ನೈಕರ ಪುತ್ತೂರು ಸರೋವರದಾಗಲೇ ಕೋಟಿಕರ ಬೋಳಾರ ಬೀಗ್ ಆ ನಾರ್ಯಗುತ್ತು ಬಿಳಿಯೂರು ಸಂತೋಷ್ ರಾಯ್ ಬೋಳ್ಯಾರನ 1 ನಂಬರ್ ಇರ್ಲಿಗ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1 ನಂಬರ್ ಇರ್ಲಿಗ್ಲ ಆ ಚೆನ್ನೈಕರ ನಾರ್ಯಗುತ್ತು ಹೇಗೆ ಕೋಟಿಕರ ಬೋಳಾರ ಹೇಗೆ ಆ ಹಲೋ ಪಲ್ಲ ಪಲ್ಲ ಮತ್ತೆ ಡೇಟ್ ಒಂಜಿ ಪಾಲದಕ್ಲು ಅಡ್ಡಪಲ ಐದಕ್ಲು ಕಡೆ ಹೊತ್ತ ಗಿಡ ಒಂದು ನಕ್ಲು ಇತ್ತ ಬರ್ಪೇರು ಆ ಬತ್ತರ್ನಕ್ಲಿ ಒಂದು ಗಿಡ ಅವಕಾಶ ಬಂತು ಕೊರಡು ಬರ್ತಾರೆ. ಓ ಸಾಲ್ವಲ್ಲೇ ಕನ್ನಡಗಟ್ಟೆ ಪಾಲ್ತಿಯರ್ದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಕನ್ನಡಕಟ್ಟ ಪಾಲ್ತಾರ್ದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಕ್ಕಳು ಚೆನ್ನಯ ಕರೆತ ಕನ್ನಡಕಟ್ಟ ಪಾಲ್ತಾರು ಅಭಿಲಾಷ್ ಶೆಟ್ಟರ್ನೆರ್ಲು ಕನ್ನಡಕಟ್ಟ ಪಾಲ್ತಾರು ಅಭಿಲಾಷ್ ಶೆಟ್ಟರ್ನೆರ್ಲು 12-14 12-39 ಕಕ್ಕೆ ಬದವ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನೆಲ್ಲ ಕೋಟಿ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನೆಲ್ಲ ಚೆನ್ನೈ ಕರೆಟ್ ಹೊರ ಸಮಬತ್ತದ ಪಿರವರ ಸ್ಪರ್ಧೆಡುಳ್ಳರು ಕೋಟಿಕರೆ ಕಕ್ಕೆ ಬದವ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರಿಗೆ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನೆಲ್ಲಗೆ ಮತ್ತೆ ಬೇರೆ ಕಣ ಬಲದಲ್ಲಿ ಸಾಲಗಳು 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಾಗಲ ಬೆಳವಾಯಿ ಪೆರೋಡಿ ಪತಿಗೆ ಹೋಗುತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1 ನಂಬರ್ದಲ್ಲಾಗಲ ಮೋಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನಿಲ್ ಟ್ರೈನರ್ಲಾಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಾಗಲ ಅಣ್ಣ ಬಲದಲ್ಲಿ ಸಾಲಗಳು ಕೂಡಲೇ ತಯಾರದ ಬಲ ಐತ ಬರೀಕ ಬಲದ ಮಲ ಸಾಲಣ ಬಲದ ಮಲ ಸಾಲದಕ್ಕಲ ತಯಾರಿ ಪಡು ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1 ನಂಬರ್ದಲ್ಲಾಗಲ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗೆ ಅಂಟ್ರನ 1 ನಂಬರ್ದಲ್ಲಾಗಲ
ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದಲ್ಲಾಗಲ ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲಾಗಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ ರಡ ನಂಬರ್ದಲ್ಲಾಗಲ ಪುಣಚ್ಚ ಬಯಲು ಗೊತ್ತು ಕಿಯರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲಾಗಲ ನಂದಳಕ್ಕೆ ಶ್ರೀಕಾಂತ ಭಟ್ರನ ರಡನಿ ನಂಬರ್ದಲ್ಲಾಗಲ ಕೋಳೂರು ಪಯ್ಯಲು PR ಶೆಟ್ರಗಲ ಬಲ್ಲುದ ಇಲ್ಲಿ 2 ಸಾಲದ ಬೇರೆ ಬಲ್ಲುದ ಮಲ್ಲನ ಸಾಲು ಇತ್ತ ಮಲ್ಲೆಲ್ಲ ತಯಾರಾಗಲಿಲ್ಲ ತನ್ನ ಹೇಳ್ತಮಲ್ಲ ಓ ಸಮ ತಗೊಳ್ತಾ ಇರೋದಿಲ್ಲ ಅನ್ನಂದು చెన్నై కరెక్ట్ ఎర్మాల్ రోహిత్ హెక్టర్ నెర్లు కోటి కరెక్ట్ కక్కపద పెరంగాలు బాబు తనెప్ప గౌడ నెర్లు వర సమాసమపతి రడನೆ ಸ್ಪರ್ಧೆಡುಳ್ಳೇರು ಕಕ್ಕೆಪದ ಪೆರಂಗಾಲದಕ್ಕುಲ್ಲ ಎರ್ಮಾಳದಕ್ಕುಲ್ಲ ಅಣ್ಣ 80 ಬಡಗ ಬೆಟ್ಟ ಕಲ್ಲ ಪಾಪ ತಕ್ಕಲ ಬೆಳವಾಯಿ ಪೆರೋಡಿ ಪತ್ತಿ ಹೋಗ್ತೀಯೇ ಅಣ್ಣ ಬರೋಡ್ ನಿಕಲವು ನೆತ್ತ ಬರೀಕ್ ನಿಕಲಕ್ಕೆ ಸಾಲು ಕೂಡ್ಲೆ ಬಲೆ ಅಜ್ಜಿತೆರೆ ನಾಯರ್ ಬಗರೀರಾ ಸಂದರ್ಭ ನಾಯರ್ ಬಗರೀರಾ ಸಂದರ್ಭ ಅಪ್ನಾತ್ ತಡ ಎಕಡೆ ಆತನು ಕೂಡ್ಲೆ ಬಡೋಡಿತ್ತೆ ಸುದರ್ಶನ್ ನಾಯ್ಕರ್ దానండి ಈ ತಾರೀಕು ಬೋಡೋರ ಇಜ್ಜಾರ ಅಲ್ಪ ಮುಲ್ಪ ತೋಜ್ಜಿರು ಅದು ಇಜ್ಜರ್ನ ಒಂದು ಸುಧನ್ನೆ ಬೋಡು ನಿರಂಜನ್ ರೈಕಲೆ ಸ್ಟೇಜ್ ನಿರಂಜನ್ ರೈಕಲ್ನ ಸೊರಕೇಂಡು ಈತೆ ಪುತ್ತೂರ್ದ ಕಂಬಳಡು ನನ್ನ ಮಿತ್ತದ ದುಂಬದ ವರ್ಷೋಡು ಒಂಜಿ ವ್ಯವಸ್ಥೆ ಅವಡು ಇಂಚಂದು ಪಂಡ ಮಹಿಳೆಯರಿಗೆ ಪುರುಷರಿಗೆ ಮತ್ತು ಆಣತಿ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಕುಟುಂಬದಾಗಲಿ ಕುಳ್ಳು ದಯಬಂಡ ಇಲ್ಲಡ್ದು ಕಣನೆ ಬಿಡದಿ ಜೋಕುಲು ಮತ್ತು ಒಟ್ಟು ಬರ್ಪೇರಿ ನಮ್ಮನ ಕ್ರಮ ಪ್ರಕಾರ ಆಂಡ್ಯ ಕುಲ್ನಾಗ ಪುಂಡ್ಯ ಕುಳ್ಳರ ಇಜ್ಜಿಯಿಂದ ಮಲ್ಪ ಅತೆ ನಮ್ಮಲ್ಲೇ ಕೊಡ ಆಂಡ ವಾ ಹೋಟೆಲ್ ಬೋಂಡಲ್ಲ ಹವಾನಿಯಂತ್ರಿತ ಮಾತ್ರ ಹತ್ತು ಫ್ಯಾಮಿಲಿ ರೂಮ್ ಒಂದೊಂದು ಪುಣು ಹಲೋನೆ ಹಾಂ ಹಲೋ ಬುಡ್ಪೇರ ಬುಡ್ಪುಜೇರು ಹಾಂ ಬೊಕ್ಕಳು ಸಮ ಬತ್ತನಗಲಿತ್ತೆ ಅಂದು ಎಕಡೆ ಒಜ್ಜೆ 4 ಗಂಟೆ ಸಮಯ ಹಾಳಾತಡು ಅಂದು ಬುಡಿಯೇರ್ನೆ ಅಂದು ಕೂಡ ಮುಕ್ಕಳು ಸಮ ಬತ್ತದೇರು ತುಲೆ ಚಂದ್ರ ಸೆಟ್ರೇಡ ಯಾನ್ ಫೋನ್ ಮಲ್ತ ಕೇಳ್ದೆ ವಾ ಕಾರಣಗಳ ಎರ್ಲೇನು ಪಿರಾ ಮಲ್ಪೆರಜ್ಜಿ ರಡ್ಡು ಪಾಲ್ದಕ್ಕಲ್ಲ ಏನು ಉಂತಾದು ಕೊರಡು ತುಲೆ ಮೂಲು ಸಮಸ್ಯೆ ಮಲ್ಪೊಡ್ಜಿಂದು ಪರದುಲೆ ನಿನ್ನ ಪಟ್ಟಿದವಡು ಮುಲ್ಪ ಎಂಕಲ ಒಂಜಿ ಬಯ್ಯಾಗ ದುಂಬು ಕಂಬಳ ಮುಗಿಯೋಡು ಆಲೋಚನೆ ನಡೀತ ಪ್ರತಿ ಒಂಜಿ ರಡ್ಡು ಪಾಲ್ದಕ್ಕಲ್ಲ ಯಾನು ಆ ಮಾಲಿಂಗೇಶ್ವರ ದೇವರನ್ನು ಪಟ್ಟದ ಕೈ ಮುಗಿದು ಕೇಳೋಣ ರಡ್ಡು ಪಾಲ್ದಕ್ಕಲ್ಲ ಮೂಲು ಒಂಜಿ ಪನೀತಿ ಹೆಚ್ಚಿಗೆ ಆದ ಏನು ಸಮಸ್ಯೆ ಅಲ್ಲ ನಂಗೆ ಅವು ಮಾಲಿಂಗೇಶ್ವರ ದೇವರ ಪ್ರಸಾದಾದಿಗಿರತ್ತದೆ ರಡ್ಡು ಪಾಲ್ದಕ್ಕಲ್ಲ ನಿನ್ನ ನಡಪಾದುಕೊಡು ರಡ್ಡು ಪಾಲ್ದಕ್ಕಲ್ಲ ವಾ ಕಾರಣಗಳ ಪಿರಾಮಲ್ ಪೇರಜ್ಜಿ ಮುಲ್ಪ ಗಂತಡೆ ಉಂತಾದು ಎರುಗೊಡು ಸರಿ ಮೂಲೆ ಗಂತಡೆ ಉಂತಾದು ಕೊರಡು ಭಾರಿ ಪೊರ್ಲುದ ಪಾತ್ರ ಸುದರ್ಶನ್ ನಾಯ್ಕರೆ ಬಲೆ ಬಿಟ್ರೆ ರಡ್ಡ ಬಾಲ್ದಕ್ಕಲು ಬಿಟ್ರೆ ಬಲೆ ರಡ್ಡು ಕರೆಟ್ಲೆ ಇಪ್ಪು ನಕಲು ಮಸ್ತ್ ಅನುಭವ ತಗಲು ಕಕ್ಕೆ ಪದ ಪೆರಂಗಾಲದಕ್ಕಲು ಕೋಟಿ ಕರೆಕ್ಟ್ ಎರ್ಮಾಳದಕ್ಕಲು ಚೆನ್ನೈ ಕರೆಕ್ಟ್ ಸ್ವತಃ ಕ್ರೀಡಾಪಟು ಅದು ಎರ್ಲೇನು ಕಟ್ಟದು ಕಂಬಳನ ಮಲ್ಪದ ಅನುಭವ ಇತ್ತನಾರು ಎರ್ಮಾಳರು ತೆಗಿಟ್ಟಿರತ್ತೆ ಅಂಚೆನೆ ಸುಮಾರು 4 ದಶಕದ ಕಂಬಳದ ಇತಿಹಾಸ ಇತ್ತು ನಕಲಿ
ಕಕ್ಕೆ ಬದವುದ ಕಂಬ್ಲಾಡ್ಲ ಬಾರಿ ಮಲ್ಲ ಇನ್ವಾಲ್ವ್ಮೆಂಟ್ ಇತ್ತು ನಕಲು ಕಕ್ಕೆ ಬದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಕಲು ಒಂದು ವರ್ಷದ ಕಂಬ್ಲಾಡು ಹಲೋ ಬಿಡ್ಪೇರತ್ತೆ ಬುಡಿಯನ್ನೇ ಬರ್ಪ ಸರಿ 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 ದಯಬಡ್ಡ ರೈಕಲೆ ಎಕಡೆ ಅರ್ಧ ಹುಡುಕ್ತಾನೆ ದುಂಬದ ಕಂಬ್ಲಾಡು ಒಂಜಿ ಫ್ಯಾಮಿಲಿ ವ್ಯವಸ್ಥೆಗೆ ಬುಡ್ಪೇರು ಹಾಂ ಸ್ಕೈ ವ್ಯೂ ತಗಲೆ ರೆಡಿ ಬಲೆ ಬಿಡ್ರಾಣೆ ಹನ್ನೊಂದು 11.60 ಸೆಕೆಂಡು ಎಕಡೆ ಸಮ ಮೊಲ್ತೊನ್ನೆಗಲಿ ತೀವ್ರವಾಯಿನ ನಿಕಟವಾಯಿನ ಸ್ಪರ್ಧೆ ಅನುಭವಿ ಓಟಗಾರನಗಲಿ ಅತ್ಯಂತ ಜವಾಬ್ದಾರಿದ ಏರ್ಲಿನ ಯಜಮಾನರನಗಲಿ ಈ ಪೊರ್ತುಡ್ಲ ಕೋಡೆ ಇತ್ತದು ಕೂಡ ಪೋದು ಕೂಡ ಬತ್ತದು ಕೋಡೆ ಬತ್ತನಗಲು ಅಂಚೆನೆ ಇತ್ತನಗಲು ಅಭಿಮಾನಿ ಪ್ರೇಕ್ಷಕ ಬಳಗದ ಮಧ್ಯಡು ರೋಮಾಂಚನಕಾರಿಯಾಯಿನ ರೀತಿಡು 11.60 ಸಮ ಮೊಲ್ತೊನ್ನೆಗಲಿ ಕಕ್ಕೆ ಪದವು ಪೆರಂಗಾಲ್ದಾಗಲ ಏರ್ಮಾಳ್ ರೋಹಿತ್ ಹೆಗ್ಡೆ ನಕಲ ಕುಡೋರ ಬುಡೊಂದುಲ್ಲೇರು ಭಾರಿ ಪೂರ್ತಿ ಎಕಡ್ದೈನ್ ಸರಿ ಮಲ್ತೊಂಜಿ 10 ಮಿನಿಟ್ದಲ್ಲಿ ಬಿಡ್ಪೇರಾಗ್ಲಿತ್ತೆ ಬುಟ್ರಾಣೆ ಉಂತಲೆಡೆಗೆ ಬುಡ್ರನ್ನ ಬರೋಡು ಪುಟ್ರಾಣೆ ಉಂತಲೆ ನಡಪವರ ಉಂತಲೆಡೆಗೆ ಎಡೆಗೆ ಉಂತಲೆ ಉಂತೊಡು ನಡಪವರ ಉಂತೋಡು ಉಂತೊಡು ನಡಪವರ ನಡಪವರ ಉಂತಲೆ కోటికరెడ్డి కక్కపద ఉపరంగాలు చెన్నై గడ్డి ఎర్మాడు కోటికరెత్త కక్కపద ఉపరంగాలు బాబు తనియప్ప గౌడనర్లు ಕಕ್ಕಪದ ಉಪರಂಗಾಲು ಬಾಬು ತನಿಯಪ್ಪ ಗೌಡನರ್ಲು 11:49 11:58 ಹಲೋ ಕರೆ ಖಾಲಿ ಅವರ ಬಲ್ಲಿ ಅಣ್ಣ ಬಲದಲ್ಲೇ ಸಾಲಗಳು ಎಕಾಡದ ಬಕ್ಕಲ್ ಎತ್ತೊಂದು ನಾನು ನಿಕ್ಲೇನೆ ಬಡಗ ಬೆಟ್ಟದಕ್ಕಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿಗೆ ನೆಡ್ದುಮ್ದ ಸಾಲ್ದ 11.60 ಟು ಫಿನಿಶ್ ಮಲ್ತನಕಲಿ ಇತ್ತದ ಸಾಲ್ದ ಟೈಮಿಂಗ್ಸ್ 11.49 0.11 ಸೆಕೆಂಡ್ಸ್ ದ ಇಂಪ್ರೂವ್ಮೆಂಟ್ ಸ್ಪರ್ಧೆ ಒಂಜಿ ಪಾಲ್ದಾಗಲ್ಲ ಬೊಕ್ಕೊಂಜಿ ಪಾಲ್ದಾಗಲ್ಲ 0.2% ಇಂಪ್ರೂವ್ಮೆಂಟ್ ಅಣ್ಣ ಬಲದಲ್ಲೇ ಸಾಲಗಳು ಅಣ್ಣ ದಾದ ಕತೆ ಒಂದು ಮತ್ತೆ ಜರ ಇಜ್ಜತ್ತಿ ಸುಧಣ್ಣ ಎಕಾಡದ ಬಕ್ಕಲ್ ಎತ್ತೊಂದುಂಡು 80 ಬಡವ ಗಿಟ್ಟದಲ್ಲ ಪರವಾಯಿ ಪರೋಡಿ ಎ ಅದೇ ಸುಧಣ್ಣ ಓ ಈತ ಮಾತ ನಮ್ಮ ಸಮಯ ಓರಿಪೇರ ಕಂಬಳ ಯಶಸ್ವಿ ಆಯ್ಯಾರ ಭಾರಿ ಪ್ರಯತ್ನ ನಡೀತಾ ಅಂದ್ ಆಡ ಕರೆಕ್ಕೆ 2 ಜನ ಮಕ್ಕಳಿಗೆ ದಾದ ಪನಿಷ್ಮೆಂಟ್ ಮಲ್ಪನೆ ಬಲ್ಲೆ ಮಲ್ಲ ಮನಸ್ಸು ಮಲ್ತನ ಇತ್ತದ ಸಾಲಗಳು ಸಮಬತ್ತನಗಳು 7 ನಿಮಿಷ ಒಂಜಿ 5 ಹಿಡ್ದು 8 ನಿಮಿಷದ ತೊಂಡೆರತೆ ಆತೆ ಮನಸ್ಸು ಬೋಡು
ಒಂದು ಬೋರ್ದೇ ತಡ ಮಲ್ತೇರು ನಿತ್ತಡ ಅತ್ತ ಇತ್ತ ನಾನು 5 ಬುಕ್ಕದ ಸಾಲ ಏರು ಅಂದು ಸುಧನ್ 5 ಬುಕ್ಕದ ಸಾಲ ಏರು ಬನ್ನಿ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲೇ ಕೋಟಿಕರೆ ಚೆನ್ನೈಕರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ನಂಬರ್ದಲ್ಲೆಗೆ ಹಾ ఆయన బరీకి 3 బిద్ద వసబట్టి ఎరిమారు బర్కే చంద్ర చేతన్ సాధు సన్నెల్లా ಬೆಳವಾಯಿ ಪರೋಡಿ ಬುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಲ್ಲ ತಾರಾವುಡು 4 ಪಾಲ್ ತಕ್ಕಲ್ಲ ಬತ್ತದ ಮೂಲ ತಯಾರಿ ಪೊಡಿತೀನಿ 10 ಪೊರ್ತು 10 ಬೇಗ ಬರ್ತದೆಲ್ಲತ್ತದೆ ಇಚ್ಚಣದಾದ అయిన బరీక్ ಹಾ ಬಲ್ಲದಮಲ್ಲ ಸುರುವುತ ಸಾಲ್ದೆಲ್ಲು ಹಾ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ಲ 1 ನಂಬರ್ದಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ 1 ನಂಬರ್ದಲ್ಲ ತಾರಾವುಡು ಹಾ అయిన బరీక్ ನಾವೆರ್ದ 4 ಸಾಲು ಎಲ್ಲಿ ಇರ್ಲೇನ ಅಕುಲ್ ತಾರಾವುಡು ಹಲೋ ಬತ್ತೇರ ಏರ್ಲೈನಕಲ್ಲಿ ಬತ್ತೇರ ಸುದರ್ಶನ್ರೆ ಆ ಉಜಿ ಒತ್ತೆ ಗಿಡ ಮಕ್ಕಳು ಬತ್ತೇರು ಕಾರಣದ ಅದು ಗೊತ್ತು ಅಡ್ಡಬಲ ಇದಕ್ಕೆ ಹಲೋ ಹಾ ಎಕರ್ದ ಇತ್ತು 1.25 ಗಂಟೆ ಆಣತ ಹಾ ಇತ್ತು ಒಂಜಿ ಅರ್ಧ ಗಂಟೆ ಅಣ್ಣ ಆವತ್ತ ಅಂದು ಬಹುಶಃ ಅಗಲ ಲೆಕ್ಕಾಚಾರ ಹೊಡುತ್ತಾರೆ ಈರು ಪೂರಾ ಮಂತ್ರ ಮಲ್ತದ್ದು ಪ್ರಾರ್ಥನೆ ಮಲ್ತೊಂದು ಅಗಲೇನು 7 ನಿಮಿಷದಲ್ಲೇ ಬುಡ್ಪ ಬರಂದು ಆ ಏರ್ಲೈನಾಗ್ಲಿಕ್ಕಿದ್ದಲ್ಲ ಕನಗಾಡದಿತ್ತನ ಅಂಚಾದ ಬರ್ಪೇರು ಅಣ್ಣಾಣಿಗಳು ತಡ ಮಲ್ಪರ ಬಲ್ಲಿ ಆಯ್ನಾಂತ ಬೇಗ ಬರೋಣ ಅಂದೆ ಈ ನಮ್ಮ ತಯಾರಿ ಪಡುವತ್ತು ಏನಾದ್ರು ದುಬ್ಬದ ಈತ ತಡ ಮಲ್ಪದ ಆ ಲೆಕ್ಕಾಚಾರ ಮಾಡೋದು ಅಂತಣ್ಣ ವಿಷಯ ಕರೆಕ್ಟ್ ಕಂಬಳ ಎಕ್ಕಲೆಗೆಲ್ಲ ಗೊತ್ತುಂಡು ಕಂಬಳನು ವಾರ ಮನೆಡುಗು ಒಂಜಿ ಹತೋಟಿಗೊಂಡು ನಮ್ಮ ಚೂರು ಸಡ್ಲ ಬಿಡ್ಪಣ ಪಾಪ ಅಕ್ಲೆಗೆಲ್ಲ ಒಂಜಿ ಅವಕಾಶ ಕೊರ್ಕಾಂದು ಪಡೆದು ಹಾ ಮುಲಾಜಿ ಡತ್ತವು ಒಂದ ನಮ್ಮ ಮಾತಾ ಕಂಪ್ಲೇಟ್ಲ ಮಾತಾ ದಿಕ್ಕಡ ತಿಕ್ಕಿದ್ದು ನಮ್ಮ ಮಾತಾಡಲ್ಲ ಮೋಕೇಡ ಪಾತೇಳುವ ಅಂದು ಈರ್ನ ಮನಸ್ಸಲ್ಲ ಕೈ ಪಡೆದು ಅಗಲಿತು ಹೊರಪುಂಡೆ ಆಬಿಜಾವು ಅಜ್ಜ ಬಿಡ್ಪೇರಿತ್ತೆ ಬಿಡ್ಪೇರಿ ಬತ್ತೇರ ಬರೋಡಿತ್ತನಾಗ್ಲಿ ಅಣ್ಣ ಈ ಪೊರ್ತು ಕರೆ ಕಾಪರಿ ದಿಪ್ಪನಲ್ಲತ್ತು ಜನಕ್ಕಳೇನು ಕಾಪಾವನಲ್ಲತ್ತು ಓ ಕಲ್ಲೇರಿ ದಿಲೀಪ್ ಹೊರಬೋಡಿಡಿ ದಯಪಂಡ ಜನಕ್ಕುಲ್ನ ಮುರಿ ಹೊಡೆದು ಮಿತ್ತು ಊಲತ್ತು ಅವಳ ಇತ್ತೆ ಇಂಚೆ ಆತನ ಗೊತ್ತುಂಡೆ ದಾದಾದು ಪುಗರ್ನಗಳ ಸಂಖ್ಯೆಲ ಆತ ಹೆಚ್ಚಾತನು ಮುರಿಯ ಮಲ್ಪನಗಳ ಸಂಖ್ಯೆಲ ಆತ ಹೆಚ್ಚಾತನು ಎಂಚಾವಂಡ ಕ್ಷಣೊಡ್ದು ಜಗತ್ತದ ಮಾತ ಮೂಲೆ ಮೂಲೆಗೆ ಮಾಧ್ಯಮದ ಮೂಲಕ ಪೋಪುಂಡತೆ ಆತ ಆಯ್ಕೆ ಕೂಡಲೇ ಅಗ್ನೆಲ್ಲ ಆಯ್ಕೆ ಸೇರುಂಡು ಎಪ್ರಿಸಿಯೇಷನ್ ಆ್ಯಂಡ್ ಡಿಪ್ರಿಸಿಯೇಷನ್ ರಡ್ಲ ಅಣ್ಣ ಈತ ಏರ್ ಬರ್ರ ಕರೆಕ್ಟ್ ಬಲ್ಲೆ ಕರೆಕ್ಟ್ ಬಲ್ಲದ ಇಲ್ಲಿಯ ಸುರುತ ಸಾಲದಕ್ಕಲು ಬರಡು ಮುಂಚಿ ಪಾಲದಕ್ಕಲು ಗೇಟದಲ್ಲಿ ಬತ್ತು ಉಳ್ಳೇರು ಮುಕೊಂಜಿ ಪಾಲದಕ್ಕಲು ಬರ್ಪೇರಿದು ಹಲೋ 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಜನಯ ಜೋಡುಕರೆ ಕಂಬಳಡು ಭಾಗವಹಿಸೋದನ 20 ಆಜಿ ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಇರಲಿಡಿ 4 ಜೊತೆ ಇರ್ಲು ಕೂಟೋಡು ಊರಿದ 4 ಜೊತೆ ಇರ್ಲೇನಾಗಲ 15 ಕರೆದೆ ಪರ್ಲ ಜೊತೆದೆ ಪರ್ಲ ಕೂಡ್ಲೆ ಬರೋಡಣ್ಣ ಏರ್ಪುರ ಮಾಣಿಸಾಗು ರಾಜೀವ ಸಂಜೀವ ಶೆಟ್ಟರ್ನ ಏ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿಯಾನ್ರನ ಬೆಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ನ ಏ ಮಾಣಿಸಾಗು ಕಕ್ಕೆಪದವು ಕೃಷ್ಣಾಪುರ ನಡುಮನೆ ಬೆಳ್ಳಿಕ್ಕಾಡಿ ಕೈಪ ದಯದೀದು ನಾವೆರ್ದ ಮಲ್ಲ ವಿಭಾಗದ ಜತೆದೆ ಪರ್ಲ ಕರೆದೆ ಪರ್ಲ ಬರ್ಪರ ಬತ್ತೇರ ಅಡ್ಡಪಲ ಇದಕ್ಕಲ್ಲ ಉಜ್ಜಿ ಒತ್ತೆ ಹಲೋ ಬೆಲ್ವಾಯಿ ದಕ್ಕಲು ಬತ್ತೇರು 80 ಬಡಗ ತಿಟ್ಟು ದಕ್ಕಲು ಬರಡು ಅಣ್ಣ 80 ಬಡಗ ಬೆಟ್ಟು ತಗಲಿ ಬರ್ಪೇರು ಬತ್ತೇರತೆ ಬತ್ತೇರು ಅಪ್ಪ ಒಂಜಿ ಅಡ್ಡಪಲ ಇದ ಒಂಜಿ ಒತ್ತೆ ಗಿಡರು ಸರಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಅಡ್ಡಪಲ ಇದೆ ಅಪ್ಪಗಂಡ ಒಂಜೇ 1/4 ಗಂಟೆ ಸಾಲಿಗೆ ಮಲ್ತನ ಅವೇ ಇರ್ಲೆಗೆ 7 ಮಿನಿಟ್ಲ ಬುಡ್ರ ಆಪಣತೆ 7 ಮಿನಿಟ್ ಎದುಕೊಂದು ಅರೆಗೆ ರೋಷನ್ ರೈ ಬನ್ನೂರು ಶಾಲ್ ಪಾಡದು ಎದುಕು ನೋಡು ಪನಪಿನ ಭಿನ್ನಗನು ಮಲ್ತೊಂದುಲ್ಲ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವೆರಿ ಬಹುಮಾನ ವಿತರಣಾ ಸಮಾರಂಭದ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೂ ಸೇರೊಂದರೆ ನಿಖರ ನ್ಯೂಸ್ದಾಗಲ್ಲೇರಿ ಝೂಮ್ ಟಿವಿದಾಗಲ್ಲೇರಿ ವಿದ್ಯಮಾನ ಟಿವಿದಾಗಲ್ಲೇರಿ ಒಂದು ಕಡೆ ಸ್ಕೈ ವ್ಯೂದ ಅದನ್ನ ಲೇಸರ್ ಬೀಮ್ ಫಿನಿಶಿಂಗ್ ದೊಟ್ಟುಗು ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಇತ್ತಂದ್ರೆ ನನ್ನೊಂದು ಕಡೆ ಜಗನ್ನಾಥ ಭಟ್ರನ್ ಕಟ್ಪಾಡಿ ಕಲ್ಲಾಪ್ ಆರ್ನ ಸಾಲ್ ಪಾಡ್ನಾಗ ಅಗ್ಲಿಗೆ ಪಾಡಿಯರು ಮೊಗ್ಲಿಗೆ ಪಾಡಿಯರು ಮತ ಬರ್ತನೆ ಇತ್ತೆ
ಆಟೋಮೆಟಿಕ್ ಅದ ಆ್ಯಪ್ ಪಾಡುಂಡು ನಿಖಲ ಟೈಮಿಂಗ್ಸ್ ಫೀಡ್ ಮಾಡ್ತಾರೆ. ಹಲೋ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಒಂಜಿನ ನಂಬರ್ದ ಅಡ್ಡಪಲ್ಲದ ಒತ್ತೇರ್ಲು ಅಂದ್ ಎಕಡೆ ಕೆರೆಟುಲ್ಲ ಎಕಡೆ ಗಿಡ್ಪಂದನ ಆನೆಡ್ದ ಹತ್ರ ಕೇಂಡೇರ್ ಮೂಲ ಹಾ. ಒತ್ತೆ ಆಗಲಿ ಅಣ್ಣ 80 ಬಡಗ ಬೆಟ್ಟದ ಕಲ್ಬಲೆ ಅಂದ್ ಅಂಚನೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆದಕ್ಕೆಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗ್ತು ಬಿ ನಿಗುಲ್ ತಯಾರಿ ಪಡು ಹಲೋ. ಬಳದ ಮಲ ಸಾಲಗಳು ಓ ತ್ರಿಶಾಲ್ ಕೆ ಪೂಜಾರು ಕರೆಕ್ಟ್ ತೋಜು ಬೇರೆ ಒಳ್ಳೆರು ಒಳ್ಳೆರು ఆయన ಹಿಡ್ದ ಹತ್ರ ಒಂದು ಒತ್ತೆ ಗಿಡ್ಪರ ಕೊರ್ತನು ಹೆಚ್ಚು ಪುರ್ತಾವ್ರ ಬಲ್ಲಿ ಪಂಟ್ರಲ್ಲ ಹಾಂ ಹಾಂ ಅಣ್ಣ 80 ಬಡಗ ಬೆಟ್ಟದ ಕಲ್ಬಲೆ ಅಣ್ಣ ಬಲದ ಮಲ ಸಾಲಗಳು ಹಲೋ ಹಲೋ ಪುಣಚ್ಚ ಬಯಲು ಗುತ್ತದಕ್ಕಲ ಕೊಳಕ್ಕೆ 20 ದಕ್ಕಲು ಸುರುತ್ತ ಸಾಲಕ್ಕೆ ತಯಾರಿ ಪಡು ಕೋಟಿ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನಡನೆ ನಂಬರ್ದು ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದೆರ್ಲು ಒತ್ತೇ ಇರ್ಲಿಲ್ಲ ಒತ್ತೆ ಇರ್ಲು ಬರ ಅಡ್ಡಬಲ ಇದೆ ಒತ್ತೆ ಇರ್ಲು ಹಾಂ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇಡ್ಲ ಗಣಪಲ ಇಡ್ಲ ಇವರದ ಕೂಟಡು ಅನೇಕ ಬಹುಮಾನವನ್ನು ಪಡೆದು ಅತ್ಯಂತ ವೇಗದ ಏರ್ಲು ಒಂದು ಪನ್ಪುನ ಏನು ತೋಜಪ್ಪದ ಕೊಡ್ತನಾರು ತ್ರಿಶಾಲ್ ಕೆ ಪೂಜಾರ್ ಅಂಡ ಬುಡೋಡಿತನತೈತೆ ಸಂದರ್ಭ ಅದೇ ನನ್ನ ಬೆರೀತ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲ್ರನಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ನ ಬಿ ಶೆಟ್ರನ 2ನೇ ನಂಬರ್ದಿರಲ್ಲ ತಯಾರಾವಡಣ ಆಯ್ತು ಬರೀಕ ಬಳದ ಮಲ ಸಾಲಕ್ಕೂ ತಯಾರಾವಡು ಪುಣಚ್ಚ ಬಯಲು ಗುತ್ತು ಎ ಕೊಳಕ್ಕೆ 20 ಎ ನಂದಳಿಕೆ ಸಿ ನಂದಳಿಕೆ ಎ ಕೊಳಕ್ಕೆ 20 ಬಿ ಪುಣಚ್ಚ ಬಯಲು ಗುತ್ತು ಬಿ ನಂದಳಿಕೆ ಬಿ ಕೂಳೂರು ಪಯೋಲ್ ಹಲೋ ಓಬೋ ಬಲ್ಲದ ಮಲ್ಲ 2 ಸಾಲ ಆದ ಆ ನಾವಿರ್ದು ಎಲ್ಲಿರ್ಲಿಲ್ಲ 4 ಸಾಲು ಅಂದ ಅಂದ ತೊರ ಪನ್ನತ್ತೇನು ಓ ಹೊರ ಪಂಡನತ್ತಯ್ಯಾನು ಬಂಡಾರ ಬಲ್ಲದ ಮಲ್ಲ ಸುರೂತ ಸಾಲ ಆದ 2 ಸಾಲ ಅದು 2ನೇ ಸಾಲೊಂದು ಬಂಡ ಅಕುಲು ಎತ್ಬಿಡ್ತು ಗಿಡ ಬೇರಂಚ ಆ ತೂದು ನಾವಿರ್ದ ಎಲ್ಲಿ 4 ಸಾಲ ಉಡು ಆಯ್ತು ಬರೀಕ ಬಲದ ಮಲ್ಲ 2 ಸಾಲು ಅಂದು ಅಂದು ಅಣ್ಣ ನಾವಡದಲ್ಲಿ ಸಾಲದಕ್ಕೂ ತಯಾರಾವಡು ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಎ ಮೂಲ್ಕಿ ಚಿತ್ರಾಪುರ ಸಾಣದ ಮನೆ ನೆಂಜೂರು ಪಡಮನೆ ನಲ್ಲೂರು ಭಜಗೋಳಿ ಬಲ್ಲ ಬಗದೀರ ಪುತ್ತೂರು ಬಾಲವನ ಓ ಬಲ್ಲ ಬಗದೀರ ಒತ್ತೇ ಇರ್ಲಿಲ್ಲ ಬಿಡೋದು ಬರ್ತಾಯ್ತ ಒತ್ತೆ ಇರ್ಲು ತಡ ಮಲ್ಪರೆ ಬಲ್ಲಿ ಬಲೆ ಬಲೆ ಸಂದರ್ಭ ಬಿಡುತ್ತೀರಿ ಅಣ್ಣ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರುಮಾರು ಬರ್ಕದಕ್ಕಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ ನಿಖಲ್ ಬರಡು ಬಲೆ ಬಲೆ ಪಲ್ಲೆ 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 ಅಡಿಗೆ ಸರಿ ಮಾಡಿ ಪಲ್ಲೆ ಬರ್ತಾರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ ದಾಟ ಪಲಾಯದ ಒತ್ತೇ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಬಲ ಇದ 1ನೇ ನಂಬರ್ದ ಓದ್ತಾ ಇರ್ಲು ಬೋಳಾರ ಎ
11:79. ಬಲೆ ಸಾಲದಕ್ಕಳು ಬಲೆ ಸಾಲದಕ್ಕಳು ಬಲೆ 80 ಬಡಗ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ವಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೃಷ್ಣಾಪುರ ನಡುಮನಿದಕ್ಕಲು ಮಾಣಿದಕ್ಕಲು ಅಣ್ಣ ಕರೆಗೆ ಪರಿಚಿಟ್ಗೆ ಬರಬಾರದು ಬಲೆ ಮೋಡಬಿದ್ದ ಹೊಸ ಬೆಟ್ಟದಕ್ಕಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಬೈ ಅನ್ನ ನಿಕಲ್ ಬಲೆ ಬಲೆ ನೆತ್ತ ಬ್ರೇಕ್ ನಿಕ್ಲೆ ಸಾಲು ಕೂಡಲೇ ಬಲೆ ಮೊಗಲು ಬಲ್ಲ ಬಗರಿ ಸಾಲದಕ್ಕಲು ಮೊಗಲು ಬಲ್ಲ ಬಗರ್ ದಾಂಡ ಚಿತ್ತ ಬತ್ತನಾತಿಗಂತ ಅಂದ ಆ ಅಣ್ಣ ಡಬಲ್ ಆಯ್ದಕ್ಕಳು ಏರವು ಮಂಜೋಟಿ ಹಾಕುನ ಏರವು ಏರ್ಲಾವು ಅಲ್ಪ ಕಡಂದಲೆ ದಾಮಣ್ಣೆ ಉಳ್ಳೇರ ಆರು ಮುಲ್ಪೈ ಪುನಾರ ಆ ಥರ ಟಿಪ್ಪುನಾರ ಆ ಆರು ಆಮೇಕೆ ಇಪ್ಪುನಾರ ಅದಿ ಅದು ಈ ಮೈಟ್ ಇಜ್ಜಂದು ನಡೆದಾರ ಆ ಮೈಟ್ ಉಳ್ಳೇರ ಒಳ್ಳೆ ನಡ್ಪತ್ತಡ ಮಿನಿ ಉಳ್ಳರು ಅನ್ನ 2 ಜನಕ್ಲ ತೋಜಂದ ಅಲ್ಪ ಆ ಒಳ್ಳೆ ಕೆಂಪು ಅಂಗಿದಾರನ ಮೀರಿ ಏರ್ಲ ತುಯ್ಯಾರನ ಅಣ್ಣಾರನ ನಾಡು ದಿಚ್ಚಿ ಕಡಪರ್ಲಿ ಯಾವ ಮೂಲ್ ಸುಮಾರು ಉಳ್ಳರು ಅಣ್ಣ ಇದು ದಾಮಣ್ಣನ ಕೆಂಪು ಅಂಗಿದಾರ ಒಳ್ಳೆ ಉಳ್ಳೇರ ಸುಮಾರು ಜನ ಉಳ್ಳರು ಮುಲು ಇದು ದಾಮಣ್ಣ ತಿರ್ಗಾತ ತೂಲೆಗೆ ಬೋನೆ ಮುಲು ಕೊಂಬು ಬತ್ತೊಂದು ನಾರ್ನಲ್ಲ ಅಂಗಿ ಕೆಂಪೆ ಆ ಸುಧಾನ ಓ ಓ రెండు పాల దగ్గర బళ్ళు కొడతాడు ಅಂದ ఆ ಬಾರಿ ಫಾಸ್ಟ್ ಉಳ್ಳರು అవు ఫాస్ట్ అవడత్తా ఆవుడు పొర బయ్య దుబ్బునమా పిరమల్ పెరజ్జి ఇది పిరమల్ పెరిజ్జి ఎక్కడ ఒంజి పాల దగ్గర పిరమల్తది ఆవున మన ಅದೇ ಅದೋ ಗತಿ ಮಲ್ತು ಬಿಡ್ತು పోయారు ಇಜ್ಜ ಬೈಡ್ ಬೊಕ್ಕ ಆ ಸಮಯನು ರಡ್ನ ಸತ್ಯಗೆ ನಂಗೆ ವ್ಯವಸ್ಥೆ ಮಲ್ತು ಕೊರಿಯರು ಆ ವಿಷಯ ರಡ್ಡು ಪಾಲ ದಕ್ಕಲಿಗೆಲ್ಲ ಸಭೆ ತಕ್ಕಲು ಎಕಡೆ ಕೈ ಬೊಟ್ಟು ಹೊಡಿತಾನೆ ನಿಜವಾದ ಅದ ಅನ್ನ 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 ಆ ದೇರು ಸುಧಣ್ಣ ಓ ಅವ್ವಾಂಡಲ ಒಂಚೂರು ತುಂಪಿರ ಕೊಂಡಪ್ಪನ ಮಲ್ಲೆಜ್ಜೆ ಆ ಯಾನು ತೂ ಒಂದಿತ್ತೆ ಓ ಇದು ಒಂಜಿ ಜತೆ ಇರಲೇನಾಗಿಲ್ಲ ಮೂಚು ಸುತ್ತು ತಿರ್ಗವರ್ಲ ತಿರ್ಗಾಯರು ಆ ತಿರ್ಗಾಯರಂದೆ ಮೂಚು ಸುತ್ತು ಆ ದುಂಬು ಪೀರ ಕೊಂಡಪ್ಪನ ಬಿಡ್ಲೆ ಆ ಈ ರೀತಿ ಜರಲ್ಪ ಬಹುಶಃ ತುಷಾರ ಮಾರಪ್ಪ ಬಂಡಾರನಗಲ ಇರಲಿ ನಾನು ನೆನಪು ಹೆಂಗೆ ತೂತೇನು ತೂನಗ ದುಂಪಿರ ಕೊಡ್ಪಣತ್ತೆ ಮೂಜು ಸುತ್ತು ತಿರ್ಗಾದಿರಲ್ಲ ಓ ದಾಮಣ್ಣ ಕಡಂದಲೆ ದಾಮು ಮೂಡಬಿದ್ರೆ ಚಂದ್ರಾಸೇರು ಇನ್ನು 2 ಬರಡು ಕರೆಕ್ಕು ಬೆಳುವಾಯಿ ಪುತ್ತಿಗೆ ಗುತ್ತದಕ್ಕಲು ಕರೆಕ್ಟ್ ಬತ್ತದುಳ್ಳೇರು ಮೂಡಬಿದ್ರೆ ಏರಿ ಮಾರು ಬರಕ್ಕೆ ಬರಡು ಕಡಂದಲೆ ಕಾಂಗ್ಲಾಯಿ ದಾಮ ಮತ್ತು ಜನಮಲ್ಪ ವ್ಯವಸ್ಥೆನೇ ಇಜ್ಜಿ ಹೆಚ್ಚಿನ ಏತು ಸರ್ತಿ ಮನ ನರಮಣೆಯನ್ನು ಹೇಳ ಮಲ್ಪಣೆ ಈ ಕೆಂಪಾಕಿದ ಯಾರು ಜನ ಗಡಪುರದೆ 10-16 ಜನನು ಅದು ಕೇರಳದ ಅಜ್ಜಿ ಬೊಂಡ ಬೇರೆ ಭಾರಿ ಮರ್ಯಾದೆ ಇದಕ್ಕೂ ಹಲೋ ಓ ಓ ಓ ಬಳ್ಳದ ಎಳ್ಳಿಯರ್ಲೇನು ಸಾಲದ ಬೇರಿಕೆ ಬಳ್ಳದ ಮಲ್ಲೇರೇನು ಸಾಲು ಹಾ. ಬಳ್ಳದ ಮಲ್ಲೇರು ತಯಾರಾದ ಬರಡು ಉಮೇಶರೇ ಅಲ್ಪ ಎಲ್ಲ ಬದಲಾವಣೆ ಮೇಲೆ ಬರೋಂಡು ಏನು ಚಬಲ್ಲೆ ಬಲ್ಲದ ಮಲ್ಲ ಸುರೂತ ಸಾಲದ ಬೆರಿಕೆ ಬೊಕ್ಕ ನಂದಳಿಕೆ ಏಲಸೀಲ ಹಾಂ ఆయన బెరీక్ నావెర్ది ఎల్లే సురూత సాలిన గిడ ఉన్నారಲ್ಲ బల్లದ ಮಲ್ಲೆರ್ಲಿನ ಗಿಡ ಉನಾರೆ ಹಾಂ ఆయన ಚೂರು ಬದಲಾವಣೆ ಮಲ್ಪಡು ಸುರೂತ ಸಾಲಿಗೆ ನಿಂಗೂರು ಪಡುಮನೆಲ ನಲ್ಲೂರು ಬಜಗೋಳಿದಕ್ಕಳು ಬರಡು ಹಾಂ ಅನಂತಾಡಿದಕ್ಕಳ ಪುತ್ತೂರು ಬಾಲವನದಕ್ಕಳು ಬರಡು ಸರಿ
అయిన బెరికి మునియాలదకుల్ల ఎర్మాళ పుచ్చొట్టు బీడదకులు బరడు ಸರಿ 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 అయిత బెరికి మిజారు హరి మీనాక్షి దొట్టల ముల్కి చిత్రాపదకులు బరడు ಸರಿ అన్న మాణిదకులు బలే ಕರೆಕ್ಟ್ ತಯಾರ ಒಂದು 80 ಬಟಕ್ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನರಟೆ ನಂಬರ್ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಲ್ವಾಯಿ ఆరు దొంబుగు తరబు తిరుగుదు బూర్లెక్క తోజున ఇంచ తోజున్ నీకులకి ತಮಾಷೆತ್ ತಿಳಿಪುನ ವಿಷಯತ್ ದಾಲ ದೊಂಬುಗು ತರ ತಿರುಗಿದು ಬುರ್ದುನಾರ ಅತ್ ಬೇತೆ ವ್ಯವಹಾರಡು ಬುರ್ದುನಾರ ಗೊತ್ತಿಜ್ಜಿ ಇಂಕ್ಲಿಗೆ ಅಣ್ಣ ಒಂಜಿ ರಡ್ಡು ವಾಲಂಟಿಯರ್ ಸೇರಲ್ಲ ಬೋದು ಒಂಜಿ ತೂಡು ಒಂಚೂರು ಅಲ್ಪ ಎಡ್ಡಲ ಬಾಟ್ಲಿ ನೀರಿತ್ತು ನನ್ನ ಮೌನಿಗೆ ಒಂಚೂರು ತಲುಪಲಿ ದಿನೇಶಣ್ಣ ದಿಕ್ಕಳ ಸಾಲ ಏರು ದಿಕ್ಕಳ ಆತು ದಂಡದ ಬರಿಯ ಮತ್ತೆ ನಾಪಡ ಆಡ ಬನ್ನಿ ಓ ದಿನೇಶರೇ ಸಾಲದ ಏರು ಬಂದಾಗ ದಿಕ್ಕಳ ದಂಡದ ಬರಿಯ ಮತ್ತೆ ನಮ್ಮ ಮಕ್ಕಳು ಮುಟ್ಪುನಾಗಲ್ಲ ಹೋಗ್ತಾ ಇರು ಕೆಬಿಯೇ ಕೇಳುಜ ಅವಳ ದಿನೇಶಣ್ಣಗ ನನ್ನ ಬಲೆ ಅక్కడ ಹೋಗ್ತಾ ಇರು ಬಲೆ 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 ಆರು ಕನ್ನಡದಾರ ಒಟ್ಟಿಗೆ ಇದ್ದನಾರು ತಮಿಳ್ದಾರ ಎಲ್ಲ ಸ್ವಾಮಿ ನಿಂಗೆ ಒನ್ನೆ ಎನ್ನ ಬಲೆ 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 ಬುಡಿಯರ್ರಿ ಅಣ್ಣ ಸರಿ ಆಯ್ಜೆರಡು ಎಡ್ಡೆ ನೀರು ತಲ್ತದ ಆಯ್ಜೆರಂಡ ಒಂದು ಪ್ರಸಾದದ ಕರೆತ ನೀರು ಒಂಚೂರು ತಲುಪಲಿ ಯಾರಿಗೆ ಒಂದು ಪ್ರಸಾದದ ನೀರು ಒಂಚೂರು ಕೆಸರಲ್ಲ ಇಪ್ಪಡ ಹಾಂ ದಾಳಿಜ್ಜಿ ಜಲಚೇರ್ನಂಚಿನ ವಿಷಯ ಇಜ್ಜಿ ಪಾಪ ಕೋಡೆ ಪಿದಾಡ್ದಿರಾರು ಇಲ್ಲಡ್ದು ಅಂದ ಪರಿಸ್ಥಿತಿ ಅಪಾಯ ಮಟ್ಟವನ್ನು ದಾಟಿದೆ ಹಾಗಾಗಿ ಕರೆತ ಒಂಚೂರು ಪ್ರಸಾದದ ನೀರಿನಾರಿಗೆ ಹಲ್ಪಲೇ ದೇವರೇ ಕೈ ಮುಗಿಗ ಲಕ್ಕುದುತ್ತಡಾರ ಈರ್ನ ಹಲೋ ಬುಡ್ಪೇರ ಕೊಂಚ ಹಂತೋಡು ಬರೋದು ಒಳ್ಳೆರು ದಾಲಿಜಿ ಮೂಲು ಹಾಂ ಆರ್ ಅಶೋಕ್ ಆರೋಗ್ಯ ಮಂತ್ರಿಲಾದಿಪ್ಪುನಾಗ ಈದದ ಕಂಬ್ಲಡೊಂಜಿ ಮನವಿ ಕೊರ್ತುನು ಹನ್ನೊಂದು ಪ್ರತಿ ಕಂಬ್ಲಡ್ಲ ಆಂಬುಲೆನ್ಸ್ ವೆಟರ್ನರಿ ಆ್ಯಸ್ ವೆಲ್ ಆಸ್ ಹ್ಯೂಮನ್ ರೆಡ್ ಹಾಸ್ಪಿಟಲ್ದಾಗಲ್ಲ ರೆಡಿ ಇಪ್ಪುಡು ವಿತ್ ಆಂಬುಲೆನ್ಸ್ ಹಲೋ ಹಾಂ ರೆಡಿ ಉಂಡು ಮೆಲ್ಲ ಬನ್ನಿ ಮೆಲ್ಲ ಬನ್ನಿ ತುಕ ಅಡಿಗೆ ಉಂಟಲ್ಲ ಇದಕ್ಕೋ ದಾಯ ನಿಕ್ಲ ಅಂತ ಕೈ ಜರ್ಪುಡು ಮಾತಾರಲ್ಲ ಅಡೆ ಸರಿ ಮಲ್ತಾನೆ ಹಲೋ ಹಲೋ ಪಿರಮಲ್ ಪರ ಇಚ್ಚಿಂದ ಬಂತನಂತ ಪಿರ ಕೊನೆರೆಜ್ಜಿ ಬೊಕ್ಕ ಅಡಿ ಅಡೆ ಸರಿ ಮಲ್ತಾನೆ ಉಂಟಲೆ
ಮಾರ್ನಾಡು ರಾಜೇಶರು ಮುತ್ತಪ್ಪೇರು ಮತ್ತು ಈ ತಾರೀಕು ಬರೋದು ನಿಕ್ಲು ಅಕ್ಕಳು ಬರುವಿರುತ್ತೆ ಮಕ್ಕಳು ತಿರ್ಗೊಂದು ತಿಲಕ ತೋಜನ ಇಂಚಿನ ಕತೆ ಇಂಚಿನ ಮಕ್ಕಳು ದನ್ನಿತ ಈ ಗೊಬ್ಬುಲೆ ಕಾಣುತ್ತೆ ಮಲ್ಪತ್ತ ದಾದ ಮಲ್ಪ ನಿಕ್ಲು ಒಂಚೂರು ಜಾಗ್ರತೆ ಮಲ್ತಂಡ್ರ ಅಪ್ಪಜ ಅಣ್ಣ ರಡ್ಡು ಪಾಲ್ ದಕ್ಕಲ ಅಲ್ಪ ಉಂತಲೆ ಓಲು ಉಂತಾರ ಪಣ್ಪೇರ ಅಲ್ಪ ಉಂತಲೆ ಅಣ್ಣ ಬಲೆ ನಿಕ್ಲು ನಿಕ್ಲು ಬಲೆ ನಿಕ್ಲು ಬಲೆ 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 ಹಲೋ ಹಲೋ ತಡಾಡ್ಜ ತಡಾಂಡು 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 ಒಂಚೂರು ಜಾಗ್ರತೆ ಮಾಡ್ತಾಳೆ ಎಲ್ಲೇ ನಿಲ್ತಾಳೆ ಬಲೆ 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 ದಾಯ ಹಂಚಿ ಬೋಪರ್ ನಿಕ್ಲೆ ಬಲೆ ಕೋಟಿ ಕರಿಟ್ಟು 80 ಬಡಗು ಬಿಟ್ಟು ದಕ್ಕಲ್ನಾಕ್ಲು ಚೆನ್ನೈ ಕರಿಟ್ಟು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತದೆ ಬಲೆ ಆತ ಪಿರ ಮಲ್ಪೆರೆ ಜೇರು ಸರಿ ಜಂದ್ರೆ ಬಡದು ಒಂಚೂರು ಪಿರಲೆ ತೊಳ್ನೆ ಬಣ್ಣ ಬಲೆ ಅಣ್ಣ ನಿಕಲ್ ಜಾಗ್ರತೆ ಅಡಿಪೋಡು ನಿಕಲ್ ಏರ್ಲೆ ಉಂತಲೆ ಓಲು ಉಂತಾಯಿರ ಪಣ್ ಪಿರ ಅಲ್ಪ ಉಂತಲೆ ಬಲೆ ಬಲೆ ನಿಕಲ್ ಬಲೆ ಕೊಡ್ತೇರೆ ಅಡ್ಡಪಲ ಇದೆ ಒಂದು ಇರಲಿಲ್ಲ ನಾರಿ ಆಗುತ್ತದೆ ಬತ್ತೇರಿ
ಅಣ್ಣ ಒತ್ತೆ ಇರಲಿಲ್ಲ ತಡ ಮಲ್ಪೇರಜ್ಜಿ ನಾರ್ಯಾಗುತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈಕ್ ಬೋಳ್ಯಾರ್ರಣ ಅಡ್ಡಪಲ್ಲ ಇದ್ದಿರಲು ಒತ್ತೆ ಇರಲು ಕರೆಕ್ಟ್ ಇಲ್ಲ. ಹಲೋ ಹಾಂ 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 ಎಂಚ ಕರೆಕ್ಟ್ ತಯಾರ ಒಂದುಳ್ಳೇರು ಮೂಡುಬಿದ್ದರೆ ಹೊಸಬಿಟ್ಟು ಏರಿಮಾರು ಬರಕ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸಣ್ಣಿಲ್ರನೆಲ್ಲೂ ಚೆನ್ನೈ ಕರೆಕ್ಟ್. ಕರೆಕ್ಟ್ ತಯಾರ ಒಂದುಳ್ಳೇರು ಮೂಡುಬಿದ್ದರೆ ಹೊಸಬಿಟ್ಟು ಏರಿಮಾರು ಬರಕ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸಣ್ಣಿಲ್ರನೆಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಬೆಲವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನರಡೆ ನಂಬರ್ದಲ್ಲಿ ತಯಾರ ಒಂದುಳ್ಳೇರು ಎದುರ್ದ ಗ್ಯಾಲರಿ ದಯದೀದು ಗಮನಿಸೋಡಣ್ಣ ಇದಮಟ್ಟ ನಿಗಲಿ ಕುಲ್ನೇಕೆ ಎಂಕಲ ಆಕ್ಷೇಪ ಮಲ್ದಜ ಆಂಜವು ಎದುರ್ದ ಗ್ಯಾಲರಿ ಕುಲ್ದನಾಗಲಿ ಪುಣ್ಯವಿನ ಸಂಖ್ಯೆ ಬರ್ರ ಸುರಾತಿರಿ ಆ ಪುಣ್ಯಗಾದಿ ಇಪ್ಪುನಂಚನ ಗ್ಯಾಲರಿ ఆయన ಹಿಡ್ದಾತ್ರ ನಿಖಿಲಿ ಆ ಗ್ಯಾಲರಿ ಹಿಡಿದು ಇತ್ತೇನೆ ಪುಂಜ ಈಗ ಒಂಜಿ ಅವಕಾಶ ಮಲ್ತುಕೊರ್ರ ಪ್ರಾರಂಭ ಮಲ್ಪಡು ಒಂದು ಕೇನ್ಬ ಒಂದು ತುಳು ತಗಲೆ ಬನ್ನಿ ರಾಯಚೂರು ಬಿಜಾಪುರ ಗುಲ್ಬರ್ಗದಾಗಲಿತ್ತಂಡ ತುಳು ಬರಂದನಾಗಲಿತ್ತಂಡ ದಯದೀದು ಗಮನಿಸಲಿ. ಹಲೋ ಹಾಂ ಬಳ್ಳದ ಎಲ್ಲಿಯ ಕರೆಕ್ಟ್ ಇತ್ತೇನೆ ಸಾಲದ ಬೆರಿಕೆ ಬಳ್ಳದ ಮಲ್ಲ ಸಾಲು ಹಾಂ ಪುಣಚ್ಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ ಒಂದೇ ನಂಬರ್ದಿರಲ್ಲ ಕೊಲಕೆ 50 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣ ಒಂದೇ ನಂಬರ್ದಿರಲ್ಲ. ಹಾಂ ಎದುರಿನ ಗ್ಯಾಲರಿಯನ್ನು ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಕಾದಿರಿಸಲಾಗಿದೆ. ಮಹಿಳೆಯರಿಗಾಗಿ ಕಾದಿರಿಸಿದಂತಹ ಗ್ಯಾಲರಿಯಲ್ಲಿ ಪುರುಷರು ಆಸೀನರಾಗಿದ್ದರೆ ದಯವಿಟ್ಟು ಮಹಿಳೆಯರಿಗಾಗಿ ಅದನ್ನು ಜಾಗ ಖಾಲಿ ಮಾಡಿ ಕೊಡಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತೇವೆ. ಸರಿ ಅನಂತಾಡಿದಕ್ಕಲ್ಲ ಪುತ್ತೂರು ಬಾಲವನ ತಕ್ಕಲ್ಲ ಮುನಿಯಾಳದಕ್ಕಲ್ಲ ಎರ್ಮಾಳು ಪುಚ್ಚಟ್ಟು ಬಿಡಿದಕ್ಕಲ್ಲ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಮುಳಿಕೆ ಚಿತ್ರಾಪು ಸೇನರಮಣ ತಕ್ಕಲ್ಲ ಬೆರಿಕ ಬಲ್ಲದ ಮಲ್ಲ ಇರಲ್ಲ ತಯಾರವಡು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ರಡ್ಡ ನಂಬರ್ದಿರಲ್ಲ. ಪುಣಚ್ಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ್ಡ ನಂಬರ್ದಿರಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ್ಡ ನಂಬರ್ದಿರಲ್ಲ. ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಇರಲ್ಲ. ಐತ ಬೆರಿಕೆ ನಾವಿರ್ದ ಮಲ್ಲ ಇತ್ತ ಕರೆದಿದ್ದೇವೆ ನಾಯಿರದ ಮಲ್ಲ ಇರಲ್ಲ ತಯಾರಾದ ಬರೋಡು ಸೆಮಿಫೈನಲ್ದ ಸಾಲಿಗೆ ಬರೋಡು ಒಂಚೂರು ಜಲ್ದಿ ಮಾಡ್ಕೊಂಡು ನಾವು ಕನ್ನಡದಲ್ಲಿ ಕೂಡ ಹೇಳಿದ್ದೇವೆ, ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳದಲ್ಲಿ ಪುರುಷರಿದ್ದೀರಿ,
ಮತ್ತೆ ಮತ್ತೆ ನಿಮ್ಮನ್ನು ಕೂತನನ್ನು ಎಬ್ಬಿಸೋದಕ್ಕೆ ಮತ್ತೆ ಸರಿಯಾಗುವುದಿಲ್ಲ. ಹಾಗಾಗಿ ದಯವಿಟ್ಟು ಒಂದು ಸಹಕಾರ ಕೊಡಿ. ಆ ಮಗು ಹಿಡ್ಕೊಂಡು ಹೆಂಗಸರೆಲ್ಲ ಕೆಳಗೆ ನಿಂತಿದ್ದಾರೆ. ಹಾಗೆ ಅಮ್ಮ, ಮಗು ಹಿಡ್ಕೊಂಡೆಲ್ಲ ನಿಂತವರೆಲ್ಲ ನಿಮಗೆ ಅಲ್ಲಿ ಗ್ಯಾಲರಿಯಲ್ಲಿ ಜಾಗ ಮಾಡಿದೆ, ಅಲ್ಲಿ ಹೋಗಿ ನೀವು ನಿಮಗಾಗಿ ಕಾದಿರಿಸಿದಂಥ ಆಸನವನ್ನು ಅಲಂಕಾರ ಮಾಡಿ. 32ನೇ ವರ್ಷದ ಚೆನ್ನಯ್ಯ ಜೋಡುಗರೆ ಕಂಬಳದ ನಮ್ಮೊಟ್ಟಿಗೂ ಪಾಲ್ಗೊಳ್ಳಬಂದಿರಿ. ಕರೆಕ್ಟ್ ತಯಾರಾವೊಂದುಲ್ಲೇರಿ ಗ್ರಾಮ ಪಂಚಾಯತ್ ಸದಸ್ಯರು. ಹಲೋ, ಕರೆಕ್ಟ್ ತಯಾರಾವೊಂದುಲ್ಲೇರಿ. ಮೂಡಬಿದ್ರೆ ಹೊಸಬೆಟ್ಟ ಏರಿಮಾರು ಬರ್ಕೆ ಚಂದ್ರ ಸಾಧು ಸೊನ್ನೆ ನಿರ್ಲು ಚೆನ್ನೈ ಕರೆಕ್ಟ್. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿಷಟ್ನ ರಡನ ಬರ್ದೆಲ್ಲ ಕೋಟಿ ಕರೆಕ್ಟ್. ಐನ ಬೆರೀತ ಸಾಲೆ ಬೆರಿಕ ಬಳದ ಮನ ಸಾಲೆ ಹಣ ಬಳದ ಮನ ಸಾಲಗಳು ಪುಣಚ್ಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ವಂಜಿನ ನಂಬರ್ ತೆಲ್ಲುಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಡರ್ನ ವಂಜಿನ ನಂಬರ್ ತೆಲ್ಲು ಬೆರಿಕ ಸಾಲೆ ಊಡ್ಲೆ ಬೆಲೆ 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 ಎಟ್ಟು ಬೆರಿಕ ನಾವರ್ದೆಲ್ಲ ಸಾಲಗಳು ತಯಾರಿ ಪಡು ಮೂಲು ನೆಂಜೂರು ಪಡಮನೆ ಅಮಯ್ ಶೆಟ್ರಗ್ಲ ನಾಲ್ವರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಗ್ಲ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರಗ್ಲ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಗ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಗ್ಲ ಹಲೋ ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಒಂಜಿ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ನ ವಾಲಂಟಿಯರ್ ಅಡಿಗೆ ಚೀಟಿ ಕೊಡೋನು ಒಂಜಿ ವಾಲಂಟಿಯರ್ ಬೋರ್ಡು ಅಂಬಿಕಾ ರವೀಂದ್ರ ಪೂಜಾರಗ್ಲ ಚಂದ್ರಶೇಖರ್ ಬಹುಶಃ 32 ವರ್ಷದ್ದು ಎಂಚಿ ಕೊಳಕ್ಕೆ 20 ಬರ್ತೀರಿ ಸಪೋರ್ಟ್ ಮಲ್ತದೆ. ಪ್ರತಿ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೂ ಸೇರುವನಾರೆ ನಮ್ಮ ಕಿಂಗ್ ಚಂದ್ರಶೇಖರ್ ಇದ್ದಾರೆ. ವಾಲಂಟಿಯರ್ಸ್ ಇಯರ್ಗೆ ಪುಣಚ್ಚ ಬೈಲು ಗೊತ್ತಾಗಲು ಬರೋದು ಚೀಟಿ ಕೊಣವರು ವಾಲಂಟಿಯರ್ ಬೋರ್ಡ್ ಅಣ್ಣ ಹೆಂಗಿಲ್ಲ ಅಲ್ಲೇ ಅಲ್ಲಿ ಯಾರು ಪ್ಯಾಂಟ್ ಇದ್ದಾರೆ ಒಂಚಗಡ ಬಿಡಿ ಯಾರು ಭಾರಿ ಶೋದ್ದೇರು ಅಡೆಗೊಂದು ಚೀಟಿ ಕೊಣವರು ಉಂಡು ಎಂಗ್ಲಿಗೆ ತೋಜುನು ಈರುವರಿ ಮಾತ್ರ ಪ್ರತಿ ಕಂಬಳಡ್ಲ ಈರುವರಿ ಪುನಃ ಹೆಚ್ಚಾದು ಆರೆಗೊಂಜಿ ಬೇಜಾರಂದಿಜ್ಜಿ ಕಂಬಳದ ಪುತ್ತೂರು ತಾಲೂಕದ ಗ್ಯಾರಂಟಿ ಅನುಷ್ಠಾನದ ಅಧ್ಯಕ್ಷರಾಗಿನ ಉಮಾನಾಥ ಶೆಟ್ಟಿ ಪೆನ್ನೆ ಉಪಸ್ಥಿತಿ ಅಲ್ಲೇ ಚೀಟಿ ಚೀಟಿ ಹಲೋ ಚೀಟಿ ಕಡಪಡೊಂದುಲ್ಲ ಅಡೆಗೆ ಭಾರೀ ಪೊರ್ಲುದ ಸಭೆ ಕೋಡೆ ಏತ್ ಜನ ಇತ್ತರ ಆತೇ ಬರ್ರ ಪಿದಾಡ್ದೇರಿತ್ತೆ ಇಲ್ಲ ಮಾತ ಅಂದನ್ ಏತು ಬರ್ತು ಕಂಬಳ ಮುಗ್ಗಿ ಒಂದು ಅಗಲಿಗೆಲ್ಲ ಗೊತ್ತುಂಡು. ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಜಾಗ ಕಾದಿರಿಸಲಾಗಿದೆ. ಮಹಿಳೆಯರು ಕೂಡ ದಯವಿಟ್ಟು ಗಮನಿಸಬೇಕದನ್ನು. ಬಲೆ ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ ತಡ ಮಾಡ್ಕೊಂಡು ಬಲೆ ಅಣ್ಣ ಪುಣಚ್ಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ವಂಜಿನ ನಂಬರ್ ಅಣ್ಣ ಬಲೆನ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ. ಹಲೋ, ಓ ಈ ಸಾಲ ಹಿಡಿದು ಬೊಕ್ಕ ಬಲುದ ಮಲ್ಲ 2 ಸಾಲತೆ ಐನ ಬೆರಿಕೆ ನಾವೆರ್ದ ಎಲ್ಲಿಯ 4 ಸಾಲತ ಐತ ಬೆರಿಕೆ ಬಲ್ಲುದ ಮಲ್ಲ ಕೂಡ 2 ಸಾಲತ ಐತ ಬೆರಿಕೆ ನಾವೆರ್ದ ಮಲ್ಲ 2 ಸಾಲತೆ ಒಂದವಳು ಬರೆದಿಲ್ಲ ಕೂಡ ಚೇಂಜ್ ಮಾಡಿ ಪರಿಚಯರ್ಲ ಐದು ಬೊಕ್ಕದ ಐನ ಆಲೋಚನೆ ಮಲ್ಪಗ ಪುರುಷೋತ್ತುಂಡ ಐಕ್ ಮೀಟರ್ 147.7 ಮೀಟರ್ಸ್ ಉದ್ದದ ಕರೆ ಕೊಡೆ ಹೆಚ್ಚು ಕಡಿಮೆ ರಾಜ್ಯದಾದ್ಯಂತ ಬತ್ತನ 100 ಜನ ಜವನಿಯರು ಸ್ಪರ್ಧೆಡ್ ಭಾಗವಹಿಸೋದು ಒಂಜಿ 10 ಇರುವ ಜನ ಜವನಿಯರು ಆಯ್ಕೆ ಆತಿರೈಟ್ ಅಗಲಿಗೆ ತರಬೇತಿ ಕೊರದು ಎಂಗಲ್ನ ಒಟ್ಟು ಯೋಜನೆ ಎಂಚ ಬಂಡ ಅಕಾಡೆಮಿ ಹಿಡಿದು ಬರ್ಪಿ ವರ್ಷ 30 ಜನ ಜವನಿಯರನ್ನು ಎಂಗಲ್ ಕರೆಕ್ಕೆ ಜಪಡಬ ಎರ್ಲಿನ ಯಜಮಾನರನ್ನಾಗಲ್ಲ ನಿಗಲೆ ಬೋಡಿತನಾಗಲೇನೆ ಒಂಚೂರು ಕಡಪುಡ್ನ ಪ್ರಯತ್ನ ಮಲ್ಪಡ ಅತ್ತಂದೆ ಮರಬಿಗಿಪ್ಪುನ ತರಬೇತಿಲ ಕೊರ್ಪ ಪ್ರತಿ ಒಂದು ಎರ್ಲೆನಾಗಲ್ಲ ನಿಗಲೆ ಬೋಡಿತನ ಜನಕ್ಕಳೇನು ಕಡಪಡೋಡು ಎರ್ಲಿನ ಯಜಮಾನರನ್ನಾಗಲಿ ಗಿಡ್ಪುನ ಜನ ನಿಗಿಲ್ಗೆ ತಯಾರು ಮಲ್ಪಡುತ್ತಿರಂದಾಂಡು ಈ ಹೊಡೆದ ಶಿಬಿರಗು 2 ಜನ ಕಡಪಡೋಡು ನಿಗಿಲು ಎರ್ಲಿನ ಜನಕ್ಕುಲಿನ ಕಡಪುಡ್ಯಾರೆ ಎರ್ಲೇನು ಕೊರ್ಪಾರ ಅಂದ್ರೆ ಅವು ಕೊರ್ಪಿಜೇರಿ ಎರ್ಲು ಆಳಾಪಳನ್ ಪೇರಿ ಎರ್ಲು ಎಂಗುಲು ಇರ್ನ ಬಟ್ಕಳಡ್ದ ಅತ್ತಂಡ ಒಂದೆಡ್ದು ಸುಳ್ಳ್ಯಡ್ದ ಟೆಂಪೋ ಹೊತ್ತಂಬರೋಡು 1,20,20,000 ರೂಪಾಯಿ ಖಾಲಿ ಟೆಂಪೋ ಬಾಡಿಗೆ ಅಪ್ಪಣಂಗಿಲಿ ಎರ್ಲೇನು ಕೊಣತ್ತ ನೆನಪಿರ ಕೊಣದ್ ಕೊರ್ರ
ಜನಬೋಡು ಎರು ಎಂಗಿಲ್ನ ಹಾಳಾಪಣು ಎರು ಕೊರತೆ ಅರ್ಜಿರಲ್ಲ ಈ ವರ್ಷ ಜಾಸ್ತಿ ಉಂಡು ಅಲ್ಲ ಎರು ಕೊರಪನಗಲಿ ಈ ವರ್ಷ ಒಂದು 30 ಜನ ಜಮನಿಯರನ್ನೆಲ್ಲ ತಯಾರಾವಡು ಅವತ್ತಂದೆ ಅಡ್ಡಪಲಾಯ್ಡು ಕಣಪಲಾಯ್ಡೆ ತರಬೇತಿ ಕೊರ್ರ ಈ ಬರಿದ ಜನಕ್ಕುಲೆಲ್ಲ ಬಾರ್ಕೋರು ಶಾಂತಾರಾಮ್ ಶೆಟ್ರನ್ನ ಕರೆಯಿಟ್ಟು ಎಂಗಲ್ನ ದೇವರಾಯ ಮೇರೆ ಪ್ರಭುಕುಲಿರ ಅಲ್ಪ ಅಕಲ್ನ ಒಂಜಿ ನೇತೃತ್ವಡು ಅಲ್ಪಲ ಒಂಜಿ 25 ಜನ ತಯಾರು ಮಲ್ಪನ ಅಂಚಿನ ಸ್ಕೀಮು ಜನನ ಮುಲ್ತಾಗಲೇನು ಕೊರ್ಪೋಡು ನಮ್ಮ ನಕಲು ತಯಾರು ಮಲ್ಪಾರ ಹಲೋ ಪೊರ್ತು ಭಾರಿ ಆಣತೆ ಅದೇ ಚೆನ್ನೈ ಕೆರೆಟ್ಟುಲ್ಲಿರ ಮೂಡುಬಿದ್ರೆ ಹೊಸವಿಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲ್ರನ್ನೆರ್ಲು ಕೋಟಿ ಕೆರೆಟ್ಟುಲ್ಲಿರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬಿ ಎರಲು ನಾಯನ ನನ್ನ ಬಿರಿಚರ್ಲನಾಗಲಿ ಬರ್ತಾರ ಗೆಡ್ತಲ್ಲ ಹಾಂ ಸರಿ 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 ಕಂಬಳ ಏತು ಪೊರ್ತು ಮುಗ್ಯು ನೊಂಜಿ ಪ್ರಶ್ನೆ ಉತ್ತರ ಕೋರ್ಪುನ ಏರೆಂದು ಗೊತ್ತಿಜ್ಜಿ ಎರಲೆ ನಗಲ್ ಕೊರೋಡ ವ್ಯವಸ್ಥಾಪಕರ ನಗಲ್ ಕೊರೋಡ ಪ್ರೇಕ್ಷಕರ ನಗಲ್ ಕೊರೋಡ ಗೊತ್ತಿಜ್ಜಿ ಒಂಜಿ ಗಡುವುದೀತ 4 to 6 4 ಗಂಟೆ ಹಿಡ್ದು 6 ಗಂಟೆದ ಉಲಾಯಿನ್ ತತ್ತಣ ದಾಂಡ 6 to 8 ಲಾಸ್ಟ್ ಡೇ 6 to 10 ಪೂರ ಕೈಟ್ ಏರ್ಲೆನಕಲ್ನ ಕೈಟಿಪ್ಪ ಬುಡ್ಪುನಕಲ್ನ ಗಿಡ್ಪುನಕಲ್ನ ಮಾತ ಸಮಯಕ್ಕೆ ಸರಿಯಾದ ಬರ್ಪುನ ಅನ್ ಎಂಕಿಲಂತ ಒಂದು ತೀರ್ಮಾನ ಮಲ್ತ ಕಂಬಳ ಮುಗಿತದೆ ಪೋಪುನು ಅಂಚಾದ ಎಂಕಿಲಿಗೆ ಅಮಾಚಾರ ಒಂಜಿಜ್ಜಿ ಏತು ಬರ್ತು ನೀಗಿಲ್ ಪೋಪುನು ಅಂದ್ರೆ ಕಂಬಳ ಮುಗಿತದೆ ಅನ್ ಆ ರೀತಿ ಕಡ್ದಾರ ಲಕ್ಕಿರೆ ಅರ ಎಂಗ್ಲು ಹೆಚ್ಚು ಪಾತಿರ್ಜಾರ ಕೆಂಪು ಮುಂಡ ಚಿತ್ತನ ಹಾಂ ಐನು ಚಾನಲ್ ತಗಲಿ ನೇರ ಪ್ರಚಾರ ಮಲ್ತೊಂದುಲ್ಲೇರಿ ಜಗತ್ತದ ಮೂಲೆ ಮೂಲೆಡಿ ಜನಕ್ಕುಲು ಕಂಬಳನ್ನು ತೂದು ಆನಂದಿಸೋ ಒಂದುಲ್ಲೇರಿ ಅನುಭವಿಸೋ ಒಂದುಲ್ಲೇರಿ ಐತೊಟ್ಟಿಗೂ ಸಲಹೆ ಸೂಚನೆ ಎಲ್ಲ ಕೊರೊಂದುಲ್ಲೇರಿ ಅನ್ ಅನ್ನ ಹಲೋ ಹಾಂ ಅನ್ನ ನಿಖಿಲೆಗೆ ಎನ್ನುಮ್ಮ ನಿಮಿಷ ಟೈಮ್ ಏತ ಪಡ್ತಾನೆ ನೆನಪದಿವೋಣಿ ಒಟ್ಟಾರೆ ಮಲ್ತಾರೆ ಒಟ್ಟಾರೆ ಆಪಣ ಕಂಬಳ ಶಿಸ್ತುಬದ್ಧವಾದ ಆವಡು ಇತ ನಾನಾ ಎಣ್ಮ ನಿಮಿಷನ ಬತ್ತದರ್ಮ ನಿಮಿಷನ ಒಟ್ಟಾರೆ ಮಲ್ಪಡಿ ದಯ ಮಲ್ತನಿಗೆ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಪೊರ್ತುಗು ಕಂಬಳ ಮುಗಿಯೋಡು ರಡ್ಡು ಕಡೆ ತಗಲ ಬೋಡು ಹಲೋ ಹಲೋ ಒಂಜಿ ಕಡೆ ತಗಲಿ ಅಂದು ಎರಿಮಾರು ಬರ್ಕೆ ಅಣ್ಣಯ್ಯ ಅಂಚಂದ್ರನ ಪರಂಪರೆ ಹಿಡ್ದು ಐದು ಬೊಕ್ಕ ಸಾಧು ಸನ್ನಿಲ್ನ ಪರಂಪರೆ ಹಿಡ್ದು ಐದು ಬೊಕ್ಕ ಐತೆ ನಮ್ಮ ಚಂದ್ರಹಾಸ ಸನಿಲ್ನ ಪರಂಪರೆ ಹಿಡುಲ್ಲೇರಿ ನಾನೊಂದು ಕಡೆ ತಗಲಿ ಕರಿನ ಕೆಲವು ವರ್ಷದ ಬೊಕ್ಕ ಕೂಟೋಡು ಪಾಲು ಪಡೆದು ಮಾತ ವಿಭಾಗಡ್ಲ ಏ ಬೊಕ್ಕ ಬಿ ಇರ್ಲಿಲ್ಲ ಅತನ ಏ ಇರ್ಲೇನ ಬಹುಮಾನ ಪಡೆಯ ಒಂದು ಜೂನಿಯರ್ ಇಲ್ಲ ಸೀನಿಯರ್ ಇಲ್ಲ ಗೆಡ್ತದಾಗಲಿ ಪೆರೋಡಿ ಪತ್ತಿಗೆ ಗೊತ್ತದಾಗಲಿ ಯಜಮಾನ್ರ ನಗಲ ಅನುಭವದಾಗಲಿ ಎರಲು ಅನುಭವದ ಅವೇ ಜನಕ್ಕುಲು ತಿರ್ಗಾದು ಬುಡುಪುನಾಗಲ್ಲ ಗಿಡುಪುನಾಗಲ್ಲ ನಿಖಿಲೆಗೆ ಪನ್ನೊಂದುಲ್ಲ ಇಂಚನೆ ಮಲ್ತಾರ ನಾನನ್ನ ನಿಖಿಲೆದ್ದು ತಪ್ಪಾಪುಂಡು ದಯ ಮಲ್ತದ ಗಮನಿಸೋಡು ನಿಖಲು ಬೇಜಾರು ಮಲ್ತ ನೋಡ್ಚಿ ನಮ್ಮ ಮಾತೆಲ್ಲ ಸಾಕಾರ ಕೊರೋನ ಮಾತ್ರ ಕಮಲ ಬಗ್ಗೆ ಅವಕಾಶ ಆಪುಂಡು ಬೇಜಾರದ ಪ್ರಶ್ನೆ ಇಂಚ ಮಲ್ತಾನೆ ಇಂಚ ಮೂಲ ತೂನಾಗ ಸರ್ ಗೊತ್ತಾಪುಂಡು ಅಣ್ಣ ನೆಕ್ಕಿತ್ತ ಪರಿಹಾರ ಇಂಚಿನ ಅಂದು ಪನ್ಪ ಎಂಗಲೀನಿ ಅಣ್ಣ ಇತ್ತೆ ಬುಡಿಯಾರ್ನೆ ಇತ್ತೆ ಬುಡಿಯಾರ್ನೆ ಗಂತರು ಅಂತಲೇ ಬುಡಿಯಾರ್ನೆ ಇತ್ತೆ ಜನನ್ನ ಬುಡಿಯಾರ್ನೆ ಆಯ್ಕಿನ ಸರಿ ಮಲ್ತೋನಿ ಹೊಸ ಬೆಟ್ಟು ಎರಿ ಮಾರದಾಗಲ್ಲ ಪೆರೋಡಿ ಪೊತ್ತಿಗೆ ಗೊತ್ತದಾಗಲ್ಲ ಅಂದು ಎಂಕಲು ಒಂಜಿ ಕಡಿಟಿ ಸ್ಕೈ ವ್ಯೂ ರತ್ನಾಕರನ ಪ್ರಯತ್ನ ಬುಡ್ಪರ ಬೊಕ್ಕೊಂಜಿ ಕಡೆಟ್ ಮಣಿಪಾಲ ಯೂನಿವರ್ಸಿಟಿದ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ವಿಭಾಗಡು ಮೂಜು ಸಿಟ್ಟಿಂಗ್ ಆದ ಎಂಚ ಒಂದೇನೆ ಆಟೋಮೆಟಿಕ್ ಆದ ನುಗ್ಗಕ್ಕು ನುಗ್ಗ ಸಮಾನಾಗಿ ಎಂಚ ಬಿಡಲು ಇನ್ಪನ್ನ ಸಂಶೋಧನೆ ಎಲ್ಲ ನಡತ್ತೊಂದುಂಡು ಮಿತ್ತಿನಕ್ಕೆ ಪರಿಹಾರ ಆಟೋಮೆಟಿಕ್ ಆದ ಬುಡುಪುನ ವ್ಯವಸ್ಥೆ ಇತ್ತನ್ನ ಮಾತ್ರ
ಮಾತ್ರ ಸಾಧ್ಯ ಅಂದ್ ಹಾ ಆ ವಿಷಯ ಬಾರಿ ಜನ ನೆರಂದುಲ್ಲೇರು ಎಂಗ್ಲೆಗ್ ನನಗೆ ಸರಿ ಮಲ್ತು ನೋಡು ಅದೇ. ಸರಿ ಮಲ್ತು ನೋಡಿತೆ ಈತೆ ಬುಡಿಯರ್ನೇ ಹಾ ಬುಕ್ಕ ಪಾತಿರ್ರೆ ಜನ್ನ ಹಲೋ ಹಲೋ ನಿಖಿಲಿ ಅಣ್ಣ ನಿಖಿಲ್ ಸರಿ ಮಲ್ತು ನಿಖಿಲ್ ನಮ್ಮ ಕರ್ತವ್ಯ ಹಾ ಎರ್ಲೇನು ಒಡ್ಡದ ಕೊರಪುನಂಚಿನ ಜವಾಬ್ದಾರಿ ಎರ್ಲೆ ಸಂಬಂಧಪಟ್ಟನಾಗಲ್ಲ ಅಣ್ಣ ಫ್ಲಾಗ್ ದಾರ ಬಿಟ್ಟು ಬಂಡ ಎಂಚ ರಡ್ಡು ಪಾದಗಳು ಸಾಕಾರ ಕೊರೋಡಣ್ಣ ಹಾ. ಒಟ್ಟಿಗೆ ಬಲೆ ಪಿರೋಪೋದು ಕೆಲವು ಸತಿ ನಮ್ಮ ಉಡಂಬಡಿಕೆದು ಒಟ್ಟು ಮಲ್ತು ನೋಡಾಕೊಂಡು ಓ. ಮಲ್ತು ಸಾಕಾರ ಕೊಡ್ಲಿ ಅವು ನಿಖಿಲ್ನ ಗುಟ್ಟು ಆಗ್ಲಿಕ್ಕಿಲ್ಲ ಗೊತ್ತಾತನು ನಿಖಿಲ್ ಬರೋಡಾಕೊಂಡು ಹಲೋ ಹಲೋ ಫ್ಲಾಗ್ ಡೇರ್ ಬನ್ಲೆ ಜನಾರ್ದನ್ ನಾಯ್ಕ ಜನಾರ್ದನ್ ನಾಯ್ಕರೇ ಅಣ್ಣ ನಿಖಿಲ್ ಪಾತ್ರ ರೊಜ್ಜಿ ಏರ್ಕೊಂಡು ಬಲೆ ಹಾ. ಏರ್ಕೊಂಡು ಬಲೆ ಅక్కడ ಉಂತಾಚೇರೆ ಕಡೆ ನಿಖಿಲ್ ಏರ್ಕೊಂಡು ಬಲೆ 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 ಮೆಲ್ಲ ಅಣ್ಣ ಮೆಲ್ಲ ಪಾತಿರ್ಲಿ ನಿಖಿಲ್ ಮೆಲ್ಲ ಪಾತಿರ್ಲಿ ಹಲೋ ಹಲೋ ಇತ್ತೆ ಬುಡುಪುನ ಅಂದಾಜು ಉಂಡ ಮತ್ತೆ ಬುಡು ಎರಡನೇ ಪ್ರಯತ್ನ ಮಲ್ತೊಂದುಲ್ಲ ಒಂಜಿ ಪಾಲ್ದಗಲಿ ಅರ್ಗಂಟದ ವ್ಯವಸ್ಥೆ ನಡ್ತೊಂದು ಹಾ ಒಂಜಿ ಪಾಲ್ದಗಲಿಗೆ ಹಾ ಪತುದನ ಪ್ರಶಸ್ತಿ ವರ್ತೊನ್ನ ಪ್ರಯತ್ನ ಅಂದು ಒಕ್ಕೊಂಜಿ ಪಾಲ್ದಗಲಿಗೆ ಈತ ಮಾತ್ರ ಸಾಧನೆ ಮಲ್ತ ಹೊರ ಇಕ್ಕಾಂಡ್ಲ ಪ್ರವೇಶ ಮಲ್ಪೋಡು ಅಂದು ತಪ್ಪತ್ತು ಅಂಡ ಸಮಯ ನಮ್ಮಡ ಪೋತುಜಿ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸನಿಲಿರ್ಲ ಕರೆಕ್ಟಿ ಉಳ್ಳಿರ್ ಉಳ್ಳೇರು ತೋಜಿ ಬರೀ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಫ್ನ ರಡ್ರೆ ನಂಬರ್ ತೆರ್ಲು ಅಗಲ ಕರೆಕ್ಟಿ ಉಳ್ಳಿರತ್ತೆ ಉಳ್ಳೇರು ಉಳ್ಳೇರು. ಉಳ್ಳೇರು ಉಳ್ಳೇರು ಹಾ ಇತ್ತೆ ಬುಡಿಯಾರ್ನೇ ಪ್ರಯತ್ನ ಇತ್ತೆ ಬುಡೋಡಿ ಇತ್ತೆ ಹಾ ಈ ಆಟೋಮೆಟಿಕ್ ಸಿಸ್ಟಮ್ ಬತ್ತಂದದಾದ ಅವು ಪರಿಸ್ಥಿತಿ ಆಟೋಮೆಟಿಕ್ ಸಿಸ್ಟಮೇ ಎಡ್ಡೆನಿಕ್ ಎಡ್ಡತೆ ಖಂಡಿತ ದುಂಬದ ದೂರಿಯರ್ಲೇಜಿ ಪನಿಯರ್ಲೇಜಿ ದುಂಬದ ಕಂಬಳಡಿ ಅವಲ ಬರ್ಪುಣಣ್ಣ ಬರೋಡು ಬರ್ಪುಣ್ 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 ಹಾಂ ನಿನ್ನೆ ಬೆರಿದ ಸಾಲದಾಗಲಿ ಗೇಟ್ದಲ್ಲ ಬತ್ತಾತ ಮತ್ತೆ ಅಂದ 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 ಹಾಂ ಹಲೋ ದುಂಬು ಪೀರ ಕೊಣಪುನ ಬುಡ್ಲೆ ತಿರ್ಗಾ ಅವರ ಏತ್ ಸುತ್ತು ತಿರ್ಗಾ ಲೆಕ್ಕ ಮಲ್ತಾರೆ ನಿಗ್ಲೆ ನನ್ನ ಇಕ್ಕಲ ಒಂದು ಕಾನೂನು ಕೊಂದು ಬರೋಡಪ್ಪ ಸರ್ ಒಂದು ಮೂಜಿ ಸುತ್ತು ಅಕಲನಾತಿ ತಿರ್ಗಿ ನಮ್ಮ ಇಕ್ಕಲ ಕೆಲವು ಕಾನೂನು ಕಟ್ಟುಕಟ್ಟಲೆ ಕೊಂದು ಬರೋಡಪ್ಪ ಲಾ ವಿಲ್ ಬಿ ಮೇಡ್ ಓನ್ಲಿ ಆಫ್ಟರ್ ದ ಎಕ್ಸ್ಪೀರಿಯನ್ಸ್ ಕಾನೂನು ಒಂದು ಪನ್ಪುನ ಅನುಭವದ ಹಿನ್ನೆಲೆ ತಯಾರಾಪುನ ಅತೆ ನೆಕ್ಕಲ ಒಂಜಿ ಕಾನೂನು ಅವಡು ಕಾನೂನು ಪುಸ್ತಕ ಕೊಡುವರಿನತ್ತೆ ಒಂಜಿ ಗಾದೆ ಉಂಡು ಕಾನೂನುಗಳ ಕಾನೂನು ಅನ್ನುವುದು ಒಂದು ಜೇಡರ ಬಲ ಇದ್ದ ಹಾಗೆ ದೊಡ್ಡ ದೊಡ್ಡ ನೊಣಗಳು ಅದನ್ನು ಬಲೆಯನ್ನು ಹರಿದುಕೊಂಡು ಹೋಗ್ತವೆ, ಸಣ್ಣ ಸಣ್ಣದವು ಸಿಕ್ಕಿ ಅದರಲ್ಲಿ ಸಾಯ್ತವೆ. ಸುದರ್ಶನ್ ನಾಯ್ಕರು ಉಳ್ಳೇರ ಓ ಅಂದ ಅತ್ತ ಎಂಕ್ ಆಶ್ಚರ್ಯ ಆಬಂದಿ ಪುನಃ
ದುಮ್ಮು ಕಣತನೇ ಇರಲೇನು ಪಿರಕಣವರಜ್ಜಿ ಇಂದು ಪನ್ಪನ ನಿಖಿಲ್ ಮೂಜನ ಸುತ್ತು ಮುಲ್ಪಡ್ತು ಒಂದುಲ್ಲ ಎನ್ ತಿರ್ಗೊಂದಿಪ್ಪುನೇರು ಸುತ್ತು ತಿರ್ಗುಣ ಸುತ್ತು ಕಮ್ಮಿ ಅವರಲ್ಲಿ ಆಂಡ ಕೊಂಚ ಲೆಕ್ಕ ಬಿಡು ಅವು ವಾಚ್ ಮಾತೆರ್ನ ಕೈಟ್ಲ ಉಂಡು ವಾಚ್ ಅವೇ ಅಂತ ತಾನವನ್ ಪೆಡ್ತಾಮಣ್ಣೆ ಏತು ಪುರ್ತುಗು ಮುಗ್ಗಿನೊಂದು ಎಂಚ ಪನ್ಪುನಣ್ಣ ಬರಬನ್ಲಿ ವಾ ಕಂಬಳದಾಗಲ ಎಂಚ ಮುಗಿಪೇರೆ ಸಾಧ್ಯ ಆಪುಣ ಇಲ್ಲ ಪನ್ನೋಡ ಆಪುಣ ಪೂರ ಆಪುಣಣ್ಣ ಆಟೋಮೆಟಿಕ್ ಸಿಸ್ಟಮ್ ಬತ್ತಂಡ ಪೂರಲ್ಲ ಆಪುಂಡು ಖಂಡಿತ ದಯಪಂಡ ಕೊಡೆಂಚ ಆವುಡ ಆಪುಂಡು ಆಪುಂಡು ಎಂಕಿನಿಲ್ಲ ನೆನೆಪುಂಡು ಬಜಗೋಳಿದ ಮಿಯಾರ್ದ ಕಂಬಳಾಡು ಒಂದು ಸೈಡ್ ಹಿಡ್ದು ಯಾನ ಎದುರು ಬರೋದಿಲ್ಲ 2 ಜನ ಮಲ್ಲ ಇರುತ್ತಗಲು ಪುಗ್ಗಿಲು ಕೈಪಾಡೊಂದು ಪಾತೆರೊಂದು ಪೋಂದುಲ್ಲೇರು ಈ ಕಡಂಬನ ಒಂಜಿ ಪಚ್ಚೆ ಲೈಟ್ ನೆಂಚಾಣ್ಲ ಉತ್ತ ಹೊಡತ್ತ ದಾಯಂದಂಡ ಆ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬತ್ತನ ಹಿಡ್ಬೊಕ್ಕ ಸಮಸ್ಯೆ ಆತನಾಗಲಿ ತಬ್ಬರಗೆಲ್ಲ ಒಂಜೆ ಕಾನೂನು ಕುಬೇರಗೆಲ್ಲ ಒಂಜೆ ಕಾನೂನು ಒಂದು ತೀರ್ಮಾನ ಆತನ ಹಿಡಿದ್ಬೊಕ್ಕ ಅದೇ ಒಂದು ಯಾನ್ ಬಂತನಂತ ಇನ್ನೋಳು ಬಿಡು ಶಂಕು ಬಂಗೇರ ಆ ಕಾಲೋಡು ಪಂತನ ಹಲೋ ಹಲೋ ಅಮಸರ್ ಒಂಜಿ ಮಲ್ಪೊಡ್ಚಿ ಅಮಸರ ಮಲ್ತಿಸಿಂದ ಆತು ಇರ್ಪಣ್ಣ ಸರಿ ಸರ್ ಏತ ಅಮಸರ ಮಲ್ತನ ಆಪುಣೆ ಈತಿ ಆಪುಣ ಇಜ್ಜಿ ಮಂಡೆ ಎಂಚೆ ಆಪುಣೆ ಈತಿ ಕಂಬಳದ ಪ್ರಧಾನ ಸಂಚಾಲಕರಾದ ಗಿರೀಶ್ ಆಳ್ವೇಲ್ ಇತ್ತೆ ಜನ್ನನ್ನ ಇತ್ತೆ ನಮ್ಮ ಏನೋಣಿಯರೆಜ್ಜಿ ಫೈನಲ್ ಬಿಡ್ಪೋಣಿ ಇದ ಮುಟ್ಟ ಅಗಲಿಗೆ ಜಸ್ಟ್ ಇತ್ತೆ ಆಗಲಿ ನಮಕ್ ಒಡ್ಡದು ಕೊರಡೆ ಇತ್ತೆ ಪಂತ ಜನ್ನನ್ನ ಇತ್ತೆ ಬಿಡ್ಪಾವಡೆ ಅಡೆಗೆ ಬರಮಲ್ ಪಡೆಯಲ್ಲ ಅಡೆಗೆ ಅಲ್ಲೇ ಕೂಡ ತಿರ್ಗಾರಾಗಲಿ ತಿರ್ಗಾರ ಅವಕಾಶ ಉಂಡು ಒಂದು 7 ಸುತ್ತು ಲೆಕ್ಕ ಮಲ್ದಾರ ತೈಕೊಂಡು ಸುತ್ತ 10 ಸುತ್ತದ ಬಿತ್ತ ಸೇರ್ಸಲ್ಲ ಬರಲಿ ನಾನು ಒಂಜಿ 2 ಸುತ್ತು ಸೇತ ಅವರ ಕಾಗಜಿಪ್ಪಾಡ ಬನ್ನಿಲ್ಲ ಕಾಗಜಿಲ್ಲ ದಿಲಿ ನಿನ್ನ ತೂದು ನನ್ನೂರು ಎಂಚ ಮಾಡ್ತೀವಿ ಓ ಮುಂದೇನು ತೂದು ಕುಡೋರಿ ಎಂಚ ಮಲ್ಪೇರೆ ಎಕಡೆ ಪಂತಾರೆ ಎಕಡೆ 10 ಸುತ್ತ ಅನ್ನಿಕ್ಕೆ ದಾಯಿ ಒಂದು ಕತೆಲ ಬನ್ಪುನ ಅರ್ಥಲ ಬನ್ಪುನ ನಮನೆ ಅದು ಪೋಂಡು ಅಂದಪ್ಪ ಒಂಜಿ ಸೊತ್ತು ತಿರ್ಗವರಜ್ಜಿ ಎದುರುಕೊಣವರಜ್ಜಿ ಪಿರಗೊಣವರಜ್ಜಿ ಒಂದು ಪನೊಂದಿತ್ತನಕಲ್ ನಮ ಎಂಗ್ಲೊಂಜಿ ಏಪಲ ನೆನೆಪ್ಪು ಮಲ್ಪುನೊಂಡು ಗಾದೆ ಪೋಯ್ನಂಚಿ ದಪ್ಪುನ ದತ್ತನಂಚಿ ಪೋಪುನ ಅಂದು ಒಂದಿತ್ತೆ ದಪ್ಪುನಂಚಿ ಪೋಪುನತ್ತು ಪೋಯ್ನಂಚಿ ದಪ್ಪುನು ಆ ಪರಿಸ್ಥಿತಿ ಅಲ್ಲ ಬರ್ಪನವಾರ 2 ತಾರೀಕು ದಾನಿ ಬಂಟ್ವಾಳ ತಾಲೂಕುದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಐನ ಬೆರಿತ ಶನಿವಾರ 15ನೇ ತಾರೀಕು ದಾನಿ ಮೀಯಾರದ 21ನೇ ವರ್ಷದ ಕೋಟಿ ಚೆನ್ನೆಯ ಅಥವಾ ಒಂದು ಲವಕುಶ ಜೋಡುಕರೆ ಕಂಬಳ ಅನ್ನ ರಡ್ಡು ಪಾಲ್ದಾಗಲು ನಿಖಿಲ ಸಹಕಾರ ಕೊರಡು ನಿಖಿಲ ಟೈಮ್ ಭಾರಿ ಜಾಸ್ತಿ ಆಂಡು ಮಾತೆಗಳು ಒಂದು ಲೆಕ್ಕಾಚಾರ ಅನ್ನುಂಡು ಐದಲ ಈ ದುಂಬುಡ್ಲ ಅಲ್ಲ ಬಿಡ್ತಾರೆ ಕೋಟಿ ಕರೆಕ್ಟ್ ಪೆರೋಡಿ ಪೆತ್ತಿಗೆ ಗೊತ್ತಿದಾಗಲೇ ಚೆನ್ನಾಗಿ ಕರೆಕ್ಟ್
ಮೂಡಬಿದ್ರೆ ಹೊಸಬೆಟ್ಟದಾಗಲಿ ಕೋಟಿಕರತ್ತ 12-18 12-49 ಕೋಟಿಕರತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದಿರಲು 12-18 12-49. ಹಲೋ ಇತ್ತೆ ಬತ್ತನಾಗಲಿಗೆ ಸುರುಟೆ ಒಂತೆ ವಿನಂತಿ ಮಲ್ತೊನ್ಲೆ ಹೆಂಗಲ್ಲ ಮಾಣಿ ಸಾಗು ಉಮೇಶ್ ಮಾಬಲ್ ಶೆಟ್ರು ಆ ಬರೀಕೆ. ಹಲೋ ಹಲೋ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕೋಟಿಕರೆಟ್ ಗಿಡ ಒಂದು ಬರ್ಪೇರು. ಹಾಂ ಅಂದ್ ಮಂಡಳಿಕೆ ಶ್ರೀಕಾಂತ ಭಟ್ರನ್ನ ಎ ಬೊಕ್ಕ ಬಿ ಏರ್ಲು ಸಾಲಿಗೆ ಬೂರ್ದ ದಯಪಂಡ ಎ ಬೊಕ್ಕ ಸಿ ಏರ್ಲು ABC ಮೂಜ್ಜತೆ ಬಲ್ಲದ ಮಲ್ಲ ವಿಭಾಗಡು ABC ಮೂಜ್ಜತೆ 2 ಜನತ್ತ ಮುಜ್ಜತೆ ಬೋಳದ ಗೊತ್ತು ದಗಲ್ನ ABC ಮಾಣಿ ಸಾಗು ದಗಲ್ನ ಮಾಣಿ ನಾಗು ABC ಮುಜ್ಜತೆ ABC ನಾವೆರಡು ಇಲ್ಲದಾಗಲ್ನ ABC ಬಲ್ಲದ ಮಲ್ಲ ವಿಭಾಗಡು. ಹಲೋ ಓಬೋ ಬಲ್ಲುದ ಎಲ್ಲಿ ವಿಭಾಗಡು 32ನೇ ವರ್ಷದ ಪುತ್ತೂರದ ಕೋಟಿ ಜನ ಜೋಡುಕರೆ ಕಂಬಳಡು ಭಾಗವಹಿಸದನ 25 ಜತೆ ಇರ್ಲಡಿ 4 ಜತೆ ಇರ್ಲು ಕೂಟೋಡು ಉರಿದ 4 ಜತೆ ಇರಲಿನ ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ದಯದೀದು ಇತ್ತ ನಿಗಿಲ್ ಅಡೆಗೆ ಪೋದು ಇತ್ತು ತಡಾಯ್ನ ಎಂಕ್ಲೆಗೆ ನಿಗಿಲ್ ಪೋದು ತಡಾಯ್ನೆ ಅತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬಿ ನಂದಳಿಕೆ ಶ್ರೀಕಾಂತ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 11-80 ಬಲೆ ಬಲೆ ಸಾಲಕ್ಕೆ ಬಲೆ ಆ ದಿನಕ್ಕಲ್ಲಡಿ ಉಪ್ಪಿನಂಗಡಿದ ಕಂಬಳಡಿ ಭಾರಿ ಮಲ್ಲ ಸುಧಾರಿಕೆ ಮಲ್ತೊಂದಿತ್ತು ನಾರು ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವಾಂಡರ್ನ ಕನ್ನಡಿಕಟ್ಟೆ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ರನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 2ನೇ ನಂಬರ್ದಿರ್ಲು ದಯದೀದು ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತದಾಗಲಿ ಬಾಲಾಯ ತಿಂಗಳಾಡಿದಾಗಲಿ ಕನ್ನಡಿಗಟ್ಟೆ ಪಾಲ್ತ್ಯಾರದಾಗಲಿ 80 ಬಡಗಬೆಟ್ಟದಾಗಲಿ ದಯದೀದು ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಬರ್ಪರ. ಹಲೋ ಓಬೋ ಸುಧಾಕರ್ ಶೆಟ್ರು ದೂರ ಬಿದ್ದಾನೆ ಪುಣಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಟನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅಣ್ಣಾಡಿತ ಬೆರಿಕ ನಾವರದಲ್ಲಿ ಸಾಲಕ್ಕಲು ಬಲೆ ನೆಂಜೂರು ಪಡಮನೆ ಅಮಯ್ ಶೆಟ್ಟಿನೆಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಕೋಟಿ ಕರೆ ಬಲೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಟನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಪುಣಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದ ಎರಲು ఆయన ಬೆರೀಕ್ ನಾವೆರ್ದ ಎಲ್ಯ 4 ಸಾಲೆ ನೆಂಜೂರು ಪಡುಮನೆ ತಕ್ಕಲ್ಲ ನಲ್ಲೂರು ಬಜಗೋಳಿ ಜಗಲ್ಲ ಅನಂತಾಡಿ ಪುತ್ತೂರು ಮುನಿಯಾಲು ಎರ್ಮಾಳ್ ಮಿಜಾರು ಮುಲ್ಕಿ ಚಿತ್ರ. ಹಲೋ ಓಬೋ ಇತ್ತ ಬೇಗ ಬಿಡ್ಪೇರ ತಮಗಲು ಸುರುಟೆ ಆಗಲ್ಡ ಒಂಜಿ ವಿನಂತಿ ಮಲ್ಪಲಿ ದಯಬಂಡ ಸುರುಕು ಮಲ್ಲಾಗಲ್ನ ತಡ ಒಂದಿತ್ತು ಇತ್ತ ಮಲ್ಲಾಗಲ್ ಬೇಗ ಬಿಡ್ಪೇರು ಎಲ್ಲಿಯಾಗಲ್ನ ತಡ ಅವ್ರ ಸುರ ಆತ ಅಣ್ಣ ನಾವ್ರದೆಲ್ಲ ಸಾಲಕ್ಕಲು ಬಲೆ
ನೆಂಜೂರು ಪಡುಮಣ ತಕ್ಕಲ ನಲ್ಲೂರು ಬಜಗೋಳಿ ತಕ್ಕಲು ಅನಂತಾಡಿ ತಕ್ಕಲ ಪುತ್ತೂರು ಬಾಲವಣ ತಕ್ಕಲು ಮುನಿಯಾಲ್ ತಕ್ಕಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡಬಿ ಮೆಜಾರ್ ಹರಿ ಮೀನಾಕ್ಷಿ ದೊಟ್ಟ ಎ ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಕಡಂದಲ ದಾಮಣ್ಣೆ ದಾದಾರು ಎಕ್ಕಟ್ಲ ಇತ ಇದ್ದಾರೆ ಕೂಡ ಇತ್ತ ಸಾಲ ಏನು ದೂರ ಬೈರಾರು ದಾಮಣ್ಣ ಆರು ಬಾರಿ ಸರ್ವಿಸ್ ತರತ್ತಿ ಏತ್ ಬರ್ತಕ್ಕೆ ಒಲ್ಪ ಇಪ್ಪಡು ದಾನೆ ಹೆಂಚಂದು ಗೊತ್ತಿತ್ತನಾರು ಎರು ತಿರ್ಗ ಅಂಡ ತಿರ್ಗವನಾಗಲ್ಲ ಆತಿ ಸೋಪು ಇರತ್ತೆ ಐಡ್ದಲ ಈ ದೊಂಬುದ ಪೆಟ್ಟಿಡು ಮೋನೆಗೆ ಕುಂಟುಪಾಡೊಂದು ಬೆಚ್ಚ ಬೆಚ್ಚದ ಕರ್ಬನು ಪತೊಂದು ನನಲ ಕಂಬಳತು ಒಂದು ಉಳ್ಳಿರತಿ ಮೊಗಲ್ನ ಒಂಜಿ ಪ್ರೀತಿ ಕಂಬಳದ ಮಿತ್ತಿತ್ತನ ಒಂಜಿ ಅಭಿಮಾನ ಕಂಬಳ ತೂದೇ ಪೋಡು ಎಂಗುಲು ಒಂದು ಬತ್ತದು ಈ ಪೊರ್ತುಡ್ಲ ಈ ದೊಂಬುದ ಪೆಟ್ಟಿನ ಅನುಭವಿಸೋ ಒಂದು ಪುನಃ ಒಂಜಿ ರೀತಿ ಉಂಡತಿ ನಿಜವಾದ್ಲ ನಿಗಿಲೆಗೆ ಎಂಗಿಲ ಅಭಿನಂದನೆ ಸಲ್ಲಿಸೋಡು ದಯಬಂಡ ಪ್ರೇಕ್ಷಕ ವರ್ಗದಾಗಲಿ ಇಜ್ಜಿನ ಕಂಬಳ ಏರೆಗೆ ಅವಳ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಾಗಲು ಬೋಡು ನಿಗೆಲ್ಲ ಮಧ್ಯಡು ವರ್ಷಗಟ್ಟಲೆ ಸಾಂಕದು ಲಕ್ಷಗಟ್ಟಲೆ ಖರ್ಚು ಮಲ್ತದೆ ದೂರದ ಊರುಡ್ದಿಡೆ ಬರ್ತದೆ ಎರ್ಲೇನು ಗಿಡ್ಪುವೇರು ಅಂತ ಪನ್ನಾಗ ಅಗಲೆಗಲಾನಿಗೆಲ್ಲಂಚಿನ ಸಭೆ ಇತ್ತನಂದ ಒಂಜಿ ಧನ್ಯತಾ ಭಾವನೆ ಬರ್ಪುಣು ಪುತ್ತೂರದ ಕಂಬಳಡೆ ಈತು ಮಲ್ಲ ಸಭೆ ಇತ್ತೇ ಮಧ್ಯಡು ಎಂಗಲು ಗಿಡ್ತದ ಪನ್ಪುಣ ಅಣ್ಣ ನಾವರದಲ್ಲಿ ಸಾಲ ತಗೊಳ್ಳು ಬಲೆ ನೆಂಜೂರು ಪಡುಮನೆ ತಕ್ಕಲ ನಲ್ಲೂರು ಬಜಗೋಳಿ ತಗಲು ಬಲೆ ಬಲೆ ನೆತ್ತ ಬರೀಕ್ ನಿಗ್ಲೆ ಸಾಲು ನೆಂಜೂರು ಪಡುಮನೆ ನಲ್ಲೂರು ಬಜಗೋಳಿ ಅನಂತಾಡಿ ತಕ್ಕಲ್ಲ ಪುತ್ತೂರು ಬಾಲವಣ ತಗಲು ಮುನಿಯಾಲ್ ತಕ್ಕಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡಬಿ ಮೆಜಾರ್ ಹರಿ ಮೀನಾಕ್ಷಿ ದೊಟ್ಟ ಎ ಮೂಲ್ಕಿ ಚಿತ್ರ ಪ್ರಸಾಣದ ಮನೆ ಆಯ್ತು ಬರೀಕ ಬಲ್ಲುದ ಮಲ್ಲ ಎರಣ ಒರಿದಿನ ಸಾಲ ತಕ್ಕಲು ಬರಡು ಭಾರೀ ಒಂಜಿ ಕುಚಿಟ್ಟು ಚಂದ್ರಹಾಸ ಸಿಟ್ರು ಕಂಬಳ ಪೊರ್ಲು ನಡತೊಂದುಂಡು ಬರಡಿತನಗಲು ಪೂರ ಬರ್ಪೆರಿ ಕೋಡೆಲ್ಲ ಬರ್ತದಿರಿ ಇನ್ನಿಲ್ಲ ಬೌದ್ದಿರಿ ಆಗ್ಲೇನು ಪೂರ ಒಂಜಿಲ್ಲಿ ತೊಂದು ಪೋನಾಗ ಚಂದ್ರಹಾಸ ಸಿಟ್ರೆ ಆ ಎದುರ್ದಾಗ್ಲೇನೋರ ತೂಲಿ ಆ ದುಂಬುದ ಪೆಟ್ಟುಗಳ ಆ ಕರ್ಬದ ಬೆಚ್ಚೊಗ್ಲ ಪತ್ತೊಂದು ಈತು ಸಾವಿರ ಸಂಖ್ಯೆಯ ಜನಕ್ಕಲು ಕಂಬಳನ ತುದೇ ಪೋಡೊಂದು ಬೌದ್ದಿರತ್ತೆ ಹಾಂ ದಾಲಜ್ಜಿ ಎಂಚ ಬಂಡ ಒಂಜಿ 10 ಜನ ಫಿಸಿಕಲ್ ಡೈರೆಕ್ಟರ್ನಾಗಲಿ 4 ಕಂಬಳಗಲು ಎತ್ತೊಂದು ಬರಡು ಅಗಲು ತೂವೋಡು ಗುರ್ತಜ್ಜನ್ನಾಗಲು ಫ್ಲಾಗ್ ಪತ್ತೋಡು ಬೊಕ್ಕ 10 ಜನ ಜವನಿ ರಣಿಯರು ತಿರ್ಗದ ಬೂರ್ಲ ನಮ್ಮನೆ ತಯಾರು ಮಾಡ್ತದಲ್ಲ ದಿವೋಡ್ಪ ಬುಡ್ಪರ ಹಾಂ ಸರಿ ದೊಂಬು ಪದಮೊಂಡು ಆಪಣ ఇప్పుడు అంత ఉడిపిన ఉంత ఉడతా అడిగి నడప ఉంది పొండి ఆపణ అడికలు ಬಲೆ ಪಿರಮಲ್ಪಿ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ ತೆರಲಿಲ್ಲ ಚೆನ್ನೈ ಕರೆಕ್ಟ್ ಪುಚ್ಚ ಮೊಗರು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂಜಿನ ನಂಬರ್ದ ಇರಲಿಲ್ಲ ಭಾರೀ ಪೊರ್ಲದ ಕೂಟ 32ನೇ ವರ್ಷದ ಕೂಟ ಅವಳ ಬಲೆ ಲೇಪಲೆ ಬಲೆ ಏತು ಭಕ್ತಿ ಭಾವನೆ ಶ್ರದ್ಧೆಡು
ಎರ್ಲೆನಾಗೆಲ್ಲ ಭಾಗವಹಿಸೋ ಬೇರೆ ಬಣ್ಣ ಏನು ಅಲ್ಪ ಪ್ರತ್ಯಕ್ಷವಾದ ಒಂದು ಜೊತೆ ಎರ್ಲು ಕೊಣನಾಗ ಅಲ್ಪ ಉತ್ತಾದ ಎರ್ಲೇನು ಬಿಡ್ಪಾರತ್ತೆ ಐತೆ ಹಾಂ ಬಿಡ್ಪಾರೆ ಅಡೆಗೊಂತೋಡು ನಡಪವರ್ಜಿ ಅಡೆಗೊಂತೋಡು ಜೊತೆ ಎರ್ಲೇನಾಗಿಲ್ಲ ಭಾರಿ ಅನುಭವದಾಗಲಿ ರಡ್ಡು ಜೊತೆ ಎರ್ಲುಲ ಫಸ್ಟ್ ಬಹುಮಾನ ಪಡೆದನ ಹಾಂ ಸರಿ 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 ಕೋಟಿ ಕರೆಕ್ಟುಳ್ಳಿರಿ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಮುಂದಿನ ನಂಬರ್ ತೆರಲು ಪುಟ್ರಾಣಿ ಪುಚ್ಚ ಮಗರು ಗೊತ್ತು ಕಿಯಾರ ರಂಜಿತ್ ಒಳಕ್ಕೆ 20 ದಾಖಲೆ ಕೋಟಿ ಕರೆಕ್ಟ್ ಚೆನ್ನಾಗಿ ಕರೆಕ್ಟ್ ಉಳ್ಳರಿ ಪುಚ್ಚ ಮಗರು ಗೊತ್ತದಾಗಲಿ ಕೋಟಿ ಕರೆತ್ತ 1249 1273 ಕೋಟಿ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಒಂದನೇ ನಂಬರ್ದಿರ್ಲು 1249 1273 ಹಲೋ ಓ ಭಾರಿ ಒಂಜಿ ಕ್ರಮೊಟ್ಟು ತಡಾಂಡಲ 7 ಬಿಡ್ಪದಾರೆ ಈತ ಅಂಡ ಪೊರ್ತುಡು ಬುಂಡಾಯ್ಕು ಒಂಜಿ ಕಮಲ ಗಂಜಿ ಅಣ್ಣ ನಾವ್ರದಲ್ಲಿ ಸಾಲ ಬಲೆ ಕರೆಗೆ ಬಲೆ ನಾವ್ರದಲ್ಲಿ ಸಾಲಗಳು ಬಲೆ ನೆಂಜೂರು ಫಡಮಣ್ಣ ತಕ್ಕಲ 40 ರೂಪಾಯಿ ಗೋಳಿ ಬಲೆ ಬಲೆ ಕರೆಗೆ ಬಲೆ ಹಲೋ ಹಲೋ ಓ ಯಾರು ಬರ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ ತೆರಲು ಚೆನ್ನೈ ಕರೆಟುಲ್ಲ ಅಂದ್ ಕಿಡ ಒಂದು ಬರ್ಪೇರು ಹೆಚ್ಚು ತಿರ್ಗಾವರಜ್ಜಿನ ಭಂಡಾರತ್ತ ಹೆಜ್ಜಿ ಅಣ್ಣ ನಾವ್ರದಲ್ಲಿ ಸಾಲ ಬಲೆ ನೆಂಜೂರು ಫಡಮಣ್ಣ ತಕ್ಕಲು ಬರ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಬಲ್ಲದ ಮಲ್ಲ ವಿಭಾಗಗಳು ಎ ಬಿ 40 ರೂಪಾಯಿ ಗೋಳಿ ಬಲೆ ಜೊತೆ ಪಾಲ್ಪಡಿದೆ ಸೆಮಿಫೈನಲ್ ಮುಟ್ಟ 3 ಜೊತೆಯರ್ಲ ಪ್ರವೇಶ ಆತ ಅಂಡ ಚೀಟಿ ದೆಪ್ಪನಾಗ ದಾಲ 2-3 ಬೊಕ್ಕ 15 ಬೊಕ್ಕ ಚೀಟಿದ ಕತೆ ಸುಧಾಕರ್ ಶೆಟ್ರೆ ಒಂಜೇ ಇಲ್ಲದಾಗಲಿಕ್ಕೆ ಬುಂಡು ಈ ಚೀಟಿ ಎಂಚ ಬತ್ತಲೊಂದು ನೇಪುಂಡೇರಗೆ ಉಪ್ಪಿನಂಗಡಿದ ಕಮ್ಲಡು 4 ಜೊತೆಯರ್ಲು ಕೂಟೋಡೋರಿಯ ಹತ್ತೂರು ಜಯಶೆಟ್ರನ ಕಾರ್ಕಳ ಜೀವಂದಾಸ್ ಅಡ್ಡಂತೇರ್ನ ಸುರತ್ಕಲ್ ಸರ್ವೋತ್ತಮ ಮಾಧವ ಪ್ರಭುಕಲ್ನ ಮುಲ್ಕಿ ಬೈಯಟ್ಟು ಶಾಲಿಯಾನ್ರನ್ನ 4 ಜೊತೆಯರ್ಲೇನು ಟೈಮಿಂಗ್ಸ್ ಪ್ರಕಾರ ಪಾಟ್ನಾಗ ಸುರತ್ಕಲ್ ದಗ್ಲಿಗಿಲ್ಲ ಅಣ್ಣ 40 ರೂಪಾಯಿ ಬೈಯಟ್ಟು ದಗ್ಲಿಗೆ ಪಾಡೋಡು 40 ಕಾರ್ಕಳ ದಗ್ಲಿಗಿಲ್ಲ ಹತ್ತೂರು ದಗ್ಲಿಗಿಲ್ಲ ಪಾಡ್ರ ಅಪಿಜ್ ಒಂಜಿ ತಂಡ ಬತ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ ತೆರಲು ನಂದಳಿಕೆ ಸಿ ನಂದಳಿಕೆ ಸಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ 12-14 ಅಣ್ಣ ಸಾಲ ತಕ್ಕಲು ಬಲೆ ನಾವ್ರದಲ್ಲಿ ಸಾಲ ತಕ್ಕಲು ಸಾಲ್ಪಾಡ್ನಾಗ 40 ರೂಪಾಯಿ ಗೋಳಿ ತಗಲ್ಲ ಪೈಯೊಟ್ಟು ತಗಲ್ಲ ವಾದ ಎಂಚ ಇತ್ತನದು ಮಂಡ ಎಂಗ್ಲು ಒಂಜೆ ಲಾರಿ ಬಹುತನಾಗಲಿ ಎಂಗ್ಲೆ ಪಾಡ್ರ ಬಲ್ಲಿ ಅಣ್ಣ ಕರೆಗೆ ಬಲೆ ನಿಯಮ ಪ್ರಕಾರ ಅವೇ ನಮ್ಮನಿ ಪಾಡೋಡು ಎಂಗಳು ನಮನ ನಿರ್ಧಾರಡು ಚೇಂಜ್ ಮಲ್ತಿಜ ಎನ್ನ ಮಿತ್ತೆ ಆ ಪೊರ್ತುಡು 40 ರೂಪಾಯಿ ಗೋಳಿ ತಕ್ಕಲು ಬಲೆ ಬೆರಿತ ಕಂಬಳಡೆ ಅನಂತ ಆಡಿದಕ್ಕಲ್ಲ ಎಂಗಳು ಲಾರ್ಡ್ಸ್ ವಾರ್ಡ್ನ ಸಿಸ್ಟಮ್ ಸುರುಮಲ್ತ ಈ ಚೀಟಿಗೆ ಕಾರಣ ಉಪ್ಪಿನ ಅನಂತ ಆಡಿದಕ್ಕಲ್ಲ ಪುತ್ತೂರು ಬಾಲವರ ತಗಲ ಇತ್ತ ಫೈನಲ್ ಭೇಟಿ ಆಪನಾಗಲೇ 15 ಭೇಟಿ ಆಪನ ಪರಿಸ್ಥಿತಿ ಬತ್ತನು 2-3 ಪರಿಸ್ಥಿತಿ ಬತ್ತನು ಏರು ಕಾರಣಕ್ಕೆ ಇರ್ಲೇನಗಲ ಕಾರಣ ಆಂಡ ಪಾಡ್ನಗಲ ಮಿದ್ದ ಅಪವಾದ ಕಮ್ಮಿ ಅಣ್ಣ ಎಂಗಲ್ನ ಭಟ್ರನ ಆ್ಯಪ್ ಬತ್ತನ ಹಿಡಿದು ಬೊಕ್ಕಂತೂ ಏರ್ನ ಮಿತ್ತಲ ದುರ್ರಜ್ಜಿ ಅವು ಮೆಷನ್ ಸುಳ್ಳು ಬಂದ್ಬುಜಿ ಹಲೋ ದಯದೀತಿ ಏರ್ಲೆ ನಿಜ ಮಾಡ್ರಂಕ್ಲೆ ದಯದೀತಿ ಗಮನಿಸೋಡನ್ನ ಕರೆತ್ತ ಉಲಾಯಿ ಗೇಟದ ಉಲಾಯಿ ಬತ್ತಿ ನಡಕ ಒಂಜೇ ಪೆಟ್ಟಿ ಏರ್ಲೆ ಹಾಕ್ಯಾರ ಬಲ್ಲಿ ನಿಕ್ಕೆ ಒಂಜಿ ಪಾಠ ಆತು ಪೋತನ್ ಮುಲ್ಪ ಬತ್ತದು ದಾಯ ಎಂಚ ಮಲ್ಪರು ಕೋಡೆಡ್ದು ಇಂಚಿ ಪಂಡೊಂದುಲ್ಲ ತೆಂಗ್ಲ ಬಲೆ ಹಲೋ ಹಲೋ ಆತ ಧೈರ್ಯ ಬತ್ತನತ್ತೆ ಆಗ್ಲಿ ಉಲಾಯಿಡ್ದೆ ಹಾಕಂದು ಪಿದಾಯ್ಡ್ ದಾಂಡ್ಲ ಹಾಕುನ ತುಯ್ಯ ಅನ್ಕೋಡೆ ಪಂಡೆ ಅತ್ತ ಪಿದಾಯ್ಡ್ ಹಾಕುನ ಎಂಚಲ ಹಾಕೊಂದುಲ್ಲೇರತ್ತ ಹಾಕ್ಯಾರ ಬಲ್ಲಿ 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 ದಯ ಬಂಡ
ಪ್ರತಿಯೊಂದು ಪೆಟ್ಟುಲ ಅವು ಎಂಚ ಇಪ್ಪುಂಡು ಫೋಟೋಗ್ರಾಫರ್ ನಗಲ್ ಪೂರ ಜನಲ ಫೋಟೋ ರಿಯಲ್ ಫೋಟೋಗ್ರಾಫರ್ ನಗಲತ್ ಆಗಲ್ ಪೇಟದ ಫೋಟೋಗ್ರಾಫರ್ ನಗಲ ಉಳ್ಳೇರ್ ನಮ್ಮಡಪ್ಪ ಅವು ಹಿರಿಯ ಪೋಲ ಪಣ್ಣೊಂದು ಇಪ್ಪರತ್ತ ಅನ್ನಂದಂದು ಆ ಒಂಜಿ ಪೆಟ್ಟು ಹಾ ಅವು ನಿಕಲ್ನ ಬಂಜಿಗೆ ಪೆಟ್ಟು ಪಣ್ಣೊಂದು ಬೆರಿಕಾಕುನ ಪೆಟ್ಟತ್ತೋ ಬಂಜಿಗಾಕುನ ಪನ್ಪನಮ ಅಂದು ನೆತ್ತ ಮಧ್ಯಡು ಏಪ್ರಿಲ್ 10ನೇ ತಾರೀಕು ದಾನಿ ಹಾ ಬಿರ್ದುದ ಕಂಬಳ ಹಾ ಹಾ ತುಳುಟು ವೀರ ಕಂಬಳ ನಮ್ಮ ಐನು ಭಾಷೆಡಿ ತುಳು ಕನ್ನಡ ಹಿಂದಿ ತಮಿಳು ತೆಲುಗು 5 ಭಾಷೆಡಿ ಏಕಕಾಲುಡು ಬಿಡುಗಡೆ ಆಪನುಂಚಿನ ತೋಡಾರ್ ರೈಕಿಲ್ನ ತೋಡಾರ್ ಅರುಣ್ ಕುಮಾರ್ ರೈಕಿಲ್ನ ನಿರ್ದೇಶನಡು ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ಮಾರ್ಗದರ್ಶನಡು ಪ್ರೊಡ್ಯೂಸರ್ ಅರುಣ್ ರೈ ಪ್ರೊಡ್ಯೂಸರ್ ರಾಜೇಂದ್ರ ಸಿಂಗ್ ಬಾಬು ಬೊಕ್ಕ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಮೊಗಲ್ನ ಮಾರ್ಗದರ್ಶನ ಬೊಕ್ಕ ಸಾಹಿತ್ಯಡು ತಯಾರ ಹೊಂದಿಪ್ಪುನ ಸಿನಿಮಾ ಏಕಕಾಲುಡು 5 ಭಾಷೆಡೆ ಏಪ್ರಿಲ್ 10ನೇ ತಾರೀಕಿಗೆ ಬಿಡುಗಡೆ ಅವರುಂಡು ಆ ಬಗ್ಗೆ ಪುತ್ತೂರ್ದ ಕಂಬಳದಲ್ಲ ಒಂತೆ ಭಾಗ ಆಯ್ತು ಸೇರುಡು ಒಂಜಿ ಮಹಾಲಿಂಗೇಶ್ವರನ ಇಚ್ಚೆತ್ತಿನ ಹಿಡ್ದ ಹತ್ರ ಇನಿ ಆರ್ನ ತಂಡ ಇಡೇ ಕಡಪುಡು ಬಂದು ದುಂಬೆ ಪಣ್ತೀರಿ ಎಂಕುಲ್ ಮೂಲ ಉಲ್ಲಂಗ್ಲ ಪಂತ ಆ ತಂಡ ಕೋಡೆಡ್ದು ಬೊಕ್ಕ ಕೆಲಸ ಮಲ್ತೊಂದುಲ್ಲೇರು ನಿಜವಾಯಿನ ಲೆಪ್ಪುನಂಚಿನ ಒಂಜಿ ಧ್ವನಿ ಐಟ್ ಬೋಡು ಕಂಬಳದ ದೃಶ್ಯ ಲೈಟ್ ಬರಡು ಪುತ್ತೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕಂಬಳದಲ್ಲ ದೃಶ್ಯ ಬರಡು ಪಣದೆ ಆ ತಂಡ ಕೋಡೆಡ್ದು ಬೊಕ್ಕ ಮುಲ್ಪ ಕೆಲಸ ಮಲ್ತೊಂದುಲ್ಲೇರು ಅನ್ನ ರಡ್ಡು ಪಾಲ್ ದಾಖಲಿಲ್ಲ ನಿಖಿಲ 5 ನಿಮಿಷದ ಎಡಿಟರ್ ಅವಕಾಶ ಕಂಬಳ ಸಮಿತಿ ತೀರ್ಮಾನ ಒಂದು 5 ನಿಮಿಷದ ಅವಕಾಶ ದಯಮಲ್ತ ನಿಖಿಲ್ ಕಂಬಳದೊಟ್ಟಿಗೆ ಸಾಕಾರ ಕೊರ್ಪರ ನಿಖಿಲ್ ಇನ್ನೊಂದ ಕೋರೋಡು 5 ನಿಮಿಷದಲ್ಲಿ ನಮ್ಮ ಇರ್ಲಿನ ಬಿಡೋಡು ದಯಮಲ್ತದ ನಿಖಿಲಿಡ ಮುಖ್ಯಕ್ಕೆ ಏನೊಂದಿಲ್ಲ ಅಣ್ಣ ಅನಂತಾಡಿ ದಾಖಲ ಪುತ್ತೂರು ಬಾಲವನ ತಕಲ ಬಲೆ ಕೆರಕ ಬಲೆ ಅನಂತಾಡಿ ದಾಖಲು ಪುತ್ತೂರು ಬಾಲವನ ಬಲೆ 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 ಆಯ್ತು ಬರೀ ಮುನಿಯಾಲ್ ದಾಖಲ ಎರ್ಮಾಳ ಪುಚ್ಚಟ ಬಿಡವಿ ಹೆಂಗೆಲ್ಲ ಮೆಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಏಪಲ ಅಧ್ಯಕ್ಷರಾದಿಪ್ಪುನಾರ್ ನಮ್ಮಡ ಪೊಲ್ಲೇರ್ ಮುಲ್ ಪುಟ್ಟ ಬಲೆ ಗ್ರೇಡ್ 2 ದೈಹಿಕ ಶಿಕ್ಷಣ ಶಿಕ್ಷಕರ ಸಂಘದ ಅಧ್ಯಕ್ಷರೇ ಅಂಚನೆ ಕಬಡ್ಡಿದ ರಾಷ್ಟ್ರ ಮಟ್ಟದ ತರಬೇತಿ ಬೊಕ್ಕ ತೀರ್ಪುಗಾರ ಐನ ಸುಧಾಕರ್ ರೈಕಲಿಗೆ ಶಾಲ್ ಫ್ಲಾಗಡ್ ಅಪ್ಪು ಏನೇ ಒಳ್ಳೆದ ದೇಶರುಳ್ಳಿರ ಅತಿ ಅನುಭವಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನ ನವದೆಹಲಿಯಲ್ಲಿ ಸಾಲು ಏರುಳ್ಳರೆ ಫ್ಲಾಗಡೆ ಅಪ್ಪಣ್ಣೆ ಅಪ್ಪಣ್ಣೆ ಒಳ್ಳೆದ ದೇಶರು ಎಲ್ಲಿ ಅಪ್ಪಣ್ಣೆ ಆನ್ ಅಡ್ಡ ಬಲ ಇಡು ಏರು ಕಟ್ಟದು ಅಪ್ಪಣ್ಣೆ ಫ್ಲಾಗಿಗೆ ಬತ್ತನ ಹೆಂಚ ಅಂದ್ ಗೊತ್ತು ನನಗೆ ಹಲೋ ಹಲೋ ಪಲ್ಲೆ ಸರ್ ಬುಡ್ಪೇರುತ್ತೆ ಬುಡ್ಡ ಪಕ್ಕ ಬನ್ಕ ಕತೆ ಆರ್ ಫ್ಲಾಗ್ ಇಡಿಪ್ಪೇರು ಬುಡ್ಪಣ ಎರ್ಲು ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ಟರ್ ನೇರ್ಲುಳ್ಳ ಚೆನ್ನಯ್ಯ ಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೇರ್ಲುಳ್ಳ ಕೋಟಿ ಕರೆಟ್ ಅಯ್ನ ಬೆಳಿತಾ ಅನಂತ ಹಿಡ್ದಾಗೆಲ್ಲ ಪುತ್ತೂರ್ದಾಗೆಲ್ಲ ಬತ್ತೆರ ತೆಗಿಡ್ದಲೆ ಅಣ್ಣ ಪುತ್ತೂರು ಬಾಲವನ ತಕಲ್ ಬಲೆ ಅನಂತ ತಕಲ್ ಬಲೆ ಕರೆಕ ಬಲೆ ಅಣ್ಣ ಸಾಲ್ ದಕ್ಕಲು ಹಲೋ ತಡ ಮಲ್ಪರ ಜಡಿಕಲು ಇತ್ತೆ ಬುಡ್ಪರೇತ ಬುಡ್ರಾಣಿ ಕತೆ ಬೊಕ್ಕ ಬನ್ ಕತ ವಿಷಯ ಆವ್ ಮುನಿಯಾಲ್ ದಕ್ಕಲ ಎರ್ಮಾಳ ಪುಚ್ಚಟ ಬಿಡ ದಕ್ಕಲು ಇಂಗ್ಲಿಷ್ ಒಂಜಿಗಾದ ನೆಸೆಸಿಟಿ ಇಸ್ ದ ಮದರ್ ಆಫ್ ಇನ್ವೆನ್ಷನ್ ಅವಶ್ಯಕತೆ ಸಂಶೋಧನೆಯ ಮೂಲ ಇತ್ತೆ ಈ ಸಾಲದ ಇರ್ಲೇನು ಬುಡ್ದ ಆಡು ಬೊಕ್ಕ ಬನ್ಕ ಬುಡ್ರನಿಗೆ ಉಂತಲ್ಲ ಪತ್ತೊಂದು ಫಾರೆಸ್ಟ್ ಉಂತಲೆ ಅಡಿಗೆ ಉಂತಲ್ಲ ನಾವ್ರದಲ್ಲೇ ಸಾಲದ ಬರೀಕ ಬಲದ ಸಾಲ ತಯಾರಿ ಕೊಡು ಅತ್ತೆ ನಿಕ್ಲೆ ದಾದ ಒಂಜಿ ಅರ್ಥ ಆಪುಂಡು ನಿಕ್ಲೆ ವಾ ಊರು ಉಡ್ದು ಬತ್ತೆ ನಕ್ಲೆ ನಿಕ್ಲೆ ಕರೆ ತೋಲಾಟ ಹಾಕ್ಯಾರ ಬಳ್ಳಿಂದ ಎಕರ್ದಿಂಚಿ ಪಂಡೊಂದುಂಡತ್ತ ಪನೋಡ ಇಂಚಿಂಚಿ ನಕ್ಲಿಂದೆ ಹಲೋ ಹಲೋ ಒಂಜಿ ವರ್ಷ ಬಡು ಪತ್ತಂದೆ ಕಂಬಳ ಮಲ್ಪುಡಾತನ ದಿನಕ್ಕುಲು ಬತ್ತನ ನೆನಪು ಮಲ್ಪಡು ಒಂಜಿ ಕಾಲೋಡು
ಕರೆಕ್ಕೆ ಜಪ್ಪನಾಗ ಎರ್ಲಿನ ಯಜಮಾನ್ರ ಬುಂಡ ಗಿಡಪುನಗಲ್ಡ ಮಾತ್ರ ಒಂಜಿ ಬಡಿಪೊಡು ಪನ್ನ ನಿಯಮಲ ಮಲ್ತ ಅವೊಂದು ನಿಯಮ ಒತ್ತನೆ ಅಂಡ ಉದೇನು ಪೂರ ಅರ್ಥ ಮಲ್ತ ನೋಡಿತ್ತನಕಲಿ ಇರ್ಲಿನಕಲ ಪೈಕಿ ತಗಲ್ ಪೂರ ಅತ್ತೆ ಅಂದ್ ಉಂಟು ನಿಖಿಲ್ ಉಂತಲೆ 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 ಮಿಜಾರು ಅರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಲ್ಕಿ ಚಿತ್ರಾಪುರ ಸಾಣದ ಮನೆ ಹಲೋ ರವೀಂದ್ರ ಪೂಜಾರನಿರಲು ಅಡೆ ಉಂತೋಡು ಮೋರ್ಲ ಗಿರೀಶ್ ಆಳ್ವೇರ ಆ ಬರಿಕ್ ಬರೋಂದುಲ್ಲೇರು ಎದುರುಡೆ ಪೂಜಿಂದಿರಾರೆ ಆರೇ ತೋರಲ್ಲೇರು ಅನ್ನ ಬಂಜ ಆರನ್ನ ಹೇಳ್ತಿದ್ರು ಬತ್ತನ್ನು 2 ಜನ ಬೈಲಕ್ಕ ಆಗ್ಬಿಡು. ಹಲೋ ಹಲೋ ಬುಡೋಡಿತ್ತೆ ಕೋಟಿಕೆರೆ ನಲ್ಲೂರು ಬಜಗೋಳಿ ತಗಲಿಗೆ ಚೆನ್ನೈಕೆರೆ ನಿಂಜೂರು ಪಡುಮನೆ ತಗಲಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದಾಗಲಿ ಕೋಟಿಕೆರೆ ಟುಳ್ಳಿರಿ ನಿಂಜೂರು ಪಡುಮನೆ ತಗಲಿ ಚೆನ್ನೈಕೆರೆ ಟುಳ್ಳಿರಿ ಚೆನ್ನೈಕೆರೆತ್ತ 12 11 12 17 ಚೆನ್ನೈಕೆರೆಟ್ ಬತ್ತನ ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ರನ ಚೆನ್ನೈಕೆರೆಟ್ ಬತ್ತನ ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ರನ ಟೈಮಿಂಗ್ ಬರ ಇರತ್ತ ಹಲೋ ಹಲೋ ಇತ್ತದೆ ಇನ್ನು ಬಾರಿ ಟೈಮ್ ಬಿಡ್ಪಾಯಾರ ಅಂದ ಅಪ್ಪಣ್ಣೆ ಫ್ಲಾಗ್ ಇಡುಲ್ಲೇರಿ ಅಂದ ಅನಂತಾಡಿ ಒಂಜಿ ಟೈಮ್ ಉಡು ವೈಭವ್ ಮಡಿವಾಳರ ನೇರಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಪುತ್ತೂರು ಬಾಲಬಣ ಚೇತನ್ ಪೂಜಾರ ನೇರಲು ಹಲೋ ಹಲೋ ಒಂಜಿ ಟೈಮ್ ಉಡು ಆ ಕಾಲುಡು ಇರು ಬಿಡುಪುನಾರ್ನ ಅಂದೆ ಮಿತ್ತು ನೇರವಾದ ಕಂಪ್ಲೇಂಟ್ ರೈಟಿಂಗ್ ಇಡ ಬತ್ತನ ಅವೇನು ವಿಚಾರಣೆ ಮಲ್ತನ ಬಲ್ಲಿ ಮಲ್ತನ ತಪ್ಪಗೂ ಒಂಜಾತು ಜನ ಅಪ್ಪಗದ ಎಫ್ರನಾಗಲಿ ಪೂರ ಸ್ಟ್ರೈಕ್ ಮಲ್ತೀರಿ ಕಂಬಳ ಬತ್ತನಾಗೆಲ್ಲ ಮೈಕ್ ತಿರ್ತಿದ್ದು ಪಿರ ಓಯರಿ ಮುಲ್ಕಿ ಪೈಯೊಟ್ಟು ಸಾಲ್ಯಾರನಡಪ್ಪ ಅಪ್ಪಗ ಅಪ್ಪಣ್ಣೆ ಉಳ್ಳೇರಿ ಮುಲ್ಕಿದ ಕಂಬಳ ಅಕ್ಕಲನೆಲ್ಲ ಮಲ್ಲ ಜವಾಬ್ದಾರಿ ಇತ್ತಂದ್ರೆ ಅಪ್ಪಣ್ಣನ ಲೆತ್ತದ ಫ್ಲಾಗ್ ಪತ್ತಿ ಇನಿ ಮುಲ್ಕಿದ ಕಂಬಳ ಇರು ಪತ್ತೋಡು ಒಂದು ಪಣದು ಆನಿ ಆ ಸಂದರ್ಭಡು ಆರು ಫ್ಲಾಗ್ ಕೈ ಕೊಡ್ತುನಾರಿ ಪಿರ ತೂತುಜೀರು ಮವು ಬೇಡಿಕೆದ ಒರಿ ಫ್ಲಾಗ್ ರೆಫ್ರಿ ಆದ ಅಣ್ಣ ನಾಯರ್ ಬಗರೆ ನಾಯರ್ ನೇ ದಾತೆ ನಿಕಲ್ನ ಅಕಲ್ನ ಎಂಚಿನೊಂದು ಏರ್ಲೇನ್ ಗಂತುಡು ಅಂತ ಒಂದ್ರ ನಿಕ್ಲ ಹಾಕುವರ ನಡಪ ನಿಕ್ಲೆ ಅರ್ಥ ಆಪುಂಡ ಇಜ್ಜನ್ ಪಳ್ಳೆ ಎಂಚಿನ ನಿಕಲ್ನ ಎಕಾಡಿದ ಬೊಕ್ಕ ಮೊಗಲಿಗೆ ಪನೊಂದಿಪ್ಪುನ ಹಲೋ ಹಾ ದೇಕ ದಾದಾಳ ಒಂಜಿ ಸಾದಿ ಬೋರ್ಡ್ ನೆಕ್ಕಿತ್ತೆ ಓ ನೆಕ್ಕ ದಾದಾಳ ಒಂಜಿ ವ್ಯವಸ್ಥೆ ಮಲ್ಪೋಡಾಪುಂಡು ಮುಲ್ಪ ಅಂಚತ್ತೆ ಇತ್ತೆ ಪತ ನನ್ನ ಬಡು ಜಪ್ಪುನಾಗ ಬರು ಒರಿಯಡ ಮಿತ್ತು ಬಡು ಅತ್ತಂದ ಏರಿಯಾಗಲಿ ಎರ್ಲೆನಗಲಿಗೆ ಬಡು ಇಪ್ಪರ ಬಲ್ಲಿಂದ ನಿನ್ನೆ ಮಲ್ತಡಾಯಿರಿ ಒಂಜಿ ವರ್ಷ ಒಂಜಿ ಬಡು ಪತ್ತಂದೆ ಕಂಬಳ ಮಲ್ತದ ಎಂಕಲು ಅತ್ತ ಏರು ಗಂತಗೆ ಬಣ್ಣಗ ಏರುಕ ಹಾಕುವರ ಬಣ್ಣದ ಆಯ್ ನಾಯರ್ ಬಗರ್ಲೆಣ್ಣ ನಾಯರ್ ಬಗರ್ಲೆ ಅಪ್ಪಣ್ಣೆ ಆರ್ನ ಅಮ್ಮೇರಿ ಮಿಂಗಲ್ ಶೇಣಿರಂದಿತ್ತೇರಿ ಮೀಸೆದಾರ ಪಲಾಯ್ಡು ಊತದ್ದು ರಡ್ಡು ಕೈಲ ಬುಡ್ದು ಮೀಸೆಗೆ ಕೈಪಾಡೊಂದು ಎರುಗಿಡೊಂದಿತ್ತನ ಯಾರು ಅತ್ತು ಸರಿ ಆ ಒಂಜಿ ಬಡು ಪುನಃ ಕಂಬಳ ಬಾರಿ ಪೊರ್ಲುಡೆ ಆತಂದೆ ಹಾ ಅವೇ ಸರಿ ಇತ್ತಂದೆ ಹಾ ಖಂಡಿತ ಇತ್ತೆ ಆತನ ಎಂಚಿನ ಬತ್ತುಂಡೆ ಮೀಟಿಂಗ್ ಪೇಪರ್ ಟಿವಿ ಬಾರಿ ಪಾತಿಯರ್ ಬನಮ್ಮ ಪಂತ ಸರಿ ರೆಕಾರ್ಡ್ ಪಂಡಾರಿ ಅಂದ್ ಅಮ್ಮೇರಿ ಅಂದ್ ಅಂದ್ ಇಂಜ ಪಂಡದ ಅರ್ಧರು ಉಂತಾರೆ ಅತ್ತ ತಾರಿ ಮೀಸೆ ಎತ್ತನ ಬಾರಿ ಮಲ್ಲ ಮೀಸೆ ಕೊಂಬ ಮೀಸೆ ಅಂದ್ ಅವೆನ್ನು ರಡ್ಡು ಮೀಸೆಗ್ಲ ಕೈ ಪಾಡ್ದು ಪಲಾಯ್ದ ಮಿತ್ತು ಉತ್ತದು ಕೈ ಬಿಡ್ದು ಗಿಡ್ತೊಂದಿತ್ತೇರ್ಗೆ ಓ ದೇವರೇ ಅಂತ ಅಂದ್ ಆ ಪರಂಪರೆಗಳ ಉಂಡು ಬೊಕ್ಕ ಕ್ರಿಕೆಟ್ ಮ್ಯಾಚ್ದ ವಿಷಯ ಇತ್ತನ್ನ ಅಪ್ಪಣ್ಣ ಅವಲಿ ಅಣ್ಣ ರಡ್ಡು ಪಾಲ್ತಗಳ ಸಾಕಾರ ಕೊರಡು ನಿಖಿಲಿಗೆ 5 ನಿಮಿಷ ಒಲೆ ಬಿಡಿಯಾರ 2 ನಿಮಿಷ ಆಂಡ್ ಆಂಡ್
ಎಂಚಿನ ಆಪಡೊಂದು ಪಂಡ ಹಾ ಕಂಬ್ಳಲ್ ಪೂರ ಬೇಗ ಆವಡೊಂದು ನಮ್ಮ ಮಿತ್ತುಕುಲದು ಬಾರಿ ಬಾತಿರ್ಬ ಕರೆಕ್ಕೆ ಜತ್ತಿ ಕೂಡ್ಲೆ ನಾಯರ್ದಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಕಲೆ ಕೊಡಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯನ್ನು 2 ನಂಬರ್ ತೆರಲಿಲ್ಲ ಪುಣಚ್ಚ ಬಯಲು ಗುತ್ತು ಅಣ್ಣ ಕಿನಾರ ರಂಜಿತ್ ರೈಕಲ್ 2 ನಂಬರ್ ತೆರಲಿಲ್ಲ ಕ್ಯಾಮೆರಾದಾರ ಅಂದು ಮೂಲೊಂಜಿ ಬಾರಿ ಪೊರ್ಲು ಸೀನು ಉಂಡು ನಿಖಿಲೆ ಅದು ಕ್ಯಾಮರಾದಾಗ ಅಣ್ಣ ಪಣಪೀಲ ಪ್ರವೀಣ್ ಕೋಟೆ ಅನ್ರಿ ಅವ್ರು ಈ ತಾರೀಕು ಬರೋಡಿನ ಅವಶ್ಯಕತೆ ಉಂಟು. ಬಲೆ ಬಲೆ ಬಿಟ್ರಾಣೆ ಬಲೆ ಬಿಟ್ರಾಣೆ ಬಿಟ್ರಾಣೆ ರಾತ್ರಿ ಇಡೀ ಕಣ್ಣು ಸೀಮೆ ಮುಚ್ಚಿದಿದ್ದೀರು ಪಾಪ. ಗಂಟಲು ಅಂತಲೇ ಹಾ ಕಂಬಳಾಗ ಬರ್ನಾಗ ಕೊಡೆಲ್ಲ ಬತ್ತೊಂದು ಬಹುದಿರಿ ಮೂಲ ದೊಂಬುಡು ಉತ್ತರತೆ ನೀವು ನಿಮ್ಮ ಬಿಸಿಲಿಗೆ ಕೊಡೆ ಹಿಡ್ದದ್ದು ಸರಿ. ಇತ್ತ ಬಿಡ್ರಾಣೆ ಅಲ್ಲಲ್ಲ ಬಂದ್ ಮಾಡಬೇಡಿ, ಆದರೆ ನಿಮ್ಮ ಕೊಡೆಯಿಂದಾಗಿ ಹಿಂದಿನಿಂದ ನಿಂತವರಿಗೆ ಕಂಬಳ ಕಾಣುವುದಿಲ್ಲ. ಹಾಗಾಗಿ ನಿಮಗೆ ಮಹಿಳೆಯರಿಗೆ ಮೇಲೆ ಜಾಗ ಇಟ್ಟಿದೆ, ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ. ಮಹಿಳೆಯರಿಗೆ ಕಾದಿರಿಸಿದ ಜಾಗ ಕಂಬಳ ಒಂಜಿ ತೂಡೆ ಕೊಡೆ ಬತ್ತೊಂದು ಅಂಡ್ಲ ಮಲ್ಲೇಜ್ ಅನ್ ಇತ್ತ ಬಿಡ್ರಾಣೆ ರಡ್ಡು ಬಾಲ್ಗಳು ಉಂತಲೆ ಏರ್ ಪಲ್ಲೆ ಉಂತಲೆ ನಡಪೋರ್ಚು ಉಂತಲೆ ಅಡೆಗೆ ಉಂತಲೆ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರ ನೇರ್ಲುಳ್ಳ ಕೋಟಿ ಕರೆಟ್ ಪುತ್ತೂರು ಬಾಲವನ ಚೇತನ್ ಪೂಜಾರ ನೇರ್ಲುಳ್ಳ ಚೆನ್ನೈ ಕರೆಟ್ ಅನಂತಾಡಿದಾಗಲಿ ಕೋಟಿ ಕರೆಟ್ ಉಳ್ಳಿರಿ ಅಕ್ರ ಜಯಕರ ಮಡಿವಾಳ್ರು ಆ ಈ ತರಕ್ಕೆ ಬರೋಡು ಬಾರಿ ಪರ ಪಿಲಿಕಲಾಗಲಿ ಪೂರ್ಣಿಗಲಿ ಅಣ್ಣ ಉಂತಲೆ ಅಡೆಗೆ ಉಂತಲೆ ದಾಯ ನಡಪ್ಪ ಅವರು ಉಂತಲೆ ತುಕ ಕಂಬಳ ಕ್ಷೇತ್ರ ಅಡೆಗೆ ಉಂತಲೆ ಹಿರಿಯ ಓಟಗಾರ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಉಡುಪಿನ ಲಕ್ಷಣ ಉಂಡು. ಕೋಟಿಕರ ಅನಂತಾಡಿದಾಗಲಿಗೆ ಚೆನ್ನೈಕರ ಪುತ್ತೂರ್ದಾಗಲಿ ಅಡೆ ಉಂತಲೆ ಅಡೆ ಉಂತಡು ಎದುರು ನಡಪವ್ರು ಚುಂತಲೆ ಬಿಡ್ತಾರೆ. ಕೋಟಿಕರ ಅನಂತಾಡಿಗೆ ಚೆನ್ನೈಕರ ಪುತ್ತೂರು ಬಾಲವನಕ್ಕೆ ಚೆನ್ನೈಕರತ್ತ 11:33 11:78 ಚೆನ್ನೈಕರತ್ತ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ 11:70 ಅತಿ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟ್ ಎರ್ಮಾಳ ಪುಚ್ಚುಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದೆಲ್ಲ ಕೋಟಿ ಕರೆಟ್ ಆಯ್ತು ಬರಿಕ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಏ ಮೂಲ್ಕಿ ಚಿತ್ರ ಪ್ರಸಾಣದ ಮನೆ ಆಯ್ತು ಬರಿಕ ಬಲದ ಮಲ ಸಾಲಗಳು ಏರ್ ಕರೆಕ್ಟ್ ಬತ್ತೇರ್ ಬನ್ನೆ ಸರಿ. ಮುನಿಯಾಲ್ ದಕಲ್ ಚೆನ್ನೈ ಕರೆಟ್ ಎರ್ಮಾಳ ಪುಚ್ಚುಟ್ಟಬೇಡು ದಕಲ್ ಕೋಟಿ ಕರೆಟ್ ಕೋಟಿಕರ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಚೆನ್ನೈಕರ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ಇರ್ಲೆಗೆ ಅಣ್ಣ ಬಲದ ಮಲ ಸಾಲಗಳು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ರಡ ನಂಬರ್ ತಿರಲ್ಲ ಪುಣಚ್ಚ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ ತಿರ್ಲು ಅಣ್ಣ ನಿಖಲ್ ತಯಾರದ ಬರಡು ಆಯ್ತು ಬರೀಕ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ ತಿರ್ಲ ಕೋಳೂರು ಪಯ್ಯೋಳು PR ಶೆಟ್ಟರ್ನೆಲ್ಲು ನಿಖುಲ ತಯಾರದ ಬರಡು ಕರೆಟಿಪ್ಪನ ಇರಲು ರಡ್ಡಿ ಇರಲಿಲ್ಲ ಬಹುಮಾನದ ಇರಲು ಬಲದ ಮಲ ಸಾಲ ಬೇರೆ ನಾವರದ ಮಲ ರಿಪೋರ್ಟ್ ಸೆಮಿಫೈನಲ್ ಫೈನಲ್ ಸ್ಪರ್ಧೆ ತಿಕ್ಕುನಾಗಲಿ ಅಣ್ಣ ನಕ್ರ ಜಯಕರ ಮಡಿವಾಳ್ರಿ ಕೋಟಿ ಕರೆಕ್ಟ್ ಕೂಡ್ಲೆ ಈ ತರಕ್ಕೆ ಬರಡು ಎರ್ಮಾಳು ಪುಚ್ಚೊಟ್ಟು ಬೀಡ್ದಾಗಲಿರಿ ಚೆನ್ನೈ ಕರೆಕ್ಟ್ ಇರ್ಲಿರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನಾಗಲಿ ಅಣ್ಣ ನಾವರದಲ್ಲಿ ಸಾಲದ ಬೇರೆಕ್ಕೆ ಬಲ್ಲುದ ಮಲ್ಲ ವಿಭಾಗದ ವರಿದಿನ ರಡ್ಡು ಸಾಲ್ ಬಲದ ಮಲ್ಲ ರಡ್ಡು ಸಾಲದ ಬೇರೆಕ್ಕೆ ನಾವರದ ಮಲ್ಲೆರಣ ಸಾಲ್ ಆರ್ಕ್ಯದ ರಾಮಕೃಷ್ಣ ಭಟ್ರನ ಸ್ಟೇಜ್ ಶಾಮಿಯಾನ ಮೈಕ್ ಪೂರ್ವ ವ್ಯವಸ್ಥೆ ಆರ್ ಕೆ ಭಟ್ರನ ರಾಮಕೃಷ್ಣ ಭಟ್ರನ
ಸೆನ್ಸಾರ್ ಸಿಸ್ಟಮ್ ಸಂಪೂರ್ಣ ಸ್ಕೈವ್ಯೂದ ರತ್ನಾಕರನ ತಂಡ ಐನ್ ಚಾನಲ್ದಾಗಲಿ ನೇರ ಪ್ರಸಾದರು ಕೈ ಜೋಡಿಸದಿರಿ ನಮ್ಮ ಕುಡ್ಲದಾಗಲಿ ಸುದ್ದಿ ಬಿಡುಗಡೆದಾಗಲಿ ನಿಖರ ನ್ಯೂಸ್ದಾಗಲಿ ಝೂಮ್ ಟಿ ವಿದಾಗಲಿ ವಿದ್ಯಮಾನ ಟಿ ವಿದಾಗಲಿ ಆಯ್ತು ಟುಡೇ ಕಟ್ಪಾಡಿ ಕಲ್ಲಾಪು ಜಗನ್ನಾಥ ಭಟ್ರನ್ನ ಆ್ಯಪ್ಡ್ ಜತೆ ಪಾಡ್ನ ಇತ್ತು ಆಟೋಮೆಟಿಕ್ ಕಂಪ್ಯೂಟರೈಸ್ಡ್ ಮಲ್ತನ ಹಿಡಿದ ಬೊಕ್ಕ ಸಮಸ್ಯೆಗಳಿಗೆ ಮಲ್ಲ ಪರಿಹಾರ ತಿಕ್ಕೊಂದುಂಟು ನಾರು ಪಗರ್ಲಿ ಬುಡ್ರಾಣಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಟ್ ಎರಮಾಳ ಪಿಚ್ಚುಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಟ್ ರಡ್ಡು ಪಲ್ತಕಲು ಬುಡ್ರಾಣಿ ಬಲೆ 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 ಅನ್ನ ರಡ್ಡು ಪಾಲ್ ತಕಲಿಗಿಲ್ಲ ಸೂಚನೆ ನಿಕ್ಲಿ 5 ನಿಮಿಷದ 1 ನಿಮಿಷ ಮುಗಿದಿದ್ದು ದಯಮಲ್ತದಕ್ಕೆ ಸಹಕಾರ ಕೊರೋಡು ಪೊರ್ತು ಸರಿಯಾದ ಕಮಲ ಮುಗಿಪೊಡ್ಡು ಅಂದ್ರೆ ರಡ್ಡು ಪಾಲ್ ತಕಲ ಸಹಕಾರ ಇತ್ತಿನ ಮಾತ್ರ ಬುಡಿಯರ ಅವಕಾಶ ಒಪ್ಪುನೆ ಜನಣ್ಣ ಲೇತೋಣಿ ಅನ್ನ ಮಾಧವಡ್ ಪ್ರಾಗ್ಲಿ ಕೊರೋಡು ನಮ್ಮ ಸಮಯನು ತೂವ ನೋಡು ರಡ್ಡು ಪಾಲ್ ದಕ್ಕಲಿಲ್ಲ ಮಾತಿನ ಸಾಕಾರ ನಡಪುಂಚಿನ ಕೂಟ ಅನ್ನ ಪೊರ್ತುಮಲ್ ಪೊಡ್ಚೇವು ಹಲೋ ಓ ಬುಡಿ ಮುಟ್ಟೆ ಬತ್ತನಿತ್ತೆ ಬುಡುಪುನ ಲಕ್ಷಣ ಉಂಡ ಇತ್ತು ಬಿಡ್ತು ಸಂದರ್ಭ ಬಿಡುತ್ತೇರು ನಾನು ಎತ್ತ ಬಿಡ್ರಾಣೆ ಬಲೆ ಬಲೆ ಲೆಪ್ಪಲ ಬಲೆ ಹಲೋ ಓ ಬೋ ಈ ಚಾನಲ್ಗೆ ನಾನೊಂಜಿ ಎಡಿಷನ್ ಕೋಡ್ ಹಿಡಿದ್ಬೋಕೆ ಕೆಲಸ ಮಲ್ತೊಂದಿಪ್ಪುನ ಸಿ ಟಿ ವಿ ಪ್ಲಸ್ ವಿ ಚಾನಲ್ ಅವು ಲೋಕಲ್ ಚಾನಲ್ 92 ಮೂಲು ಅವಲ ದಾಖಲೆ ಮಲ್ತೊಂದು ಉಂಡುಗೆ ಏರಿಯರಿಗೆ ಒವ್ವು ಬೋಡ ಇಟ್ಟುಲೆ ದಾನ್ ಪಂಡ ಇನಿ ಮಾಧ್ಯಮ ಲೋಕ ಕಂಬಳನ್ನು ಜಗತ್ತಿಗೆ ಬಿತ್ತರಿಸದನು ಓಲಿತ್ತನಲ ತೂವರ ಒಂಜಿ ಅವಕಾಶ ಬಲೆ ಬಿಡ್ರಾಣೆ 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 ಬಲೆ ಬಿಡ್ರಾಣೆ ಐದು ಪಾಲಕಲು ಬಿಡ್ರಾಣೆ ಐದಲ ಮುಖ್ಯವಾದ ಅರ್ಥ ಮಲ್ತೊಂಡೆರಡ ಪಡೆಗುಂತಲೆ ಉಂತಲೆ ಅಡೆಗುಂತ ಎರ್ಲೇನ ಯಜಮಾನರ ನಗಲಿಗೆ ರೀಪ್ಲೇ ತೂದು ಒಲ್ಪ ಎಂಗಲ್ ತತ್ತ ಒಲ್ಪ ಸರಿಯಾದ ಮಲ್ದೊಲಿ ಹಲೋ ಎಂಗಲ್ ಉತ್ತದಾಣ ಅಡೆಗುಂತೋಡು ಅಡೆಗುಂತೋಡು ನಡಪವರ್ಜಿ ಕೋಟಿ ಕರೆಟೆ ಎರ್ಮಾಳದಾಗಲಿ ಚೆನ್ನೈ ಕರೆಟೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಾಗಲಿ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ದಿರಲ್ಲ ಕೋಟಿ ಕರೆಟ್ ಕೋಟಿ ಕರೆ ಎರ್ಮಾಳಿಗೆ ಚೆನ್ನೈ ಕರೆ ಮುನಿಯಾಲ್ಗೆ
ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಅಕ್ಕಲು ಉಂತದಿರು ಅಡೇಕಂತ ಉಂತ ಒಡ್ಡಿಕಲು ದುಂಬುಕೊಂಡು ಉಂತ ಅವರಜ್ಜಿ ಬುಡ್ರಾಣೆ ರೆಡ್ ಬಾಲಕ ಬುಡ್ರಾಣೆ ಅಡೆಗೆ ಉಂತಲೆ ಅಡೆ ಉಂತಲೆ ಪುರ ಉಂತಲೆ ಅಡೆಗೆ ಉಂತ ಸರಿ ಮಲ್ಪಲೆ ಅಡೆಗೆ ದುಂಬುಕೊಣವರಜ್ಜಿ ಲೆತ್ತ ಉಂತೌಡ್ ನಡಪ ಒಂದು ಹೊರಜ್ಜಿ ಅಲ್ಪ ಮಹಿಳೆಯರಿಗೆ ಆದ್ಯತನ ಜಾಗಡ್ ಪುರುಷರನ್ನಾಗಲು ಉಳ್ಳರು. ಮಹಿಳೆಯರಿಗಾಗಿ ಕಾದಿರಿ ಸ್ಥಳದಲ್ಲಿ ಮತ್ತೆ ಕೆಲವರು ಪುರುಷರು ಕಾಣ್ತಾ ಇದ್ದೀರಿ. ನೀವಾಗಿಯೇ ಕೆಳಗೆ ಬಂದರೆ ಒಳ್ಳೆಯದು. ಅಣ್ಣ ದುಮ್ಮು ಪೆರಜ್ಜಿ ಎಲ್ಲ ಉಂತವರ ಪನ್ನಡೆ ಉಂತದ್ದು ಕೊರೋಡು ನಿಖಲ್ ದುಮ್ಮು ಪತ್ತೊಂದು ಬಣ್ಣತ್ತು ಬಿಡ್ರಾಣಿ ದುಮ್ಮು ಪೆರಜ್ಜಿ ಅಡೆಗೆ ಉಂತವಡು ಐಡ್ದಲ ಪಾಪ LKGದ ಜೋಕುಲು UKG ದಗಲು ಪೂರ ಕಾಗಜ್ ಮತ್ತೊಂದು ಇಲ್ಲಿಗೆ ಕೈ ಟೆಂಚಿನ ಪರೀಕ್ಷೆಗೆ ಬರೆಯವರ ಉಂಡ ಆಗಲೇಗಲ ಉಂತಲ್ಲ ಅಡೆಗೆ ಉಂಟು ಅದೇ ಅಪ್ಪುಜಿ ಚೂರು ಸರಿ ಮಲ್ ಉತ್ತಲೆ ಅಡೆಗೆ ಉಂತಲೆ ನಡಪ ಅವ್ರು ಚುಂತಲೆ ಕೋಟಿ ಕರೆಕ್ಟ್ ಯಾರು ಮಾಡಿದಾಗಲೇ ಚೆನ್ನೈ ಕರೆಕ್ಟ್ ಮುನಿಯಾಲ್ದಾಗಲೇ ಚೆನ್ನೈ ಕರೆತ್ತ 11:95 12:31 ಚೆನ್ನೈ ಕರೆತ್ತ ಮುನಿಯಾಲಿ ಉದಯ್ ಕುಮಾರ್ ಶೆಟ್ರನ ಚೆನ್ನೈ ಕರೆತ್ತಿರಲು 11:95 12:31 ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಅಂಬಿಕಾ ರವೀಂದ್ರ ಪೂಜಾರಿ ಕೋಟಿ ಕರೆಕ್ಟ್ ಮಂಜೊಟ್ಟಿ ಬಲ ಸಾಲಕಲು ಬಲಣ ಬಲೆ ಅಣ್ಣ ಕೊಳಕ್ಕೆ 20 ಪುಣಚ ಬಯಲು ಗೊತ್ತದಾಗಲು ನೆತ್ತ ಬರೀಕ್ ನೆಗ್ಲಿಕ್ಕೆ ಸಾಲು ಅಣ್ಣ ಬಲೆ ಕೊಳಕ್ಕೆ 20 ಬಿ ಪುಣಚ ಬಯಲು ಗೊತ್ತು ಬಿ ಅಣ್ಣ ಕೊಳಕ್ಕೆ 20 ಪುಣಚ ಬಯಲು ಗೊತ್ತದಾಗಲು ನೆತ್ತ ಬರೀಕ್ ನೆಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬಲೆ ತಡ ಮಲ್ಪರ್ತಿ ಬಲೆ ಆಯ್ತು ಬರೀಕ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಪ್ರಧಾನ ನಂಬರ್ದಲ್ಲ ಕೂಳೂರು ಪಯ್ಯೋಳು PR ಶೆಟ್ರನೆಲ್ಲೋ ನಿಕೋಲ ತೈರದ್ ಬಲೆ ಹಲೋ ಬತ್ತೇರ ಎರಲು ಇದೊಂದು ಪ್ರಕಟಣೆ ಪಲ್ಲೆ ಅತಿ ಮುಖ್ಯವಾದ ಪ್ರಕಟಣೆ ಕೂಡ ಕಂಬಳಡೆ ಪಾಲ್ ಪಡೆ ಹೊಂದಿತ್ತನ ಕಂಬಳದಲ್ಲಿ ಪಾಲ್ಗೊಂಡಂಥ ಕೋಣಗಳ ಯಜಮಾನರುಗಳ ಯಾರ ಹೆಸರಿನಲ್ಲಿ ಕೋಣಗಳಿವೆಯೋ ಅವರ ಆಧಾರ್ ಕಾರ್ಡಿನ ಒಂದು ಪ್ರತಿ ಜೆರಾಕ್ಸ್ ಕಾಪಿ ಆಫ್ ದ ಆಧಾರ್ ಕಾರ್ಡ್ ಬರ್ಪುನ ಕಂಬಳಡ್ ಬರ್ನಗ ನಿಕಲೊಂಜಿ ರೆಡಿ ಮಲ್ತೊಂದು ಬತ್ತಂದ್ರೆ ಎಡ್ಡೆ ಅನ್ಪಣದು ದಾಯಂದ್ರೆ ಇಂಕ್ಲಿಗೆ ಮಿತ್ತಿಗೆ ಕಡಪುಡ್ರಲ್ಲ ನಮ್ಮ ಇತ್ತನ ಆಕ್ಷೇಪಲೆಗೆ ಪೂರ ಉತ್ತರ ಕೊರ್ರಲ್ಲ ಅವು ತೀರ ಅಗತ್ಯ ಉಂಡು ಒಂದು ಪನ್ನೈನು ಕೇನೊಂದುಳ್ಳೇರು ಬರ್ಪುನ ಕಂಬಳಡ್ ನಿಖಿಲ್ ಒಂಜಿ ಆಧಾರದ ಕಾಪಿ ಏರ್ನ ಪುದರ್ಡು ಎರಲು ಉಳ್ಳನ ಅಗಲ್ನ ಆಧಾರದ ಕಾಪಿ ಹಲೋ ಬಿಡ್ಪೇರ ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಇರಲಿಲ್ಲ ಚೆನ್ನೈ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟ
ಹರಿಯಪ್ಪ ಶೆಟ್ರನ ಒಂಜನೇ ನಂಬರ್ ತೆರಳುಲ್ಲ ಕೊಳಕಿರುವತ್ತೂರು ಬಿ ಪುಣಚ ಬೈಲು ಗೊತ್ತು ಬಿ ಅಣ್ಣ ಬಲೆ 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 ಬರ್ತಾರಾ? ಸಾಲು ಹಾಂ ಹಾಂ ಒಬ್ಬೇ ಕಾರಣಕ್ಲ ತಡ ಮಲ್ಪರ್ಜಿ ಹಲೋ ಅಡೆ ಗುಂತಲ್ಲ ಕೋಟಿ ಕರೆಟೆ ಮುಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಚೆನ್ನೈ ಕೆರೆಟ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಒಂಜನೇ ನಂಬರ್ ತೆರಳು ಪೇರು ಹಲೋ ಹಲೋ ಎಸ್ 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 ಅಡೆ ಗುಂತವಳು ಅಡೆಗೆ ಲೆತ್ತುಂತಲ್ಲ ನೋಡಿ ಅಮ್ಮ, ನಿಮಗೆ ನಾವು ಹೇಳ್ತಾ ಇರೋದು ಮಹಿಳೆಯರಿಗಾಗಿ ಕಾದಿರಿಸಿದ ಜಾಗದಲ್ಲಿ ಪುರುಷರಿಗೆ ಅವಕಾಶ ಇಲ್ಲ. ಮಕ್ಕಳಿಗೆ ಪಂಡ ಭಾಷೆ ಅರ್ಥ ಅಪ್ಜಿ ಬರ್ತಾರೆ ಲಕ್ಲೆ ಲಕ್ಲೆ ಕೋಟೆ ಕೆರೆಟ ಮುಲ್ಕ ಚಿತ್ರಾಪ ತಗಲಿ ಚೆನ್ನೈ ಕೆರೆಟ ಮಿಜಾರು ಹರಿಮೀನಾಕ್ಷಿ ತೋಟ ತಗಲಿ ಚೆನ್ನೈ ಕೆರೆತ್ತ 11:52 12:18 ಚೆನ್ನೈ ಕೆರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ದ ಅಲ್ಲಿ ಕೂತವರನ್ನು ಕೆಳಕಳಿಸಿ ಅವರನ್ನು ಅಲ್ಲಿ ಯಾರು ಪುರುಷರು ಹೋಗ್ಲಿಕ್ಕಿಲ್ಲ. ನಿಮಗೆ ಒಂದ್ಸಲ ಹೇಳಿದ್ರೆ ಅರ್ಥ ಆಗೋದಿಲ್ವಾ? ನೀವು ಕೂಡ ಕೆಳಗಿಳಿಬೇಕಾಗ್ತದೆ. ಅಣ್ಣ ಬಲದ ಬಲ ಸಾಲ ಮೊಬೈಲ್ನೆಲ್ಲ ತೋರಿಸಿ ಎಲ್ಲ ಇದು ಮಾಡ್ಲಿಕ್ಕೆ ಇರುವಂತದ್ದಲ್ಲ. ಪುಣಚ ಬೈಲು ಗೊತ್ತು ತಗಲು ಅಣ್ಣ ಬತ್ತಿಜಾರ ನಿಕಲು ಕರೆ ಖಾಲಿ ಆಡು ನೀವು ಅರ್ಥ ಮಾಡಿಕೊಳ್ಳಬೇಕು. ಬೇರೆ ನಿಗಲಿಗೆ ಸಾಲು ಬಂತ ಬಾರಿ ಪೊಡ್ತಾಂಡು ಯಾಕೆ ಈ ವ್ಯವಸ್ಥೆ ಮಾಡಿದ್ದೇವೆ ಅನ್ನೋದನ್ನು ನಿಮ್ಗೆ ಅರ್ಥ ಮಾಡಿಕೊಳ್ಳಿಕ್ಕೆ ಆಗುದಿಲ್ವಾ? ಒಂಜಿ ಪಾಲ್ ತಕಲು ನಲ್ಲ ಬತ್ತಿಜಾರ ಅಣ್ಣ ಬಲದ ಮಲ ಸಾಲ ತಕಲು ಬಲೆ ಬಲೆ ಕರೆಕ ಬಲೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗೆ ಅಂಟ್ರನ 2 ನಂಬರ್ ತೆಲಗಲ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ ತೆಲವು ಅಣ್ಣ ನಿಕಲು 2 ಪಾಲ್ ತಕಲ ಬತ್ತಿಜಾರ ಕೂಡ್ಲೆ ಬಲೆ ಹಲೋ ಓ 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ನಾವರ್ದ ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 79 ಜೊತೆ ಇರಲಿಡಿ. 32ನೇ ವರ್ಷದ ಪುತ್ತೂರಿನ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಭಾಗವಹಿಸಿದ ನೇಗಿಲಕೆರೆ ವಿಭಾಗದ 79 ಜೊತೆ ಕೋಣಗಳ ಪೈಕಿ 8 ಜೊತೆ ಕೋಣಗಳು ಸ್ಪರ್ಧಾ ಕಣದಲ್ಲಿ ಉಳಿದಿವೆ. ಎಡಮ ಜತೆಯರ್ಲು ಕೂಟೋಡು ಊರಿದ ಐಟಿ ಸೆಮಿಫೈನಲ್ ಸಾಲ್ಟ್ 4 ಜತೆಯರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಆಯ್ಕೆ ಆತೀರಿ. 4 ಜತೆಯರ್ಲಿ ಯಜಮಾನ ನಕಲಿ ದೈದೀದ್ ಗಮನಿಸವಲೆ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ನಿಖಿಲ್ ಬರೋಡಪ್ಪನು ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ ದಿರ್ಲು ನಿಂಜೂರು ಪಡಮನೆ ಅಮೈ ಶೆಟ್ರನ ಇರ್ಲು ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ 4 ಜತೆಯರ್ಲಿ ನಗಲು ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ಕೂಡ್ಲೆ ಬರೋಡಣ್ಣ ಮೀನಾಕ್ಷಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ನಿಂಜೂರು ಪಡುಮನೆ ಪುತ್ತೂರು ಬಾಲವನ ಮುನಿಯಾಲು 4 ಜತೆ ಇರಲಿನಗಲ ದೈದೀದ್ ಕೂಡ್ಲೆ ಬರೋಡು ಅಣ್ಣ ಕೊಳಕಿರುವತ್ತೂರದಕ್ಕೆಲ್ಲ ಪುಣಚ ಬೈಲು ಗೊತ್ತಾಗಲು ಅಣ್ಣ ಬಲೆ ಕೂಡ್ಲೆ ಬಲೆ ಹಲೋ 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 ಓ ಅಲ್ಪ ನಿಗಲ್ಡ ಚೀಟು ಉಂಡು ಒಬ್ಬವು ಎತ್ಪೊರ್ತಗುಂದು ಪರತ ಇಟ್ಟು ಒಂಜಿ ಹೊಂದಾಣಿಕೆ ಮಲ್ಪರಾಪಣ ಪಂಡ ಎಂಚ ಕೊಳಕ್ಕೆ 20 ಇರ್ಲೇನಿತ್ತ ಗಿಡ್ಪುನಾರ್ ಒಕ್ಕ ಸೆಮಿಫೈನಲ್ ನಾವಿರ್ದ ಮಲ್ಲೈಟ್ರು ಗಿಡ್ಪುನಾರ್ಲ ಉರಿಯೇ ఆయన దాత్ర ಸುರುತ್ತ ಸಾಲನ್ನು ಕೃಷ್ಣಾಪುರ ನಡು ಮನೆಲ್ಲ ಬೆಳ್ಳಿಪ್ಪಾಡಿ ಕೈಪಲ ಮಲ್ತದೆ ಬೊಕ್ಕ ಮಾಣಿ ಸಾಗುಲ ಕಕ್ಕೆ ಬದವುಲ ಮಾಣಿನಾಗುಲ ಕಕ್ಕೆ ಬದವುಲ ಮಲ್ತಂಡೆ ಎಡ್ಡೆ ದೈದೀತಿ ಇರಲಿ ನಗಲ್ ಸಹಕಾರ ಕೊರ್ಲಿದೆ ಅನ್ನ ಗಿಡಾಪುನಾರು ಜವನಿ ಒರಿಯಿ ರಡ್ಡ ಇಲ್ಲ ಅಂಡ ಅಕ್ಕಲ್ನೆಲ್ಲ ಎಂಚ ಬಂಡ ಮುಲ್ ಕರೆದೆಪ್ಪರ ಬರ್ನಗ ಚೀಟೆಪ್ಪರ ಬರ್ನಗಲ ನೀನೆಪ್ಪಲ್ ಪೊಡು ಮಾತ ಬೊಕ್ಕ ಬದಲಾವಣೆ
ದಾನೆ ಕರೆಕಾಲಿ ಎಂಚ ಅಣ್ಣ ರೆಡ್ ಪಾಲಕಲು ಬತ್ತಿಜಾರ ದಿಕ್ಕಲು ಬತ್ತೀರಾ ಪುಣಚ ಬಯಲು ಗುತ್ತಾಕಲು ಹಾಂ ಅಣ್ಣ ಕೊಳಕ್ಕೆ 20 ದಕ್ಕಲು ಪುದರ್ಚಿ ಎಂಜಾಂಡಲ ಇರ್ಲವ್ವೆ ಅತ್ತ ಹಾಂ ಬಾರಿ ಆತ ಪಡ್ತರು ದೊಮ್ಮಲ್ ಎತ್ತ ಮಂತ ನಿಕ್ಲಾಗ ಕೊಳಕ್ಕೆ 20 ಪುಣಚ ಬಯಲು ಗೊತ್ತು ಹಲೋ ಹಲೋ ಎರುಳ ಕರೆಕ್ಟ್ ಬರದ ಪುದರ್ ಕೊಳಕ್ಕೆ ಇರ್ಲು ಆಗಲಿ ಮಾಡದಾಕಲ್ಲ ಪುಣಂಚ ಬಯಲು ಗುತ್ತದಾಕಲ್ಲ ಸರಿ ಸರಿ ಅವಿ ಪಂಡಲ ಅಡ್ಲ ಒಂಜೇವು ದಾನೆ ಮುಕ್ಳು ಕರೆಕ್ಟ್ದಾಯ ಬರ್ಬಿಜಾರ ಮುಕ್ಳು ಏತ್ ಪೊರ್ತುಗೆ ತುಂಬ ಬರ್ತದೆ ಸರ್ವಿಸ್ ತಕ್ಕಲು ಮುಕ್ಳು ಬಾರಿ ವರ್ಷದ ಮುಖ ಬಹುಮಾನ ಪಡೆಯನಕಲು ಅನುಭವ ಜಾಸ್ತಿ ಆತನಕಲು ಕೊಳಕ್ಕೆದಾರು ಒಂಜಿ ಕಂಬಳನ ನಡಪ ಉన్నారు ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತು ಆತ ಮಾತ್ರ ಶಿಶು ಸಮಿತಿದ ಅಧ್ಯಕ್ಷ ಇರಲ್ಲ ಶಿಸ್ತು ಸಮಿತಿ ಅಧ್ಯಕ್ಷರು ಈ ಪೊರ್ತುಗೆ ಇಚ್ಚ ಕರೆ ಖಾಲಿ ಅಣದಿತ್ರ ಲೆಕ್ಕದಾದ ಬತ್ತಾರ ಏರು ಬರ್ಪಣೇರು ಸಭೆನೇ ಸೇರ್ತನೆ ತಂದೆ ಎರ್ಲು ಕರೆಕ್ ಬತ್ತಾನ ಬರೋಣ ನನಗೆ ಈ ಪೊರ್ತು ಬರೋಡು 5 ಬುಕ್ಕ ಇಜ್ಜಿನ ನಂದಲಿಕೆ ಬಿ ಕೂಳೂರು ಪೊಯ್ಯಲ್ ದಕ್ಕಲು ನಂದಲಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ ಇರಲ್ಲ ಕೂಳೂರು ಪೊಯ್ಯಲ್ದಾರಲ್ಲ ಹಾಂ ಮಾತ ಒಟ್ಟಿಗೆ ಬರೋಡು ಕರೆಕ್ಟ್ ಬಲೆ ಅಣ್ಣ ಏರು ಓಲಿತ್ತು ನಾವು ಬಲೆ ಆಯ್ತು ಈ ಪೊರ್ತು ಕರೆ ಕಾಲಿದೀಪನ ಹತ್ತು ಜನಕ್ಕಳು ಏನು ಕಾಪವನಲ್ಲ ಕೃಷ್ಣಾಪುರ ನಡುಮನೆಲ ಕೆಲವು ದಗಳ ನಿರೀಕ್ಷೆ ಹೆಚ್ಚು ಕಮ್ಮಿ ಆಯ್ತು. ವಿಭಾಗದಗಳು 1 ಗಂಟೆ ಆಪುನದಿತ್ತಿನ ಇನ್ನಿಗೆ 10 ಮಿನಿಟ್ ಇಟ್ಟು ಬಿಡ್ಪಾರೆ 10 ಮಿನಿಟ್ ಬಿಡ್ಪಾವಳಿತ್ತಿನ ಇನ್ನು 1 ಗಂಟೆ ಆಪುನ ಆಗಲ್ಲ ಲೆಕ್ಕಾಚಾರ ಅವ್ರು ಬೇತೇನೆ ಕಡಂಬೇರೆ ವಾ ಲೆಕ್ಕೊಂಜಿ ಆಯ್ತಾನ ಒಂಜಿ ಶಿಸ್ತು ಕ್ರಮಕ್ಕೆ ವ್ಯವಸ್ಥೆ ಆವಡೆ ದುಂಬಾಗ ಮಲ್ಪ ಹೊಂಡತ್ತೆ ಅಲ್ಲಿ ಬುಡ್ಪನಲ್ಪ ಸೆನ್ಸರ್ ಸಿಸ್ಟಮ್ ಪಾಡ್ಬಾ ದುಬ್ಬಗತ್ತು ಪುತ್ತೂರ್ದ ಈ ಮಣ್ಣುಡೆ ಅವಡು ಓ ಪುತ್ತೂರ್ದ ಈ ಮಣ್ಣುಡೆ ಅವಡು ದುಂಬಗ ಎತ್ತ ಇದೆಯೇ ಹಾಂ ಹಾಂ ಅವು ಮಾಲಿಂಗೇಶ್ವರ ದೇವರೇ ಮಲ್ಪೊಟ್ಟು ಇಜ್ಜಿ ಎಂಕಲ ಟಾಸ್ ಮಾಡ್ಬಾ ಮುಲ್ಪ ಓ ಎಂಕಲ ಮುಲ್ಪ ಚಂದ್ರಶೇಖರ ಮುಲ್ಪ ಉಳ್ಳೇರು ಬೇತೆ ಅರುಣನ್ನೇ ಉಳ್ಳೇರು ಎಂಕಲ ಮುರಳೀಧರ ಬೆಂಗಳೂರದ ಕಮಲ ಮುಲ್ಪ ಏನಾರು ಮುರಳೀಧರ ಉಳ್ಳೇರು ಉಮೇಶ್ ಅಣ್ಣ ಉಳ್ಳೇರು ಹಾಂ ಟಾಸ್ ಮಾಡ್ದು ಮುಲ್ಪ ಮುಲ್ಪ ಇತೆ ಹಾ ಎನ್ನಮಿತ್ತದಲ್ಲ ಬಗೆಜ್ಜತ್ತ ನಿಕ್ಲೆಗೆ ಈರಿನ ಬಗೆತ್ತ ಎಂಕಲ ಪಂಡಿ ನೀರು ಒತ್ತೊಂಡ್ಲಾಡ ಆತೆ ಅಂಚತ್ತೆ ಹಾ ಚಪ್ಪೆ ನೀರು ನಾಣ್ಲ ಅರಪ್ಪತ್ ಬರುಡುಗೆ ಅತ್ತತ್ತು ನಮ್ಮನ್ನ ಜಾಲರಾಪನಂಚಿನ ಕಾರ್ಯಕ್ರಮ ನನಗೆ ನಮ್ಮ ಒಂಚೂರು ಈರಿಡ ಬಲ್ಲದವ ನಾಯರ್ದವ ಮಲ್ಲ ನಡಿ ಜಾತೆ ಎರು ಇತ್ತದ ಈರಿಡ ಬಗೆ ಅಂತ ಬಂತೋಳಿ ಅಂಚತ್ತೆ ಬುಕಜ್ಜ ಪೂರ ಕಡಂಬೆ ಮಲ್ತನಂದು ಆಪಣ ಬೊಕ್ಕ ಕಡಂಬೆ ರತ್ತ ಅಲ್ಪ ಮೈಕಡೆ ಈ ರೀತಿ ಹಿಡಿದವ್ರ ಏನು ಅಲ್ಪ ಸುಧಾಕರ್ ಶೆಟ್ಟಿ ಇತ್ತಲ್ಲ ರಾಜು ಅಣ್ಣ ಇತ್ತಲ್ಲ ಕುಕ್ಕುಂದಾರ ಇತ್ತಲ್ಲ ಅವೇ ಮಾತಾಡ ಹಲೋ ಹಾ ಉದರ ಬೇತ ಎಂಡಲ ಇರ್ಲೋವೆ ಮಾಡದ ಹಾ ಕೊಳಕೆ 20 ತಗಲಿ ಸಮಸ್ಯೆ ಇತ್ತನ ನಿಖಿಲ್ ಬತ್ತು ಕೂತ ಪನ್ನೋಣ ಒರಿಯನೆ ಪುದರ ಮೈಕಡೆ ಫಲ್ಪುಜ ಇತ್ತ ಬತ್ತೇರು ಫಲ್ಪುಣೆ ಜಾಯ್ ಬತ್ತೆ ಬರ ಹಲೋ ಬತ್ತೇರು ದೇವಣ್ಣ ಕೊಳಕೆ ದಕ್ಕಲು ಬತ್ತೇರು ಎನ್ನ ಊರ್ ತಗಲ್ಲ ಮರ್ರೆ ಈರ ಊರು ಈರೆಗಾಡು ಮುಲ್ಪ ಕರೆಕ್ಕೆ ಎರು ಬರಡು ಅತ್ತ ಎರು ಬತ್ತಲು ಅಂಚಾದ ಬತ್ತಲು ಎರು ಬತ್ತಲತ್ತೆ ಅಲೆ ಬನ್ನಿ ಅಂತ ತೋಚು ನೆಂಕ್ ಅವು ಕೊಳಕ್ಕೆ ದಕ್ಕಲು ಅವು ಗೊತ್ತು ನೆಂಕಿ ಈರ ಊರಿಗೆ ಈರೆಗೆ ಹೆಚ್ಚಿನ ಸಂಬಂಧ ದಾದ ದಾನೆ ಎಂದು ಪೂರ ಗೊತ್ತಿಲ್ಲ ಅಂಡ ದಾದ ಪಾತಿರ್ನೆಲ್ಲ ನಮ್ಮ ಕಂಬಳದ ವ್ಯವಸ್ಥೆಗೋಸ್ಕರ ಅಂಚತ್ತು ದಯ ಗೊತ್ತುಂಡೆ ಹಾ ಇನಿ ಕಂಬಳ ಕ್ಷೇತ್ರಡು ಅತ್ಯಂತ ಹಿರಿಯ ಎರು ಕಟ್ಟದ ಕೂಟೋಡು ಭಾಗವತ್ಸವವನ್ನು ಒಂದು ದಿಪ್ಪುನಾಗಲಿ ಕೊಳಕೆ 20 ತಗಲ್ಲ ಚಾಣೂರು ಕೋಕಾಚಾರನಾಗಲ್ಲ ಅವು ಸರಿ ಅಂಡ ನನ್ನ ಒಂದು ಕೇಳಿ ಒಂದು ಕತೆಗೆಲ್ಲ ಇರಿಗೆ ಹಾ ನನ್ನ ಕರೆಕ್ಕೆ ಇತ್ತ ಬತ್ತೇರು ಹಾ ಮಕ್ಕಳು ನಾವು ಆ ವಿಷಯಗಳ ತಡೆ ಮಲ್ಪೇರಜ್ಜಿ ಹಾ. ಒಂದು ಕತೆ ಮಾಡೋಣ ಹಾ. ಎರ್ಲೇನು ಗಂತಿಗೆ ಕೊಡ್ತು ಉಂತಾಯಿರ ಒಂದು 2 ಜನ ಹಾ ಕೂಡ ಈಗ ಮಾದಾದ ಮುಡಿಯರ ಬೇತೇನೆ 2 ಜನ ಬರೀ 2 ಹಾ ಕಚ್ಚೆ ಬಾರ್ದು ಬರ್ಪಣೆ ನನ್ನ ರಿಕ್ಸಾಡು ಬರೋಡಾತ ಹೇಳಿ ಇಡಗ ಆ ಗಿಡಾರ್ ಮಕ್ಕಳು 2 ಬಾಲ್ದಕ್ಕಳು ಒಟ್ಟಿಗೆಲ್ಲ ಗಿಡಾರ್ ಮಕ್ಕಳು ಇದ್ದೀರಿ ಹಾ ಒಂಜಿ ಬಾಲ್ದ ಇರ್ಲಿ ಹಾ ಹಾ ಒಂಜಿ ಸಾಲದ ಇರು ಗಿಡ ಅವನಾಕಲ್ಲ ಒಂಜಿ ರಿಕ್ವೆಸ್ಟ್ ಬರ್ತಂದ್ರೆ ನೆಕ್ಸ್ಟ್ ನಾವೇರದ ಮಲ್ಲ ಇಟ್ಟು ಒಂಜಿ ಬದಲಾವಣೆ ದುಂಪಿರ ಅಯ್ಯ ಒಪ್ಪುದ ಹೆಂಗಳು ಪಂಡ ಹೆಂಗಳು ಹಲೋ ಅಂಡ ಇತ್ತ ತಡಾದ ಬರ್ರಜ್ಜಾರ್ ಇತ್ತ ತಡಾದ ಬರ್ರಜ್ಜಿ
ಹಲೋ ಕಡಬೇರೆ ಹಾ ನನ್ನ ಕೂಡ ಹಾ ರಡ್ಡು ಪಾಲ್ ದಕ್ಲೆಗಳ ಮುಕ್ಕಳ ಒಟ್ಟಿಗೆ ಬರೋಡು ಐನಕ್ಳು ಬರೋದು ನಕ್ಲ ಪುದರ್ನಲ್ಲಿ ಎತ್ತು ಬರೋಡು ಹಾ. ನವೀನ್ ಕೋಟಿ ಅನಿಯರು ಪರಪಿಲ್ಲ ಹಾ ಬೋಡಿಗೆ ನಿಕ್ಲೇಟಿ ಏರಿಗೆಲ್ಲ ಬೋರ ಏರಿ ಈ ಬುಡೆ ತಗ್ಲಿಗೆ ದೇ ಈ ಸಾಲು ಪ್ರವೀಣ್ ಕೋಟ್ಯಾನ್ ಪಣಪಿಲ್ ಕರೆಕ್ಟ್ ಬಣ್ಣಗ ತಡ ಹಿಡಿದವರ ಒವ್ವೇ ಒಂಜಿ ಹಾ ಲೇಟ್ ಮಲ್ಪಂದೆ 5 ನಿಮಿಷದೊಳಗೆ ಈ ಸಾಲು ಬಿಡ್ದವಳು ಹಾ ದಾಮಣ್ಣ ಹಾ ಒಂದು 5 ಮಿನಿಟ್ ಹೆಚ್ಚಿಗೆ ಕೊರಕ ಸಮಯ ಇಜ್ಜಿ ನಿಕ್ಲು ಅಲ್ಪ ಬಳ್ಳು ಕೊರ್ದು ರೆಡಿ ಅವಳು ಜೀವಕರಣ ಹಾ ಅಡೆಗೆ ಒಂಜಿ ಹಾ ದಿಲೀಪೇರೊಳ್ಳಿ ದಿಲೀಪ ಕಲ್ಲೇರಿ ದಿಲೀಪ 5 ನಿಮಿಷ ಇವರು ಬಿಡ್ದವಳು ನಿಕ್ಲು ಬಣ್ಣಗ ಅರ್ಧ ಗಂಟೆ ತಡ ಮಾಡ್ತಾರೆ ಬಳ್ಳು ಕೊರ್ಲಿ ಬಳ್ಳು ಕೊರ್ಲಿ ರೆಡಿ ಮಾಡ್ದಾಗಲ್ಲ ಗಿಡಾಪನಕ್ಲಿ ಬತ್ತಾರ ಬಲ್ಲು ಬಿಚ್ಚಾದ ಯಾ ಬಂಡಿಯ ನವ್ವೇ ಬಲ್ಲು ಬಿಚ್ಚಾದ ಕೊರಿಯರ್ ಯಜಮಾನ್ರನಕ್ಲಿ ಬಳ್ಳಿ ಏರಡ ಕೊರ್ಪಣದ ಬೋಡತ್ತ ಗಿಡಪಣ ಇಜ್ಜಾಡ ತುಂಬುಜಿ ಕಾಲಡು ಮೂಜಿ ಮುಜ್ಜ ನಮಜಿ ಏರುತ್ತೊಟ್ಟಿಗೆ ಗಿಡ ಅಕ್ಕಳು ದುಬ್ಬೆ ಬರ್ತದೆ ಕಚ್ಚೆ ಬಾಳದು ರೆಡಿ ಪೇರಿ ಅಣ್ಣ ಏರು ಒಳ್ಳೆರು ಬಲೆ ಅಲ್ತೆ ಕಚ್ಚೆ ಬಾಡ್ದೆ ಬಲೆ ಶ್ರೀನಿವಾಸ ಗೌಡ್ರ ಹಾ ಕಚ್ಚೆ ಬಾಡ್ದೆ ಬಲೆ ಬಲ್ಲೆ ಬಲ್ಲೆ ಹಾ ಒಯ್ಕ್ ಶ್ರೀನಿವಾಸ್ ಗೌಡ್ರನ ಕಚ್ಚೆ ಒಯ್ಕಲ್ಲ ದಿಪ್ಪು ಇತ್ತೆ ತೂಕ ಹಾ ಬುಕ್ಕ ಪನ್ಪೇರು ಆವ್ ಆವ ಆರು ಬತ್ತೇರು ಅಚ್ಚದಿಪ್ಪನ ಒಯ್ಕದ ನಿಕಟ್ಟು ಪನಿ ರಾಪಜಿತ್ತೆ ಅಂದ ಹೆಚ್ಚಿನ ಅಂಶ ಕೋಟಿ ಕ್ಯಾರೆಟ್ ಗಿಡ ಪಣಿತೆ ಇತ್ತೆ ಭಾರಿ ಎಕ್ಸ್ಪರ್ಟ್ ನಕ್ಲಿ ಬರೋದಿಲ್ಲ ಎಂಗಳಪ್ಪ ಅಲ್ಪ ಗೇಟದ ಅಲ್ಪ ಹಾ ಸಚಿನ್ ಪಪ್ಪಿ ಸಚಿನ್ ಸಾಲದ ಇರಲ್ಲ ತಂದೆ ಉಜ್ಜಿ ಇರಲಿಲ್ಲ ಗೇಟ್ದೊಳಗೆ ಬಿಡೋಡ್ಸಿ ಅವು ಆ ದುಬ್ಬಲ ಅಂಚನೆ ಆತಡು ತೋಲ್ಲೆ ಅವ ಪೋಲೆ ಎತ್ತ ಬೇರಿತ್ತ ಸಾಲದಕ್ಕಲು ಕೂಳೂರು ಪೊಯ್ಯಲ್ದಕ್ಕಲು ಉಳ್ಳೇರ ಕರೆಕ್ಟ್ ನಂದಳಿಕೆದಕ್ಕಲು ಬರಡು ಕೂಳೂರು ಪೊಯ್ಯಲ್ದಕ್ಕಲು ಸಮಯಕ್ಕೆ ಸರಿಯಾದ ಮತ್ತು ತಯಾರು ಉಳ್ಳೇರು ನಂದಳಿಕೆದಕ್ಕಲು ಮೂಜೆ ನಂಬರ್ ದೇರ್ಲು ಬರಡು ಹಲೋ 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 ಬರ್ಪನಕ್ಲಿ ಬತ್ತೀರಿ ಪರ್ಪಣಗಳು ಬತ್ತೀರಿ ಬಲ್ಲು ಬಿಚ್ಚಾದ ಕೊರ್ನ ಬಲ್ಲು ದೆತ್ತೊನ್ನಕ್ಲೆಲ್ಲ ಬತ್ತೀರತೆ ಬಳ್ಳು ಹಾ. ಕೈ ಪಗಾರ್ ನಕ್ಲು ಬತ್ತೇರು ಹಾ ಸರಿ ಅವು ಇರು ಪಣ್ಣವು ದೆತ್ತೋಡ್ನೆ ಬಡ್ಡ ಕೆಲವು ದಕ್ಲು ಅವು ಪ್ರೀತಿದು ಯಜಮಾನ್ರು ಪ್ರಾರ್ಥನೆ ಮಲ್ತದ ಆರ್ನ ಕೈಟ್ ಕೊರ್ಪೇರಿ ಬಳ್ಳು ಕೈ ಇಟ್ಟು ಕೊರ್ಪಣ ಹಾ ಆ ಬಲ್ಲು ಬಾಲ್ದಕ್ಕಲ ನಾಡು ನನ್ನ ಬಾಲ್ದಕ್ಕಲ ತಯಾರು ಬಂತು ಹಾ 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 ಬತ್ತೇರಿ ಮತ್ತೆ ಆಡು ಹಾ ನೆನ್ನ ಬೆರೀತಾಗಲಿ ಏರಿಂದೋರ ಅವಡು ನಂದಳಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ ತರಲ್ಲ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ ಇರಲ್ಲ ಗೇಟ್ ತಲ ಬರಡು ಕೂಳೂರು ಪೊಯ್ಯಲ್ ದಕ್ಲು ಕರೆತ್ತ ಉಳೈ ಉಳ್ಳೇರು ನಂದಳಿಕೆ ದಕ್ಲು ಬರಡು ಇತ್ತೆ ಕೊಳಕ್ಕೆ 22 ಬಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುಣಚ್ಚ ಬಯಲು ಗುತ್ತು ದಕ್ಲು ಉಳ್ಳೇರು ಹಲೋ ಅಕ್ಕಳು ನಂದಳಿಕೆ ಬಿಡ್ಲಿ ಅಕ್ಕಳು ಒಳಗೆ ಬರಲಿ ಗೇಟ್ ತಿರ್ಪಿ ಮೆಲ್ಲ ಗೇಟ್ ತಪ್ಪಿರಲಿ ಸಚಿನ್ ಹಲೋ ಹಾ ಭಾರಿ ಪೊರ್ಲದ ವ್ಯವಸ್ಥೆ ದಾದಾ ಟೈಮ್ ಇರ್ಲು ಬರ್ಪನ ಭಾರಿ ಪ್ರಯತ್ನ ಒಂದುಂಡು ಹಾ ಅದೇ ಖಂಡಿತ ಹಾ ಹಾ ಸರ್ ಈರಡ ಏನು ಕಡಂಬೆರೆ ಎಂದು ಪಡೆದು ಏನು
ಪದ ಉಪಯೋಗ ಮಲ್ಪೆ ದಾಯಿ ಗೊತ್ತಡ ಅವು ಮಾತೇನೆಗಳ ಗೊತ್ತಾಯಿಲ್ಲ ಯಾರು ಸರ್ ಬಡ್ಡ ಹಿರಿಯರದು ಗೊತ್ತಾಗ ಜೇನೆಗಳ ದಾಲ್ ತೊಂದರೆ ಈರೆಗೆ ಗುರುಸ್ಥಾನ ಏಪಲ್ ಉಂಟೆಗಳ ಆಯ್ತಾ ದಾಯ ಗೊತ್ತುಂಡೆ ದಿಗ್ಲೆ ಎರಡು ಲಾಯ್ಪೇರ ಬರ ಬಡಿಯಲ್ಲಿ ದಾಮಣ್ಣ ಈ ರೀತಿ ಗಟ್ಟಿ ಉಳ್ಳಾರ ವೆಜ್ಜ ಜಾಪಣೆ ಕಲ್ಲೇರಿ ದಿಲೀಪೇರು ಎಕ್ಸ್ಪೋ ಮಾತಾ ಏರ್ಪಡ ಕೋಟೆ ಕರೆಟ್ಟಿ ಪುಣಚ್ಚ ಬೈಲು ಗೊತ್ತು ರೈಕಲ್ನ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೊಳಕೇರಿ ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ ತೆರಲ್ಲ ಬಲೆ ಬಲೆ ನಿರೇಳ್ಳಿ ಗಂತದ ನೆಟ್ಟೆ ಉತ್ತಲೆ 2 ಬಾಲ್ ತಗಲ್ಲ ಕೊಳಕೆ ತಗಲ್ಲ ಬಯಲು ಗುತ್ತು ತಗಲ್ಲ ಪುಣಚ ಬಯಲು ತಗಲ್ಲ ಬಯಲು ಮಾರಪ್ಪಣ್ಣದು ಉಳ್ಳಿ ನಮ್ಮ ಬಲೆ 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 ಬುಡಿಯರು ಏಯ್ ಬಲೆ ಇದಕ್ಕೆ ಈಡೆ ಉಂತ ಬರ ಬಲೆ 2 ಬಾಲ್ ತಗಲ್ಲ ಈಡೆ ಗಂತಿಗೆ ಬಲೆ 2 ಬಾಲ್ ತಗಲ್ಲ ಬಲೆ ಬಲೆ ಬುಡಿಯರ್ನೆ ಕೋಟಿಕರೆ ಎದುರ್ಪಿರ ಪೋಯರ ಈ ಚಂದ್ರ ತೊಪ್ಪು ಬಾಡುಚಿ 2 ಬಾಲ್ ತಗಲ್ಲ ನಿರೇಳ್ಡೆ ಉಂತ ಕೊಳಕೇರಿ ಒತ್ತೂರು ತಗಲೆ ಬಲೆ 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 ನಡುಟಿತ್ತನಾರು ಅಣ್ಣ ಬರಿಕ್ ಬಲೆ ಪ್ರಮುಖ ಕೊಲ್ತಿಗೆ ಮಾಜಿ ಅಧ್ಯಕ್ಷರು ಹಾಲಿ ಉಪಾಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಕೊಲ್ತಿಗೆ ಅದನ್ನು ಮೋಕೆಡೆ ಎದುಕೊಂಡು ಮತ್ತೊಂದರ ಇದುಗಳ ಬೇರೆ ಶಾಲ ಪಾಡದ ಮೋಕೆಡೆ ಎದುಕೊಂಡು ಪಂಪಿನ ವಿನಂತಿನ ಮಲ್ತಂದುಲ್ಲ ಸ್ಟೇಜಿದ ಮೈಕದಗಳಿಗೆ ಒಂಜಿ ವಿನಂತಿ ಅವಳು ಬುಡಿಂದ ಪಂಡೆರಡ ನಿಕ್ಕಲ್ನ ಮೈಕಲ್ಲ ಒಂಜಿ 10 ಸೆಕೆಂಡು ಉತ್ತೋಡು ಬುಡಿಂದ ಪಂಡದ ಬಾರ್ಬಾರ್ನಾಗ ಯಾವ ಸ್ಥಿತಿಯಲ್ಲಿ ಉಂಟ ಆ ಸ್ಥಿತಿಯಲ್ಲೇ ನಿಲ್ಲಿಸೋದು ಹಲೋ ಬಲೆ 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 ಬೇಗ ಬಲೆ ಗಂತಡೆ ಉತ್ತವಡು 2 ಬಾಲ್ ತಗಲ್ಲ ಇದೇ ನಡುವುದಲ್ಲೇ ಪಣಪುಣ್ಣೆ ಮೂಜಿ ಸರ್ತಿ ಬನ್ನಿ ನಡುಟುಳ್ಳೇರದು ಸರ್ವ ರೀತಿಯ ಪ್ರಯತ್ನ ನಡತೊಂದುಂಡು ನಡು ಮಧ್ಯಾಹ್ನದ ಕಟುದೊಂಬು ಮಂಡೆಗೆ ಕುಂಟುಪಾಡು ಕಣ್ಣು ಮುಚ್ಚಿದು ಕೊಡೆ ಬುಡುಪಾದು ಕಂಬಳ ತೂಪುನಂಚಿನ ಈ ದೃಶ್ಯ ರಟ್ಟು ಬಾಲ್ ತಗೊಳ್ಳ ಮತ್ತೆ ಗಂತಡೆ ಉತ್ತವಡು ಎರ್ಲು ಬರ್ನಗ ಒಂಜಿ 13 ಸೆಕೆಂಡ್ 16 ಸೆಕೆಂಡ್ ಉತ್ತವಡು ಸ್ಪೀಚಿಲ ಬೆಲೆ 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 ಹಲೋ ಗುಡ್ಪೇರು ಹಾಂ
ಇಡೀ ಇಡೀ ಆಡಿಗೆ ಪಿರಮಲ್ ಪೇರಜಿ 2 ಬಾಲ್ ತಕ್ಕಲ ಪಿರಮಲ್ ಪೇರಜಿ ನಾನ ಬಣ್ಣಗ ತಡ ಆತಡು ಕೋಟಿ ಕರೆಕ್ಟ್ ಪುಣಚದಗಲು ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆದಗಲು ಪುಜಿ ಸ್ಕೈವು ಪಾಂತೆ ಅನ್ನನ್ನು ಪಾಂತೆ ಸರಿ ಫ್ರೆಂಡ್ಸ್ ಕೋಟಿ ಕರೆಕ್ಟ್ ಪುಣಚ ತಗಲಿ ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆ 20 ತಗಲಿ ಚೆನ್ನೈ ಕರೆಕ್ಟ 11:72 11:96 ಚೆನ್ನೈ ಕರೆಕ್ಟ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ ದಿರ್ಲು 11:72 11:96 ಹಲೋ ಬತ್ತಾರತ್ತ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ಲ ಕೂಳೂರು ಪೊಯ್ಯೋಲ್ ದಕ್ಕಲು ಕೋಟಿ ಕರೆಕ್ಟ್ ನಿನ್ನ ಬೆರೀತ ಸಾಲದಾಗ್ಲಿ ಕೇಳ್ತಲೈ ಮುಂದಾ ಹಲೋ ಕೃಷ್ಣಾಪುರ ನಡುಮಣೆ ಕಮಲ ಪರಮೇಶ್ವರ ಸಾಲ್ಯಾಂಡ್ರ ನೀರ್ಲುಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆತ್ತ ಬೆರೀಕಾಕ್ಲು ಬರೋಡು ಹಲೋ ಇತ್ತೆ ವಾಸ್ತವ ಸ್ಥಿತಿ ಇತ್ತವರೆಗೆ ಇಡ್ತೊಂದು ಬತ್ತನಾರೆ ನೆಕ್ಸ್ಟ್ ಏನು ಗಿಡ್ಪುವರ ರಡ್ ಲಂಚೇನೆ ಉಂಡು ಅವು ಗೊತ್ತಿಜ್ಜಿ ಇದು ಈ ವ್ಯವಸ್ಥೆನು ಅವ್ಯವಸ್ಥೆನು ವ್ಯವಸ್ಥೆ ಮಲ್ಪಡದವ ಅತ್ತೆ ಕುಡಲ ಅಂಚೇನೆ ಉಂಟ ಅಂಚತ್ತೆ ತುಲೆ ಎಂಕ್ಲ ಒಂಜಿ ಹೊಂದಾಣಿಕೆದ ಮಲ್ಪರ ಪೋಯ ಅಂದ್ ಪಂಡ ಕೊಡಕೆ 20 ಗಿಡ್ತನೈನೆ ಈ ಕಕ್ಕೆ ಪದವು ಪೆರಂಗಾಲದ ಗಿಡಿಪುನಾರು ಒರಿ ಎಂದು ಪಣದ ಒಂದು ಅಡ್ಜಸ್ಟ್ಮೆಂಟ್ ಕೆಂಡ ಅವಂದು ಅಂಡ ಇತ್ತದ ಪರಿಸ್ಥಿತಿ ಈ ಕ್ಷಣದ ಪರಿಸ್ಥಿತಿ ಎಂಚಾಣದು ಪಂಡ ಇತ್ತೆ ಗಿಟಾರ್ ನಕಲಿ ಹುಂಜಿ ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಇತ್ತ ಪುಣಚ ಬೈಲ್ದೇನು ಗಿಡ್ತೊಂದು ಬತ್ತೇರಿ ಆ ರೀತಿಯ ಬೆಳ್ಳಿಪಾಡಿ ಕೈಪದೈನ ಆರ್ಗಿಟ್ ಪರಾಪುಣ ಆಪುಣ ಆಪುಣ ಅದು ಯಾರು ಬರೋಡು ಅಪ್ಪ ನಾಯರ್ದಮಲ್ಲ ಸಾಲ ಆಪುಜ ಆಪುಜಿಂದ ಅತ್ತೆ ಒಂಜಿ ಲೇಟ್ ಆದ ಕೊರಂಡಾಗ್ಲಿಗೆ ಗಿಡ್ಪರ ಅಂತ ಮುಗ್ಲಿ ಬೇತಾದ ಸಾಧ್ಯ ಆಯ್ತಾ ನಂಬರ್ ಎಕಡೆ ಕೊಡ್ತಾ ಅಲ್ಪ ಕೊರ್ನ ನಂಬರ್ ಪ್ರಕರಣ ಅಕಡೆ ಕರೆಕ್ಟ್ ಬರೋಡು ಹಲೋ ನಿನ್ನೆ ಬೆರೀಕ್ ಹೋಗ್ಬಿಡ್ಪ ಬರ ನಿಗಿಲೆ ಅಲ್ಪ ತೀರ್ಮಾನ ಮಲ್ಪಲೆ ಎಂಕಲ್ ತೀರ್ಮಾನ ಮಲ್ಪೇರೆ ಜಿದಿಕ್ಲು ಬರೆದು ಕಡಪುನೇ ಮಲ್ಪುಣೆ ಇತ್ತೆ ಅಲ್ಪ ನಂಬರ್ ಬದಲಾವಣೆ ಮಲ್ತು ಬರ್ತನೆ ಅಂದೆ 5 ಮುಖ ಗಿಡಪುಣಕ್ಳು ಬದಲಾವಣೆ ಮಲ್ತಾನೆ ನಮ್ಮ ಜನ ಹತ್ತು ನಾಯರ್ದ ಮಲ್ಲ ಅಕ್ಕಲೇ ಬರಡು ನಾಯರ್ದ ಮಲ್ಲ ಅಕ್ಕಲೇ ಬರಡು ಕರೆಕ್ ಅವೇ 2 ಸಾಲ ಅವಡು ಬೇಕೆ ಬದಲಾವಣೆ ಹೆಚ್ಚ ಮಲ್ಪಡಿ ಅದಕ್ಕೆ ಒಯ್ನಂದು ಬದಲಾವಣೆ ಮಲ್ಪಣೆ ಕಂಬಳ ಮುಗಿನಾಡೆ ಬಿಟ್ಟ ಬದಲಾವಣೆ ಬಂದ್ರೆ ಕಂಬಳ ಮುಗಿಯದ್ದು ಬಲ್ಲುದ ಎಲ್ಲಿ ಅಗಲ್ಲ ನಿಗಲ್ ತಯಾರ ಹೊಡಣ್ಣ ಬಲ್ಲುದ ಎಲ್ಲಿ ಅಗಲ್ಲ ನಿಗಲ್ ತಯಾರ ಹೊಡ ಮರ ಬೇಕಿತ್ತು
ಹಲೋ ಹಾಂ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ಲ ಕೂಳೂರು ಪೊಯ್ಯಲ್ ದಕ್ಕಲು ಕೋಟಿ ಕರೆಕ್ಟ್ ತಯಾರ ಒಂದುಳ್ಳೇರು ಹಾಂ ನನ್ನ ವೆರೀಕ್ ನಾಯರ್ದಮಲ್ಲ ಹಾಂ ಕೃಷ್ಣಾಪುರ ಎಲ್ಲ ಬೆಳ್ಳಿಪಾಡ್ಲ ಬರಡು ಬದಲಾವಣೆ ಮಲ್ಪೇರು ಸಾಧ್ಯ ಮುಲ್ಪ ಹಾಂ ಐತ ಬೆರಿಕ ಮಾಡಿಲ್ಲ ಕಕ್ಕೆದ ಬದವಳ ಹ್ಞೂ ಬದಲಾವಣೆ ಇಜ್ಜಿ ಹ್ಞೂ ಕಾಪಿಯರ್ಲ ಇಜ್ಜಿ ಬರೋಡೆ ನನ್ನ ಬೆರೀತ ಸಾಲದಾಗಲಣ್ಣ ನಿಖಿಲ್ ಮಿನಿಟ್ಗೆ ನಿಖಿಲ್ ನಾತಿಗೆ ಡಿಸಿಷನ್ ಮಲ್ತೊಂಡ ಕಂಬಳ ಸೋದರ ಪರ ಬಂಗಾಪಣ ಏನು ಹಿಡ್ದಾತ್ರ ನನ್ನ ಬೆರಿ ಕರೆಕ್ಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅನ್ರಲ್ಲ ನಿಖಿಲ್ ಎರ್ಲೇನು ಪತ್ತೊಂದು ಬರೋಡು ದಯಾನ್ ಬಂಡ ಐತ ಬೆರಿಕ್ ಮಾಡಿಲ್ಲ ಕಕ್ಕೆ ಬದವಳ ಕೂಟ್ಲೆ ಬರೋಡೆ ಆಗಿಲ್ಲ ಫೈನಲ್ದ ಪೊರ್ತುಡು ಎರು ಗಿಡವನಕ್ಕೆಲ್ಲ ಆಲೋಚನೆ ಮಲ್ಪೋಡು ಎಂಗಿಲ್ನ ಎರಲು ಓವೆನ್ ಗಿಟ್ಪೋಡು ಎಂಗಿಲು ಎಂಚ ದಾನಕತೆ ಅನ್ಪಣದು ಅಕ್ಕೆಲ್ಲ ಆಲೋಚನೆ ಕೊಡ್ತಾರೆ ಕೋಟಿ ಕರೆಕ್ಟ್ ಕುಳೂರು ಪೊಯ್ಯಲು ಪಿ ಆರ್ ಸೆಟ್ಟರ್ನಿರ್ಲು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆತ್ತ 1191 1234 ಚೆನ್ನೈ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ 1191 1234 1234 ಹಲೋ ಹಲೋ 32ನೇ ವರ್ಷದ ಪುತ್ತೂರದ ಚಂದ್ರಹಾಸ್ ಶೆಟ್ಟನ ಸಾರಥ್ಯೋಡ್ ನಡಪುನಂಚಿನ ಮಾತರ್ನ ಸಹಕಾರ ಹೊಡಿಪುನ ಕೋಟಿ ಚೆನೆಯ ಜೋಡುಕರೆ ಕಂಬಳಡಿ ಪಾಲ್ಪಡೆದನ ಬಲ್ಲದ ಮಲ್ಲ ವಿಭಾಗದ 22 ಜತೆ ಇರಲಿಡಿ 32ನೇ ವರ್ಷದ ಪುತ್ತೂರಿನ ಕೋಟಿ ಚೆನೆಯ ಜೋಡುಕರೆ ಕಂಬಳದಲ್ಲಿ ಹಗ್ಗ ಹಿರೇ ವಿಭಾಗದಲ್ಲಿ ಪಾಲ್ಗೊಂಡ 22 ಜತೆ ಕೋಣಗಳ ಪೈಕಿ 4 ಜತೆ ಕೋಣಗಳು ಉಪಾಂತ್ಯ ಪಂದ್ಯವನ್ನು ಪ್ರವೇಶಿಸುವುದಕ್ಕೆ ಸ್ಪರ್ಧಾ ಕಣದಲ್ಲಿ ಉಳಿದಿವೆ. 4 ಜತೆ ಸೆಮಿಫೈನಲ್ ಪ್ರವೇಶ ಮಲ್ತೊಂದಿಪುನಂಚಿನ ಎರ್ಲೆನಗಲಿ ದೈದಿದಿ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ಬರಡು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ 1ನೇ ನಂಬರ್ದಿರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದಿರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಇರ್ಲು ದೈದಿದಿ ಕೊಳಕೆ 20 ನಂದಳಿಕೆದಾಗಲಿ ಕರೆದೆಪ್ಪರ ಕೂಡ್ಲೆ ಬರಡು 20 ನಂದಳಿಕೆಯೇ ಇತ್ತೆ ನಾಯಕ ಮಲ್ಲಕ್ಕನ ಸಾಲದ ಪೊಡು 20 ಬಿ ನಂದಳಿಕೆ ಬಿ ದೈದು ಕರೆದೆಪ್ಪರ ಬರಡಣ್ಣ ನಾವಿರ್ದ ಮಲ್ಲ ವಿಭಾಗಡು ಪುದರ್ಲೆತ್ತದ ಪಂತ ಎರ್ಲು ಗೇಟ್ ದೊಲೈ ಬರಡು ಮಾಡಿ ಸಾಗುದಕ್ಕೆಲ್ಲ ಕಕ್ಕೆ ಪದವು ಬೆರಗಾಲದಕ್ಕೆಲ್ಲ ಬರಡು ಬುಕ್ಕದ ಸಾಲಗ ಕಕ್ಕೆ ಪದವು ಹಲೋ ಕರೆ ಖಾಲಿ ಆತಂದ್ರೆ ಕೃಷ್ಣಪುರದಕ್ಕೆಲ್ಲ ಬೆಳ್ಳಿಪಾಡಿ ಕೈ ಪದಕ್ಕೆಲ್ಲ ಬರಡು ಬಲೆ 4 ಜತೆ ಇರಲು ಕರೆ ತೊಳೆ ಬಲೆ అయినా ಬೆರೀತಾಗಲ್ಲ ತಯಾರೋಡು ನಂದಳಿಕೆದಾಗೆಲ್ಲ ಕೊಳಕೆದಾಗೆಲ್ಲ ಕರೆದೆಪ್ಪರ ಬರಡು ಒಂಜೇ ಇಲ್ಲದ ಎ ಬಿ
ನಂದಳಿಕೆ ಎ ಬಿಲ ಕೊಳಕೇರು ಒತ್ತೂರು ಎ ಬಿಲ ಫೈನಲ್ ಪ್ರವೇಶ ಮಲ್ತದೇರಿ. ಕೊಡೆದಿನೊಟ್ಟು ಭಾರೀ ಪೊರ್ಲುದ ಒಂದು ರಾಜ್ಯ ಮಟ್ಟದ ಓಟಗಾರನ ಸ್ಪರ್ಧೆ ನಡಪುಡ್ದು ಭಾರೀ ಒಂಜಿ ಸಂತೋಷಡು ಕುಚಿಟ್ಟು ಬರೋನಲ್ಲೇರಿ ಪೇಡಿ ಪ್ರವೀಣ್ ಆಳ್ವೇರಿ ಬೊಕ್ಕಾರ್ನ ತಂಡದಕ್ಲಿ ಆಗ್ಲೇನೆ ಭಾರಿ ಸಂತೋಷೋಡಿ ನೀವು ಸ್ವಾಗತ ಮಲ್ತಂದಲ್ಲ ಬತ್ತಾರಾ. ಕೃಷ್ಣಾಪುರ ನಡುಬಣ ತಕ್ಕಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬರೋಣ. ನಾಯರ್ದ ಮಲ್ಲ ಎಲ್ಲ ಸಾಲದ ಬೆರಿಕೆ ಹೋವು ನಾಯರ್ದ ಎಲ್ಲಿಯ ಸೆಮಿ ಫೈನಲ್ಲ ನಾಳೆ ಗೊತ್ತು. ಹಲೋ, ಸಾಲು ಬದಲಾವಣೆ ಮಾಡ್ತಾರಕ್ಕಲ್ಲ ಇದ್ದೇನೆ ಅದು ಎಂಕ್ಲ ಕರೆತ ಬೆಳಕಲ್ಲ ಇದ್ದೀರಿ. ಓ ಸಾಲು ಬದಲಾವಣೆ ಮಾಡ್ತಾರಕ್ಕಲ್ಲ ಇದ್ದೇನೆ ತಕ್ಕಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬರಲು ಕರೆಕ್ಟೊಳೆ ಬರಲು ಚಾ. ಹಲೋ, ಹೆಚ್ಚಿನ ಮಲ್ಪಣೆ ನಮ ಪನ್ಪುನೇನು ಪಂತ ಅಕ್ಕಲು ಆಲೋಚನೆ ಮಲ್ತು ದೊಡ್ಡ ಬಲ್ಲು ಕೈಕೊರ್ನಾಗ ರಡ್ನೆದಾದ ಸೆಮಿಫೈನಲ್ದ ಹಂತಕ್ಕೆ ಬರ್ನಾಗ ಈ ನಮನಿ ಗಡಬಿಡಿ ಮಲ್ತೊಂದು ಕಂಬಳದ ಸಮಸ್ಯೆ ಕ್ರಿಯೇಟ್ ಮಲ್ಪುನ ಹತ್ತು. ಹಲೋ, ಮಾಡಿದಕ್ಕಲ್ಲ ಈ ಬದಲಾವಣೆ ಇನ್ನು ಪಲ್ತಿ ಜಾರಿಗೆ ನೆಟ್ಟು ಈಡೆಗೆ ಚೀಟು ಬಂದಾಗ ಮಾಡಿದಕ್ಕಲ್ಲ ರಡ್ನೇ ಸಾಲನ್ನು ಬರೀತಾರೆ ಅಂದೆ ಒಂದನೇ ಸಾಲು ಕೃಷ್ಣಾಪುರ ತಕ್ಕಲೆಲ್ಲ ಬೆಳ್ಳಿಪಾಡಿ ತಕ್ಕಲೆಲ್ಲ ಬರೀತಾರೆ. ಅಕ್ಕಲೆ ಗೊತ್ತಿದ್ದೀಗೆ. ಸರಿ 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 ಇತ್ತೆ ಒಂದು ಸಂಗತಿ ಮಲ್ಪುಗ ನಮ್ಮ ಇಂಚ ಬರೆತಾ ಅಂಚೆನೆ ಮಲ್ಪುಗ ದಯಪಂಡ ಯಾನ ಅಕ್ಕಲೆಗೆ ಮೂಲ ಬತ್ತು ಪನ್ನಗೆಲ್ಲ ಪಂಡೆ ನಿಖಿಲ್ನ ಬದಲಾವಣೆ ಇಂಚಿನ ಇತ್ತನಲ್ಲ ಕರೆದೆ ಪುನಗ ಪಂತೋಡು ಮೂಲ ಪನ್ನ ಹತ್ತೊಂದು ಕಕ್ಕೆ ಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನ ಇರಲಿಲ್ಲ ಮಾಣಿ ಸಾಗು ರಾಜೀವಿ ಸಂಜೀವ ಶೆಟ್ರನ ಎ ಆ ಎರಲೇ ಬರಡು ಗೇಟ್ತಲ ಬಲೆ ಮಾಡಿದಕ್ಕಳು ಬಿಟ್ಟೆ ಒಳ್ಳೆ ಯಾಪಂಡ ಕಕ್ಕೆ ಬದವು ಪೆರಂಗಾಲದಕ್ಕಲ್ಲ ಬರಡು ಕೃಷ್ಣಾಪುರ ನಡುಮಣ ತಕ್ಕಲ ಬರಡು ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬರಡು ಬರಡು ನಿಖಿಲ್ ಹೊಂದಾಣಿಕೆ ಮಲ್ಪಡು ದಾಯನ ಕೂಟ ನಂಜು ಪೊರ್ಲು ಸುಧಾರ್ಥ ಕೊರ್ರ ನಿಖಿಲ್ ವ್ಯವಸ್ಥೆ ಮಲ್ಪಡು ಆ ಕೋಡೆ ಮಲ್ಪನ ಕೆಸರು ಗದ್ದೆ ನಿತ್ಯ ಮಲ್ತು ಹೊಲಿತೀವಿ. ಓ ಕೋಡೆ ಮಲ್ತನ ಕೆಸರು ಗದ್ದೆ ನಿತ್ಯ ಮಲ್ತು ಹೊಲಿತೀವಿ ಸೋ ಕಡೆ ಅಕ್ಕಲು ತಯಾರಿತ್ತೇರಿ ನಮಕ್ಕೆ ದಯನಂದ ಏತ್ ಬರ್ತು ಮಲ್ಪಡು ದಾನಕ್ಕೆ ದಯನಂದ ಅಕ್ಕಲ ಮಿತ್ತು ಪಕ್ಕೊಂಡಿರಿ ದೊಂಬುಡು ಬಲ್ಪ ಅವ್ರಲ್ಲ ಅವಿಪ್ಪಡೆ ನೆಕ್ಕದಾಳ ನೆಕ್ಕ ಅರ್ಥ ಉಂಟ ಮಾಡಿಲ್ಲ ಕಕ್ಕೆ ಬದವು ಪೆರಗಲ್ಲ. ಓ ಆರು ಕುಡಬೂರಿ ಎರಡ ಆರಾಗ ಆಂಬುಲೆನ್ಸ್ ಕೂಟ ಕಡೆ ಬಿಡ್ಕ ನಾಯರ್ದ ಮಲ್ಲೇರ್ನ ಸಾರದ ಬೇರಿಕು ಸಾಲು నుంచి ಪಣ್ಪಾರ ಸರ್. ಓ ನಾಯರ್ದ ಮಲ್ಲೇರ್ನ ಬೇರಿತ ಸಾಲು ಬಲ್ಲುದ ಎಲ್ಲಿ ಇರ್ಲೇನ ಸಾಲು ಅಂದ್ರೆ ಈ ದಂದು ಕಾರಣ ನಮನೆ ಆತ ದಯಬಂಡ ನಮ್ಮಡೆ ಬತ್ತದ ರಿಕ್ವೆಸ್ಟ್ ಮಲ್ತಾ ಪುಣೆ ನಮ ಬರೇನ ಸಾಲು ಅಂದ್ ಅಕ್ಲೆಗೆ ಒಂಜಿ ಪಂಡ್ರ ಅವಕಾಶ ಅಗಲೇಕ್ ಪಂದ್ರ ಅವಕಾಶ ನಮಗೆ ದಂದುಗು ಅವಕಾಶ ಕೊರಿಯರ ಬಲ್ಲಿ ನಮ ಇಂಚ್ಕೇನ್ಲೆ ಒಂಜಿ ಮಿನಿಟ್ ಎಂಗಲ್ ದಾಯಕ್ ಪಂಡ ಅಂದ್ಲ ಪನ್ಪ ಅಗಲ್ಡ ಅಪಗನೆ ಪಂಡ ದಾಯಗ್ ನಿಖಿಲ್ ಕರೆಕ್ಷನ್ ಇತ್ತಂದ ಚೀಟಿ ದೆಪ್ಪನಗನೆ ಪನ್ನುಡು ಇತ್ತೆ ಪನ್ನತ್ತು ಅಂಡ್ ಐಟ್ ಒಂಜಿ ಅವಕಾಶ ಇತ್ತು ಇಂಚ ಪಂಡ ಒಂಜಿ ಸಾಲ್ಡ್ ಗಿಡ್ಪುನ ಜನ ಬೇಟನೆ ಇತ್ತೀರಿ ಅಲ್ಪ ಅವಕಾಶ ಕೊರ ಸಾಧ್ಯತೆ ಎಂಗ್ಲಿಗೆ
ಈ ಅಂಚ ಆಪುಜಿಂದು ರಡ್ಡದೆಲ್ಲ ಸಮಸ್ಯೆ ಒಂಜೆ ಲೆಕ್ಕತ ಇಚ್ಚ ಮಲ್ತೋನ್ ಯಾವ ಸಮಸ್ಯೆ ಇದು ಅಕ್ಲಕ್ಲ ಸರಿ ದಂದೋಗ ನಮ್ಮ ತರ ಬಾಂಡದ ಅಕ್ಲಕ್ಲ ಸರಿ ಮಲ್ತೋ ನೋಡು ಅಕ್ಲಕ್ಲ ಸರಿ ಮಲ್ತ ನೋಡು ಅಂಚೆ ನಡೆದಾದ್ರೆ ಎಂಗೆಲ್ಲ ಬದಲಾವಣೆಗೆ ತೆತ್ತುಲ್ಲಿ ಅಂತೆ ಇದು ರಡ್ಡು ಜಾತಿ ಇರಲಿ ಬುಡುಪುನ ಸಮಯ ಕಲಿದು ಬೋಣ ಸ್ವಲ್ಪ 25 ನಿಮಿಷ ಕರೆ ಖಾಲಿ ಉಂಡು ಅಕ್ಲಲ್ಲ ಇನ್ನು ಅರ್ಥ ಮಲ್ತ ನೋಡು ಅಕ್ಲ ಮಲ್ತೊಂಜರ ಅರ್ಥ ತಾಯಪಂಡ ನೆಟ್ ರಡ್ನೆ ಸಾಲ ಇತ್ತನೆ ಕೃಷ್ಣಾಪುರ ನಡು ಮನೆಲ ಬೆಳ್ಳಿಪಾಡಿ ಕೈಪದ ಬೆಳ್ಳಿಪಾಡಿ ಸಾಲು ಕಕ್ಕದ ಪದವಲ್ಲ ಮಾನಿ ಸಾಗುಲ್ಲ ಅಂದೆ ಐ ನವ ಬದಲನೆ ಮಲ್ತ ಐಕ್ಕೋಸ್ಕರ ಪನ್ನ ಕೇಳಿ ಒಂದು ಮಿನಿಟ್ ಬೆಳ್ಳಿಪಾಡಿ ಕೈಪದ ಕೇಶವ ಮಾಂಕು ಭಂಡಾರನ ಎರ್ಲೇನ್ ಗಿಡ್ಪುನಾರು ಶ್ರೀನಿವಾಸ ಗೌಡ್ರು ಎರು ಗಿಡ್ಪುನಾರು ಅಂದು ಆರು ದಾದ ಕರೆಕ್ಟ್ ಉಳ್ಳೇರು ಎರ್ಲು ಬೈಜ ಹಾ ಆರು ಕರೆಕ್ಟ್ ಉಳ್ಳೇರು ಎರ್ಲು ಬೈಜ ಹಾ ಎರ್ಲೆಗಲ್ಲ ಬತ್ತು ಅಂತೋರೆ ತಮ್ಮಲು ಬೆಳ್ಳಿಪಾಡಿ ಕೈಪದ ಅಂಡ ಮುಕ್ಕಲ್ನ ರಾತ್ರಿ ರಾತ್ರಿ ಅವರದ ಕಾಪಣಿಗ್ಲು ಎಂಕ್ಲಮ್ಮಲು ಪುಡೇರ ನಿದ್ರೆ ಬಿಡ್ತು ನಿಖಲ ಖುಷಿವಾಜ್ ಮಲ್ಪುಣ್ಣ ಮಾಣಿ ಸಾಗುದಾಗ್ಲಿಗೆ ಒಂದು ವಿನಂತಿ ಮಲ್ತವನ್ಗ ಮಾಣಿ ನಾಕುದಾಗ್ಲಿ ಸರಿ ಆರು ಪಾಪ ಅಕ್ಲ ಇರ್ಲಲ್ಲ ಅಂದುಲಲ್ಲ ಅಕ್ಲದಲ್ಲ ಸಮಸ್ಯೆ ಇಚ್ಚ ನಮಕ್ ಸರಿ ನಾವು ನಿಯಮ ಪ್ರಕಾರ ಪೋಡ್ತೀವಿ ನನ್ನದ ಸಾಲ ಎತ್ತು ಬಲ್ಲ ಎತ್ತ ಬೆರಿತ ಸಾಲ ಎತ್ತು ಬಲ್ಲ ಅಕ್ಲ ನನ್ನ ರೆಡಿ ಅದು ಅಂತಾಡು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಅವು ಈರ್ನ ಜವಾಬ್ದಾರಿ ಈರ್ನ ಇರ್ಲಿನ ಗಿಡ್ಪನಾಗ್ಲೇನ ಮಲ್ಪನ ನಮೈಕ್ ತರೆ ಕೊರ್ಪಣೆ ತಾಯಿ ಅಕ್ಲ ಸಮಸ್ಯೆ ತಾ ಅಂದಂದು ಆ ಸಮಸ್ಯೆ ತರೆ ಕೊಡದೆ ನಮ್ಮ ಸೋಪಣ ಇಟ್ಟು ಚೆನ್ನೈ ಕರಡಿ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಶಾಲೆ ಅಂತ ನೇರ್ಲು ಬರ್ತದೇರಾ ರಡ್ಡು ಜಾತಿ ಇರಲ್ಲ ಬತ್ತ ಜಮಲು ಕೃಷ್ಣಾಪುರ ಲಜ್ಜ ಬೆಳ್ಳಿಪಾಡಿ ಕೈಪ ಲಜ್ಜ ಮತ್ತೆ ಎರ್ಲು ಬರ್ತದೆ ಮಾನಿಸಾಗ ಲಜ್ಜ ಕಕ್ಕೆದ ಪೆರಂಗಲ್ ಲಜ್ಜ ಗಿಡಪ್ಪನಕಲು ಉಳ್ಳೇರು ಈತ ಸಮಸ್ಯೆ ಅಕ್ಲೇ ಸಮಸ್ಯೆ ಬೋಡಿತ ಗಿಡಪ್ಪನಕಲ್ನ ಅಕ್ಲಿ ಗಿಡಪ್ಪನಲ್ ಬತ್ತ ತಯಾರದು ಉಳ್ಳೇರು ಮಲು ಅಪ್ಪ ಎರ್ಲು ನಕ್ಲೆ ದಾನ ಆಯ್ತನೆ ಎರ್ಲು ಬರ ದಾನ ಅಕ್ಲೆಗೆ ಕಾರಣ ಅಕ್ಲೆಗೆ ಅಣ್ಣ ಬೆಳ್ಳಿಪಾಡಿ ಕೈಪದಕಲ್ ನಿಖಿಲ್ ಎರ್ಲೇನು ಕೂಡ್ಲಕ್ಕೋಣ ಹುಡು ನಿಖಿಲ್ ಕೂಟೋಗು ಹೊಸ ಬರತ್ತೆ ಕೃಷ್ಣಾಪುರ ತರಲ ಹೊಸ ಬರತ್ತೆ ಬೆಳ್ಳಿಪಾಡಿ ಕೈಪ ಎರ್ಲು ಬರೋದಿಲ್ಲ ಕೃಷ್ಣಾಪುರದಾಗ್ಲ ತೋಜೊಂದಿದ್ದೇರು ಕೃಷ್ಣಾಪುರ ತರಲ ಬರಡು ಪಟ್ಟೆ ಗುರುಚಾರ ಸಮಸ್ಯೆ ನೆಟ್ಟು ಇಜ್ಜಾನು ಓ ಆರೇದಲ್ಲ ಸಮಸ್ಯೆ ಇಜ್ಜಾನ್ ನೆಟ್ಟು ಬೆಳ್ಳಿಪಾಡಿ ಕೈಪ ಹೋಗ್ಲ ಕಕ್ಕೆದ ಬದಲು ಸಮಸ್ಯೆ ಎತ್ತನೆ ಅಂದ ಕೃಷ್ಣಾಪುರದಾಗ್ಲ ಬತ್ತು ತೊಡತ್ತ ಕರೆಕ್ಟ್ ಕೃಷ್ಣಾಪುರ ನಡುಮನೆ ತರದಾನೆ ಕಮಲ ಸಮಸ್ಯೆಗೆ ಈರ್ ಕೂಡ್ಲ ಬರೋಡ ತಣ್ಣಗೆ ಇಡ್ತಲೈ ಬತ್ತೇರಾ ಬೆಳ್ಳಿಪಾಡಿ ಕೈಪ ಬತ್ತ ಕೃಷ್ಣಾಪುರ ನಡುಮನೆ ಬೈಜ 5 ನಿಮಿಷ ಇರುಬಿಡಪ್ಪ ಇದು ನನ್ನ ನಮ್ಮಲಂಚಿ ಕಟ್ಟುನಿಟ್ಟ ಕ್ರಮ ಮಲ್ಪೊಂಡೆಕ್ ఆయన ಬೆರಿಕು ನಾ ಬಲ್ಲುದ ಎಲ್ಲಿ ಆಗಲ್ಲ ಅಣ್ಣ ನಿಖಿಲ್ ಮರಬೇಕಿತ್ತು ಕೂಡ್ಲ ತಯಾರ ಅವಡು ಬಲ್ಲುದ ಎಲ್ಲಿ ಆಗಲಿ ಎದುರು ಗಂತ ಬಲೆ ಕೃಷ್ಣಾಪುರ ನಡುಮನೆ ತಗಲಿ ನಮ್ಮ ಮುಕ್ಕಲ್ನ ಕೋಲ ತೂವತ್ತು ಕುಲ್ಲೋಡಪ್ಪ ನಮ್ಮ ಬಲೆ ಎದುರೈತಾನೆ ಇರ್ಲೇನು ನನ್ನ ಕೂಡ ಒಂದೊಂದು ಗಂಟೆ ಕಾಪಾಡ್ತಿ ಮುಲ್ಲ ಎಂಕ್ಲೇನು ತೂಪುನಾಕ್ಲೇಕಲ ಎಂಕ್ಲೇಲ ಅಂದುವೆ ಕೆಲಸ ಈತ ಪ್ರೇಕ್ಷಕರು ಈ ತೊಂಬುಡು ತೂ ಒಂದುಲ್ಲೇರಿ ಪುತ್ತೂರದ ಕಮಲನು ಅವನ್ನ ಅರ್ಥ ಮಾಡ್ತೊಂಡ ತಮಕಲು ಕೃಷ್ಣಾಪುರ ನಡುಮನೆ ತಗಲಿ ಬತ್ತಿ ರಗ್ಗ ಇಡ್ತಲೈ 5 ನಿಮಿಷ ಹೊಡಿತೆಂಕ್ಲ ನಾ ಎರ್ಕೊರ್ಪಾವ ಇತ್ತನ ಇರ್ಲೇಗೆ ಬತ್ತ ಜೇರ್ನಾಂಡ ಈ ಏರ್ನು ಬಿಡ್ಪಾವ ನಮ್ಮಲಂಜಿ ನಿರ್ಣಯ ಮಲ್ಪುಗ ನೀಕ್ ಅರ್ಥ ಉಂಡ ದಾದ ಕತೆ ಎಂದು ಅಪ್ಪ ವ್ಯವಸ್ಥಾಪಕರಿಗಲ ತೀರ್ಪುಗಾರನಕ್ಲ 4 ರೂಪಾಯಿದ ಮರ್ಯಾದೆ ಜಂದಾತ ಮುಳು ಮೂಲತೆ ನಮ್ಮ ಕೃಷ್ಣಾಪುರ ನಡುಮನೆ ತಗಲಿ ದಾಯಗಿಂಚ ಮಲ್ಪರಣ್ಣ ಬೆಳ್ಳಿಪಾಡ್ದಕ್ಲು ಉಳ್ಳೇರು ಕೃಷ್ಣಾಪುರದಕ್ಲು ಸಾಲು ರೆಡಿ ಅದು ಪೊಡಿತನು ಅಕ್ಲು ದಾಯ ತೋಜ್ಜೀರು ನಮಗೆ ಗೊತ್ತಾಬಜಿ ಎಂಕ್ಲೆಲ್ಲ ವಿಷಯ ಗೊತ್ತಾವಡತ್ತ ನಮಕ್ ಅವಳ ಬಂತೀರ ತಕ್ಲು ಮೂಲ ಬಂತೀರ ಅವಳ ಬಂತೀರು ಈ ನಮ್ಮನೆ ಬೊಬ್ಬೆ ಬಾಡೊಂದುಂಡು ಜೀವತ್ನಗಳ ನಮ್ಮಲ್ಲಿ ಕೇನೋಡತ್ತ ಮಕ್ಳಿಗೆ ಎಂಚಿನ ಮಲ್ ಮಾಡಕ್ಕಿತ್ತ ಹಲೋ ಹಲೋ ಅಲ್ಪ ಏನಾಳ ಜನಾಣ್ಲ ಬರ್ತಾರ ಕೃಷ್ಣಾಪುರ ನಡುಮನೆ ತಗಲ್ನ
ಜನಲ ಇಜ್ಜಿ ಅಕಲ್ಲ ಇಜ್ಜಿರು ಎರ್ಲ ಇಜ್ಜ ಎಲ್ಲ ಅಪಾದ ಪಾಡು ಚೆನ್ನಂಗಿಲ್ಲ ಅಪವಾದ ಬೆಲ್ಲಿಪಾಡಿ ಕೈಪದಗಳ ಸಮಸ್ಯೆ ಎತ್ತನು ಶ್ರೀನಿವಾಸ ಗೌಡ್ರ ರೈಟ್ ಪಾರ್ದೇರು ನಿಜವಾದ ಶ್ರೀನಿವಾಸ ಗೌಡ್ರಲ್ಲಿ ಎರ್ಲ ಐತೆ ಅಮೂಲ್ ಓಲ್ ಗಾಡಿ ಇತ್ತೆ ಎಂಚಿನ ಕಾರಣ ಬಂದ್ಪುನಾಗ್ಲಿ ನಿಕ್ಲ ಗುಸಿ ಮಾಡ್ಪುಣ್ಣ ಬತ್ತರ ಇಂಚನೆ ನಿಕ್ಲದಾದ ಸಮಸ್ಯೆ ನಿಕ್ಲು ಪಂತಾರ ಸಮಸ್ಯೆ ಇವತ್ತು ಮುಳು ಎಂಕ್ಲಿ ಬೇರೆ ಕೆಲಸ ಇಜ್ಜ ಬೇಗ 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 ಆತಾನ ನಾ ತಿರ್ಗಾರಜ್ಜಿ 5 ನಿಮಿಷ ಬಿಡೋಡು ಬೆಳ್ಳಿಪಾಡಿ ಕೈ ಬಂದು ನಾಯರ್ ಬಾಗಾಡ್ತೇರು ಕೃಷ್ಣಾಪುರ ತಗಲು ಬತ್ತೀರ ಗೇಟ್ ತಲೆ ಬತ್ತೈಜೇರು ಬತ್ತೇರು ಗೇಟ್ ಜರ್ತಿರ್ತಲ್ಲ ಆಗ್ಲಿ ಇತ್ತೆ ಬತ್ತ ಪಣ್ಣಲ್ಲಿ ಗಾಡಿ ಅಡ್ಡೋಣ ಅವು ಅಡ್ಡೋನು ಈತ ಪೊರ್ತು ನಾವು ಕಡೆದ ಬೊಬ್ಬೆ ಬಾಡೋನಲ್ಲ ನನ್ನ ನೆತ್ತ ಬೆರಿತ ಸಾಲ್ ನುಂಜಿ ಲೆತ್ತೆ ಪನ್ಲೆ ಸರ್ ಅಲ್ಪ ದಯಬಂಡ ಅವು ಅಕಲಲ್ಲ ಬತ್ತದ ತಯಾರಾದ ಇಪ್ಪಡಮುಲು ನಾಯರ್ದ ಮಲ್ಲೇರ್ನ ಸಾಲದ ಬೆರಿಕ್ಕಿತ್ತಿನ ಸಾಲದ ಒಂಜಿ ಲೆತ್ತೆ ಪನ್ಲೆ ಅಲ್ಪ ನಾಯರ್ದ ಮಲ್ಲೇರ್ಲಿನ ಸಾಲದ ಬೆರಿಕ್ ಬಲ್ಲುದೇರ್ಲಿನ ಸಾಲು ನಾಯರ್ದ ರಾವುಡು ಬೇಲುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಾಕ್ ಶೆಟ್ನ ಬಾಲ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ಕನ್ನಡಿ ಕಟ್ಟೆ ಪಲ್ಲೇರು ಅದಿಲಾಕ್ಷ ಶೆಟ್ನ 80 ಬಡಗಬೇಡಿ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ನರ್ಲು ಕೂಡಲೇ ತಯಾರಾವಡನ್ನ ನಾಯರ್ದ ಮಲ್ಲೆಲ್ಲೇ ಕೂಡಲೇ ಬಿಡ್ಪವೆಂಗ್ಲ ಬಲ್ಲದ ಎಲ್ಲಿರ್ಲಿನ ಗಮನದು ಹಲೋ ಸಾಲದ ಇರಲು ಬತ್ತ ಸುದನ್ನ ನಾನು ಇಲ್ಲ ಅವಕಾಶ ಕೊಟ್ಟು ಬೊಡ್ಚಿ ಪಿರಾಣೆ ಪೋಡನ್ನ ಎರ್ಲು ಕರೆಕ್ಟ್ ಪೇರ್ ಬಲ್ಲಿ ಸಾಲದಿರ್ಲಿ ಮಾತ್ರ ಅವಕಾಶ ಏರು ಏರು ಏರ್ಲು ಪಿರ ಬೋರ್ಡು ಐಟ್ದಾಲ ಎಂಕ್ಲಿಗೆ ಸಾಲದಿರ್ಲಿ ಮಾತ್ರ ಅವಕಾಶ ಹಲೋ ನೆತ್ತ ಮಧ್ಯೋಡು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರೆದಿತ್ತೇರಿ ನಿಖಿಲ್ನ ಖುಷಿ ಹೊಸ ಮಲ್ಪೆ ರಾಪಜಿ ನೆಕ್ಕ ಕಮಲ ಸಮಿತಿ ಉಂಡು ತೀರ್ಪುಗಾರನ ಮಾತೊಲ್ಲ ಎಂಕ್ಲು ನಿಖಿಲ್ನ ಖುಷಿ ಹೊಸ ಮಲ್ತ ಬುಕ್ ಎಂಕ್ಲದೆ ಕಮಲ ಮಲ್ಪುಣೆ ಸಾಲದಿರ್ಲು ಬತ್ತೇರ ಮಲ್ಲೆ ಬೆಲ್ಲಿಪಾಡಿ ಕೈಪದಕ್ಲು ಬತ್ತದು 15 ನಿಮಿಷ ಅಂಡು ಕೃಷ್ಣಾಪುರ ನಡುಮಣದಕ್ಲು ನಲ್ಲ ತೋಜ್ಜೇರು ಕೃಷ್ಣಾಪುರ ನಡುಮನೆ ತಗಲೆ ಐತ ಬೆರಿತ ಮಾನಿ ಸಾಗು ರಾಜು ಸಂಜು ಶೆಟ್ನೆರ್ಲು ಕಕ್ಕೆದ ಬದ ಪೆನ್ಗಾಲ್ ಬಾಬು ತನ್ನೆಪ್ಪ ಗೌಡ್ನೆರ್ಲು ಇತ್ತನ ಐನಾಲ ಬುಡ್ಪವನ ವ್ಯವಸ್ಥೆ ಮಾಡಿ ರಾಪಣ ತೂಪ ಇಂಕ್ಲು ಮಾನಿ ಸಾಗು ದಕ್ಲು ಬತ್ತದು ಕರೆಕ್ಟ್ ಉಲ್ಲೇರು ಕಕ್ಕೆದ ಬದ ಪೆನ್ಗಾಲ್ ದಕ್ಲು ಬತ್ತೇರ್ನ ಐನಾಲ ಸಾಲು ಬುಡ್ಪವಳಿ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನಗ್ಲು ದೈದಿನಗ್ಲು ಗೇಟ್ ತಲೆ ಬರ್ಪರ ಒಂಜಿ ಚೂರನ್ನ ಒಂಜಿ ಚೂರು ಅರ್ಥ ಮಲ್ತೋಡಣ್ಣ ಈ ನಮನೆ ಮಲ್ಪರ ತನಿಕ್ಲು ಕೃಷ್ಣಾಪುರ ಎಂಕ್ಲೆತ್ತೆ ಬೆಲ್ಲಿಪಾಡಿ ಕೈ ಪೊಂಡು ಬುಡಪ ರಡ್ರಿ ಹಿಂಸಗಾಪ ಬುಕ್ಕ ಎಂಕ್ಲ ನಿರ್ಧಾರಕ್ಕೆ ತೊಂಬ ಐನ ಬೆರಿಕೆ ಮಾನಿ ಸಾಗುಲ ಪೆರಂಗಾಲ್ನೆಲ್ಲ ಬುಡಪ ನನ್ನ ಕಾಪೆರ ಆಪ ಜಂಕ್ಲು
ಎಂಚಿನ ಮಲ್ಪನೆ ಕೈಪೋನು ಬುಡ್ಕನ ಬೆಲ್ಲಿಪಡೆ ಕೈಪೋನು ಅಕ್ಲ ಪಾಪ ಈ ಕಡೆ ಬಾರಿ ಲೇಟ್ ಎರು ಗಿಡಪ್ಪನ ಏನೋ ಸಮಸ್ಯೆ ಎತ್ತಲ್ಲ ಅಕ್ಲ ಬತ್ತು 15 ನಿಮಿಷ ಕರೆಕೆ ಬರ್ತದೆ ಅದ ಕೃಷ್ಣಾರ್ಪುರದಾಗ ಒಳ್ಳೆ ಇರ್ಲಲ್ಲ ಅವ್ರು ಕಾತೊಂದಿಲ್ಲ ಬುಡ್ಪ ಬೇರೆ 2 ಮಿನಿಟ್ ತೊಲೆ 2 ಮಿನಿಟ್ ನಮ್ಮ ಬುಡ್ಪವಣ್ಣು ಬತ್ತೆರಿಂದ ಮೂಲ್ ಕೂತೊಂದು ಪಂಡ ಆಪಣ ನನಗೆ ಎರ್ಬೋಡ್ ಚಾಡೆಗೆ ನಾಯರು ಕೈಪಾದಕ್ಕೆ ಬೆಲೆ ಎದುರು ಬಳಿ ಬತ್ತೇರ್ ಬೆಲ್ಲಿಪಡೆ ಕೈಪ ಎದುರು ಬಾಡು ಸುದರ್ಶನ್ ರೇ ಬತ್ತೇರ್ ಆಗ್ಲು ಬಲ್ಲುದ ಎಲ್ಲಿ ಆಗಲ್ಲ ಕೂಡ್ಲೆ ರೆಡಿ ಆದ ಬರೋಡಣ್ಣ ಬಲ್ಲುದ ಎಲ್ಲಿ ಆಗಲಿ ನಾಯರ್ದ ಮಲ್ಲೇರ್ಲಿನ ಸಾಲದ ಬೆರೀಕ್ ಬಲ್ಲದಲ್ಲಿ ರೆಡಿ ಆಡು 1 ಮಿನಿಟ್ ದುಂಬುದ ದಿನಕ್ಕೂ ನೆಕ್ಕೊಂಜಿ ನಮ್ಮ ಸಾದಿ ನಾಡು ಹಾಕೊಂಡು ಮೂಲು ಕೋಟಿ ಜನ ಜೋಡುಕರ ಕಂಬಳ ಸಮಿತಿ ಅಧ್ಯಕ್ಷರು ಪಾಪ ಮೂಲಭೂತ ಈ ಕಡೆ ಬತ್ತು ಕುಲದೇರು ದಾಯ ಕುಲದೇರು ಬಂಡ ಕಂಬಳಂತೆ ಬೇಗ ಮುಗಿಯಾಡ್ದು ಮಾತೆಲ್ಲ ಸೇರಿದು ಅಂತ ಉದ್ದೇಶದಿ ಒಂದು ಅಣ್ಣ ದಾದ ಮಲ್ತಲ್ಲಿ ಈಗ ಮರ್ಯಾದೆ ಇಜ್ಜಿಂದಂಡ ಬಲ್ಲದಿರ್ಲಣ್ಣ ಪಣವಿಲ್ಲಮ್ಮ ಬಲ್ಲ ಮರ ಬಿಚ್ಚಾರು ಬಗಾರ ಉಂಡು ನಾಯರ್ದೆಲ್ಲ ತಾನೆ ಹಾಕೊಂಡು ಪಾರ್ನಗಳ ಸಮಸ್ಯೆ ಸರಿ ಪಾರ್ನಗಳ ಸಮಸ್ಯೆ ಇತ್ತೆ ಸಮಸ್ಯೆ ಮೂಲು ಅಕ್ಲ ಬತ್ತುಲ್ಲೇರು ಪಾರ್ನರ್ಲ ಇರಲ್ಲ ನಾಯರ್ ಭಾಗ ಕೊಡ್ದಾಂಡು ನಾಯರ್ ಕೊಡ್ದಾಂಡು ಬೆಲ್ಲಿಪಾಡಿ ಕೈಪ ನಾಯರ್ ಕೊಡ್ದಾಂಡು ಬತ್ತೇರ್ ಕಂಬಳ ಸಮಿತಿ ಅಧ್ಯಕ್ಷರ್ಲ ಮೂಲೇರು ಎಂಕ್ಲ ನಿರ್ಧಾರಕ್ಕೆ ತೊನ್ಬ ಕೃಷ್ಣಾಪುರದಲ್ಲಿ 2 ನಿಮಿಷ ಪಂಡದ 10 ನಿಮಿಷ ಆಡಿತ್ತೆ ನಾನೊಂದು 2 ನಿಮಿಷ ಸಮಯ ಕೊಡ್ಲೆ ಖಾಲಿ 2 ಮಿನಿಟ್ಸ್ 2 ನಿಮಿಷ ಎಂಕ್ಲ ಬೆಲ್ಲಿಪಾಡಿ ಕೈಪೊಂಡು ಬಿಡ್ಪ ಅಕ್ಲ ಸಮಸ್ಯೆ ಮಾತ್ರ ನಮ್ಮ ಜವಾಬ್ದಾರಿ ಗತ್ತೊಂದು ರಾಪಜಿ ಅವಳು ಎರಡನ್ ಬಿಡ್ಪ ಬೇರೆ ಬಕ್ಕ ಎಂಗ್ಲ ಮಿತ್ತಾಪವಾದ ಮಾಡೋಡ್ಚಿ ಎಂಕ್ಲ ಎರಡು ಬಿಡ್ಪ ಮತ್ತೆ ಬೆಲ್ಲಿಪಾಡಿ ಕೈಪೊಂಡು ಯಾಕಾಡ್ ಬಕ್ಕ ಅರ್ಧ ಗಂಟೆ ಇಡ್ದ ಬಕ್ಕ ಪನ್ನೊಂದುಲ್ಲೇರು ಹಲೋ ಕಡಮೆರೆ ಒಂದು ತಪ್ಪು ಎಂಜಿನ ಗೊತ್ತಿಲ್ಲ ಎರುತ್ತಕಲ್ನ ಹತ್ತು ಅವಳು ನಿಖಲು ಬರೆಪ್ಪರತೆ ನಿಖಲ್ನ ತಪ್ಪು ಬರೇ ಪಂಡ ಒಂಜಿ ಪಾರ್ಟಿ ತಕಲು ಬತ್ತದು ಎಂಕ್ಲೆಗ್ ಸಾಲ ಚೇಂಜ್ ಮನ್ಪಲೇನ್ ಪಂಡ ನಿಖಲು ಬೊಕ್ಕೊಂಜಿ ಪಾರ್ಟಿ ತಗಲ ಲೆಪ್ಪುವರ ಲೆಪ್ಪು ಜರತೆ ಅಕ್ಲೆಗ್ ಪನ್ನೆಲ್ಲ ಕಣೆ ಸಾಲ ಬರೆಪ್ಪರು ತೀರ್ಥ ಮಿತ್ತ ಪಾಡುವರು ಇತ್ತೆ ಕಕ್ಕೆ ಬದವು ತಕಲು ಬತ್ತದು ಸಾಲ ಚೇಂಜ್ ಬಂದಿರು ಮಾಡಿದಕ್ಲೆ ಬಂತಾರ ಅವೇ ಪ್ರಕಾರ ಅಕ್ಲೆ ಚೇಂಜ್ ಮನ್ಪುಣಗ ಕೈಪದಕಲೆಗಲ ಕೃಷ್ಣಾಪುರದಲ್ಲ ಚೇಂಜ್ ಮಾಡ್ತಾರೆ ಒಂಜಿ ಪಾರ್ಟಿಗೆ ಮಾತ್ರ ಪಂಡಾರು ಬೊಕ್ಕೊಂಜಿ ಪಾರ್ಟಿ ಫಂಡ್ ಜರು ಇತ್ತೆ ನಮ್ಮೂಲು ಕರೆಕ್ಟ್ 10 ಜರು ಬುಡ್ಪದ ಈ ನಮ್ನ ಪಂಡ ಅರ್ಥೊಂಡೈಕ್ ಈರ್ ಪನ್ನ ನೂದೈಟ್ ನೂದುಲ ಸರಿ ಆಂಡಾಕಲ್ ಬತ್ತಿ ಕೂಡ್ಲೆ ಅಂಕಲ್ ಮೈಕಡ್ ಅಪ್ಪಗನೆ ಅನೌನ್ಸ್ ಮಲ್ದ ಮೈಕಡ್ ಅನೌನ್ಸ್ ಆ ಪೊರ್ತುಡೆ ಮಲ್ದ ಮೈಕಡ್ ಅನೌನ್ಸ್ ನಿಕಲು ಮಂತಾರ ಸಬೆಟ್ 10 ಜನ ಪಾತೇರೊಂದು ಉಪ್ಪೇರು ಏರೆಗೆ ಕೇಂಡು ಏರೆ ಕೇಂಜು ಎಂಚ ಗೊತ್ತು ಅವು ಇನ್ನಿಡ್ದು ಬೊಕ್ಕ ಯಾರು ಪನ್ಪಣಗೆ ಸರಿ ಎಂಕಲ್ಲ ಪುತ್ತೂರು ತಗಂಬಳೋಡು ವಾ ಚೇಂಜ್ ಅಸಲ ನಡ ಪೂಜಿ ಬರ್ಪಿ ವರ್ಷೋಡ್ದು ಬಕ್ಕ ಬರ್ಪಿ ವರ್ಷೋಡ್ದು ಬಕ್ಕ ಕರೆ ಚೇಂಜ್ ಸಾರಿ ಗಿಡಪನಕಲ ಒಂದು ಸಾಲು ಚೇಂಜ್ ಆವಡು ತಿರ್ತ್ ಮಿತ್ ತಾಸಡು ಚೀಟಡು ಎಂಚ ಮೂರುಂಡ ಅವೇ ಪ್ರಕಾರ ಒಂದು ಮಾತಾ ಕಂಬಳದ ಪನ್ಪಣಿತ್ತೆ ಬರ್ಪಿ ವರ್ಷ ವಾ ಚೇಂಜ್ ಅಸಲ ಮುಲ್ಪ ನಡಪೂಜಿ ಪುತ್ತೂರು ಕಂಬಳದ ಒಂಜಿ ಗೌರವ ಸಲಹೆಗಾರ ಅದೇನು ಪನೊಂದಿಲ್ಲ ಸರಿ ಬರ್ಪಿ ವರ್ಷದ ಬೊಕ್ಕ ಪುತ್ತೂರದ ಕಂಬಳೋಡು ಗಿಡಪುನಕಲ್ನ ಪ್ರಾಬ್ಲಮ್ ಇತ್ತನ ಎರುತ್ತಕಲ್ನ ಪ್ರಾಬ್ಲಮ್ ಇತ್ತನ ಗಿಡಪನಕಲಿಗೆ ಹಲೋ ಅಕಲ್ನ ಪ್ರಾಬ್ಲಮ್ ಅಕಲಿಗೆ ಚೀಟು ಟೆನ್ಷನ್ ಅಲ್ಲ ಪುಣಾಂಚನಿ ಹಲೋ ಈರ್ ಪನ್ನೈಕ್ ನೂದಲೋಪಿಗೆ ಬರ್ಪನ ವರ್ಷ ಮುಟ್ಟ ಕಾಪನ್ ಬುಡ್ಚಿ ಬರ್ಪನ ಬಂಟ್ವಾಳದ ಕಂಬಳೋಡೆ ಮಲ್ಪರ ಪ್ರಯತ್ನ ಮಲ್ಪಗ ಐನೆ ಅಲ್ಲೇ ಬತ್ತಿರೋ ಕೃಷ್ಣಾಪುರದಕ್ಲೆ ಏರುಲೆತ್ತು ನೆನ್ನ ಬತ್ತೇರ್ ಬಲೆ ಬೇಗ ಬಲೆ ನನಕ ಇಂಕ್ಲ ನಾಯರ್ ಬೇಗ ಪುಲೆ ಬೆಲ್ಲಿ ಪಡೆದಲ್ಲಿ ಬತ್ತ ಅರ್ಧ ಗಂಟೆ ಅನ್ಮೂಲು ಕರೆಕ್ಟ್ ಉಂಟದು ನೆನ್ನ ಬೆರಿಕ್ ಮಾನಿಶಾಗು ರಾಜು ಸಂಜು ಶೆಟ್ಟಿನಲ್ಲ ಕಕ್ಕೆದ ಪದ ಪೆಂಗಾಲು ಬಾಬು ತನ್ಯಪ್ಪ ಗೌಡನರು ರೆಡಿ ಅವಡು ಹಲೋ 1 ಮಿನಿಟ್ ಆಂಡ ಬತ್ತೇರ
ಬತ್ತ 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 ಇತ್ತೆ ಎಂಕಲು ಮೂಲ ಮಲ್ತೊಂದು ಒಂಜಿ ಅಭಿಪ್ರಾಯವನ್ನು ಅನೌನ್ಸ್ ಮಲ್ಪುಬ ಸುರೂಕು ಇತ್ತ ಒಂಜಿನೇ ಕೃಷ್ಣಾಪುರ ನಡುಮನೆ ತಗಲ ಬೆಳ್ಳಿಪಾಡಿ ಕೈಪೆ ತಗಲ ಬುಡ್ಡಿಬೊಕ್ಕ ಅಂದು ರಡ್ನೆ ಸಾಲು ಮಾಣಿ ಸಾಗುಲ ಕಕ್ಕೆ ಪದವು ಪೆರಂಗಲ್ಲ ಅಂದು ಮೂಜಿನ ಸಾಲು ಬಲ್ಲುದು ಎಲ್ಲಿ ಇಟ್ಟು ಬೆಳುವಾಯಿ ಪರೋಡಿ ಬುತ್ತಿ ಕೂತುಲ ಬಾಳೆಯ ತಿಂಗಳಾಡಿಲ ಅಂಚನೆ 4ನೇ ಸಾಲು ಕನ್ನಡಿ ಕಟ್ಟೆ ಪಾಲ್ತ್ಯಾರ್ಲ 80 ಬಡಗಬೆಟ್ಲ ಅಂದು 5ನೇ ಸಾಲು ಕೊಳಕೇರು ಒತ್ತೂರ್ಲ ನಂದಳಿಕೆಲ ಏಲ ಅಡೆಗೆ ಉತ್ತಾದು ಒಂಜಿ ಸಾಲು ಮಾತ್ರ ಅಂದು 6ನೇ ಸಾಲು ಅಡ್ಡಪಲಾಯ್ದ ಪುತ್ತೂರು ಸರೋವರ ಹರೀಶ್ ಬೊಕ್ಕ ಬೋಡಾರ ತ್ರಿಶಾಲ್ಕೆ ಪೂಜಾ 6ನೇ ಸಾಲು ಅಂಚನೆ 7ನೇ ಸಾಲು ನಾರ್ಯ ಗುತ್ತುಲ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಏಲ ಅಂಚನೆ ಎಡಮನ ಸಾಲು ನಾವಿರ್ದ ಎಲ್ಲಿಯ ಅಂದು ಮಿಜಾರು ಹರಿಣ ಮೀನಾಕ್ಷಿ ತೋಟಲ ಮಿಜಾರು ಹೊಸಮನೆ ಪಡುಮನೆಲ ಒರ್ಮನೆ ಸಾಲು ಪುತ್ತೂರು ಬಾಲವನ ಬೊಕ್ಕ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿಗೆ 10ನೇ ಸಾಲು ಬಲ್ಲುದ ಮಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟ್ರೆಗಳ ನಂದಳಿಕೆ ಶ್ರೀಕಾಂತ ಭಟ್ರೆಗಳ ಅಂದು ಅಂಚನೆ ದಾಯನ್ ಪಂಡ ಒಂದು ಮಾತೆರೆ ದಿವೊಂದು 6 ಪನ್ಯ ನೂತುಲ ಸರಿ ಅಂದು ಆನೆಡ್ದ ಹತ್ರ ಮಾನವೀಯತೆದ ಪ್ರಶ್ನೆಗೆ ಪೋಪುಜ್ಜಿ ನಾನು ಅಕ್ಕಲಕ್ಕಲ್ಲಿ ಬೋಡಿತ್ತು ಅಕ್ಕಲಕ್ಕಲ್ಲಿ ವ್ಯವಸ್ಥೆ ಮಲ್ತೊಂದು ಬರಡು ಎಂಗ್ಲು ಜವಾಬ್ದಾರ ಹತ್ತು ಬೊಕ್ಕ ಎಂಚಿನ ಇತ್ತನಲ್ಲ ಮೂಲೆ ಚೀಟ್ ತೆಪ್ಪನಾಗ ನಿಗಲು ಸೆಟ್ಲ್ ಮಲ್ತೊಂದು ಪೋದು ಅಕ್ಲೆ ರೆಡಿ ಆದಿಪ್ಪೋಡು ಬೊಕ್ಕ ಎಂಗ್ಲು ವಾ ಬದಲಾವಣೆಗಳ ಅಂದು ಒಪ್ಪುಜ ಒಪ್ಪಡು ಅಂಡ ರಡ್ಡು ಪಾಟಿದಾಗೆಲ್ಲ ಬರಡು ಒಟ್ಟಿಗೂ. ಹಲೋ ನಾಯರ್ ಬಗಲ್ಲೆ ಕೃಷ್ಣಪುರದಕ್ಕೆ ನಾಯರ್ ಬಗಲ್ಲೆ ನನ್ನ ಬೇಯಿತ ಸಾಲ ಪೆರುಗಾಲದಕ್ಕಲ್ಲ ಮಾಡಿದಕ್ಕಲ್ಲ ಅಂಚನೆ ವಾ ಇರ್ಲನೆ ಯಜಮಾನಗಳ ಇತ್ತೇನೆ ನೆನಪಲ್ತೊಂದು ನಿಗಲು ಎಂಚಿನ ಸಮಸ್ಯೆ ಎತ್ತನಲ್ಲ ಕರೆದ ಎಪ್ಪನಾಗ ನಿಗಲು ಪನ್ನೋಡ ತಂದೆ ಬೊಕ್ಕ ನಿಗಲು ವಾ ಸಮಸ್ಯೆ ಪನ್ನಾರ ಬರ್ಪುನಲ್ಲ ಮುಡ್ಚಿ ಎಂಗ್ಲು ಕೇನು ಲಜ್ಜಿ ಬಲೆ ನಾಯರ್ ಬಗಲ್ಲೆ ನಾಯರ್ ಬಗಲ್ರೆ ಬಡ್ಕ ಹಲೋ పిలవల్పి చెన్నై కడతగల నల్ల పిలవల్ పేరొచ్చి బలే బుడియర్నే బోలే గంతడే ఉంటాడు గంతడే 2 బాల్ తగల గంతడే ఉంటాడు ಈ 2 ಸಾಲದ ಬೇರಿಕನ್ನ ಬಳ್ಳದ ಎಲ್ಲಿಯಾಕಲ್ ತಯಾರಾದಿಪ್ಪೋಡು ಹಲೋ 2 ಬಾಲ್ದಕ್ಕೆಲ್ಲ ಕರೆಕ್ಟ್ ಉಳ್ಳೇರು 2 ಸಾಲದ ನಾಯರ್ದ 2 ಸಾಲದಕ್ಕೆಲ್ಲ ಕರೆಕ್ಟೇ ಉಳ್ಳೇರು ಸರಿ ಹಲೋ ಇತ್ತ ಒದ್ದು ಪನ್ಯ ಕ್ರಮ ಪ್ರಕಾರ ಬುಡ್ದು ಬೇತೆ ವಾ ಬದಲಾವಣೆಗೆಲ್ಲ ಏರ್ಲ ಬರ್ಪುಲ್ನ ಬಡ್ಚಿ ಎಂಗ್ಲು ಮಲ್ಪುಲ್ನ ಇಚ್ಚಿ ಓಡ್ಚಿ ಮಾತಾರಿಗೆಲ್ಲ ಕೇಂಡತ್ತ ಬೊಕ್ಕ ಕುಡ ಇತ್ತೆ ಆಪುಜಿ ಬೊಕ್ಕ ಆಪುಜಿ ಅಂಚಂಚನ್ ಬರ್ರೆವಲ್ಲಿಡಿ ಮತ್ತ ಹಲೋ ಓ ಬುಡ್ಪೇರು ಅವು ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂಡ್ರೆಲ್ಲು ಚೆನ್ನೈ ಕರೆಟುಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲು ಕೋಟಿ ಕರೆಟುಲ್ಲ ನಾವೆದ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ದ ಸುರೂತ ಸಾಲು ಕೃಷ್ಣಾಪುರ ತಗಲಿಗೆ ಚೆನ್ನೈ ಕರೆ ಕೋಟಿ ಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಮ್ಮ ದೆಲ್ಲಕ್ ಅಣ್ಣ ಸೆನ್ಸಾರ್ದಾಗಲು ಓಕೆ ಅರೆ ಉತ್ತಲೆ ಡುಬ್ಬ ಹೊಡ್ಚಿ ಬಲೆ ದಮನ ಅಲ್ಲೇ ತೊಳಿ ದಿಲ್ಪ
భలే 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 లేతుండ్రు 2 బాల్ తగల గంతుకు భలే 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 గంతుకు భలే ఆడే సైడ్ మల్పడు ఆడే సైడ్ మల్పడు పిల్లలు పడిచి ఏ పిల్లలు పడిచి ఏ ಏ ನಿಖಲ ಖುಷಿವಾಸಿ ಎದುರು ಬೀಳ ಮಲ್ಪೇರ ಬಲ್ಲಿ ಮಾತಾಬಿಡು ಬಿಳಕಡೆಗೆ ಮಲ್ಪನೆ ನೀವು ದಯ ಮಾಡಿದ ಬೀಳ ಬಂತಳಿತ ಬೀಳ ಮಲ್ಪೇರ ಇಜ್ಜಿ ಬೇಡ ದಯ ಬೀಳ ಬಂತಳೆ ಉತ್ತಾದ ಮಕ್ಕಳು ಬಲೆ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಶಾಲೆಯನ್ನೆಲ್ಲ ಚೆನ್ನೈ ಕೆರೆಟ್ಲ ಕೋಟಿ ಕೆರೆಟ್ ಬೆಳ್ಳಿಪಾಡಿ ಕೈಪಕ್ಕೆ ಶೋಮಾಂಕು ಬಂಡಾರನ ಒಂಜಿನ ನಂಬರ್ದೆಲ್ಲ ನಾವೇರ್ದ ಮಲ್ಲ ಈ ಭಾಗಡು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ಕೃಷ್ಣಾಪುರ ತಗುಲ್ಲ ಬೆಳ್ಳಿಪಾಡಿ ಕೈಪದಗಳು ಪಟ್ಟೆ ಗುರುಚರಣ್ರು ಕೃಷ್ಣಾಪುರ ನಡುಪರಂದೇರ್ಲಿಂಗಡವೇರು ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪದ ನಾವೇರ್ದ ಮಲ್ಲ ಈ ಭಾಗದರ್ಲಿಂಗಿಡಪ್ಪೇರು
ಪಿರಮಲ್ ಪಡಿಸಿ ಪಿರಮಲ್ ಬೇರೆಂಜಿ ಪಿರಮಲ್ ಬೇರೆಂಜಿ ಒಳ್ಳೆಗದಾರೆ ಪಿರಮಲ್ ಬೇರೆಂಜಿ ಇದಿgle ಅಲ್ಪಡಿಗೆ ಸರಿ ಮಲ್ತುಕೋಡು ಆರೆ ಸರಿ ಮಲ್ತುಕೋಡು ಯಾವ ಆಡಿ ಉಂಟಲ್ಲ ರೆಡ್ ಬಾಲ್ ತಗಲ್ಲ ಪಿರಮಲ್ ಪಡಿಸಿ ಆಯ್ತು ಪುತ್ತರಿಜಿನ ಕೃಷ್ಣಾಪುರ ತಗಲು ಚೆನ್ನೈ ಕೋಟಿಡಿ ಬೆಳ್ಳಿಪಾಡಿ ದಕ್ಕಲು ಅಲ್ಲೇ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿಯನ್ನಲು ಚೆನ್ನೈ ಗರಟ್ ಬೆಳ್ಳಿಪಾಡಿ ಐಪ ಕೇಶವ ಮಾಂಗು ಭಂಡಾರ ಒಂಜಿನ ಬದಲು ಕೋಟಿ ಗರಟ್ ನಾವ್ಯರ್ಧ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಬೆಳ್ಳಿಪಾಡಿ ಐಪ ಕೇಶವ ಮಾಂಗು ಭಂಡಾರ ಒಂಜಿನ ಬದಲು ಭಾಗವಹಿಸಿನ 20 ಆಜಿ ಜೊತೆ ನಾವ್ಯರ್ಧ ಮಲ್ಲ ವಿಭಾಗದೆರಲೆಡೆ ಸೆಮಿಫೈನಲ್ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ದರ್ಲು 11:37 11:86 ಫೈನಲ್ ಪ್ರವೇಶ ಮಾಡ್ತಾರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ದಲ್ಲಿ ಗಿಡನಾರು ವಿಜಾರ ಸತ್ತಪರ ಶ್ರೀನಿವಾಸ ಗೌಡರ್ ಬಲೆ ಗಂತು ನಾಯರ್ ಮಗನೆ ರೆಡ್ ಬಾಲ್ ತಗಲ್ಲ ಬಲ್ಲದ ಇಲ್ಲಿ ಅಕ್ಕಲು ಈ ನನ್ನ ವಿಜಯ ಸಾಲಿಪ್ಪುಣ ಬಲ್ಲದ ಇಲ್ಲಿ ಅಕ್ಕಲು ಬರಡು ಹಲೋ ಓ ಸುಧಣ್ಣ ಮಾಣಿಸಾಗು ರಾಜವಿ ಸಂಜು ಶೆಟ್ಟಿ ನೆರಲು ಕೋಟಿ ಕೆರೆಟ್ ಅವಂದು ಬೆಂಗಾಲು ಬಾಬು ತನಿಪಗೌಡರು ನೆರಲು ಚೆನ್ನೈ ಕೆರೆಟ್ ಹಲೋ ಓ ಯಾಕಡೆ ನಂಬರ್ ಪಾಡ್ನಾಗ ಒಂಜಿ ನಂಬರ್ ಅಂಚಿಂಚಾತನು ಈರಲ್ಪ ಬರೀತಾರ ತುಲೆ ಹಲೋ ಪಲ್ಲೆ 7 ನಂಬರ ಪುತ್ತೂರು ಬಾಲವನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಎಡಮ ನಂಬರ ನಾರಿಗುತ್ತು ಬೋಳಾರ ತ್ರಿಶಾಲ್ ಒಂಜಿ ಮಿನಿಟ್ ಅವೇನು ಸರಿ ಮಲ್ತೊಲ್ಲ ಯಾಕಡೆ ಪನ್ನಗ ತಪ್ಪಾತನ ಒಂಚೂರು ಪನ್ನಗತ್ತ ಮುಲ್ ಚೇಂಜ್ ಮನ್ಪಾರ ಬಲ್ಲಿಂದ ಮಾಡೋದಿಲ್ಲ ಗೊತ್ತುಂಡೇರಿಗೆ ಚೇಂಜ್ ಮಲ್ತೀನಿ ಮತ್ತೆ ಮಾರಾರೆ ಬರೇನಾಗ ತಪ್ಪಾತ ನಾವು ಎಂಚ ಅಂದು 7 ನಂಬರ್ ಪುತ್ತೂರ್ಲ ಮುನಿಯಾಲ್ ಎಡಮ ನಂಬರ್ ನಾರಿಗುತ್ತುಲ ಬೋಳಾರ ಒರ್ಮ ನಂಬರ್ ಮಿಜಾರ್ಲ ನಿಂಜೂರು ಪಡಮನೆ ಅವಳು ಬರೇನಾಗ ಒಂಚೂರು ಹೆಚ್ಚು ಕಡೆ ಮಾತನ್ ಸರಿ ಮಲ್ತೊನ್ಲೆ
ಏಳು ಎಡಮ ವರ್ಮ 3 ಜೀವನ್ ಚುಚೂರು ಅಂಚಿ ಜಾತಿ ಸರಿ ಗೊತ್ತಾಂಡು 7 ನಂಬರ್ ಪುತ್ತೂರುಲ ಮುನಿಯಾಳು ಎಣ್ಮ ನಂಬರ್ ಹಾಂ ಗೊತ್ತಾಂಡು 7 ನಂಬರ್ ಪುತ್ತೂರುಲ ಮುನಿಯಾಲ 8 ನಂಬರ್ ನಾರೆ ಗುತ್ತುಲ ಬೋಲಾರ ಏಲ 1 ನಂಬರ್ ಮಿಜಾರಳ ನಿಂಜೂರು ಪಡಮನೆಲ 5 ಕಂಚನಿ ಬಲ್ಲದ ಅಂಚನಿ ಹಾಂ ಪುತ್ತೂರು ದಕ್ಕಲ ಬೋಲಾರ ದಕ್ಕಲ ಪತ್ನಿ ಕತೆ ಹಾಂ ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕೆರೆಟ್ ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಪಗೌಡು ನೆಲ್ಲು ಚೆನ್ನೈ ಕೆರೆಟ್ ನಾಯರದ ಮಲೆ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಮಾನಿಸಾಗು ದಕ್ಕಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಕಕ್ಕೆಬದ ಪೆರಂಗಾಲ ದಕ್ಕಲು ಕೋಟಿ ಕೆರೆಟ್ ಇಪ್ಪನ ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡವನಾರು ಉಜಿರೆ ಸ್ಪಂದನ್ ಶೆಟ್ರು ಚೆನ್ನೈ ಕಟ್ಟಿಪ್ಪನ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡನ ಎಲ್ಲ ಗಿಡವನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ನೆತ ಬಿರಿಕ್ ಬಲ್ಲು ದೇಲಿಯ ಬಗದ ಸಾಲು ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೌತು ದಕ್ಕಲ್ಲ ಕೌಸ್ ಅಂಚನೆ ಬಾಳಯ ತಿಂಗಳಾಡ ದಕ್ಕಲ್ಲ ಕನ್ನಡಕಟ್ಟ ಪಾತ್ರ ದಕ್ಕಲ್ಲ 80 ಬಡ ಬಿಡ್ತಕ್ಕಲ್ಲ ಬರಡು అయితే ಬೇರೆ ನಾಯರ್ದಲ್ಲಿ ವಿಭಾಗಡೆ ಪುತ್ತೂರು ಬಾಲವನ ದಕ್ಕಲ ಮುನಿಯಲ್ ದಕ್ಕಲ ಬರಡು అయితే ಬೇರೆ ನಾರೆ ಗೊತ್ತುವುದು ದಕ್ಕಲ ಬೋಲಾರ ದಕ್ಕಲ ಅಡ್ಡಬಾರ ದಕ್ಕಲ ಬರಡು అయితే ಬೇರೆ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲ ನಿಂಜೂರು ಪಡಮಣ ದಕ್ಕಲ ಬರಡು అయితే ಬೇರೆ ಪುತ್ತೂರು ಸರೋವರ ದಕ್ಕಲ ಬೋಲಾರ ದಕ್ಕಲ ಬರಡು అయితే ಬೇರೆ ಬಲ್ಲದ ಮಲೈ ಸಾಲ ದಕ್ಕಲ ಬರಡು ಬಲಿ ಬಲಿ ರಡ್ ಬದಕ ಬಲಿ ನಾಯರ್ ಪಗರ್ ದಾತಂಡು ಬಲೆ ಬಲೆ ಅಂದು ಚೆನ್ನೈ ಕರೆಕ್ಟ್ ಮಲ್ಲ ಒಂಜಿ ಕೃಷಿಕ ಕುಟುಂಬ 5ರ ದಶಕಗಳು ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರ ನಾವಿರ್ದ ಮಲ್ಲ ವಿಭಾಗದ ಸಾಧನೆ ಮಲ್ತನಗಲು ಒಂಜಿ ಇಲ್ಲಾರ್ದೆ ಒಂಜಾತ ಜನ ಮನೆತನದಾಗಲು ಕಂಬಳ ಕ್ಷೇತ್ರಕ್ಕೆ ಬತ್ತು ಒಟ್ಟುಡು ಸ್ಪರ್ಧೆ ಮಲ್ತೊಂದು ಸಾಧನೆ ಮಲ್ತನಗಲು ಕಕ್ಕೆಬದವು ಪೆರಂಗಾಲ್ದಕಲು ಈ ವರ್ಷ ಅನೇಕ ಕೂಟಲಿಡಬಹುದು ಬಹುತೇಕ ಬಹುಮಾನ ಪಡೆದು ಬರ್ತನಗಲು ನಿರಂತರವಾದ ಕಕ್ಕೆಬದ ಪೆರಂಗಾಲ್ದಕಲು ஒரு ಉದಯೋನ್ಮುಖ ಓಟಗಾರೆ ಕಕ್ಕೆಬದದ ಮನೆತನದ ஒரு ಉದಯೋನ್ಮುಖ ಓಟಗಾರೆ ಕಕ್ಕೆಬದಾವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಇರ್ಲೇನ್ ಗಿಡಪ್ಪನ ಓಟಗಾರರು
ಬಲೆ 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 ಬಿಟ್ರಣ್ಣ ಬಲೆ. భలే గంతుకు భలే రెండు బాల్ దక్కల్లా దాదా కథ దిగులా భలే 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 ಮಾತಾ ವಿಭಾಗದಲ್ಲಿಲ್ಲ ಸೆಮಿಫೈನಲ್ ಉಲ್ಲ ನನ್ನ ಸೆಮಿಫೈನಲ್ದ ಸ್ಪರ್ಧೆಡಿ ಪುನಗ ಅದಾಗ ಇತ್ತೆ ಬೊಕ್ಕಂದ್ ಬನ್ನಿರಜಿ ಮಾತೆಲ್ಲ ತಾರಾದ ಗೇಟ್ ತಡೆ ಬರಡು ಬೊಕ್ಕ ಉಂಡತ್ತ ಇತ್ತೆ ಉಂಡತ್ತ ತಡ ಉಂಡತ್ತ ಬನ್ನಿರಜಿ ಇರಲ್ಲ ಮಾತಾ ವಿಭಾಗಗಳ ರಡ್ಡು ಸ್ಪರ್ಧೆ ಆತಿ ಭಲೆ ಬುಡಿಯಣ್ಣ ಭಲೆ ಓ ಮಧುವಣ್ಣ ಬುಡಿಯಣ್ಣ ಭಲೆ ದಿಗಲ್ ದಾಯ ತುಂಬ ಬರ ಎತ್ತು ಸರ್ಚ್ ಮಾಡ್ಬೇಡ ದಿಗಲ್ಲ ಎದುರು ಬೀರ ಬಯಲಜಿದೆ ನತ್ತ ಬೆರೀತ ಸಾಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ್ ರಡ್ಡ ನಂಬರ್ದುಲ್ಲ ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ತಾರಾದ ಬರಡು ಆಯ್ತ ಬರೀ ಕನ್ನಡ ಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಲ 80 ಬಡಗ ಬೆಟ್ಟದಾಗಲು ಭಲೆ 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 ಆಯ್ತ ಬೇರಿಗೆ ಕೊಳಕ್ಕೆ 20 ಉರ್ದಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ಮಾತಾರ್ಲು ಆಯ್ತ ಬೇರಿಗೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡ ನಂಬರ್ದ ಅಡ್ಡಪಲಾಯ್ದ ವಿಭಾಗದ ಇರಲು ಅವು ಬುಡು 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 ಉದ್ದ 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 ఏ నిఖిలాంతగా నిఖిల ఎదురు పిల్ల బోధ ఇప్పుడు నా ఇచ్చిన చెన్నై గారు తగలు ನಾನು ಏತ್ ಸರ್ತಿ ಬಿಡ ಬರೀ ಇತ್ತನೆ ಪಡೆದು ಬಿಡ್ಲೆ ಒಂದು ಪೊರ್ತಗೆ ಎರಡು ಬಿಡ್ಬಿಡ ಲಕ್ಷಣನೇ ತೋಚಿದಿಕ್ಕಲ್ಲ ಮಾಣಿಸಾಗೋ ರಾಜೀವಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ
ಅಣ್ಣ ಬೆಳುವಾಯಿ ದಾಖಲು ಬಾಳೆ ತಿಂಗಳಾಡಿ ದಾಖಲು ಬರಡು ಕನ್ನಡಿ ಕಟ್ಟೆ ದಾಖಲು 80 ಬಡಗುಬೆಟ್ಟಿ ದಾಖಲು ಬರಡು ಓಟೆ ಲೆಪ್ಪುಣೆ ಮಕ್ಕಳೇನೆ ಲೆತ್ತದ ಬಿರಾವು ಒಬ್ಬನಗಳು ಲೆಪ್ಪುಣೆ ಐತೆಗೆ ಎಲ್ಲ ಖುಷಿ ಆಸೆ ಮಲ್ಪಳೆ ಆಯ್ತಾ ಉತ್ತ ಇರಬಣ್ಣ ಉತ್ತಲೆ ಆಡೆ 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 ಸರಿ ಮಲ್ಪಡು ಪಿರಮಲ್ ಬೇಲಜ್ಜೆ ಮಾತಾಡ್ಬಿಡು ಪುನಃ ಮಲ್ಪಡ ಪಿರಮಲ್ ಬೇಲಜ್ಜೆ ರಟ್ಟು ಮಾತಾಗಲ್ಲ ಆಡೆ ಸರಿ ಮಲ್ಪಡು ಆಹಾ ಎಕ್ಕಲ ಬಣ್ಣ ಅವನಿಗೆ ಯೋಜಿ ಕ್ಯಾರೇಜ್ ಜತ ಮಲ್ಪೋಣ ಪಿರ ಮಲ್ಪಡಿಸಿ ಬಣ್ಣಾಗ ಮಲ್ಪೇರಲ್ಲಿ ನೀವು ಮಲ್ಪೇರಲ್ಲಿ ಮಲ್ಪೇರ ಬಲ್ಲಿ ಬಣ್ಣಾಗ ಮಲ್ಪೇರಲ್ಲಿ ಅವಳೆ ಸರಿ ಮಲ್ಪಡು ಪಿರಮಲ್ ಬೇಲಜ್ಜೆ ನಾನು ಪಿರಮಲ್ ಬೇಲಜ್ಜೆ ನಿಮಗೆ ಕೆಪ್ಪಿ ಕೇಳಿದೆ ಫೋನ್ ಕೇಳ್ತಾ ಆಯ್ತಾ ಪಿರಮಲ್ ಬೋಡ್ಸೆ ಆಡೆ ಸರಿ ಮಲ್ಪಲೆ ಪಿರಮಲ್ ಪರ್ಲಜ್ಜಿ ಕಂತರ್ ತುಂಬರ್ಲಜ್ಜಿ ಹಾ ಕರೆಕ್ ಆಡೆ ಸರಿ ಮಲ್ಪಡು ಪಿರಮಲ್ ಬೋಡ್ಸೆ ಆಡೆ ಸರಿ ಮಲ್ಪೆ
ಮಾಣಿಸ್ ಸಾಗು ರಾಜೀವ್ ಸಂಜೀವ್ ಸೆಟ್ರ ಒಂಜಿನ ಮೊದಲು ಕೋಟಿ ಕರೆಕ್ಟ್ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡನಲ್ಲೂ ಚೆನ್ನೈ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ನಾನೊಂದು ಸೆಮಿಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆಕ್ಟ್ ಬತ್ತನ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡನೆರ್ಲು ಭಾಗವಹಿಸಿನ 26 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದರ್ಲಡು 32 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡಿಕರೆ ಗಮಲಗುಡ್ಡದ ನಾವಿರ್ದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ವಿಭಾಗ ಫೈನಲ್ ಪ್ರವೇಶ ಮಾಡ್ತಾರೆ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಎಲ್ಲರಿಗೆ ಏನಾರು ಕಕ್ಕೆ ಬದಾವ್ ಪೆರಂಗಾಲ್ ಕತಿಕ್ ಗೌಡರು 11-60 ಅಣ್ಣ ಬಲೆ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನೆರಲು ಚೆನ್ನೈ ಕ್ಯಾರೆಟ್ ಬಲ್ಲದ ಹಿರಿಯ ವಿಭಾಗಡೆ 26 ಜೊತೆಯಲ್ಲೂ ಕೂಡ ಭಾಗವಹಿಸಾಯ್ತ ಹಲೋ ಓ ದೇ ಬಾಳೆಯ ತಿಂಗಳಾಡ್ದಕ್ಲೆ ಒಳ್ಳರಿ ಏರು ಬಾಳೆಯ ತಿಂಗಳಾಡ್ದಕ್ಲೆ ನಾನು ಬೆತ್ತಿಗೇರು ಬಾಳೆಯ ತಿಂಗಳಾಡ್ದಕ್ಲೆ ಬರ್ಪರ ವಿಚಾರ ಮಾಡು ಸೆಮಿಫೈನಲ್ ಸ್ಪರ್ಧೆ ಎಂದು ದಾದೊಂದು ಪ್ರವೇಶ ಮಾಡ್ತಾರ ಮಾತಾ ವಿಭಾಗದ ಮಾತಾ ಏರ್ಲಿನಲ್ಲ ಗೇಟ್ ದಾಡಿಪೋದು ತಯಾರಿಪೋಡು ಬರ್ಪರ ವಿಚಾರ ಬಲ್ಲೆ ಕಡಂದಲ ದಾಮಣ್ಣಿ ಯಾನಕ್ಲೆ ಬತ್ತರಿಂದೆ ಗೊತ್ತತ್ತಿ ಬಲೆ ಬಾಳೆ ತಿಂಗಳಾಡ್ದಕ್ಕೆ ಬತ್ತೀಜರು ರವೀಂದ್ರಣ್ಣ ಹಲೋ ಶೆಟ್ರ್ ಇತ್ತೇನು ಅಂತ ನೀರು ಈ ಥರ ಕಡಪಡೋಣ ಅಂದು ಅರೆ ಫೋನ್ ಮಲ್ತ ಪಂತ ಅಣ್ಣ ಬಾಳೆಯ ತಿಂಗಳಾಡ್ದಕ್ಲೆ ನಿಕ್ಲೊಂಜಿ ಈ ಪೊರ್ತಗು ತಡ ಮಪ್ಪ ಸರಿಯಾ ಅಂದ ಬಲ್ಲೆ ನಿಕ್ಲು ಎಣ್ಣಿಲ್ಲ ಅವನು ಸೆಮಿಫೈನಲ್ ಸ್ಪರ್ಧೆ ಎಂದು ದಾದ ಏರ್ಲ ಕೇಳ್ನಾಕ್ಲೆ 14 ಇಜ್ಜಾರ ನಿಕ್ಲಿಗೆ ರವೀಂದ್ರಣ್ಣ ಮಾತ ಕಾನೂನು ನಡತಿ ನೆಕ್ಕೊಂಜಿ ಕಾನೂನು ಆವಡು ವಾ ಪುರ್ತು ಗಂಡಲ ಈತ ಪುರ್ತು ಕಾಪುನು ಇತ್ತು ನೀರ್ಲಿನ ಬಿಡ್ಪವನು ಕೋಡೆ ಕಾನೂನು ಜಾರಿ ಆತಂಡೆ ನೆಟ್ಟು 4 ಜನ ಮಾರ್ಗೊಡುಂತದ್ದು ಬತ್ತೇರು ಎಂಜಿನ ಬತ್ತೇರು ಬಿನ್ನೇರು ಬರ್ಪುಣ್ಣ ಇರ್ಲೇ ನಕಲ ಪಾಲ್ದೆ ಅರಿದು ಬೊಕ್ಕದ ಸಾಲ್ ತಕ್ಲಿ ಬತ್ತಿರತಿ
ಬಲೆ ಬಲೆ ಕೊರ್ಲೆ ಬಲೆ ಕೊರ್ಲೆ ಅಕ್ಕಲು ಉಳ್ಳೇರು ಬಲ್ಲದಲ್ಲಿ ಭಾಗದ 26 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ್ದ 4 ಜತೆಯಲ್ಲೂ ಕೂಟೋಡು ವಿರುದ್ಧ ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಿರುವ ಕೋಟಿ ಕೆರೆಟ್ ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣನಿರುವ ಚೆನ್ನೈ ಕೆರೆಟ್ ಕೋಟಿಕೆರೆ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಗು ಚೆನ್ನೈ ಕೆರೆ ಬಾಳೆಯ ತಿಂಗಳಾಡಿದಕ್ಲೆಗಿ ಮಂಗಳಪಾಡಿ ರಕ್ಷಿತರು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2 ನಂಬರ್ದಲ್ಲಿ ಗಿಡಬೇರು ಪಡುಸಾಂತೋರು ಪೃಥ್ವಿರಾಜ್ ಪೂಜಾರ್ಲು ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ಇರ್ಲಿಂಗಿಡಬೇರು ರವೀಂದ್ರಣ್ಣ ಮತ್ತೆ ಬದಲಾವಣೆಪುರ ಮಂತಾರತ ಈ ಬಲದ ಮಲ್ಲ ಉಂಡತಿ ಕೊಲಕೆರೊತ್ತೂರು ಎ ನಂದಲಿಕೆ ಎ ಕೊಲಕೆರೊತ್ತೂರು ಬಿ ನಂದಲಿಕೆ ಬಿ ಅವು ವಂಚನೆ ಬರುತ್ತಾ ಈರ್ ಪನ್ನವು ಬರೆತ್ತಂಡು ಇದೇ 7 ನಂಬರ್ ಕೊರಿಯರು ಪುತ್ತೂರು ಬಾಲವನ ಮುನಿಯಾಲು 5 ಪಕ್ಕ 8 ನಂಬರ್ ನಾರ್ಯ ಗುತ್ತುಲ ಬೋಲಾರ ಏಲ 5 ಪಕ್ಕ ಮಿಜಾರ್ ಅರಿಮಿನಾಕ್ಷಿಲ ನಿಂಜೂರು ಪಡಮನೆಲ 5 ಪಕ್ಕ ಪುತ್ತೂರು ಸರೋವರಲ ಬೋಲಾರಲ 5 ಪಕ್ಕ ಬಲದ ಮಲ್ಲ ವಿಭಾಗದ 2 ಸಾಲು ಅಂಚೆ ನಾವು ಅಂದು ಉಳ್ಳೇರು ಒಂದು ಮಿನಿಟ್ ಬಣ್ಣಗ ಸುಮಾರು ಜನ ಇರ್ತಾರೆ ಮೈಕೊಡು ಒಂದು ಅಣ್ಣ ಬಲ್ಲದ 2 ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ 1 ಸಾಲು ಕೊಳಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ 1 ನಂಬರ್ದಲ್ಲಿಗಿಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ದಲ್ಲಿಗಿಲ್ಲ ಅಂದು 1 ಮಿನಿಟ್ ಸರಿ ಅಂದು ಆಯ್ತಾ ಬೇರಿಕೆ ಬಲದ ಮಲ್ಲ ಕಡೆತ ಸಾಲು ಅಂದು ನಕ್ರೆ ಹರೀಶ್ ಎಲ್ಲ ನಕ್ರೆ ಜಯಕರ ಮಡಿವಾಳ ಬರಡು ಬಲೆ ನಿಕ್ಲೆ ಬಲೆ
ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಪಿ ಶೆಟ್ನ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್. ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣೆರಲು ಚೆನ್ನೈ ಕ್ಯಾರೆಟ್. ಬಲ್ಲದಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತಾಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಬಾಳೆಯ ತಿಂಗಳಾಡ್ದಕ್ಕಲು. ಮಂಗಲಪಾಡಿ ರಕ್ಷಿತ್ ಶೆಟ್ರು ಬೆಲುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತುನು ಬಲದಲ್ಲಿ ಗಿಡ ಬೇರೆ ಪಡುಸಾಂತವರು ಪೃಥ್ವಿರಾಜ್ ಪೂಜಾರ್ಲು ಬಾಳೆಯ ತಿಂಗಳಾಡ್ದಕ್ಕಲ್ನ ಇರಲಿ ಗಿಡ ಬೇರೆ ರಡ್ಡು ಬಾದಕ್ಕಲ್ಲ ಬುಡ್ರಾಣಿ ಬರೋಡು ಬಲಿ. ಬೋರ್ತಾರೆ ಕರೆಕ್ಟ್ ತಾರೊಂದುಳ್ಳೇರು ಬಲ್ಲದ ಎಲ್ಲಿಯ ವಿಭಾಗದ ಕುಡೋಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕನ್ನಡಕಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ರ್ ನೇರಲು ಚೆನ್ನೈ ಕ್ಯಾರೆಟ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್. ಕೋಟಿ ಕೆರೆ 80 ಬಡಗಬೆಟ್ಟು ದ ಬಿ ಏರ್ಲೆಗ್ ಚೆನ್ನೈ ಕೆರೆ ಕನ್ನಡಕಟ್ಟೆ ಪಾಲ್ತ್ಯಾರ್ಗ್. ಚೆನ್ನೈ ಕಡೆಪುನ ಕನ್ನಡಕಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ರನ ಎರೆಂಗಿಡವನಾರು ಬಜಗೋಲಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರ್. ಕೋಟಿಕಾ ಟಿಪ್ಪಣ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 2 ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ. ಬರೋಡತ್ತ ಬಲೆ ಬಲೆ ರಟ್ಟ ಬಲ್ದಕ್ಕಲ್ ಬಲೆ.
ಪುತ್ತೂರು ಸರೋವರ ದಕ್ಕಲ ಬೋಳಾರ ದಕ್ಕಲ ಬರಡು ಮಿಚಾರ ಪುತ್ತೂರು ಬಾಲವನ ತಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ನಾರೆ ಗೊತ್ತು ಬೆಲಿಯೂರು ಬೀಡು ದಕ್ಕಲ್ಲ ಬೋಳಾರ ದಕ್ಕಲ್ಲ ಮಿಜಾರ ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲ್ಲ ನಿಂಜೂರು ಪರಮಣ ತಕ್ಕಲ್ಲ ಆಯ್ತಾ ಬಿರೀಕ್ ಕೊಳಕಿರುತ್ತೂರು ದಕ್ಕಲ ನಂದಲಿ ಕೆಬ್ಬೀಲ ಅರ್ಥ ಆದಿ ಪೊಂದು ಲೆಕ್ಕಾಚಾರ ಅಂದಂದು ತಿದ್ದುಪಾಡಿಲರ್ಜಿ ರಾಜಿಲೆಜ್ಜಿ ಕಾನೂನು ಪಾಲನೆ ಮುಲ್ಪನೆ ಆದಾತನೆ ಕಡು ಅಂದು ಸೀಲ್ ಬುರ್ದಾತಂದು ಇಜ್ಜಿ ಅಂದಂದು ಅಣ್ಣ ಕೊಳಕರು ತುರ್ದಕ್ಕಲ ನಂದಲಿಕೆಯೇ ಬಲೆ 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 ಕಣ್ಣಿಕಟ್ಟೆ ಪಾಲ್ತ್ಯಾರ ಅಭಿಲಾಷ್ ಶೆಟ್ಟರ್ ನೆರಳು ಚೆನ್ನೈ ಕ್ಯಾರೆಟ್ 80 ಬಡಗು ಬಿಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬಲ್ಲದ ಎಳ್ಳೆ ವಿಭಾಗದ ಕುಡುಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಅಂದು ಎಕಡೆ ಪಟಕ್ಕ ಬಿಡ್ತಾರ ಇತ್ತೆ ಅಂಚನೆ ಮಲ್ಪೋಡು ಈ ದೊಂಬುಗಳ ಒಂಜಾತು ಜನ ಈ ಕರ್ಬನ್ ಪತ್ತೊಂದು ಬೆಚ್ಚಗೊಂದುದೇರು ಮುಕ್ಕಳು ಬಾರಿ ಮಲ್ಲ ಮರಲೇರು ಕಮ್ಮಳದ ನಿರೆಳ್ಳು ತಗಲ ಕತೆ ಬೇತೆ ದೊಂಬುಡು ಮುಂಡೆಡ್ಡೆ ಕನ್ನಡಗಟ್ಟ ಪಾಲ್ತಾರು ಅಭಿಲಾಷ್ ಶೆಟ್ಟರ್ನ ಎಲ್ಲೂ ಚೆನ್ನೈ ಕ್ಯಾರೆಟ್ 80 ಬಡಗು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬಲ್ಲುದ ಎಲ್ಲೆ ವಿಭಾಗದ ನನಂಜಿ ವಿಭಾಗಗಳು ಸೆಮಿಫೈನಲ್ದ ಸ್ಪರ್ಧೆ ಕೋಟಿ ಕರೆತ 80 ಬಡಗು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ನೇರ್ಲು 2 ನಂಬರ್ದಲ್ಲೂ ಭಾಗವಹಿಸಿನ ಬಲ್ಲುದ ಎಲ್ಲೆ ವಿಭಾಗದ 25 ಜತೆಟ್ಟು 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟದ ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ ನನಂಜಿ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ತನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು 11:76 12:03 ಹಲೋ ಓ ಕೊಳಕೆರ ತುರ್ದಾಕಲ ಕರೆಕ್ಟ್ ಒಳ್ಳೆರು ನಂದಲಿಕೆ ದಕ್ಕಲ ಕತ್ತದಾನೆ ಕತೆ ಬರ್ಬೇರಿತ್ತೆ ಬರೋಡತ್ತ ಬರೋಡೆ ಬರಂದ ಕುಲ್ಲರಿಜ್ಜಿ ಫೈನಲ್ ಪ್ರವೇಶ ಮಲ್ತನ ಬಲ್ಲುದೆಲ್ಲ ವಿಭಾಗದ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತೂರು 2ನೇ ನಂಬರ್ದಲ್ಲೇ ಪರವಾದಲ್ಲ 80 ಬಡಗು ಬೆಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೇ ಪರವಾದ ಖರೆ ನಿರ್ಣಯ ಮಲ್ಪರ ಫೈನಲ್ದ ಬೆಳುವಾಯಿದ ಕುಲ್ಲ 80 ಬಡಗು ಬೆಟ್ಟದ ಕುಲ್ಲ ಬರಡು ಹಲೋ ಓ ನಂದಲಿಕೆ ಬರ್ತಾರಾ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಿರಲಿಲ್ಲ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ 1ನೇ ನಂಬರ್ದಿರಲಿಲ್ಲ ನನ್ನ ಬೇರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪುರುಷರ ಅಡ್ಡಬಲ ಇದಿರಲ್ಲ ತಯಾರಿ ಪಡೋ ನಂದಲಿಕೆ ಬರ್ತಾರಾ ಇದು ಬೇರೆ ಪುತ್ತೂರು ಬಾಲವನ ಚೇತನ್ ಪುಚ್ಚರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ನಾವೆರ್ದಲ್ಲಿ ಸಾಲು ಹಲೋ ಓ ನಂದಳಿಕೆ ಬರ್ತಾರೆ ಬರೋದಿಲ್ಲ 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ನೆತ್ತ ಬೆರಿಕ ಅಡ್ಡಬಲ ಐತೆ ವಿಜಯನ ಅಂದ ಪುತ್ತೂರು ಸರೋವರ ದಕ್ಕಲ್ಲ ಬೋಳಾರ ದಕ್ಕಲ್ಲ ಬರಡು ಆಜಿನೇ ಸಾಲ್ ಅಂದ ಅಡ್ಡಬಲ ಅಂದಂದು ಅಡ್ಡಬಲ ದಕ್ಕಲ್ಲ ಅಡ್ಡಬಲ ಇದಾಗಲಿ ಪುತ್ತೂರ್ಲ ಬೋಳಾರಲ್ಲ ಬರಡು ಅಂದಂದು ನೆತ್ತ ಬೆರಿಕ ಅಲ್ಲದ ಮಲ್ಲ ವಿಭಾಗದ ಬೇರೆ 5 ಬೊಕ್ಕ
ಅಂದು ನಾಯರ್ದೆಲ್ಲ ಅಂದಂದು ಅಡೆಗಾಂಡು ಅತಿ ಅಂದು ಅಂದು ಆಕರಜ್ಜಿ ಹಾಂ ಬತ್ತೇರಿ ಖಂಡಿತ ಬಳೆದ ಮಲ್ಲ ವಿಭಾಗದ 20 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ್ದ 4 ಜತೆಯಲ್ಲೂ ಕೂಟೋಡು ಬರಿದ ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆ ಉಳ್ಳೇರು ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲೂ ಕೋಟಿ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿರುವ ಚೆನ್ನೈ ಕೆರೆಟ್ ಕೋಟಿಕರೆ ಕೊಳಕೆರತ್ತೂರು ಏಗ್ ಚೆನ್ನೈಕರೆ ನಂದಲಿಕೆ ಏಗ್ ಕೋಟಿಕಡೆಪ್ಪನ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲಿ ಗಿಡವನಾರು ಪಟ್ಟೆ ಗುರುಚರಣ್ರು ಚೆನ್ನೈ ಕಡೆಪ್ಪನ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿ ಗಿಡವನಾರು ಬಂಬ್ರಾಣ ಬೈಲ್ ವಂದಿತ್ ಶೆಟ್ರು ಅತೆ ಕೊಳಕಿರುವತ್ತೂರು ಬಿ ನಂದಳಿಕೆ ಬಿ ಅಂದು ಮಾತ ಈ ಸಾಲ್ ಪಾಡ್ನ ಪುರ್ತದ ಸ್ಪರ್ಧೆ ಎಂಚೆ ಇತ್ತನಂದು ಪಂಡ ರಡ್ಡು ಇಲ್ಲದ ಎ ಬಿ ಸೆಮಿಕ್ ಬತ್ತೆರಟ ಒಂಜಿಲ್ಲದ ಎಗೆ ಒಂಜಿಲ್ಲದ ಬಿ ಇರುಕು ಸಾಲ್ ಅಂದು ಅಪದಿಲ್ಲದ ಎ ಇರುಕು ಇಪದಿಲ್ಲದ ಬಿ ಇರುಕು ಸೆಮಿಫೈನಲ್ದ ಸಾಲ್ ನಡತೊಂದಿತ್ತ ಅಂದು ಒಂದು ಸರ್ತಿ ಅಳದ ಭಾರಿ ಚರ್ಚೆ ಅದು ಕಾಡಬೆಟ್ಟು ಎ ಪಾಕಬೆಟ್ಟು ಎ ಹಾಂ ಪಾಕಬೆಟ್ಟು ಬಿ ಕಾಡಬೆಟ್ಟು ಬಿ ಒಂಜಿ ಸಾಲ ಸ್ಪರ್ಧೆ ಆನ್ ಮಲ್ತಿದ್ದೇವೆ ಹಾಂ ಪ್ರತಿ ಸಂದರ್ಭದಲ್ಲಿ ಅವು ಸೆಮಿಫೈನಲ್ ಬರೋಂದಿತ್ತ ಆನಿದ ದಿನ ಒಂಜಿ ಬದಲಾವಣೆ ಬೋರ್ಡು ಒಂದು ಪನ್ನ ನಿರೀಕ್ಷೆ ಕೆಲವು ಸಲ ಎ ಇರ್ಲು ಎಡ್ಡೆ ಇಪ್ಪುವ ಕೆಲವು ಇಲ್ಲದ ಬಿ ಇರ್ಲು ಎಡ್ಡೆ ಇಪ್ಪುವ ಅತಿ ಎ ಇರ್ಲು ಒಂದು ಪಂಡ ಸೀನಿಯರ್ ಆ ಇತ್ತನ ಇಲ್ಲದ ಏರುಟು ಸೀನಿಯರ್ ಏರುಂಡ ಆ ಏರ್ಕು ಎ ಗ್ರೇಡ್ದ ಏರೊಂದು ಎ ವಿಭಾಗಡು ಜಪ್ಪೇರು ಅಂದು ಹೊಸತಾದ ಬತ್ತನ ಏರುಕು ಬಿ ಏರೊಂದು ಕೂರೊಂದು ಕಂಬಳ ಕೂಟೋಡು ಪಾಲು ಪಡೆ ಬಂಜೆ ಪದ್ಧತಿ ಅಂಚ ಅತ್ತೆ ಕೋಟಿಕೆರೆ ಕೊಳಕಿರುವತ್ತರು ಶ್ರೀಕಾಂತ ಭಟ್ನ 1 ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಪಟ್ಟೆ ಗುರುಚರಣ್ರು ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರ 1 ನಂಬರ್ದಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಮೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲಿ ಗಿಡ ಬೇರೆ ಬೆರೀತ ಅಡ್ಡ ಬಲ ಇದಾಗಲಿ ಬರೋಡು ಪುತ್ತೂರ್ದಾಗಲಿ ಬತ್ತೀರಿಗೆ ಬೋಳಾರ್ದಾಗಲಿ ಬತ್ತೀರಾ ಬತ್ತೀಜೇರು ಬರೋಡು ಬರುವುದು ಕರೆಕ್ಟ್ ಬರ್ನಾಗ ತಡಮನ್ ಪರಬಲ್ಲಿ ಬಲ್ಲದ ಇಲ್ಲಿನ ಫೈನಲ್ ದಕ್ಕರದೆಪ್ಪರ 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರು ಬರೋಡನ ಹಲೋ ಬಲ್ಲಿಗಿತ್ಕೊರಿ ಅಂಡೆ ವಾಯ್ ಹಲೋ ಓ ಓ ಓ ಬಲ್ಲಿಗಿತ್ಕೊರಿಯರ ಬಲ್ಲ ಬಿತ್ತು ಕೊರ್ದ ಆತನು ಗಂತಕ್ಕೆ ಬರ್ರ ಶುರು ಒಂಜಿ ಪಾಲ್ ದಕ್ಕಲ ಸಂದರ್ಭ ಹಾ ಒಂಜಿ ಪಾಲ್ ದಕ್ಕಲು ಬಲ್ಲಿ ಬಿತ್ತು ಕೊರ್ದ ಆತನು ಗಂತಕ್ಕೆ ಬರ್ರನೆ ಸರಿ ಅಕ್ಕನ ಸಂದರ್ಭ ಮುಗಿ ಕೂಡಲೇ ರೆಡ್ಡ ಪಾಲ್ ದಕ್ಕಲ ಗಂತಕ್ಕೆ ಬರ್ರನೆ
ಕೋಟಿಕ್ಕರೆ ಕೊಳಕ್ಕೆ ತಗಲಿಗೂ ಚೆನ್ನೈಕರ್ ನಂದಲಿಕೆ ತಗಲಿಗೆ ಅದು ಬರೀಕ್ ಪುತ್ತೂರು ಸರವರಲ ಬೋಳಾರದಗಲ ಅಡ್ಡಪಲಯದಗಲ ತಯಾರಿ ಪಡೋಣ ನೆತ್ತ ಬೇರೆಕ್ಕೆ ಪುತ್ತೂರು ಸರೋವರದಕ್ಕೆಲ್ಲ ಬೋಲಾರದಕ್ಕೆಲ್ಲ ಬರಡು ಅಡ್ಡಪಲಯದ ಸಾಲದ ಸುರುತ್ತ ಸಮೀಪದಿಂದ ಸಾಲು ಸಾಲು ದುಮ್ಮಂತ ಆದಿತ್ಯವಾರ ಕಂಬಳಲ್ಲಿ ಪ್ರಾರಂಭ ಹೊಂದಿತ್ತ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಉಂಜ ನಂಬದಲ್ಲೂ ಕೋಟಿ ಕರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಉಂಜ ನಂಬದಲ್ಲೂ ಚೆನ್ನೈ ಕರೆಟ್ ಬಲ್ಲದ ಮಲೆ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಕೊಳಕಿರುತ್ತೂರು ದಕ್ಕಲು ಕೋಟಿ ಕರೆಟ್ ನಂದಲಿಕೆ ದಕ್ಕಲು ಚೆನ್ನೈ ಕರೆಟ್ ಪಟ್ಟ ಗುರು ಚರಣ್ರು ಕೊಲಕೆರುತ್ತದ ಇರ್ಲಿಂಗ್ ಗಿಡಬೇರು ಬಂಬ್ರಾಣ ಬೈಲು ಒಂದಿಷ್ಟು ನಂದಲಿಕೆದ ಇರ್ಲಿಂಗ್ ಗಿಡಬೇರು ಗಿಡಬೇರು ರಡ್ಡ ಬದಕಲ ಬುಡ್ರನ ಬರಡು ಜಾಗ್ರತೆ ಮಂತೋಡು ತಡವನ್ ಪರ ಹೆಜ್ಜಿ ಹೆಜ್ಜಿ ಹಾಂ ಬಲಿ ಅಣ್ಣ ಪುತ್ತೂರು ಸರೋವರ ದಕ್ಕಲ ಬರಡು ಬರಡು ಬೋಲಾರ ದಕ್ಕಲ ಕರೆಕ್ಟ್ ಒಳ್ಳೆರಿ ಹಾಂ ಉಂತಲೆ ಅಡಿ ಕೋಟಿ 20 ಚೆನ್ನೈ ನಂದಲಿಕೆ ತಗಲಿಗೆ ಹೊರ ಉಂತಾದ ಕೊರ್ಲೆ ಅದೇ ದುಮ್ಮದ ಬಿಟ್ಟು ಬಾರಿ ಜೋರುಂಡು ಉದಯ ಚಕ್ಕಿತ್ತ ಇರ್ಬತ್ತಾರೆ ಅಂದ ಎತ್ತೀರಿ ಇತ್ತೀರಾ ಕಟ್ಪಾಡದ ಕಂಬಳೋಡು ಹೌದಾರ ಹಾಂ ಹಾಂ ಒಂದೇ ಕಂಬಳಿಗೆ ಒಂದು ರಡ್ನೇದ ಕಂಬಳ ಅಂದು ಪುತ್ತೂರದ ಕಂಬಳಿಗೆ ಬರೋಡು ಒಂದು ಬೆಂಗಳೂರದು ಕಂಬಳ ತೋರೊಂದು ಬರ್ತಾರೆ ಹಾಂ ಉಪ್ಪಿನಂಗಡದ
ಪೊಯ್ಯದ ಕಂಬಳದ ಇಪ್ಪನಾಗ ನಿರಂತರ ಕಂಬಳ ಅಡೈತನಾರ ಉಡುಪೇರೇನಾ ಇಜ ಕೋಟಿಕ್ಕರೆ ಕೊಡಕ್ಕೆ 20 ಚೆನ್ನೈ ನಂದಲಿಕೆ ಹೇಗೆ ಓಡ ಗಾಡಿಗೆ ಉಂತಾಳೆ ಪಿರಗಣರಜ್ಜಿ ಅಡಿಗೆ ಉಂತಾಳೆ ಪಿದೆ ಬರ್ರನಿಜ್ಜಿ ಈ ಪುರ್ತುಗು ಅಂದು ಅಂದ దాదా ఆపుజీ ఎంచిన ఆపుజీ దాదా ಬುಡ್ರೆಜ್ಜ ಲೆಕ್ಕ ತುಂಬದಾಗಲ ಬುರ್ಚಿಯಾರ ಮಾತಿರ್ಲ ಈರಲ್ಲೇ ಉಂತಲೆ ಅಕ್ಲೆ ಓಡೆ ಒಣದು ಉಂತ ಬೇರೆ ಉಂತಾಡು ಕಡಂದ್ರ ದಾಮಣ್ಣಿ
ಪೂರ್ತರ ವಂದಿತ್ ಶೆಟ್ರೆ. ಬಲೆ ಬಲೆ ಅಡ್ಡಪಲದ ವಿಭಾಗದ ಐಂಜತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ್ದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಯುಳ್ಳರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಲ್ಲೂ ಚೆನ್ನೈ ಕೆರೆಟ್ ಬೋಲಾರ ತುಷಾಲ್ ಕೆ ಪೂಜಾರಿನ 2 ನಂಬರ್ದ ಅಡ್ಡಪಲದಲ್ಲೂ ಕೋಟಿಕೆರೆ ಬೋಲಾರ ಬೀಕ್ ಚೆನ್ನೈ ಕೆರೆ ಪುತ್ತೂರು ಸರೋವರ ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಲದಲ್ಲಿ ಪಲೇಡ್ ಮುಟ್ಟಬೇರು ಮಂದರ್ತಿ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದ ಅಡ್ಡಪಲದಲ್ಲಿ ಪಲೇಡ್ ಮುಟ್ಟಬೇರು ನೆತ್ತ ಬೇರೆ ನಾಯಕದಲ್ಲಿ ವಿಭಾಗದ ಒಂದು ಸಾಲು ಪುತ್ತೂರು ಬಾಲವನ ಚೇತನ್ ಪೂಜನ್ 2 ನಂಬರ್ದಲ್ಲಿಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಲ್ಲ ಬಲೆ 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 ರಡ್ಡ ಬಾದಕ ಬಲೆ ಪಳೇಡಿ ಉಂತ ಬಲೆ ಗಂತಿಗೆ ಬಲೆ ಪಿದೈ ಬರ್ರನಿ ಇಜ್ಜಿ ಅಂತ ಅಂತ ಮತ್ತೆ ಬಲಿ ಅಂದು ಅಂದಂದಂದು ಬೆಳ್ತ ಸಾಲ ದಕ್ಕಲ ಬರಡು ಪುತ್ತೂರು ಬಾಲವನ ತಕ್ಕಲ ಮುನಿಯಾಲ್ ದಕ್ಕಲ ಬಲೆ ಬಲೆ ಅಣ್ಣ ಬಲೆ ಅಂದಂದಂದು
ನೆತ್ತ ಬೇರಿಕೆ ನಾಯರ್ದಲ್ಲಿ ವಿಭಾಗ ದಕ್ಕಲ ಬಲೆ ಐತ ಬೇರಿಕೆ ಅಡ್ಡಪಾಲ ದಕ್ಕಲತೆ ಒಂದೊಂದು ಐತ ಬೇರಿಕೆ ಪಿರಂಜಿ ನಾಯರ್ದಲ್ಲಿ ವಿಭಾಗದ ಸಾಲು ಹನ್ನೊಂದು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಬೋಲಾರ ತ್ರಿಶಾಳಿಕೆ ಪೂಜಾರ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಅಡ್ಡಪಲಾಯದ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಬೋಲಾರ ತ್ರಿಶಾಳಿಕೆ ಪೂಜಾರನ 2 ನಂಬರ್ದ ಅಡ್ಡಪಲಾಯದಿರಲು ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಲಾಯದಿರಲು ಪಳೆಯಡು ಮುಟ್ಟು ಬೇರೆ ಬೋಲಾರ ತ್ರಿಶಾಲಿಕೆ ಪೂಜಾರಿನ 2 ನಂಬರ್ದ ಅಡ್ಡಪಾಳ್ಯದಿರ್ಲೇನು ಮಂದಾರ್ತಿ ಭರತ್ ನಾಯ್ಕರು ಪಲಾಯಡು ಮುಟ್ಟು ಬೇರು ಚೂಟ್ ರಡ್ಡ ಪಾಲ್ ದಕ್ಕಲ ಬಲಿ ಅಂದಂದು ಅಂದು అయిన బెరీక్ ಸಾಲ್ ಮಾತ ಫೈನಲ್ಗೆ ಬತ್ತ ಆವಡಿತ್ತೆ ವಿಜಯಣ್ಣ ಈರು ಒಂಚೂರು ಪೊರ್ತುಗುದು ಓಡಿತದೆ ಈ ವ್ಯವಸ್ಥೆಯಲ್ಲಿ ಪೂರ ಬದಲಾವಣೆದ ಮಾತ ಇಲ್ಲಿ ಬತ್ತ ಸರಿ ಮಲ್ಪಿಯಲ್ಲ ಹಾಂ ಅರ್ಧತ್ತು ನಾಕೊಂಚ 2 ಗಂಟೆ ಇಟ್ಟೇ ಪೋಡು ಹಾಂ ಒಂಜಿ ಹಾಂ ಹಾಂ 2 ದಿನಾಪುಜಿ ಹಾಂ ಹಾಂ ಅಣ್ಣ ಬೇರೆ ಪುತ್ತೂರು ಬಾಲವನ ದಕ್ಕಲ ಮುನಿಯಾಲ್ ದಕ್ಕಲ ಐತ ಬೇರೆ ಅಡ್ಡಪಾಲ ಇದ್ದ ಸಾಲ್ ದಕ್ಕಲು ನಾರೇ ಗೊತ್ತು ದಕ್ಕಲು ಬೈದಾರು ಬೋಲರ ದಕ್ಕಲು ಬರ್ಪೇರು ಬಲೆ ಬಿಡಿಯನ್ನೇ ಬಿಡಿಯನ್ನೇ ಬಲೆ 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 ಗಂತಿಗೆ ಬಲೆ 2 ಬಾಲ್ ತಗಲ್ಲ ಬಲೆ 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 ಬಿಡಿಯನ್ನೇ ಓಯ್ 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 ಜಯಕರ
ದುಪ್ಪು ಇರ್ತೇನೆ ಇದಕ್ಕೆಲ್ಲ ಜವನ ತೆಗೆದು ಬುಡಂಚಿನ ವ್ಯವಸ್ಥೆ ಇರ್ತದೆ ಅಪ್ಪ ಖುಷಿ ಆಗೋದಿರ್ತದೆ ಅದಕ್ಕೆಲ್ಲ ತುಯ್ಯಾರ ಬಿಡ್ರೆ ಬರೋದಿಲ್ಲರೇ ದುಪ್ಪು ಪೆರಪದ ಮಲ್ಪೆರಜ್ಜಿ ನನ್ನ ಪಿರಾಬರಿಯರಜ್ಜಿ ಅಡೇಗೆ ಸರಿ ಮಾಡ್ಕೊಡು ಆಡಿಗೆ ಸರಿ ಭತ್ತರಡಿಗೆ ಸರಿ ಮಾಡ್ಕೊಡು ಪಿರಾಬರಿಯರಜ್ಜಿ ರಟ್ಟು ಬಾಲ್ದಾಗಲಿಲ್ಲ ಗುಡಿಯರ್ರಿ ಬಲಿ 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 ರಟ್ಟು ಬಾಲ್ದಾಗಲ್ಲ ಒಟ್ಟಿಗೆ ಬಲಿ ಒಟ್ಟಿಗೆ ಬಲಿ ಒಟ್ಟಿಗೆ ತಗಲಿ ಜಾಡಿಗೆ ಸರಿ ಮಲ್ಪೇರಾ ಸರಿ ಮಲ್ಪೇರ ಬಲ್ಯ ದಾಮಣ್ಣ ಅಡಿಗೆ ಸರಿ ಮಲ್ಪೇರ ಆಪುಜ ಏತ್ ಮಾತಾಡಲ್ಲ ಆಡಿಗೆ ರೆಡ್ಡು ಬಾಲ್ ತಗೊಳ್ಳ ಆಡಿಗೆ ಸರಿ ಮಾಡ್ಕೊಡು ಪಿರ ಮಲ್ಪೇರಜ್ಜಿ ನನ್ನ ಪಿರ ಮಲ್ಪೇರಜ್ಜಿ ದಾಮಣ್ಣ ಪಂಡಿಜಿ ಬರ್ಸಿ ಸತ್ತಿ ಸತ್ತಿ ಪಿರ ಮಲ್ಪೇರಜ್ಜಿ ಆಡಿಗೆ ಸರಿ ಮಾಡ್ಕೊಡು ಆಡಿಗೆ ಸರಿ ಮಲ್ಪಲೆ ಆಡಿಗೆ ಸರಿ ಮಲ್ಪಲೆ ಓಕೆ ಓಕಿಲೇರೆ ಓಕಿಲೇರೆ ತಿರ್ಸಾಲು ಮುಖ ತಯಾರು ಉಳ್ಳೇರೆ ಆಡಿಗೆ ಸರಿ ಮಲ್ಪಲೆ ಆಡಿಗೆ ಸರಿ ಮಲ್ಪಲೆ ಓಕಿಲೇರೆ ಉಜ್ಜಿ ಬೇಗ ಕಪ್ಪಳ ಮುಖಿಯರಿಗೋಸ್ಕರ ಮುಖದ ಆಲಜ್ಜಿ ನನ್ನ ಪಿರ ಮಲ್ಪೇರಜ್ಜಿ ದಯದೀದು
ಉತ್ತಾಳೆ ಉತ್ತಾಳೆ ರಟ್ಟು ಬಾಲ್ದಗಳು ಉತ್ತೋಡು ಉತ್ತೋಡು ದಾಂಡೆ ನನ್ನ ಪಿರವೇ ಮಲ್ಪಾರ ನಿಗಳು ನನ್ನ ಪಿರವೇ ಮಲ್ಪಾರ ಅಲ್ಪನೆ ಸರಿ ಮಲ್ಪೇರ ಆಪುಜ ಆಪುಡೆ ಜಬಲ್ನೆ ಆಡಿಗೆ ಸರಿ ಮಲ್ಪೇರ ಆಪುಡೆ ಜದಿಗಳೇ பொறுப்பில் ஆடிಗೆ ಸರಿ ಮಲ್ಪೆ ಆಡಿಗೆ ಸರಿ ಮಲ್ಪೆ ಓಲ್ಲ ಓಜಿ ಉತ್ತ ಅದ್ಕೊಳ್ರಿ ಆವು ನಿಗಳ ಮೋಕೆ ಜಾಸ್ತಿ ಆಡಿಕ್ರಿ ಬೆಳೆ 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 ಹೌದಾ ಗಂತು ನಿಜ ಹಾಕ್ಯಾರ ಬರೋಣ ಓಯ್ ಪಲಾಯ್ ನುಗ್ತದೆ ಹಲೋ ದಾಳಿ ನಿನ್ನ ಉತ್ತಾದ ಕೊಡ್ತು ಬುಡಿಯಾರು ಉಡ್ಡಾಯ್ತ
ఆడి ఆడి చెప్పొచ్చు చెప్పొచ్చు పల్లెడి చెప్పొచ్చు ఆడి సరి మల్పడు పిరవల్ పెరిచిదారా దామల పిరవల్ పడిచి పిరవల్ పడిచి నిగల మల్పడిచి ఆడి ఆడి సరి మల్పి ఆడి సరి మల్పి ఉంది పల్లెడి ఆడి నాన్న పిరవల్ పడిచి ಬರ್ತೇನೆ ವಿಭಾಗದ ಸೆಮಿಫೈನಲ್ ಸಾಲ್ ಚೆನ್ನಯ ಕರುತ್ತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ ಇರ್ಲು 11-29 13-72 32 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಅಡ್ಡಪಲಾಯದ ವಿಭಾಗಡೆ ಸುರುಕಾದ ಫೈನಲ್ ಪ್ರವೇಶ ಮಲ್ದಿರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲೆನ ಗಿಡೈನಾರು ಭಟ್ಕಳ ಹರೀಶರ್ ರತ್ನಾಕರ್ ಸೆನ್ಸರ್ ರನ್ನಿಂಗಲ್ಲಿದೆ ಅಂತೇಳಿ ನಾಯಕ ವಿಭಾಗದ 71 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ್ದ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕೆರೆಟ್ ಸರಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೆರಳು ಕೋಟಿ ಕೆರೆಟ್ ಕೋಟಿಕೆರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೆರಲಿಗೆ ಸರಿ ಚೆನ್ನೈ ಕೆರೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ಏರ್ಲಿಗೆ ಬಾರಾಡಿ ನತೇಶರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿನ ನಾಯರ್ದ ಎಲ್ಲಿರ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಬೇರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿನ ನಾಯರ್ದ ಎಲ್ಲಿಯಲ್ಲಿ ಎಂಗಿಡ ಬೇರೆ ಸರಿ ನಾರ್ಬೇಕಲ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿಗೆ ಕೋಟಿಕೆರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿ ಎರ್ಲಿನ ಗಿಡ ಬೇರೆ ಪುತ್ತೂರು ಬಲವನ ಚೇತನ್ ಪೂಜಾರಿಗೆ ಚೆನ್ನೈಕರೆ ಬಾರಾಡಿ ನತೇಶರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರ್ಲಿನ ಗಿಡ ಬೇರೆ ಅನ್ನ ಬೋಲಾರ ದಕ್ಕಲ ಬಲೆ ನೆತ್ತ ಬೆರೀತಾ ನಾರೇ ಗುತ್ತುಲ ಬೋಲಾರ ರೆಡಿಲ್ಲ ಇರುತ್ತೆ ಉಳ್ಳೇರು ನಾರೇ ಗುತ್ತಾಕೊಳ್ಳೇರಿ ಬೋಲಾರ ದಕ್ಕಲು ಬರೋಡು ಬೋಲಾರ ದಕ್ಕಲು ತಯಾರು ಉಳ್ಳೇರು ಅಲ್ಪ ಆಯ್ತಾ ಬೇರೆ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ನೆಂಜೂರು ಪಡಮಣ ತಕ್ಕಲ್ಲ ಉಳ್ಳಾರ ಮಿಜಾರ್ ದಕ್ಕಲು ಉಳ್ಳೇರು ನೆಂಜೂರು ಪಡಮಣ ತಕ್ಕಲ ಬರೋಡು ಅಣ್ಣ ನಿಂಜೂರು ಪಡಮನೆ ತಕ್ಕ ಬಲೆ ಉಲೇ ಬಲೆ ನಿಂಜೂರು ಪಡಮನೆ ಬತ್ತಾರ ಬಲೆ ಬಲೆ ಮೊಗುಲ್ ಕರೆಕ್ಟ್ ಇರುತ್ತಾ ಉಳ್ಳೇರು ಆಯ್ತು ಬರೀಕ್ ಅಡ್ಡಬಲ ಇದ್ದ ಒಂಜಿ ಪಾದ ದಕ್ಕಲು ಉಳ್ಳೇರು ಆಯ್ತು ಬರೀಕ್ ನಾಬರ್ದೆ ಇಲ್ಲ ಅಕ್ಕಲು ಒಂಜಿ ಪಾದ ದಕ್ಕಲು ಉಳ್ಳೇರು ಆಯ್ತು ಬರೀಕ್ ಬಲ್ಲದ ಮಲ್ಲ ಅಂದು ಕೊಳಕ್ಕಿರುವತ್ತೂರು ಬಿ ನಂದಳಿಕೆ ಬಿ ಬಲೆ 4 ಸೆಮಿಫೈನಲ್ ಸ್ಪರ್ಧೆ ಮುಗಿನ ಮಾತೆರ್ಲು ಫೈನಲ್ದ ಹಂತಕ್ಕೆ ಬರ್ಪ ಅಂದು 3 ಗಂಟೆ ಹಿಡಿದು 3 ಫೈನಲ್ ದೇರು ಕರೆಗೆ ಜಾತನ 4 ಕಂಬಳ ಮುಗಿಣು ಯಾವಿ ಏನಾವ್ ಹೆಚ್ಚಿನಾಗೆ ಪ್ರಕಾಶರ ಒಂಜಿ ದುಂಬುದ ಅವು ಅಂತ ಇಪ್ಪರಬಲ್ಲಿ ಇಜ್ಜಿ ಅಂಚೆಜ್ಜಿ ನೇರ್ಬೇಕಲ್ಲಿ ಬಲಿ ಬೇರೆ ಬಲಿ ಬಂದು ಚೆನ್ನೈಕೆರೆ ಪುತ್ತೂರು ಬಲವನ ಚೇತನ್ ಪುಷ್ಕರಿಗೆ ಕೋಟಿಕೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೆರ್ಲೆಗ್ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೆರ್ಲೆಗ್ ಗಿಡ ಬೇರೆ
ಬಾರಾಡಿನತ್ತೇಶ್ವರಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನೆರ್ಲಿನ ಗಿಡಬೇರೆ ನಾಬಿರ್ದೆ ಇಲ್ಲಿರ್ಲಿನ ಸೆಮಿಫೈನಲ್ದ ಸಾಲ್ ಪನಪ್ಪೇಲು ಪ್ರವೀಣ್ ಕೋಟೆ ಅಂತ ತಾನೆ ಬರೋಡು ಇತ್ತೆಗೆ ಬೊಕ್ಕೋಗು ಬೊಕ್ಕೋಗು ಇರ್ಲಿನಗಳಿಗೆ ಬೂಡಿತನಂಚಿನ ನೀರದ ವ್ಯವಸ್ಥೆ ಬತ್ತನ ಜನಗಳಿಗೆ ನೆರಳದ ವ್ಯವಸ್ಥೆ ಕುರುಪುನಂಚಿನ ಬಹುಮಾನದ ವ್ಯವಸ್ಥೆ ಒಂಜಿ ತಿಂಗಳದ ಆಯ್ತ ಶ್ರಮ ಮಾತ ಕಂಬಳ ಸಂಘಟನೆ ಓ ಆಯ್ತ ಬಿರಿಕ್ ಪಿರೊಂಜಿ ನಾಯರ್ದಲ್ಲಿ ಬಗ್ಗೆ ಸಾಲೆ ಬುಡ್ಪಾವ ಅದನ್ನ ಡಬಲದಲ್ಲಿ ಬರ್ತೀರಾ ಡಬಲದಕ್ಕೆ ಬರ್ಪೇರು ಹಾಂ ಒಂಜಿ ಪಾಲದಕ್ಕಲ್ಲ ಒಂಜಿ ಪಾಲದಕ್ಕೆ ಬರ್ಪೇರು ಬರ್ಪೇರು ಮಕ್ಕಳು ರಡ್ಡ ಪಾಲದಕ್ಕೆಲ್ಲ ಉಳ್ಳೇರಿತ್ತೆ ಕರೆತ ಬಿಡ್ಪಲೆ ಹಾಂ ಪಣಪೇಲ್ ಪ್ರವೀಣ್ ಕೋಟೆ ಅಂದ್ರೆ ಬರೋಡು ಪಣಪೇಲ್ ಪ್ರವೀಣ್ ಕೋಟೆ ಅಂದ್ರೆ ಬರೋಡು ಬಳಿ ರಡ್ಡ ಪಾಲದಕ್ಕಲ್ಲ ಬಳಿ ಅಣ್ಣ ಬಲಿ ರಡ್ಡ ಪಾಲದಕ್ಕಲ್ಲ ಬಲಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕೆರೆಟ್ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟಿ ನೆರಳು ಕೋಟೆ ಕೆರೆಟ್ ನಾಯರ್ದಲ್ಲಿ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆ ಬಲಿ ಚೆನ್ನೈಕೆರೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿಗೆ ಕೋಟಿಕೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ ನಾವಿರ್ದೆ ಇಲ್ಲಿನ ಸೆಮಿಫೈನಲ್ ಸಾ ಬಲಿ ಬಲಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆರಳು ನಾಯಿರ್ದ ಎಲ್ಲಿಯ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಬಾರಾಡಿನಾಥೇಶ್ವರ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳಿನ ಗಿಡಬೇರು ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನೆರಳಿನ ಗಿಡಬೇರು ಆರು ನಡತನಾಥ ನಮ್ಮ ನಡ್ತಿದ್ಯಾ ಕೋಡೆ ಕೋಡೆ ಹಿಡ್ದು ಇನ್ನಿ ಬಿಟ್ಟ ಒಂದೊಂದು
ಹಲೋ ದಾದ ಬರಿಕ್ ಬನ್ನಗಣಿ ಓಡಿ ಬರೋಡು ಅಡ್ಡಿ ಬಲಿ ನನ್ನ ರಡ್ಡು ಪಾಲ್ದಕ್ಕಲ್ಲ ಪಿರಮನ್ ಪರೆಜ್ಜಿ ಪಣ್ಣೊಂದುಲ್ಲಿರು ರಡ್ಡು ಪಾಲ್ದಕ್ಕಲ್ಲ ಸರಿ ಮಂತೋಂದೆ ಬರೋಡು ಅಡೆಗೆ ಉಂತಲ್ಲಿ ರಡ್ಡು ಪಾಲ್ದಕ್ಕಲ್ಲ ಅಡೆಗೆ ಉಂತಲ್ಲಿ ತುಕ ಹಾಂ ಹಾಂ ಗಂತಡೆ ಉಂತಲ್ಲಿ ತುಕ ಆಪ್ಜನ ಪಿರಮಣಿ ಅಡಿಜಿ ನಾನು ಪಿರಮಣಿ ಅಡಿಜಿ ಸುಧನ್ನ ಅಡಿಗೆ ಗಟ್ಟಿ ಮಾಡ್ಬಿಡು ಆಡಿಗೆ ಸರಿ ಮಾಡ್ಬಿಡು ಹೆಜ್ಜೆ ಆಡಿಗೆ ಸರಿ ಮಾಡ್ಬಿಡು ಓಯ್ ಆಡಿಗೆ ಸರಿ ಮಾಡ್ಬಿಡಿ ಬರ್ತೇನೆ ಓ ಅಂದಂದಂದ ನಾಯರ್ದಲ್ಲಿ ವಿಭಾಗದ 79 ಜೊತೆಯಲ್ಲಿ ಕೂಟೋಟ್ ಭಾಗವಹಿಸಿದ್ದ ನಾಯರ್ದಲ್ಲಿ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ 1 ನಂಬರ್ 2 ಕೋಟಿ ಕರೆಕ್ಟ್ ನಿಂಜೂರು ಪಡಮನೆ ಅಮಾಯ್ ಶೆಟ್ಟನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಕರೆ
ಮಿಜಾರು ಅರಿಮೀನಾಕ್ಷಿ ತೋಟದ 1 ನಂಬರ್ದಲ್ಲಿಗೆ ಚೆನ್ನೈ ಎಕರೆ ನಿಂಜೂರು ಪಡುಮಣಿಕ್ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲ 1 ನಂಬರ್ದಲ್ಲಿ ಗಿಡವನಾರು ಪಟ್ಟೆ ಗುರುಚರಣ್ ಚೆನ್ನೈ ಕಟ್ಟಿಪ್ಪನ ನಿಂಜೂರು ಪಡುಮನೆ ಅಮೇಶ್ ಶೆಟ್ಟನ ಇರಲಿನ ಗಿಡವನಾರು ಇಲಿಯೂರು ಅಲಂಗಾರು ದಿನೇಶರು ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ಟರನ್ನ ನಾವಿರದೆ ಇಲ್ಲಿರ್ಲಿಕ್ಕೆ ಚೆನ್ನೈ ಎಕರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ 1 ನಂಬರ್ದಲ್ಲಿಗೆ ಕೋಟಿಕರೆ ಪಟ್ಟೆ ಗುರುಚರಣ್ರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಇಳಿಯೂರು ಅಲಂಗಾರ ದಿನೇಶರು ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ಟರನ್ನಿರ್ಲಿನ ಗಿಡ ಬೇರೆ ಈ ವರ್ಷದ ನರಿಂಗಾಣದ ಕಂಬರಡಿ 225 ಜತೆಯಲ್ಲೂ ಪಾಲ್ಪಡೆದ ಅತಿ ಸೋಮಾರ್ದಾನಿ ಅಂದು ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಇತ್ತು. ಮತ್ತೆ ಬೇರೆ ನಾರೇ ಗೊತ್ತದಕ್ಕಲ್ಲ ಬೋಲರದಕ್ಕಲ್ಲ ಬಳಿ ಓ ಜಿ ಅಂದು ಗಂತಗೆ ಒಂತಲಿ ಅಡೆಗೊಂತಲಿ ರಡ್ಡು ಬಲ್ದಕ್ಕಲ್ಲ ಬಲಿ ಬಲಿ ಪೋರ್ಚಿ
ಓಡಿ ಪತೊಂದು ಓಪನ್ ನೋಡಿ ಉಂತಲೆ ಬಣ್ಣ ಉಂತ ಓಡ ಗಂತಡು ರೆಡ್ಡ ಬಾಲ್ದಕ್ಕಲ್ಲ ಗಂತಡು ಉಂತ ಬಣ್ಣ ಪೇರು ಬೇರೆ ದುಂಬು ದುಂಬು ಪತೊಂದು ಓಪೇರು ಇತ್ತ ಬಿಟ್ರನಿ ಹಾಂ ಹ್ಞೂ ಬಲಿ ಬಲಿ ಹಲೋ ಹಲೋ ದಂಟೆಡೆ ಬರ್ಪಣಕ್ಲ ಆತು ನಡುಟ ದಂಟೆಗೆ ತಾಕಿದ ಮುಳು ಸಾಲದ ಏರ್ಲೇನು ಬಿಡೋದುಂಡು ಓಳು ಬಿಡ್ಪೇರು ಮುಗಳು ಉತ್ತಾಯಿಜಾರ ಬಿಡ್ಪಣೇನು ತೋರಿ ದಂಟೆಡೆ ಬರ್ಪಣಕ್ಲ ಈ ಮಾತೇನೆ ಗೊತ್ತುಜಿ ಕಂಬಳದ ವಿಷಯ ಶ ಚಂದ್ರಣ್ಣ ಅక్కడ ಪೂರ ಬರಿತಾ ಇದೆ ತೊಂಬಲ್ಲಿ ನಾನಾಯಿಜಿ ಅಕಡೆ ಒರಿಯೇ ಆಡಲ್ಲ ಎರಲಿಜ್ಜ ಕಂಬಳಗೂ ನಮ್ಮ ಪುತ್ತೂರು ಮಾತ್ರ ಕಂಬಳ ತೂಪಣಗಳು ಆ ಪ್ರಸಾದ್ ರೈಕಲು ಕಬಡ್ಡಿಗೆ ಒಬ್ಬದು ಗೊತ್ತು ನನಗೆ ಬೆಂಗಳೂರು ಕಂಬಳ ಫುಲ್ಲು ಉಸ್ತುವಾರಿ ಯಾರು ಗಂತಡು ಒಂದು ಬರಿಯ ಬಲೆ ಬರಿಯ ಬಲೆ ಮುಗಳು ಒಂದು ಸಾಲು ಬಿಡ್ಕ ಬೇಗ ಬಲೆ ಚಂದ चार जोर चार बोले पचू ಉತ್ತವಡು ಅಡ್ಡಪಳದ ವಿಭಾಗದ ಕೊಡೋಜಿ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ನಾರೆ ಗೊತ್ತು ಬಿಳಿಯೂರು ಬೇಡು
ಸಂತೋಷ್ ರೈ ಬೋಲಿಯಾರ್ನ 1 ನಂಬರ್ದ ಅಡ್ಡಬಲದಿರಲು ಚೆನ್ನೈ ಕ್ಯಾರೆಟ್. ಬೋಲಾರ ತೆಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲಿ ಅಡ್ಡಬಲದಿರಲು ಕೋಟಿ ಕ್ಯಾರೆಟ್. ಕೋಟಿಕರೆ ಬೋಲಾರ ತೆಶಾಲ್ ಕೆ ಪೂಜಾರನ ಅಡ್ಡಬಲದಿರಲಿಗೆ ಚೆನ್ನೈ ಕೆರೆ ನಾರೆಗುತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈಕಲ್ನ ಇರ್ಲಿಗೆ. ಭಟ್ಕಳ ಪಾಂಡು ನಾರೆಗುತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈ ಬೋಲಿಯಾರ್ನ ಅಡ್ಡಪಲದ 1 ಫಲೈಡ್ ಗಿಡಬೇರು. ಮಂದಾರ್ತಿ ಭರತ್ ನಾಯ್ಕರು ಬೋಲಾರ ತಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ 1 ನಂಬರ್ದ ಇರ್ಲಿನ ಫಲೈಡ್ ಗಿಡಬೇರು. ಅಣ್ಣ ಬಜಗೋಲ್ ಶಂಕರ್ ಬಲೆ ಬಲೆ ಎರಡು ಬಾದಾಗಲ ಪಲಾಡಿ ಉಂತಲಿ. ಬೇರೆ ಬಲದಮಲೆ ವಿಭಾಗದ ಕೊಡೋನಿ ಸೆಮಿಫೈನಲ್ ಸ್ಪರ್ಧೆಗೆ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಎರಡನೇ ಮಧ್ಯದಲ್ಲಿರುವ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲ್ಲ ಬರಡು. ಬಲಿ ಆ ಪ್ಲಾಸ್ಟಿಕ್ ಬೂರ ಅಲ್ಪ ದಕ್ಕರ ಬಲ್ಲಿ ದಕ್ಕಂಡ ಕರೆಕ ಬೂರ್ನು ನಮ್ಮ ಪ್ಲಾಸ್ಟಿಕ್ ಮುಕ್ತ ಅಂದ ಪನ್ಪ ಏತು ಉಂಡು. ಅಂದು ಬಲಿ ಕಾಕಾಜಿ ಅತೆ ಪ್ರಕೃತಿ ನಮನ್ ಹಾಳು ಮಲ್ರಿ ಪ್ರಕೃತಿ ನಮ ಹಾಳು ಮಲ್ತೊಂದಿಲ್ಲ. ಪ್ರಕೃತಿ ಏಪಲ ಆಲಾಪುಜಿ ಆಲಾಪುಜಿ ಪರಪುನ ನೀರು ಸುದೆ ಪುಟ್ಟಿನ ಜಾಗಿಡ್ದು ಆ ತಿಳಿ ನೀರಿನ ನಮ್ಮ ಪರಪುನ ನೀರು ಪರಪುನ ಅಂಚಿನ ಹಂತೊಡುಲ್ಲ ಸಮುದ್ರಗೂ ಸೇರ್ನ ಹಂತೋದಲ್ಪ ಪೊರ್ತುಡು ಇನ್ನು ಕಾರ್ದೆಕ್ಕರ್ಲ ಆಲೋಚನೆ ಮಲ್ತದು ಸುದಕ್ಕೆ ಜಪ್ಪುಡಾಪುನ ಅಂಚಿನ ಅನಿವಾರ್ಯತೆ ಉಂಡು. ಇನ್ನು ಮಾತ ಬೇತೆ ಭೂಮಿ ಹಿಡಿದು ಬತ್ತನ ಜನಕ್ಕುಲು ಮಲ್ದನತ್ತು ನಮ್ಮನ ಜನಕ್ಕುಲೇ ಈ ಪ್ರಕೃತಿದ ಆ ಎಡ್ಡೆ ನೀರಿನ ಸಮೇತ ಕಲುಷಿತ ಮಲ್ಪೇರು. ಬಲಿ ರಟ್ಟ ಪದಕಲ್ಲ ಬರಡು ಬರಡು ಚೆನ್ನೈ ಕರೆ ನಾರೇ ಗುತ್ತದಾಗಲಿ ಕೋಟಿಕರೆ ಬೋಳಾರದಾಗಲೇ ಅಂದು ಅತೆ ಅಂದು ಅತ್ತ ಅಂದು ಅಂದು ಸುಧಾರಣೆ ಬೋರ್ಡು ಆಮೇಲೆ ತಗಲಿ ಪ್ರಯತ್ನ ಉಂಟು. ಹೆಜ್ಜ ಕೆಲವು ತೊಡಕುಲಾದ ಕಂಬಳ ತಡ ಆಪು. ಬಲಿ ಬಲಿ ಬಿಡ್ರಾಣಿ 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 ಬಲಿ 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 ಫಲ ಉಂಟು ಬಲಿ
ರೆಡ್ ಬಾಲ್ ದಕ್ಕಲ ನಾರೆ ಗೊತ್ತು ಬಿಲೂರು ಬೇಡು ಸಂತೋಷ್ ರೈ ಬೋಲಿಯಾರ್ನ 1 ನಂಬರ್ ಅಡ್ಡ ಬಲದಲ್ಲಿ ಚೆನ್ನೈ ಕ್ರಿಕೆಟ್ ಕೋಟಿ ಕ್ರಿಕೆಟ್ ಬೌಲರ್ ತುಷಾರ್ ಕೆಂಪು ಚರಣ 1 ನಂಬರ್ ದಿರ್ಲು ಅಡ್ಡಪಲಯದ ಕುಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರು ನಾರೆ ಗುತ್ತುದಕ್ಕಲ್ಲ ಬೋಲರ್ ಅದಕ್ಕಲ್ಲ ಬಡ್ಕಳ ಪಾಂಡು ನಾರೆ ಗುತ್ತದ ಅಡ್ಡಪಲದಲ್ಲಿ ಪಲಯಡಿ ಗಿಡ ಬೇರೆ ಮಂದಾರ್ತಿ ಭರತ್ ನಾಯ್ಕರು ಬೋಲಾರದ ಅಡ್ಡಪಲಯದಲ್ಲಿ ಪಲಯಡಿ ಮಟ್ಟು ಬೇರೆ ರೆಡ್ ಬಾಲ್ ದಕ್ಕಲ ಪಲಯಡಿ ಉಂತುದೆ ಬಲಿ ರೆಡ್ ಬಾಲ್ ದಕ್ಕಲ ಬುಡ್ಡನೆ ಬಲಿ ಜಾಗ್ರತೆ ಮಂತೊಂದು ಬಲಿ ಚೆನ್ನೈಕರ ನಾರಿಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಳಿಯಾರ್ನ 1ನೇ ನಂಬರ್ದಲ್ಲೇ ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 1ನೇ ನಂಬರ್ದಲ್ಲೇ ಈ ವರ್ಷ ಅಡ್ಡಪಲಾದಿ ವಿಭಾಗದ ಕೆಲವು ಕಮಲ 10 ಜತೆಯಲ್ಲೂ ಪಾಲ್ಪಡೆದಿದ್ದಾರೆ ಕನಪಲಾದಿ ವಿಭಾಗದ 13 ಜತೆಯಲ್ಲೂ ಪಾಲ್ಪಡೆತನ ಕಮಲಲ್ಲ ಇನ್ನಿತ ಕಮಲಡ್ 5 ಜತೆ ಅಡ್ಡಪಲಾಯ್ಡ 5 ಜತೆ ಕನಪಲಾದಿ ವಿಭಾಗದ ಪಾಲ್ಪಡೆ ಬರಂಚಿನ ಕಂಬಳದ ಕೂಟ ನಾವರ್ದ ಎಲ್ಲಿರ್ಲಿನ ಫೈನಲ್ ದಕ್ಕರದೆತ್ತೇರು ಎಂಚ ಕೋಟಿಕರೆ ಏರೆಗ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ನೆರ್ಲೆಗ್ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ ನೆರ್ಲೆಗ್ ಬಲಿ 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 ರೆಡ್ ಬಾಲ್ ದಕ್ಕಲ ಬಲಿ ಒಂಚೂರು ಗಟ್ಟಿ ಮಂತೋಲ್ಲ ಅಂದ ಬಲಿ ರೆಡ್ ಬಾಲ್ ದಕ್ಕಲ ಪಲೇಡು ಉಂತೆ ಬರಡು కొంచెం సెకండ్ ఉంటుంది కుర్లి ಚೆನ್ನೈಕರೆ ನಾರಿಗುತ್ತು ಕೋಟಿಕರೆ ಬೋಳಾರದಾಗಲಿ ಇತರ ಅಡ್ಡ ಬಾಲ್ ದಕ್ಕಲ್ಲ ಹಲೋ ಬುಡ್ರಾಣಿ ಬರಡು ಬುಡ್ರಾಣಿ ಚೆನ್ನೈಕರೆ
ನಾರಿಗುತ್ತು ಬಿಳಿಯೂರು ಬೀಡದಗಳಿಗೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪ್ಪಲ ಇದರಲ್ಲಿನ ಸೆಮಿಫೈನಲ್ದ ಸಾಲು ಇದು ಬಿರಿಕ್ ಬಲ್ಲುದ ಮಲ್ಲಿರಲು ತಯಾರುಲ್ಲಿರತ್ತೆ ಉಳ್ಳಿ ರೆಡ್ ಬಂದಗಳು ಸರಿ ಇರಲಿ ಗುತ್ತರ ಬೋಡಿತ ನೆರಳಿದ ವ್ಯವಸ್ಥೆ ಮಾಡಿದ್ದಾರೆ ಗಂತದ ನೆರಳಿನ ವ್ಯವಸ್ಥೆ ಉಂಟು ಅದು ಇದು ಬೇಗೆಲ್ಲ ಬರ್ತದೆ ಕರೆತುಲ್ಲ ಉತ್ತರ ಅವಕಾಶ ಉಂಟು ಪಲ್ಲೆ ಉಂಟಲಿ ಒಂಚೂರು ಉಂತುನ ಪ್ರಯತ್ನ ಮನ್ಪಾಲೆ ಹಲೋ ಓ ಒಂಚೂರು ತಡಾಬುಂಡು ಅದೇ ಒಂಜೇರು ಉಂತರಕ್ಕೆ ಏನೊಂದಿಜ್ಜಿ ಅದಾ ಖಾಲಿ ಬಲ್ಲಡು ಇರ್ಲಿನ ದಂಡೆಡು ಪಡೆದು ಉತ್ತದನ ಜವಣೀರು ಆದಿನತ್ತೇರು ದುಂಬು ಗಟ್ಟಿ ಮುಟ್ಟದ ಜವಣೀರು ಪುಲ್ಯನ ತಂಜನ ಉಂಡುದು ಗಟ್ಟಿ ಇತ್ತನ ಜವಣೀರಿತ್ತೇರು ಏನಿಲ್ಲ ಬ್ಯಾಂಗ್ಳೂರ್ದ ಕಥೆಂಜಿನ ಆತಂದು ಬಂಡ ಕುಕ್ಕರ್ಡ್ ಗಂಜಿ ಬಂತದು ಮಂಡದ ಪಾತ್ರಡು ದುಮ್ಮುನಾನಿ ಪಾಡ್ದು ಮನದಾನಿ ತಂಜನ ಉಣ್ಣುಡ ಎಡ್ಡೆ ಅಂದು ಬಣ್ಣ ಅಂಚಿನ ದಿನಕ್ಕೂ ನಮ್ಮ ಬತ್ತದ ಮತ್ತೆ ಇತಿಹಾಸದ ಪುನರಾವರ್ತನಲ್ಲಪ್ಪ ಆ ಮಣ್ಣದ ಕರಟ್ ನೀರು ಪರ್ಂಡ ಎಡ್ಡೆ ಮಣ್ಣದ ಕರತ್ತ ನೀರು ಎಡ್ಡೆ ಮಣ್ಣದ ಕರಟ್ ಪಾಡಿನ ದುಮುನಾನಿದ ಗಂಜಿ ಮನದಾನಿ ಉಂಡ ಅವಲ ಆರೋಗ್ಯಕ್ಕೆ ಎಡ್ಡೆ ಅಂದು ಬಣ್ಣದು ಆ ಪ್ರಯತ್ನ ಎಲ್ಲ ಒಳ್ಳೆಯದು ನಾರೇ ಗೊತ್ತದಾಗಲಿ ಚೆನ್ನೈ ಕರೆಕ್ಟ್ ಬೋಳಾರದಾಗಲಿ ಕೋಟಿ ಕ್ಯಾರೆಟ್ ಇದು ಬುಡ್ರಾನಿ ಬರುವೇರಾ ಬುಡ್ರಾನಿ ಓ ಬುಡ್ರಾನಿ ಅಣ್ಣ ಉಂತರಕ್ಕೆ ಜೊತೆ ಆಯರ್ನು ದಾದ ಕತೆ ಎಂಚಾಣಲು ಯುತ್ತ ಹೊಡತ್ತ ಬಲಿ ನಿಖಿಲ್ ಬಲಿ
ಚೆನ್ನೈ ಕೆರೆ ನಾರಿ ಗೊತ್ತದಾಗಲಿ ಕೋಟಿಕೆರೆ ಬೋಳಾರ್ದಾಗಲಿ ಹಲೋ ಓ ಒಂತೆ ಪೊರ್ತಾಣೊಂದು ಒಂತೆ ಪೊರ್ತತ್ತು ಸುಮಾರು ಪೊರ್ತ ಎಂಗಳೊಂಜಿ ತಂಡ ಆ ತರಕ್ಕೆ ಬರ್ತೇರು ಒಂದು ನನ್ನ ಫೈನಲ್ ದೇರು ಪೂರ ಮುಗಿದದೇ ಬರ್ನೊಂದು ಬಂತೇರೆ 4 ಗಂಟೆದಲ್ಲೇ ಕಂಬಳ ಮುಗಿ ಹೊಡೋದು ಬಂತೇರೆ ದಾದ ಮನ್ಪೇರೆ 3 ಗಂಟೆ ಆಂಡ್ ನಾನು ಒಂಜಿ ಸಾಲು ಉಂಡು ಬಲೆ ಓ ಬಲೆ ಸ್ಪರ್ಧೆಗೆ ಬರ್ನ ಭಾರಿ ಒತ್ತಾಯ ಬರ್ಪಲೇಕ ಏತ್ ಪುರ್ತುಡು ಮುಟ್ಟ ನಮ್ಮ ಕರೆ ಟಿಪ್ಪು ನನ್ನ ಮುಖ್ಯ ಆತು ಏತ್ ವೇಗೋಡು ಬಲ್ಪು ನನ್ನ ಮುಖ್ಯ ಅವಡು ಮೈಕ್ಡ್ ಅಣ್ಣ ಮೈಕ್ದಾರ ಎಲೆಕ್ಟ್ರಿಷಿಯನ್ ಒಂಜಿ ಬರ್ಪಾರ ಮೈಕ್ಡ್ ಒಂಜಿ ಟಕ್ ಟಕ್ ಶಬ್ದ ಬರೋದು ನೇರ ಪ್ರಸಾರವು ಕ್ಲಿಯರ್ ಕೇನೊಂದು ಇಜ್ಜಿಗೆ ಈ ನಮೂನದ ಬೆಚ್ಚುಡು ಕೆಲವು ಶಬ್ದ ಹೆಚ್ಚು ಕಮ್ಮಿ ಆಗುದು ಚೆನ್ನೈ ಕೆರೆ ನಾರಿ ಹೊತ್ತದಾಗಲಿ ಕೋಟಿಕೆರೆ ಬೋಳಾರದಾಗಲಿ ಅಡ್ಡಪಲದ ವಿಭಾಗದ ಈ ಸಾಲು ಮುಗಿಂಡ ಬಲ್ಲದ ಮಲ್ಲರಿನೊಂಜಿ ಸೆಮಿಫೈನಲ್ ಸಾಲ ಆಂಡ ಮಾತೆ ಇರಲಿಲ್ಲ ಫೈನಲ್ದ ಸ್ಪರ್ಧೆಗೆ ತಯಾರಾದಿ ಪಡೋಣ ಫೈನಲ್ ಪ್ರವೇಶ ಮಲ್ದ ನೆರಳಿನಾಗಲಿ ಬಲ್ಲದ ಮಲ್ಲರಿನ ಕಡೆತ ಸಾಲು ಮುಗಿದ ಅರ್ಧ ಗಂಟೆದೊಲೈ ಫೈನಲ್ ದೆರ್ಲು ಕರೆಗೆ ಜಪ್ರ ತಯಾರಾದ ಬರೋಡು ನಾರಿಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಲಿಯಾರ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ ಕೋಟಿ ಕರುತ್ತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ 12, 10, 13, 17 ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ ಭಾಗವಹಿಸೈನ 5 ಜೊತೆ ಅಡ್ಡಬಲ ಇದಿರ್ಲಿಡಿ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರ ಫೈನಲ್ ಪ್ರವೇಶ ಮಲ್ದನ ಬೋಡ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಗಿಡೈನಾರು ಮಂದಾರ್ತಿ ಭರತ್ ನಾಯ್ಕರ್ ಅಡ್ಡಬಲ ಇದು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಫೈನಲ್ದ ಕರೆದೆಪ್ಪರ ಬರೋಡು ಕೊಳಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರಲು ಕೋಟಿ ಕರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರಲು ಚೆನ್ನೈ ಕರೆಟ್ ಬಲ್ಲದ ಮಲೆ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕೋಟಿ ಕರೆಟ್ ಕೊಳಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ಬಲದ ಮಲ್ಲ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟ್ ಉಳ್ಳೇರು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದಿರ್ಲು ಕಕ್ಕೆಪದ ಉಪ್ಪೆರ್ಗಾಲ್ ಕೃತಿಕ್ ಗೌಡರು ಕೊಳಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡಬೇರು ಬಂಬರಾಣ ಬಯಲು ವಂದಿಸ್ ಶೆಟ್ರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡಬೇರು ಕೋಟಿಕರೆ ಕೊಳಕೀರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಿರ್ಲಿ ಚೆನ್ನೈ ಕೆರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿ ಬಂಬರಾಣ ಬಯಲು ವಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಪದಾವ್ ಬೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೇರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಿರ್ಲಿ ಬಲ್ಬಗರ್ಲಿ ಕೋಟಿ ಕಟ್ಟಾರ ಒಂದುಲ್ಲೇರು ಕೊಳಕೇರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲೋ ಚೆನ್ನೈ ಕಟ್ಟುಳ್ಳೇರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲೋ ಬಂಬ್ರಾಣ ಬಯಲು ವಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಪದಾವ್ ಬೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೇರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಇದು ಸೆಮಿಫೈನಲ್ದ ಮಾತ ಸ್ಪರ್ಧೆಯಲ್ಲಿ ಮುಗಿಯುವ ನಮ್ಮನ್ನ ಲೆಕ್ಕಾಚಾರ 3:30 ಗಂಟೆಗೆ ಫೈನಲ್ ದೇರು ಕರೆಗೆ ಜಪ್ಪೋಡು ನಿಂತರೆ ಒಂದು 10 ನಿಮಿಷ ಹೆಚ್ಚು ಕಮ್ಮಿ ಆಂಡಲ್ಲ 3:30 ಗಂಟೆಗೆ ಫೈನಲ್ ಜಪ್ಪ ಅಣ್ಣ ಪಣಪೇಲು ಪ್ರವೀಣ್ ಕೋಟೆ ಅಂಟ್ರು ಹೊರ ಬರೋಡಾಡೆ ಇಡೆ ಬರೋಡು ಹಾಂ ಪಣಪೇಲು ಪ್ರವೀಣ್ ಕೋಟೆ ಅಂಡ್ರು
ಕೊಳಕಿರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಳದಮಲ್ಲ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್. ಬಳದಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಕೊಳಕಿರುತ್ತೂರ್ದಲ್ಲಿ 20 ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನಂದಳಿಕೆ ದಕ್ಕಲು. ಬಂಬ್ರಾಣ ಬೈಲು ಒಂದಿಸ್ಚೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕಿರುತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಳದಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಬಲ್ಲ ಹೋಗಲಿ ಕೋಟಿಕರ ಕೊಳಕೆ ತಗಲಿಗೆ ಚೆನ್ನೈ ನಂದಳಿಕೆದ ಇರ್ಲಿಕ್ಕೆ ಕೊಳಕ್ಕೆ ಬಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಬಿ ಚೆನ್ನೈ ಕರೆಕ್ಟ್ ಬಲಗಿತ್ ಕೊರಿಯರೆ ಕೊರ್ದಾಂಡ್ ಗಂತಕೊರ ಬತ್ತ ಉತ್ತೀರಾ ನಾನು 2 ಬಾತ್ ದಕ್ಕಲ ಗಂತ ಬತ್ತ ಉಂತಾರ್ನಿ ಒಂತಾರ ಸಮಯತನ್ನ ಪನ್ರೈನ ಆತ ಅಂದ್ ಆ ಕೋಟಿ ಕ್ಯಾರೆಟ್ ಕೊಳಕೆ ಹಾಕಲಿ ಚೆನ್ನೈ ಕ್ಯಾರೆಟ್ ನಂದಲಿಕೆ ತಗಲಿ ಬಳಿ ಅಣ್ಣ ಅಡ್ಡಬಲ ಫೈನಲ್ ಕರೆದಿತ್ತೀರಿ ಅಡ್ಡಬಲೆ ಅಣ್ಣ ಬೋಳಾರ್ದಾಗ್ಲಿ ಬಲಿಗೆ ಅಡ್ಡಬಲ ಇದ್ದಿರಲ್ಲ ನೀನು ಫೈನಲ್ ಕರೆದೆ ಪರ ಕೋಟಿ ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ 2ನೇ ನಂಬರ್ ದಿರ್ಲಿಗೆ ಚೆನ್ನೈ ನಂದಲಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ದಿರ್ಲಿಗೆ ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ಕಡೆಯಿತ ಸೆಮಿಫೈನಲ್ದ ಸ್ಪರ್ಧೆ ಪೇರಬಳಿ ರಡ್ಡ ಬದಕಲ ಬುಡ್ರನ ಬೆಲೆ ಜಾಗ್ರತೆ ಮುಂತೊಂಡು ಬಳಿ ಕಳೆದುದು ಸಿಕ್ಕಿದೆ ಒಂಜಿ ಬೋರ್ಡ್ ಮುಲ್ಪ ಇಂಜಿನ ಮಾತ ಕಳೆ ಒಂದರ ಇನ್ನು ಮಾತ ಬತ್ತ ನಿಲ್ಕೇ ನೋಡು ನಿಗಿಲಿಕ್ಕೇನು ನವಲ ನಮ್ಮ ಇಪ್ಪು ನಮ್ಮಲ್ಲ ಸಮ ಆಯ್ತನ್ನ ಕೊರಪ ಅವತ್ತನ್ನ ಏತ್ ಜನತ್ತ ಇಂಜಿನ ಮಾತ ಕಳೆ ಒಂದರ ನಂಗೆ ಕೊಂಚ ವಿಷಯ ನೀವು ಗೊತ್ತಾವಣ ಹಲೋ ಓ ಪಿರಬಾರ ಇಂಜಿನ ಮನ್ನತ್ತ ಇವರ ಉಂತಾದ ಪಿರಪಾಯ ಹೊರ ಅಂಡ ತೊಂದ್ರೆ ನನ್ನ ಬಿಟ್ರನೆ ಹೊರ ಉಂಟು ಎಂಚ ಏರೆಗ್ ಹಾ ಓ ಜಿ ಅಕ್ಲಿ ಬರೀಯೇ ಬರಡು
ಅಲ್ಲಿ ಉಂಟಲ್ಲಿ ಬಲೆ ಚೆನ್ನಾಗಿ ತಗಲಿ ಬಲಿ ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಮಲ್ಲ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ನಂದಲಿಕೆ ಶ್ರೀಕಾಂತಪಟ್ಟಣ ಬಲದಮಲ್ಲ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಕಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಮಲ್ಲ ಗಿಡ ಬೇರೆ ಬೊಂಬರಾಣ ಬಾಯಿಲು ಒಂದಿಸಿಟ್ರೆ ನಂದಲಿಕೆ ಶ್ರೀಕಾಂತಪಟ್ಟಣ ಬಲದಮಲ್ಲ ಇರಲಿನ ಗಿಡ ಬೇರೆ ಬಲಿ ಗಟ್ಟು ಬಲ್ತಕ್ಲೆ ಪುಟ್ಟಣಿ ಬಲಿ ಜಾಗತಂ ಗಟ್ಟು ಬಲ್ತಕ್ಲೆ ಪುಟ್ಟಣಿ ಬಲಿ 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 ಗಟ್ಟು ಬಲ್ತಕ್ಲೆ ಪುಟ್ಟಣಿ ಬಲಿ ದಾಯ ಉಂಟದರಿ जी ಬಲಿ ಬಲೆ 2 ಪದಗಳ ಪೊರ್ತಾಂಡು ಕೋಟಿಕೆರೆ ಕೊಳಕ್ಕೆ 21 ಚೆನ್ನೈಕರ್ ನಂದಲಿಕೆ ಬೀಗ್
ಬಿಡ್ರಾನೆ ದೊಡ್ಡ ಪಾಲ್ದಾಗೆಲ್ಲ ಮನಸ್ಸು ಮಲ್ತಾರಟ ಒಂದೇ ಮಿನಿಟ್ ಇಡ್ಬಿಡು ಏರಿಗಿಲ್ಲ ಗೊತ್ತಾರ ಬಲ್ಲಿ ಮುಗಿದು ಈತ್ ಬೇಗ ಎಂಚ ಬಿಡ್ನಿ ಅಂತ ಹಲೋ ಫ್ಯಾನ್ಗೆ ಉಲ್ಪನ ಒಂಜಿ ಕನೆಕ್ಷನ್ ಅವನು ಒಂಜ ಫ್ಯಾನ್ ದೆಪ್ಪಡು ಒಂಜ ಮೈಕ ದೆಪ್ಪಡ ರಡ್ಡ ಪಾಸ್ ದಾಖಲೆಗಳ ಬಂದ್ಬಿಡು ಓ ರಡ್ಡ ಪಾಸ್ ದಾಖಲ ದುಂಬಾತನ ಪಿರ ಬ್ಯಾರಜ್ಜಿ ಇಜ್ಜಿ ಅಡೆಗೆ ಉತ್ತವಡು ಪಿರ ಬ್ಯಾರಣ ಇಜ್ಜೆ ಇಜ್ಜಿ ಅಂದೆ ಒಂಜಜ್ಜ ದುಂಬತ್ತನೆಲ್ಲ ತೊಂದರೆ ಇಜ್ಜಿ ದಯಮಂಡ ಕರ ಬೋಡಿತನ ಉದ್ದೋಂಡು ಸರಿ ಮಲ್ತ ಕೊರ್ಲೆತ ರಡ್ಡ ಪಾಸ್ ದಾಖಲ ಬಲಿ ಆ ಪುರ್ತುಡು ಇರಲಿ ಎಂಚ ಉತ್ತವಡು ಗೊತ್ತುಂಡು ಕೋಟಿಕೆರೆ ಕುಳಕಿರುವತ್ತೂರಿಗೂ ಚೆನ್ನೈಕರ್ ನಂದಳಿಕೆ ಬೀಗ್ ಕುಳಕಿರುವತ್ತೂರು ಬಿ ಕೋಟಿಕೆರೆಟ್ ನಂದಳಿಕೆ ಬಿ ಚೆನ್ನೈಕರೆಟ್ ಬಲೆ ಬಲೆ तुका रड्ड बाल लगलो पुटके बेलगे निकल उंतवरा डे उंतवरा पिरवर रेड्डा पिर बत्तिन बले ಒಟ್ಟಿಗೆ ಬಲೆ ರಡ್ಡ ಬಾಲ್ ತಗಲು ಬುಟ್ರೆಗೈತೆ ಬಲೆ ಬಲೆ ನಿಕುಲ್ಲ ನಿಗಲೇ ಬಲೆ ಬಣ್ಣ ಗೊತ್ತಾಯ್ಜ ಬಲಿ ಬಲಿ ಇದೇನು ನಂಚ ಅದ್ದಾಲ ತೊಂದರೆ ಬಲಿ ಆಡ್ಲ ಮಲ್ಲೆ ಬಲೆ ಉಂತಲೆ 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 ಅಡೆ ಉಂತಲೆ ಉಂತಲೆ
ಸಮ ಮಲ್ಪಲಿ ಕುಂತಲ್ ನಿಖಲ್ ಉಂತಲ್ಲ ಎಡೆಗೆ ನಾನು ಪಿರಬರ್ರೇಜ್ ಐತಣ್ಣ ಪಿರಬರ್ರೇಜಿ ನಾನು ಅಡೆಗೆ ಎದುರ್ಲೆತ್ತ ಸರಿ ಮಲ್ಪಡು ಪಿರಬರ್ರೇಜಿ ರಡ್ಡು ಬಲ್ದಗಳು ಪಿರಬರ್ರೇಜಿ ಅಡೆಗೆ ಎಂಡ್ಲ ಉಂತಲ್ಲೇ ಪಗ ಸಮಾಲ್ದು ಉಂತಲ್ಲ ಎಡೆಗೆ ದಂಡ ರಡ್ಡು ಪಾಲ್ದಕ್ಕಲ್ಲ ಮುಲ್ಪನ ತೋಡು ಇದ್ರ ಬೈರೇಜಿ ಗಂತಿರ ತೋಡು ಬಲೆ ಅಂಬಿ ಮಾಡ್ದ ಅವಡು ಇಡ್ದಲ್ಲ ಗಡಿ ಬಿಡಿಜಿ హలో అట్టనే ఉండు అంట అందా ಹಲೋ ಕಂಬಳ ಶುರುವಾಯಿನ ಪಕ್ಕ ಪಿರಪೋಯ ರೇಜಿಂದ ಮಾತಾ ಬಂದಿತ್ತು ಆಂಡ ಸೆಮಿಫೈನಲ್ದ ಹಂತೋಡು ಒಂಚೂರು ಹಾಕ್ಲಿಗೆ ಸ್ಪರ್ಧೆ ತೀವ್ರತೆ ಇಪ್ಪು ಪಂಡು ಒಂದು ಎಲ್ಲೇ ರಿಯಾಯಿತಿ ಆತಿ ಆಂಡ ರಿಯಾಯಿತಿ ಉಂಡು ಮಾಡಿದ ಏತಲ ದಾಲ ಮಲ್ಪನತ್ತು ತುಗ ರಡ್ಡು ಬಲ್ದಕ್ಲು ಬಲೆಗೆ ಬುಡ್ರೆಗೆ ಬರಡುತ್ತೆ ಓ ತೊಟ್ಟೆ ತೊಟ್ಟೆ ಬಂದ ಅದು ವರ್ಷ ಈತ ಅನ್ಲ ತೊಟ್ಟೆಗೆ ಬರಗಾಲ ಆತಜಿ ಒಂಚೂರು ಬೀಸ ಬಣ್ಣ ಆಯ್ ಲೆಕ್ಕ ತೂಕ ಅಡ್ಡ ಜಬಲ್ಪುಗೆ ಆಯ್ ಮೆಲ್ಲ ನಡಿಗೆ ಅಂದಪ್ಪ ಜನ ಉದ್ಧಾರ ಆತೇರು ಅವು ಆವಡು ಅಂಡ ಐ ನಿಂಗದು ಕಾರದ ಮುದೇಳಿ ದಕ್ಕದು ಮರ ಕಟ್ಟುವಿರದ ಏಕೆ ಬೇಜಾರಾಪಿನ ಬಲೆ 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 ನಡು ಬಲ್ದಕ್ಲ ಬಲೆ
ಇರ್ಲು ಬರೋಣ ಮರ ಗಂತಕ್ಕೆ ಬಲೆ ನಿಕುಲ್ ಅವನು ಉಂತಂದ ಅನ್ಕೊಂಡು ಬಲೆ ఇది అరైన కడపడుకో బరికి నీకు నేనా నీరు పదం మార్పిన ఎర్లు బుడ్డ బరికి పోడు అవి ఇది ಯಾರು ದಿ ಯಾರು ಉಂತು ನಿಕುಲ್ ಉಂತಲೆ ನಿಕುಲ್ ಎಕಡೆ ಬೇಕು ಉಂತು ಯಾರು ಅರೆ ನೊಂಜಿಗಲ್ಗಿಡ ಉಂತಾವ ಜೊತೆ ಬಲೆ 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 ಉಂತಲೆ ಅಡೆ ಉಂತಲೆ ನಡಪೋಡ್ತಿ ಉಂತಲೆ ಒಂದು ಸರಿ ಮಲ್ಪುಣ್ಣ ನಿಕುಲ್ ಅಲ್ಲ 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 ಹಾಂ ಭಲೆ ಲೆತ್ ಪಿರಪ್ ಹೋದವಳು ಉಂತಾರೆ ಇಂಜಿನ ನಾತು ಬರ್ತು ಭಲೆ ಗಂತ್ರೆ ಗಂತ್ರೆ ಉಂತಲೆ ಎದುರು ಬೋಡ್ಜಿ ಭಲೆ ಭಲೆ ಮೆಲ್ಲ ಭಲೆ ಮೆಲ್ಲ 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 ನಡಪೋಡ್ಜಿ ಉಂತಲೆಡೆ ಉಂತ ಸರಿ ಮಲ್ಪಲೆ ಗೋಡೆ ಮಗರಂದು ಉಂತಲೆ ಉಂತಲೆ ನಡಪೋಡ್ಜಿ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ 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 ಸರಿ ಉಂತಲೆ ಇದೆ ಉಂತಲೆ ಬೊಬ್ಬೆ ಪಾಡೋಡ್ಜಿ ಮಾರ ಉಂತಲೆ ಎರಲೇನು ಉಂತಲೆ ಸುರುಕು ದಾದೆ ಬುಡ್ರೆ ಉಂಡಜ್ಜ ಎಂಜಿನ ನಿಕಲ್ನ ಕತೆ ಎಂಜಿನ ನಿಕಲ್ನ ಏನು ಸಮಯ ಪರ ಆಯ್ಜಿಂದ ಎರಡು ಬಂದ್ಬಿಟ್ಟು 34 ನಿಮಿಷ ಆದ ಮಕ್ಕಳಿಗೆ ಭಾರತ ಜಾತಿ ಇಜ್ಜಿ ಮಕ್ಕಳಿಗೆ ನನ್ನ ಭಾರಿ ಹತ್ತು ಪಿರ ಬೋಡ್ಚು ಇಡೀ ಉಂಟಲ್ಲ ಮುಲ್ಬಾರಿ ಸರಿ ಮಲ್ತು ಬಲ್ಲೆ ಭಾರಿ ಪಿರ ಬೋಡ್ಚು ಬರಪಜಾರ ನಿಗಳು ಪಕ್ಕ ಒಂದು ದುಂಬಿ ಬಿರೋಟೆ ಗಂಟೆ ಗಟ್ಟಲೆ ಹಾಪುಂಡು ಹಾಂ ಒಂದು ಇರಲಿನ ಯಾರು ಹಾಂ
2 ಮಿನಿಟ್ಗೆ ತೊಂಡ್ಲೆ ಎಂಕ್ಲೆ ಪುರ್ಸೋತುಂಡು ಮೂಲು ನಿಗಲೇ ಪುರ್ಸೊತ್ತುಂಡು ಈನಾಂಡ ಆರು ತೊಟ್ಟೆದ ವಿಸೈಡ್ ಬಾರಿ ವಿಸೈಡ್ ಉಳ್ಳಿರ ತೊಟ್ಟದ ವಿಷಯ ಬತ್ತನ ಓ ಅಂಚ ಬಾರಿ ಉಮೇದಾರಿ ಪ್ಲಾಸ್ಟಿಕ್ ತುಂಡು ಆಪುಜಿ ಬೆಜ್ಜೋಡಿ ಆತೆ ತೊಟ್ಟದರ ಬಿರಬೋಯ್ರ ಆರ್ಪಿರ ಬೈರು ಸೆನ್ಸಾರ್ ಸರಿ ಅಂಡ ಇತ್ತು ಸರಿಯಾ ಸರಿಯಾ ಅಣ್ಣ ಕರೆಕ್ಟ್ ಬರಿಟ್ ಬರ್ಪು ಬರಿಕ್ ಬೋಲೆ ಒಂದೆ ಬರಿಕ್ ಬರಣ ನಿಕುಲ್ ದಾನೆಂದಿತ್ತೆ ಬತ್ತೀನಿ ಈ ತರಕ್ಕೆ ಈ ದುಂಬುಗೆ ನಡಪರ ಬಲ್ಲಿಂದ ಪಂತ್ ನಲ್ಲೊಂಚೂರು ನಡಪನ ಉಮೇದು ನಿಗ್ಲೆ ಬರಿಕ್ ಬೋಲೆ ಅಕ್ಲೆಗೆ ಗೊತ್ತು ಜೋ ಆ ಕರೆಕ್ಟ್ ಬರಿಟೆ ಬರ್ಪು ನಕಲು ಒಂಚೂರು ಬರಿಟೆ ಬರ್ಪಾರ ಅಂದ್ ಅಮಿತಾಬ್ ಬಚ್ಚನ್ ಜಯ ಬಹದ್ದೂರ್ಲೆ ಬತ್ತಲಿಕ್ಕೆ ತೋಜುಂಡು ಬಲೆ ಬಲೆ ನಿಕುಲ್ ಬಲೆ ಅಕುಲ್ ಬರಿಕ್ ಬೈರ್ ಕೋಟಿ ಕರೆ ಕೊಳಕ್ಕೆ 20 ಚೆನ್ನೈ ಕರ್ ನಂದಲಿಕ್ಕೆ ದಗ್ಲಿಗೆ ಇತ ಬುಡ್ರಾಡಿ ಬರೋಣ ಬಲೆ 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 ಮುಲ್ ಗಂತ್ರೆ ಉಂತಲೆ ಎದುರು ಬೋಡ್ಚಿ ಗಂತ್ರೆ ಉಂತಲ್ ತುಕ ಬಲೆ ಇನ್ನಡೆ ಬತ್ತನ ಬಿನ್ನೇರೆಲ್ಲ ಈ ನಾನು ಲೆಪ್ಪಂದು ಬಲೆ ಬಲೆ ಮುಕ್ಲೇನ ಏತ ಪೊರ್ತುಡು ಬೋಕಲ್ಲ ಎತ್ತೀನಿ ಬಲೆ ಅಣ್ಣ ಬಲೆ ಹೊರ ಬಲೆ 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 ಹರ್ಷ ಮೂಲೆ ಉಂತಲೆ ಮೂಲೆ ಉಂತಲೆ ಅಕ್ಕುಲು ಬರ್ಪೇರು ಮಾರಾಯ ನಿಕುಲ್ ಅಕಲಿಂದ ಆಯ್ತು ನೀ ಎರುನ್ ತುಲೆ ಸರಿ ಉಂತಲೆ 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 ಮಾರೆ ನಡಪ ಹೊಡ್ಸಿ ಸಮ ಮಲ್ಪಲ್ಲಿ ಮಾರೆ ಬೊಬ್ಬೆ ಮಾಡಿದೆ ಈಗಲೂ ಅಲ್ಪ ಮಿಚ್ ಬರದಲ್ಲ ಉಡ್ತಾರೆ ಕೋಟಿ ಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂತ ರಡ್ಡ ನಂಬರ್ ದರ್ಲೆಗೆ
ಕೊಳಕ್ಕೆ 20 ನಂದಳಿಗದಗಲ ದಯದೀದು ಬಲದ ಮಲ್ಲ ವಿಭಾಗದ ಫೈನಲ್ದ ಕರೆದೆ ಪರಬರಡು ಅಂಚನೆ ಕಂಬಳದ ಸ್ವಯಂ ಸೇವಕರನ್ನಾಗಲಿ ಪದಾಧಿಕಾರಿಗಳಾಗಲಿ ಇರ್ಲಿನ ಗೌರವಡು ಸ್ವಾಗತ ಮಲ್ತಿಡ್ದು ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಕಂಬಳದ ಕರೆಕ್ಕೆ ನಿಗಲಾದ ಸ್ವಾಗತ ಮಲ್ತಿಡ್ದು ಕರೆಕ್ಕೆ ಜಪ್ಪನಂಚಿನ ಕ್ರಮ ಈ ವರ್ಷ 32ನೇ ವರ್ಷ ಮುಂದುವರ್ಷ ಅವಡನ್ನ ದಯದಿದೆ ಏರ್ ಮಾತ ಈ ಕಂಬಳಗ ಆನಿಡಿದ ಬೊಕ್ಕ ಬೆಂತರ ಬೆಗರ್ ಸಿಂಟದರ ಪ್ರಾಮಾಣಿಕವಾದ ಸಹಕಾರ ಕೊಡ್ತಾರ ನಿಗಲ್ ಮಾತೆರ್ಲ ಎರ್ಲು ಜಪ್ಪಡು ತುಂಬು ಕರೆಕ್ಕೆ ಜಪ್ಪರ ತಯಾರಾದ ಬರಡು ಆ ಬರೀ ಸುದರ್ಶನರ್ನಗಲ್ ಭಾರಿ ಪೊರ್ಲುದ ಬ್ಯಾಂಡ್ BS ಬ್ಯಾಂಡ್ ನಾಲ್ಕು ಗಂಟೆಲ 5 ನಿಮಿಷಕ್ಕೂ ಸರಿಯಾದ ಬಲ್ಲದ ಮಲ್ಲಾಗಲಿ ಬಲ್ಲದ ಎಲ್ಲಿಯಾಗಲಿ ಅಡ್ಡಬಲ ಇದಾಗಲಿ ನಾವೆರದ ಮಲ್ಲಾಗಲಿ ನಾವೆರದ ಎಲ್ಲಿಯಾಗಲಿ ಕರೆಕ್ಕೆ ಜಪ್ಪರನಿಗೆಲ್ಲ ತಯಾರಾದ ಬರೋಡಣ್ಣ ಇನ್ನೇಂಡಲ ಕತ್ತಲೆಗೆ ಒಂಜಿ ಇಲ್ಲಿ ಸೇರ್ಗ ಮಾತಿರಲ್ಲ ಎಲ್ಲೇ ಬಲೆ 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 ಕರೆದೆಪ್ಪರ ನಂದಳಿಗೆದಗಲ್ ಬತ್ತೀರಿ 20 ಬರಡು ಒಂದೊಂಚೂರು ಮುಟ್ಟುತ್ತು ಓಡಣ್ಣ ದಯನ್ ಪಂಡ ಏರೆಗಿಜ್ಜು ಮುಂದೇನು ಪತ್ತದ ಐನು ಮುಟ್ಟುಂದಾಂಡ ವಾ ಅವು ಮುಟ್ಟೊಡ್ಚೀನ್ ಬಣ್ಣ ಪ್ರಶ್ನೆ ಆತನು ಆಕನ್ ಲೆಕ್ಕ ದಾದ ಅವಡು ಬಲ್ಲ 500 ಮಲ್ಪ್ಲಿ ಮುಲ್ಕೆಡ್ 2 ಜನನು ಒಯ್ತಾತನು ಹಾಂ ನಿಖಿಲ್ನ ಈ ಸ್ಪಿರಿಟೆಡ್ ಈ ಟೆನ್ಷನ್ ದ ಟೈಮ್ ಇನ್ನು ಮುಟ್ಟುಂಡ ಅಣ್ಣ ಈಗಲೇ ನಾವು ಹೋಯ್ತುಂಡ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಪ್ರಾಬ್ಲಮ್ದಾಗ ತುಲೆ
ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪರ ಇನ್ನು ಕಾಲು ಗಂಟೆದ ಪುರುಸೊತ್ತುಂಡು ಚಾ ತಗಲು ಚಾ, ಕಾಪಿ ತಗಲು ಕಾಪಿ, ಜ್ಯೂಸ್ ತಗಲು ಜ್ಯೂಸು. ಎಂಚೆಂಚಿನ ಮಾತ ನಿಗಿಲಿಗೆ ಆಸಕ್ತಿ ಉಂಡ ದುಡ್ಡು ನಿಗಿಲೆ ಕೊರ್ದು ಪರ್ದು ಬರ್ನಾಯಿ ಕೊಂಚ ಟೈಮ್ ಒಂದುಂಡು ಆ ಪುರ್ತುಡು ಆಂಡ ಮ್ಯೂಸಿಕಲ್ ಚೇರ್ದಲ್ಲಕ ನಿಗಿಲು ಉತ್ತುದಿನ ಜಾಗ ನಿಗಿಲೆ ತಿಕ್ಕಂದು ಬಿರ ಬರ್ನಾಗ ನಿಗಿಲು ಕುಲ್ದಿನ ಜಾಗಲ ನಿಗಿಲಿಗೆ ತಿಕ್ಕಂದು ದಾಯಂದನ ಐತೆ ಕುರ್ಚಿಗೆ ಭಾರಿ ಕದನಾಪನ ಕಾಲ ఆయన ಹೇಳ್ತಾತ್ರ ಕೆಲವು ದಗಲೆ ಕರ್ಬ ಪತ್ತೊಂದೇ ಇಪ್ಪಡು ಕರ್ಬ ಬುಡ್ಡ ಆ ಬುಜಿ ಸುಮಾರು ನಮನಿಗೆ ಉತ್ತರ ತಿಕ್ಕೊಡು ದಂಡ ಅತ್ಯಂತ ತಾಳ್ಮೆಡು ನಿಗಿಲಿದ ಮುಟ್ಟಬಹುದು ನಾಲ್ಕು 4 ಗಂಟೆ ಮುಟ್ಟ ಕಾಪಡು ದಯನ್ ಬಂಡ ಮಲ್ಲ ಇರಲು ಫೈನಲ್ ದಾಗಲಿತ್ತೆ ಪಾರ್ದು ಬತ್ತ ನಗಲಿಗೆ ಮರಬಿಗೆ ಬರುವಂಥ ಟೈಮ್ ಬೋರ್ಡ್ ಒಂದಾಗಲು ಒಂದು ವಿನಂತಿ ಉಂಟು ಈತು ವೃತ್ತು ಮುಟ್ಟ ಕಾತದು ಬೇನೆಟ್ಟೆಕೊಳ್ಳೋದು ಬೆಚ್ಚರಪ್ಪನಾಗ ನಿಗಿಲು ಮತ್ತು ಪೋವಾಯರಿಂದ ಎಂಗ್ಲೆಗಿನ ನಂಬಿಕೆ ಉಂಟು. ಪುತ್ತೂರದ ಕಂಬಳ ಅಂದತ್ತೆ ಕಂಬಳದ ಈ ಪೊರ್ತುಡು ಒಂಜಿ ಫೈನಲ್ ಪ್ರವೇಶ ಮಲ್ತನ ಪೊರ್ತುಡು ಈತ ಅಪಾರ ಸಂಖ್ಯೆಯ ಜನಸ್ತೋಮ ನಿಗಿಲು ಸೇರಿದರಂದು ಪಂಡ ಸುರೂಕು ವಿಶೇಷವಾದ ಚಪ್ಪಾಳೆ ನಿಗಿಲೇ ತಟ್ಟೋನ್ಲೆ ಆಂಡ ನಿಗಿಲ ಕೊಂಚ ವಿಶೇಷ ಅಭಿನಂದನೆ ಕಂಬಳ ವ್ಯವಸ್ಥಾಪಕರನ್ನ ಪರವಾದ ಎಂಗಿಲ್ ಕೊರೊಂದುಲ್ಲ ದಯನ್ ಬಂಡ ಸಾವಿರ ಸಂಖ್ಯೆಡಿ ಈ ಪೊರ್ತುಡು ಈ ಜನ ಉಲ್ಲರ ನಿಗಿಲು ಪನ್ನಾಗ ಕಂಬಳದ ಮಿತ್ತದ ಒಂಜಿ ಅಭಿಮಾನ ಆತ ಮಾತ್ರ ತಂದೆ ಈ ಪೂರ ದೃಶ್ಯಲು ಐನ್ ಆಜಿ ಮಾಧ್ಯಮದ ಮೂಲಕ ಜಗತ್ತಿಗೆ ಪ್ರಚಾರ ಒಂದುಂಡು. ಬಿರ್ಜದ ಕಂಬಳದ ನಿಜವಾಯಿನ ಆ ಸ್ವರ ಧ್ವನಿ ಲೆಪ್ಪನ ಕ್ರಮ ಒಂದೆತ್ತ ಪೂರ ದಾಖಲೀಕರಣ ಇನಿ ಪುತ್ತೂರದ ಕಂಬಳಡಿ ಆ ಒಂದುಂಡು. ವಿಶೇಷವಾದ ಏಪ್ರಿಲ್ 10ನೇ ತಾರೀಕು ದಾನಿ 5 ಭಾಷೆಡಿ ಬಿರ್ಜದ ಕಂಬಳ ವೀರ ಕಂಬಳ ಬಿಡುಗಡೆ ಅವರುಂಡು ನಿಗಿಲು ಮಾತ ಒಲ್ಪ ಇಟ್ಟು ತೋಜಿ ಬರ ಒಂಜಿ ತೂಲೆ ದಯನ್ ಬಂಡ ಒಂತ ಸಮಯ ವಿಳಂಬಾಂಡು 2 ವರ್ಷ ಪಿರಾವು ಬತ್ತೋಡು ಕಾರಣ ಅನೇಕ ಇಪ್ಪರೆಯಾವು ನಮ್ಮ ಕಾರಣ ನಾಡನ್ನು ಮುಡಿಚಿ ಸಿನಿಮೆ ಇಂಚಾತನಂದು ಮಾತೆರಲವರ ತೂಕ ತೂದಾಯಿ ಬೊಕ್ಕ ಮಾತೆರೆಗಳ ಪಂಕ ಬೊಕ್ಕರ ತೂಡೊಂದಿತ್ತನ ಎತ್ತು ಸಾರಿ ಬೋಡ ಸತಿ ತೂಕ. ಹಲೋ ಸ್ಟೇಜ್ ಕೆಂಪು ಮುಂಡಾಸ್ತಾಗಲಿ ತೋಜ್ಜಾರ ತಣ್ಣ ನಿರಂಜನ್ ರೈಕಲೆ ಚಂದ್ರ ಶೆಟ್ರು ಆರೆಗೆ ನಿಜವಾದ್ಲ ಬಾರಿ ಸಂತೋಷ ಆದಿಪ್ಪೋಡು ಈತು ಬರ್ತದಲ್ಲ ಕಂಬಳ ಮುಗಿಪರ ಆಪುಂಡತ ಆನ್ ಪಣದು ಎಂಗಿಲನೆಲ್ಲ ಒಂಜಿ ಲೆಕ್ಕಾಚಾರ ಇತ್ತಂದು ಹಾಂ ಎನ್ನಡ ಹಾಂ ಎಂಕೆಲ ನಿರಂಜನ್ ರೈಕಲೆ ಕೋಡೆನೆ ಒಂಜಿ ಅಭಿಪ್ರಾಯ ಪಂತ ಕಂಬಳ ಏತ್ ಬರ್ತು ಮುಗಿಯುನ್ ಬಂದಾಗ 4 to 6 ತತ್ತನ್ನ 6 to 8 ಒಂದಿತ್ತ ಕರೆಕ್ಟ್ ಜತ್ತದ ಪೋಪನ ಪೊರ್ತನು ಹೊಂದೊಂದು 6 ಗಂಟೆಗೆ ಸರಿಯಾದ ನಮ್ಮ ಮೆಡಲ್ ಕೊರ್ಪುಲೆ ಕಾಣಲ ಆವಡು 5:30 ಕಾಪು ಎಂಚ ಗೊತ್ತುಂಡೆ ಇತ್ತ ಪಾರ್ಬತ್ತನ ಇರ್ಲಿನಗಲ್ ಕಡೆಯತ್ತ ಸೆಮಿಫೈನಲ್ದ ಸಾಲದಿರ್ಲು ಮರವಿ ಪರಾಗಲಿಗೆ ಇಂಗಲಿ ಟೈಮ್ ಬೋಡು 4:15 ಬರ್ಪ ಅಂತ ಪಂಡೇರು 4:15 ಪಂಡಲ ಗಂಟೆ ನಡತೊಂದಿತ್ತನಲಾಗೆಲ್ಲ ಬರೋಡತ್ತೆ 5 ಬೊಕ್ಕ ನಿಗಿಲ್ ಮಾತ ಒಂಜಿ ಅಲಂಕಾರ ಅದು ಅಂದ ದಯಬಂಡ ಒಂದು ಪೂರ ಮಹಾಲಿಂಗೇಶ್ವರ ದೇವರನ್ನ ಓ ಅಂದ ತೂಪನ ಉಂಡು ಐಟೊಂಜಿ ಬಾರಿ ಸೂಕ್ಷ್ಮ ವಿಚಾರ ಅಂದ್ ಪಂಡ ಏತಿ ಎಡ್ಡೆ ಬರ್ಪುನ ಇಟ್ಟು ಬತ್ತನ ಏನು ಪೂರ ದಾಲ ಹಾಳು ವಿಷಯ ಬರನ್ ಲೆಕ್ಕ ನಮ್ಮ ನಡಪುನ ನಮ್ಮನ ಧರ್ಮ ಅಂದ ಟಿ ವಿನ ದೂರನ ತಕಲ ಇತ್ತನ ಎನ್ಕೋರ್ಪುನ ಕೆಲಸ ಅಂಚಾಯನ ಹಿಡ್ದಾತ್ರ ಓ ಇನ್ನಿತ್ತ ದಿನೊಟ್ಟು ದಾದ ಸಮಸ್ಯೆಯಲ್ಲಿ ಇತ್ತಂದು ಪ್ರಾಬ್ಲಮ್ಲ ಇಂಚನ ಇತ್ತಂದು ಐಕ್ ಸೊಲ್ಯೂಷನ್ ಎಂಗಿಲ್ ಬಂಟ್ವಾಳದ ಕಂಬಳದ ತೂಪ ದಯನ್ ಬಂಡ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಅನುಭವ ಮನುಷ್ಯನನ್ನು ಪರಿಪೂರ್ಣನನ್ನಾಗಿ ಮಾಡ್ತದಂತೆ ಅಂಚಾಂಡ ಮುಲ್ಪ ಏಂಚ ಮಾತ ಲೇಟಾಂಡು ದಾಯಗ ಲೇಟಾಂಡು ಒಲ್ಪ ಲೇಟಾಂಡು ವಾ ಅಡ್ಜಸ್ಟ್ಮೆಂಟ್ ಹಿಡ್ದಾಂಡ ಲೇಟಾಂಡು ಪುಣ್ಯ ಎಂಕುಲು ದಾಖಲೆ ಮಲ್ತೊಂದ ಮಿತ್ತದ ಕಂಬಳಾದೇ ಉರಿಯೋಡು ಒಂಜಿ ಕೆಂಪು ಮುಂಡಾಸ್ತಾರ ಬತ್ತೇರ್ಮಲು ಬರ್ಪೇರತೆ ಹಾಂ ಎಂಕಿಲ್ನ ಬ್ಯಾಂಡ್ ದಗಲ್ಲ ಇತ್ತೆ ವಾ ಪದ್ಯ ಬರ್ಸಂಡ ಆ ಒಂದು ಆಲೋಚನೆ ಇಡುಲ್ಲಿರಿ ಅಂದ್
ನಗಲ ಮುಂಡಾಸುಂಡು ಅಂಡಲ ಈ ಕಮ್ಲಡ ಒಂಜಿ ಬಾರ್ಸವನ ಕ್ರಮ ಉಂಡು ಅವಾಗಲೇ ಗೊತ್ತುಂಡು ಮುರಾಣಿದಲ್ಲಿ
ಒಂದು ಕಂಬಳ ಮಲ್ಪಾಯರು. ಕಂಬಳ ಅನ್ಪಂಡ ಬರೇ ಮನೋರಂಜನೆ ಮಾತ್ರ ಕಂಬಳದ ಕರೆಕ್ಕೆ ಇರ್ಲಿನ ಜಪಡಾಯ್ಜೆಂಡ ಕಂಬಳದ ಕರತ್ತೆ ನೀರಿನ ಅಂಡಲ ಕೊಣತದ ಕಿದೆಕ್ಕು ಸಂಪರ್ಣ ಮಲ್ಪನ ಅಂಚಿನ ಪದ್ಧತಿ ಇನ್ನಿಲ್ಲ ಉಂಡು. ಕಾಲಕ್ರಮೇಣ ಸಂಪ್ರದಾಯ ಕಂಬಳಲು ಹಳೆ ನೀರು ಹಳೆ ಬೇರು ಹೊಸ ಸಿಗುರು ಅಂತ ಪನ್ಲೆಕ್ಕ ಪರತ್ತಲ್ನ ಹೊರತೊಂದು ಹೊಸತ್ತನ್ನು ಸೇರ್ಸಾದು ಇನಿ ಭಾರೀ ಪೊರ್ಲುದ ಆಧುನಿಕ ಕಂಬಳ ಆಯ್ಕಳ ಭಾವದ ಕಂಬಳ ಕಟಿಪಾಡಿ ಬೂಡದ ಕಂಬಳ ಮೂಲ್ಕಿ ಸೀಮದ ಅರಸು ಕಂಬಳ ಇದು ಮಾತ್ರ ಸಂಪ್ರದಾಯ ಕಂಬಳಲ ಅಂಡಲ ಆಧುನಿಕತೆಯನ್ನು ಸೇರಿಸ ಒಂದು ಅಂದು. ಹಲೋ ಗಂಟೆ ತಾಂಡೆ ಏತೈಕಿ ಹಲೋ 4 ಗಂಟೆಲ 10 ನಿಮಿಷದ ಉಲಾಯಿ ಸ್ವಯಂ ಸೇವಕರನಾಗಲು ಮಂಜೊಟ್ಟದಲ್ಲಿ ಬರ್ತದ ಅವಳು.
ಭಾರಿ ಪೊರ್ಲುದ ಪದ್ಯ ಈ ಪೊರ್ತುಡು ಇಂಚಿನ ಒಂಜಿ ಮನರಂಜನೆ ಇತ್ತಂದ ಮಾತ್ರ ಜನಕ್ಕುಲೇನು ಕಂಬ್ಲಡ ಖಾಲಿ ಬೋರ್ ಆಪಣತ್ತೆ ಸುಖ ಕಷ್ಟ ದೊಟ್ಟಗೂ ಇಂಚಿನ ಒಂಜಿ ಬೇಸ್ ಬ್ಯಾಂಡ್ ತಗಲ್ನ ಭಾರಿ ಪೊರ್ಲುದ ಪದ್ಯ ನಿಜವಾದ ಉತ್ತರ ಭಾರತದ ಸ್ಪಂಡ ಮಂಜೋಟಿ ಹಿಡಿತನಕಲ್ಲಿ ನಲ್ಪೊಡು ಆತು ಪೊರ್ಲುದ ಈ ಒಂಜಿ ಸಂದರ್ಭ ಉಂಟು ನಮ್ಮಡಪ್ಪ ನಾನು ಕಂಬಳ ಇನಿ ಅತ್ಯಂತ ಆಕರ್ಷಣೀಯವಾದ ಈ ಪರ ಅನೇಕ ಕಾರಣಗಳು ಸರ್ಕಾರದ ಸಹಕಾರಲ ಭಾರಿ ಮುಖ್ಯ 2011 ಇಸ್ವಿಡೆ ಬೆಳವಾಯಿ ಸದಾನಂದ ಶೆಟ್ಟರು ಅಧ್ಯಕ್ಷರಾದಿದ್ದು ಯಾನ ಕಾರ್ಯದರ್ಶಿ ಆಪನ ಸಂದರ್ಭ ಬೆಳವಾಯಿ ನಮ್ಮನ್ನ ಸದಾನಂದ ಗೌಡ್ರು ಬಜೆಟ್ 1 ಲಕ್ಷ ರೂಪಾಯಿ ಸುರೂತು ಸಾರಿ ಕಂಬಳಗದಿಯರು ವೀರಪ್ಪ ಮೊಯ್ಲಿಯರಿ ಮಂತ್ರಿಲಾದಿಪುರಂಚಿನ ಸಂದರ್ಭ ಏಕಲವ್ಯ ಪ್ರಶಸ್ತಿ ನದಿಯರು ಆರನ ಶಿಷ್ಯ ಅಭಯಚಂದ್ರ ಜೈನ್ರೆ ವಿವೇಕತನ ಸೇವಾ ಸಚಿವರಾದಿಪ್ಪನ ಸಂದರ್ಭ ಕ್ರೀಡಾರತ್ನ ಪ್ರಶಸ್ತಿ ನದಿದು ಇನ್ನು ಕಂಬಳ ಓಟಗಾರರ ನಗಲಿಗಿಲ್ಲ 1-2 ವ್ಯವಸ್ಥಾಪಕರ ನಗಲಿಲ್ಲ ಕ್ರೀಡಾರತ್ನ ಪ್ರಶಸ್ತಿ ತಿಕ್ಕದೆ ಪ್ರಶಸ್ತಿ ದೊಟ್ಟು 1 ಲಕ್ಷ ರೂಪಾಯಿ ನಗದು ಬಹುಮಾನ ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರಿಗೆ ನಕರೆ ಜಯಕರ ಮಡಿವಾಳ್ರಿಗೆ ಅಂಚನೆ ನಮ್ಮನ ಹಕ್ಕೇರಿ ಸುರೇಶ್ ಶೆಟ್ಟರಿಗೆ ವಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರಿಗೆ ಪಣಪ್ಪೇಲಿ ಪ್ರವೀಣ್ ಕೋಟ್ಯಾನ್ರಿಗೆ ಮರೋಡಿ ಶ್ರೀಧರ್ರಿಗೆ ಅಂಚನೆ ಆ ಭಾಗಡು ವೀರಗಿಡುಪನ ಅಡ್ಡಪಲ ಇಡ್ಲ ಗಿಡ್ತೊಂದಿತ್ತನಾಗಲಿ ಪ್ರತಿ ವರ್ಷಲ ಕಂಬಳ ಕ್ಷೇತ್ರದ ಓಟಗಾರರ ನಗಲಿಗೆ ಒಂದು ಕ್ರೀಡಾರತ್ನ ಪ್ರಶಸ್ತಿ ದೊಟ್ಟಗೂ 1 ಲಕ್ಷ ರೂಪಾಯಿದ ನಗದು ಬಹುಮಾನಲ ಕೊರಪುನಂಚಿನ ಒಂದು ವ್ಯವಸ್ಥೆ ಅಭಯಚಂದ್ರ ಜೈನರು ಯೋಜನಾ ಸೇವಾ ಸಚಿವರಾದಿಪ್ಪನ ಸಂದರ್ಭಡು ಐತ ಪರಿಶೀಲನಾ ಸಮಿತಿ ಬೊಕ್ಕ ಆಯ್ಕೆ ಸಮಿತಿದ ಒಂದು ಸದಸ್ಯ ಆದಲ ಆಯ್ತು ರಾಜ್ಯ ಮಟ್ಟಡು ಈ ಆಯ್ಕೆ ಪ್ರಕ್ರಿಯೆಯಲ್ಲಿ ಭಾಗವಹಿಸವನಂಚಿನ ಅವಕಾಶ ಇಂಕ ಮೂಜ ಅವಧಿಗೆ ತಿಕ್ಕದಿನ ಪನ್ನೈನು ಈ ಸಂದರ್ಭಡು ಪನರ ಭಾಳ ಸಂತೋಷ ಆವೊಂದುಂಡು ಅಂಚ ಒಂಜಿ ಕಡೆಟ್ಟು ಯುವಜನಕ್ಕಳಿಗೆ ಒಂಜಿ ಪ್ರೋತ್ಸಾಹ 1000 ವರ್ಮನುತ್ತ 2011 ಇಸ್ವಿಡಿ ಕಂಬಳದ ಈ ಸಮಸ್ಯೆಗಳನ್ನು ಪೂರ ಗಮನಿಸದೆ 4 ವಿಭಾಗೋಡ್ಲ 4 ವಾರ ಮೀಟಿಂಗ್ ಮಲ್ತದೆ ಕಂಬಳನ್ನು ವರ್ಪವರ ಮುಚ್ಚಿದ ಪೀಳಿಗೆಗೆ ಏನು ದಾಂಟಾವನಂಚಿನ ಮಾತ ದಾಖಲೀಕರಣದ ಒಂದು ಉದ್ದೇಶಡು 11 ಜನ ಸಮಾನ ಮನಸ್ಕರು ಸೇರಿದೆ ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಬಗ್ಗೆ ತರಬೇತಿ ಅಕಾಡೆಮಿನ ಪ್ರಾರಂಭ ಮಲ್ತದೆ ಇನಿ ಆಜಿ ವರ್ಷ ಆಜಿ ಬ್ಯಾಚ್ ಎಂಕಲು ಯುವಕರನ್ನು ತರಬೇತಿ ಮಲ್ತ ಕೊಡ ದಿನೊಟ್ಟು ಪಿ ಡಿ ಪ್ರವೀಣ್ ಆಳ್ವರ ನೇತೃತ್ವಡು ಸುಮಾರು 100 ಜನ ಯುವಕರು ಭಾಗವಹಿಸಾದ ನೈಟ್ ಒಂದು 10 ಜನ ಅಂಡಲ ಆಯ್ಕೆ ಮಲ್ತದೆ ಎಲ್ಲಂಜಿ ಎಂಗಲ ಅಕಾಡೆಮಿದ ಶಿಬಿರೋಡಾಗಲಿಗೆ ತರಬೇತಿ ಕೊರ್ಪುನಂಚಿನ ಒಂದು ಯೋಜನೆ ಎಲ್ಲ ಪಾಡೊಂದ ಆವು ಭಾರಿ ಸಂತೋಷ ಆವು ಇರ್ಪೊಲೆ ಅನೇ ಆವಡು ನಿಗ್ಲೇನು ಆರ್ನ ಊರ್ದಾರ ಮರ್ರೆ ಮದ ಪುಟ್ ಮಸ್ತ್ ಜನ ಯುವಕರಿನಿ ತಯಾರಾತೀರಿ ಗಿಡುಪನ ಯುವಕರ ನಗಲು ತಯಾರಾತೀರಿ ಇನಿ ತೀರ್ಪುಗಾರ ನಗಲು ತಯಾರಾತೀರಿ ಅಂಚನೆ ಕಂಬಳ ವರ್ಪರ ಪಿ ಡಿ ಪ್ರವೀಣ್ ಕುಮಾರನ ಒಂದು ಆಸಕ್ತಿ ಇದೆ ಇಡೀ ರಾಜ್ಯೋಡಿತ್ತನ NIS ರಾಷ್ಟ್ರೀಯ ತರಬೇತಿದಾರರ ನಗಲೇನು ಪೂರ
ಒಟ್ಟು ಮಲ್ತದು ತಾಂತ್ರಿಕವಾದ ಪರಿಶೀಲನೆ ಮಲ್ತದೆ ಕೋಟೆ ದಿನೊಟ್ಟು ಪುತ್ತೂರುದ ಕಂಬಳಡೆ ಇನಿ ವಿಶೇಷವಾದ ಒಂಜಿ ಹೊಸ ದಾಖಲೆ ಪುತ್ತೂರುದ ಕಂಬಳಡ 32ನೇ ವರ್ಷದ ಕಂಬಳಡೆ ಇನಿ ಚಂದ್ರಹಾಸ ಶೆಟ್ಟರಿನ ಸಾರಥ್ಯಡು ನಡಪುನಂಚಿನ ಈ ಕಂಬಳ ಮಾತೆರ್ನ ಸಹಕಾರಡು ಕೋಡೆ ದಿನೊಟ್ಟು 100 ಜನ ಓಟಗಾರನಗ್ಲಿನಿ ಆಯ್ಕೆ ಮಲ್ಪನ ಪ್ರಕ್ರಿಯೆ ನಡೀಲ ಒಟ್ಟುಗು ದೆತೊನ್ಯ ಸಮಯ ಅಕ್ಲೇ ಪನ್ಪನ ಪ್ರಕಾರ 25 ನಿಮಿಷ ಐನು ಆಜಿ ಚಾನಲ್ ದಕ್ಲಿನಿ ದಾಖಲೀಕರಣ ಮಲ್ತೊಂದುಲ್ಲೆರು ಸ್ಕೈ ವ್ಯೂ ದಕ್ಲಿ ಫಿನಿಶಿಂಗ್ ಪಾಯಿಂಟ್ ದ ವ್ಯವಸ್ಥೆ ಮಲ್ತೊಂದುಲ್ಲೆರು ಬೇತೆ ಬೇತೆ ಇಲಾಖೆದಾಗಲಿ ಆರೋಗ್ಯ ಇಲಾಖೆದಾಗಲಿ ಪೊಲೀಸ್ ಇಲಾಖೆದಾಗಲಿ ಅಂಚನೆ ನೆಕ್ ಸಂಬಂಧಪಟ್ಟ ಪುತ್ತೂರು ಪುರಸಭೆ ತಗಲಿ ಮಾತೆರ್ಲ ಅಗಲಗಲ ಜವಾಬ್ದಾರಿ ಅಣ್ಣ ಭಾರಿ ಪೊರ್ಲುದ ಒಂಜಿ ದೃಶ್ಯ ಒಂದು ಶಾಕ್ ಹಾಕೊಂಡು ಅಣ್ಣ ಮಗಳು ನೇನು ಮುಟ್ಟಿನಾಗ ಒಡಬೇರಾರಿ ಹತ್ತು ಮುಂದೇನು 11 ನೇನು ಮುಟ್ಟಿನಾಗ ಚುರುಕೊಂದನು ನಮಕ್ಕಾಗಲಿನ ಕೆಂಪು ಮುಂಡ ತೂಪು ನೈಟೆ ಬೂರಿಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯ ಯಾರಿಗೆ ಭಾಗ್ಯ? ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಿಯಲ್ಲಿ ನಡೆಯುವಂತಹ ಈ ಕಮಲೋತ್ಸವವನ್ನು ಆಚರಿಸುವಲ್ಲಿ ನಮ್ಮನ್ನು ತೊಡಗಿಸಿಕೊಳ್ಳುವಂತಹ ಪೂರ್ವ ಪುಣ್ಯದ ಭಾಗ್ಯ ಚಂದ್ರಹಾಸ ಶೆಟ್ಟಿ ಅವರಿಗೆ ಮತ್ತು ಸಂಬಂಧಪಟ್ಟಂತ ಎಲ್ಲರಿಗೆ ಸೇರಿದ್ದು. ಇರ್ಲನಾಗಲಣ್ಣ ನಾಳೆ ಕಾಲ ಅವನು ಬರ್ತನೆ ಮರ ಕಟ್ಟದನಾಗಲಿ ಕೂಡ್ಲೆ ನಿಗಲ ಕರೆಗೆ ಜಪ್ಪರ ತಯಾರಾದ ಬರಡು ಎಲ್ಲೂ ಕರೆಗೆ ಜತ್ತನ ಹಿಡಿದ ಬಕ್ಕ ಕರೆಲಿ ಪೇರಿದಾಗೆಲ್ಲ ರೆಡಿ ಆದಿಪ್ಪೋಡು ಇಂಚುಕೊರ್ಲಣ್ಣ ಅಣ್ಣ ಗೇಟ್ ಬಂದು ಯಾವ ಗೇಟ್ ಬಂದ್ ಮಾಡ್ತದೆ. ಒಟ್ಟು 120 ಜೊತೆ ನಿಖಿಲ್ ಪುರಪೂರ್ವದಲ್ಲಿ ಬರ್ತೇವೆ ರಟ್ಟಿಗರ ನಿಮಗೆ ಚಪ್ಪಡದು
ಗೇಟ್ ಬಂದ ಅಂಪಲೆ ನಾನೊಂದು 10 ಮಿನಿಟ್ ಟೈಮ್ ಉಂಟು ನಿಖಿಲಿಗೆ ಮುಲ್ಪದ ಗೇಟ್ದ ಕೀ ಬರ್ಪೇರಿ ನಿಖಿಲ್ ಈ ಕಾರ್ಯ ಗೇಟ್ದ ಕೀ ಅವ್ಳು ಗೇಟ್ ಬಂದ್ ಮಾಡ್ದನ ಬಂದ ಆತನು ಹಾ ಅಣ್ಣ ಮುಂದೇನು ಮುಟ್ಟೋಡ್ಚಿ ಸೆನ್ಸಾರ್ನ ಮುಟ್ಟೋಡ್ಚಿ ಇರಲ್ಲ ಸೆನ್ಸಾರ್ ಮುಟ್ಟೋಡ್ಚಿನ ಮನ್ನಾರು ಕೈದಿ ಬರದ ಬೊಕ್ಕಲ ಅರ್ಥ ಆಗ್ತದೆ ಅಣ್ಣ ಒಂದು 5 ಮಿನಿಟ್ ಉತ್ತಲೆ ಅಣ್ಣ 5 ಮಿನಿಟ್ ಉತ್ತಲೆ ಬ್ಯಾಂಡ್ ಭಾರೀ ಪುರ್ಲುದ ತಂಪು ಗಾಳಿ ಬೀಜನ ಪೊರ್ತುಡು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹಟ್ಟು ಈ ಜಾಗದ ಮಾತ ದೈವದೇವರೇನೆ ಮನಸಾರೆ ಭಕ್ತಿಪೂರ್ವಕವಾದ ವಂದಿಸ ಒಂದು 32ನೇ ವರ್ಷದ ಕಂಬಳ ಬಾರಿ ಪೊರ್ಲುಡು ಆನಂದ ಪನ್ನ ಇಡ್ಲ ಮಹಾಲಿಂಗೇಶ್ವರ ದೇವರ ನಡಪುಡ್ದು ಕೊರಿಯರಿಂದ ನಮ್ಮ ಮಾತಿರಲ್ಲ ಐಟ್ ಭಾಗವಹಿಸವನಾಗಲಿ ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಸ್ಮರಣೆ ಮಲ್ತೊಂದು ಕನ್ನಡದ ಮಹಾಕವಿ ರತ್ನಾಕರ ವರ್ಣಿ ಒಂದು ಶಬ್ದ ಪನ್ಪೆ ಆಯ ನಮ್ಮ ಕಾವ್ಯೋಡು ರಡೇ ಸಾಲು ಇಂಚಿನ ದೃಶ್ಯ ತೂರ್ನ ಸಂದರ್ಭಡು ಪಣದಿಪಡು ಅಯ್ಯಯ್ಯ ಚೆನ್ನಾದುದೇನೆ ಕನ್ನಡಿಗರು ರಯ್ಯ ಮಂಚಿದಿಯೇನೆ ತೆಲುಗ ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ತುಳುವಾರು ಮಯುಬ್ಬಿ ಕೇಳಬೇಕಣ್ಣ ಮಯಬ್ಬಿ ಹಾಡಬೇಕಣ್ಣ ಮಯಬ್ಬಿ ಕುಣಿಯಬೇಕಣ್ಣ ದಾಯನ್ ಪಂಡ ನಮ್ಮ ಮಲ್ತನ ತಿಂಗಳುಗಟ್ಲೆದ ಸಾಧನೆ ಐಟು ಪ್ರಾಮಾಣಿಕ ಮಲ್ತಿನ ಪ್ರಯತ್ನ ಕೆಲವುದಗಳ ಆರ್ಥಿಕವಾದ್ದು ಕೆಲವರು ದೈಹಿಕವಾದ್ದು ಕೆಲವು ಸರಿ ಮಾನಸಿಕವಾದ ವೇದನೆಯಲ್ಲಿ ತಿಂಡಲ ಇನ್ನು ಪೂರ ಸಹಿಸ ಒಂದು ಅವಿನ ಪೂರ ಮಲ್ಲ ಗುಣವು ಒಂದು ಪಂಡ ಕ್ಷಮಿಸವನ ಗುಣ ಜೋರು ಮಲ್ಪುನ ಗುಣ ಮಲ್ಲ ಗುಣತ್ತಿಗೆ ಕ್ಷಮಾ ವೀರಸ್ಯ ಭೂಷಣಂ ಎಂಚಿನ ಇತ್ತಿನಲ್ಲ ಒಡಲ್ಗೆ ಪಾಡೊಂದು ದಿಂಗದು ಐನು ಪೂರ ಸರಿಮಲ್ತು ಕೊರ್ಪುನಂಚಿನ ವಿಶೇಷ ಗುಣ ಉಂಡತೆ ಅವು ಕ್ಷಮಾ ವೀರಸ್ಯ ಭೂಷಣಂ ಒಂಜಿ ಸಮರ್ಥಮಾಯನ ಗಿಪ್ಪುನ ಮಲ್ಲ ಗುಣ ಅಂದು ಪಂಡ ಚಂದ್ರಹಾಸ ಸಿಟ್ರು ಏತು ಮಲ್ಲ ಆ ಕ್ಷಮಾ ವೀರಸ್ಯ ಭೂಷಣಂ ಏ ಸಂದರ್ಭ ಟೆನ್ಷನ್ ಬತ್ತಿ ಪುರೆಯಾವು ನಿರ್ದಿ ಪುರೆಯಾವು ಆರೆಗೋಸ್ಕರತ್ತು ಕಂಬಳ ಪೊರ್ಲಾವಡು ಒಂದು ಪಣದು ಈತ್ ವರ್ಷದ್ದು ಬಕಾರ ಪೊರ್ಮುದೇರೆ ನಿಖಿಲ್ ಸಾಕಾರ ಕೊರ್ತಾರೆ ಯಾನವರಿ ಮಲ್ತೆ ಅನ್ನೋ ಭಾವನೆ ಎರಡಲಜ್ಜಿ ಐತೊಟ್ಟಿಗೆ ಕಂಬಳ ನಮ್ಮನ್ನು ಮಲ್ಲ ಜನ ಮಲ್ತಂಡು ಕಂಬಳನ ನಮ್ಮ ಮಲ್ಲ ಮಲ್ತನ ಹತ್ತು ಅವು ನೆನಪು ಪ್ರತಿ ಊರಿ ಎಡಲ ಇಪ್ಪಡು ಒಂದು ಪಣ್ಣೊಂದು ಇನಿ 32ನೇ ಉಪ್ಪಿನಂಗಡಿ ಕಾಲೇಜ್ದ NSSದ ಜೋಕುಲು ಕೋಡೆಡ್ದು ಬೊಕ್ಕ ಬಾರಿ ಪೊರ್ಲುಡು ಸಾಕಾರ ಕೊಡ್ತಾರಣ್ಣ ನಿಖಿಲೆಗೆಲ್ಲ ನಿಮಗೆ ಕೂಡ ನನ್ನ ಬನ್ನ ಧನ್ಯವಾದಗಳು ನೀವೆಲ್ಲ ಇರ್ಬೋದು ಇದರಲ್ಲಿ ಈ ಕಾಲೇಜ್ದ ಕಾರ್ಯಾಧ್ಯಕ್ಷರೇ ಅಂಚನೆ ಎಂಕೊಂಜಿ ಕೈ ಕೊರೋಡ ಲೆಕ್ಚರರ್ ಹರಿಪ್ರಸಾದ್ ಅವರು ಇದ್ದಾರಂತೆ ನಾನು ನನ್ನ ಕಾಲೇಜು ದಿನಗಳಲ್ಲಿ 1969ನೇ ಇಸ್ವಿಯಲ್ಲಿ NCCಯಿಂದ C ಸರ್ಟಿಫಿಕೇಟ್ ಪಡೆದು ದೆಹಲಿಯ ಗಣರಾಜ್ಯೋತ್ಸವ ಪೀರಿಯಡ್ನಲ್ಲಿ ಭಾಗವಹಿಸಿದ್ದೇನೆ. ಆ ಅವಕಾಶ ನನ್ನ ಪಾಲಿಗೆ ಸಿಕ್ಕಿತ್ತು. ನಾನು ಒಬ್ಬ RD ಕ್ಯಾಡೆಟ್ ಆಗಿ ಕೂಡ ಭಾಗವಹಿಸಿದ್ದ. ಕರ್ನಾಟಕ ರಾಜ್ಯದ ಇತಿಹಾಸದಲ್ಲಿ ಮೊಟ್ಟ ಮೊದಲನೇ ಬಾರಿಗೆ ಕರ್ನಾಟಕಕ್ಕೆ ಡ್ರಿಲ್ ಕಾಂಪಿಟೇಷನ್ನಲ್ಲಿ ಪ್ರಥಮ ಸ್ಥಾನ ಬಂದಿತ್ತು ಅನ್ನೋದನ್ನು ಕೂಡ ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಂಡು 27 ವರ್ಷಗಳ ಕಾಲ ಉಪನ್ಯಾಸಕನಾಗಿ 5 ವರ್ಷ ಕಾಲ ಪ್ರಿನ್ಸಿಪಾಲ್ ಆಗಿ ಸೇವೆ ಸಲ್ಲಿಸಿ ಈಗ ನಿವೃತ್ತಿಯಾಗಿ 20 ವರ್ಷ ಆಯಿತು. ಆದರೆ ಕಂಬಳ ಕ್ಷೇತ್ರದಲ್ಲಿ 55 ವರ್ಷಗಳ 5.5 ದಶಕಗಳ ಒಂದು ಕೊಡುಗೆ ಇದೆ ಅನ್ನೋದನ್ನು ಸ್ಮರಿಸಿಕೊಳ್ಳುವಾಗ ಇವತ್ತು ಬಹಳ ನೆಮ್ಮದಿ ಆಗ್ತದೆ. ಹಿಂತಿರುಗಿ ನೋಡುವಾಗ ಕಂಬಳ ಎಲ್ಲಿತ್ತು, ಎಲ್ಲಿ ಬಂತು, ಹೇಗಾಗಿದೆ ಅದನ್ನು ಉಳಿಸಿಕೊಳ್ಳುವುದು ನಮ್ಮೆಲ್ಲರ ಜವಾಬ್ದಾರಿ ಅಂತ ನೆನಪಿಸಿಕೊಳ್ತಾ 32ನೇ ವರ್ಷದ ಈ ಕಂಬಳ 5 ನಿಮಿಷ ಉಂಟು ಬರ್ಪೇರು ಎರಲೊಂಜಿ ಬರ ನಡೆಂದು 32 ಸಕ್ರಿಯವಾಗಿ ಪಾಲ್ಗೊಂಡಿವೆ. ಕಣಹಲಿಗೆ ವಿಭಾಗದಲ್ಲಿ 5 ಜತೆ ಕೋಣಗಳು ಭಾಗವಹಿಸುವುದರಿಂದ ನೀರು ನೋಡಿ ಬಹುಮಾನ ಕೊಡುವ ಸಮಿತಿಯ ತೀರ್ಮಾನದಂತೆ ಅಂಕರ್ಜಾಲು ಶ್ರೀನಿವಾಸ ಭರಮಣ್ಣ ಶೆಟ್ರ ಕಣಹಲಿಗೆಯ ಕೋಣಗಳಿಗೆ ನಿನ್ನೆ
ಒಂದನೇ ಬಹುಮಾನ ತೀರ್ಪು ನೀಡಲಾಗಿದ್ದು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಅವರ ಕೋಣಗಳನ್ನು ಓಡಿಸಿದವರನ್ನು ನೆನಪಿಸುತ್ತೇನೆ. ಹಾಗೆ ನೀರು ನೋಡಿ ಕೊಡುವ ಬಹುಮಾನದಲ್ಲಿ ಬೈಂದೂರು ಸಹಿತ್ತು ವೆಂಕಟ ಪೂಜಾರಿಯವರ ಕೋಣಗಳಿಗೆ 2ನೇ ಬಹುಮಾನ, ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿಯವರು ಆ ಕೋಣಗಳನ್ನು ಓಡಿಸಿದವರು ಅನ್ನೋದನ್ನು ನೆನಪಿಸಿಕೊಳ್ತೇನೆ. ಹಗ್ಗ ಹಿರಿಯ ವಿಭಾಗದಲ್ಲಿ 22 ಜೊತೆ ಕೋಣಗಳು ಪಾಲ್ಗೊಂಡಿದ್ದು, ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೋಡೆ ಮತ್ತು ಕಾಟೆ 1ನೇ ನಂಬರ್ನ ಕೋಣಗಳು, ಮತ್ತು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ರ ರಾಜೇ ಬೊಕ್ಕ ಶಬರಿ ಕೋಣಗಳು ಫೈನಲ್ ಸ್ಪರ್ಧೆಗೆ ಆಯ್ಕೆ ಆಗಿದ್ದಾವೆ. ಕೋಟಿಕೆರೆಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ರ ಕೋಣಗಳು, ಚೆನ್ನೈಕೆರೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳು, ಬಂಬರಾಣಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳನ್ನು, ಕಕ್ಕಪದ ಉಪರಂಗಾಲು ಕೃತಿಕ್ ಗೌಡ ಅವರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ರವರ ಕೋಣಗಳನ್ನು ಹಗ್ಗದಲ್ಲಿ ಓಡಿಸ್ತಾರೆ. ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಭಾಗವಹಿಸಿದ 25 ಜೊತೆ ಕೋಣಗಳಲ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 2ನೇ ನಂಬರ್ನ ಬಿ ಕೋಣಗಳು, ಬೊಲ್ಲೆ ಬೊಕ್ಕ ಪಾಂಚೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ರ 2ನೇ ನಂಬರ್ನ ಕೋಣಗಳು, ಮ್ಯಾಕ್ಸಿ ಮತ್ತು ಕಾಳೆ. ಕೋಟಿಕೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಿನ ಕೋಣಗಳಿಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಪೆರವಾಡಿ ಪುತ್ತಿಗೆ ಉತ್ತಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಿನ ಕೌಶಿಕ್ ದಿನಕರ ಬಿ ಶೆಟ್ರ ಕೋಣಗಳನ್ನು ಓಡಿಸ್ತಾರೆ. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟಿ ಬಿ ಅವರ ಕೋಣಗಳನ್ನು ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಓಡಿಸ್ತಾರೆ. ಭಾಗವಹಿಸಿದ 5 ಜೊತೆ ಕಣಹಲಿಗೆಯ ಕೋಣಗಳಲ್ಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯವರ ಕೋಣಗಳು ಕೋಟಿಕೆರೆಯಲ್ಲಿ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯವರ ಎ ಕೋಣಗಳು ಚೆನ್ನೈಕೆರೆಯಲ್ಲಿ, ಬಾಬು ಮತ್ತು ಕರ್ಣೆ ಪುತ್ತೂರು ಸರೋವರದ ಕೋಣಗಳಾದರೆ ದೂಜೆ ಮತ್ತು ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯವರ ಕೋಣಗಳು, ಭಟ್ಕಳ ಹರೀಶ್ ಪುತ್ತೂರು ಸರೋವರದ ಕೋಣಗಳನ್ನು, ಮಂದಾರ್ತಿ ಭರತ್ ನಾಯ್ಕ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯವರ ಕೋಣಗಳನ್ನು ಹಲಿಗೆ ಮೆಟ್ಟುವುದರ ಮೂಲಕ ಓಡಿಸಿ ಕಂಬಳ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಭಾಗವಹಿಸಿದ 26 ಜೊತೆ ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳ ಪೈಕಿ ಕಕ್ಕಪದ ಉಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ಚೆನ್ನೆ ಮತ್ತು ಗುಂಡು, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಯವರ ದಾಸ ಮತ್ತು ಹೊನ್ನು ಕೋಣಗಳು ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಆಯ್ಕೆಯಾಗಿದ್ದು, ಕೋಟಿಕೆರೆಗೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಯವರ 1ನೇ ನಂಬರ್ನ ಕೋಣ, ಚೆನ್ನೈಕೆರೆಗೆ ಕಕ್ಕಪದ ಉಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ಕೋಣಗಳು ಹೇಳಿದರೆ, ಕಕ್ಕಪದ ಉಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕಪದ ಉಪೆರಂಗಾಲಿನ ಕೋಣಗಳನ್ನು, ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ಅವರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಯವರ ಕೋಣಗಳನ್ನು ಓಡಿಸ್ತಾರೆ. ಅಣ್ಣ ಕಡದಾತಿತ್ತನ ಎರಲು ಬರಡು. ನೇಗಿಲು ಕಿರಿಯ ವಿಭಾಗದಲ್ಲಿ ಭಾಗವಹಿಸಿದ 79 ಜೊತೆ ಕೋಣಗಳ ಪೈಕಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿ ಹಾಗೂ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿ ಅವರ ಕೋಣಗಳು ಅಂತಿಮ ಸುತ್ತಿನ ಆಯ್ಕೆಗೆ ಸ್ಪರ್ಧೆಯಾಗಿವೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ಬೊಲ್ಲೆ ಬೊಕ್ಕ ಕಾಳೆ, ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಅಪ್ಪು ಬೊಕ್ಕ ಜಿಂಕೆ. ಕೋಟಿಕೆರೆ ಮಿಜಾರು ಹರಿಮೀನಾಕ್ಷಿ ತೋಟದವರಿಗೆ, ಚೆನ್ನೈಕೆರೆ ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಕೋಣಕ್ಕೆ. ಪಟ್ಟೆ ಗುರುಚರಣರು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ಕೋಣಗಳನ್ನು, ಕುಂದಬಾರಂದಡಿ ಮಾಸಿಕಟ್ಟೆ ಸ್ವರೂಪರು ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಕೋಣಗಳನ್ನು ಫೈನಲ್ ಸ್ಪರ್ಧೆಯಲ್ಲಿ ಓಡಿಸ್ತಾರೆ. ಅಣ್ಣ ಕಟ್ಟದಾಂಡ ನನ್ನ ಕಾಪರಾಪಜಿ ಗಂಟೆ ತಿರ್ಗೊಂದೇ ಉಂಡು 7 ಗಂಟೆ ಅಂಡಿ 4:25 ಅಂಡ್ ಕಡೆಯತ್ತ 5 ಮಿನಿಟ್ ಅಣ್ಣ ವಾ ಕಾರಣಗಳ ನಿಗಲು 4:15 ಹೆಚ್ಚು ದಾಂಡ್ರ ಬಲ್ಲಿ ಪಂತರ್ ನಿಗಲು 4:15 ಗಂಟೆದಲ್ಲ ಬರ್ ಪಣದು ಭಾರಿ ಪುರ್ಲದ ಸುದರ್ಶನ್ ನಾಯ್ಕರೇ ಇವರಿಗೆ ವಿಶೇಷವಾದ ಅಭಿನಂದನೆ ಕೊರಂದುಲ್ಲ ಪಾಯನ್ ಪಂಡ ಒಂದು ಪುತ್ತೂರದ ಕಂಬಳನೆ ಒಂದು ಮರ್ಯಾದೆ ಪ್ರಶ್ನೆ ಆದ್ಯತೊಂದು ಏರೆಗಲ ತೊಂದರೆ ಅವನ್ಲೆಕ್ಕ ಈರು ಜೋರು ಮಲ್ತಿತ್ತಾರಣ್ಣ ಅವು ಈರಿನ ಸ್ವಂತ ವಿಚಾರ ಗತ್ತು ಕಂಬಳ ಪೊರ್ಲು ಸುಧಾರ್ಪಡು ಅನ್ನೋ ದೃಷ್ಟಿಡಿ ಈರು ಜೋರು ಮಲ್ತಿತ್ತಾರಣ್ಣ ಅವು ಮಾಲಿಂಗೇಶ್ವರ ಸೇವೆ ಮಲ್ದನ ಪಣದು ಇನ್ನೊಂದು ಐಕ್ ಪೂರ ದೇವರನ ಅನುಗ್ರಹ ಆಶೀರ್ವಾದ ಇಪ್ಪಡದು ಪಣದು ಈರ್ನ ಮುಲ್ಪ ದಾದ ಸಮಸ್ಯೆ ಆತನೇ ಬಂಟವಾಡ ಇನ್ನು ಸರಿಮಲ್ಪರ ಹಿಂಗಲ ಎಲ್ಲಂಜಿದ ಕಂಬಳಾಡು ಪ್ರಯತ್ನ ಮಲ್ಪುಬ ಇನ್ನು ಪಂಡೊಂದು ಮಿತ್ತಿಗೆ ಪುತ್ತೂರದ ಕಂಬಳಾಡು ಅಂತ ಸುಧಾರಣೆ ಅವರ ಇತ್ತಂಡ ದಯನ್ ಬಂಡ ಕೋಡೆ ದಿನಕುಲಡ ಅಲ್ಪದನಿಕಿಲ್ನ ಸರ್ಕಸ್ ಬೊಕ್ಕ ಆ ಕೋರ್ಲೆನ ಅನ್ನೆತ್ತ ಮೈಕಿಡ್ದ ಹತ್ರ ಎರ್ಲೆನಕ್ಲಿಗೆ ದಾಲಕ್ಕೇನು ಹೊಂದಿತ್ತೀಜಿ ಆನೆ ಒಂಜಿ ರೌಂಡ್ ಪೋದು ಬಲೆಯನ್ನು ಪಂಡೆ ಮೇರಡ ಪೋದು ಬರ್ನಗ ಎರ್ಲೆನಗ್ಲಿಗೆ ಏರೆಗ್ಲಿಕ್ಕೆ ಏನು ಹೊಂದಿತ್ತೀಜಿ
ಐಕ್ ಮಿತ್ತದ ದಿನಕ್ಕೂ ಐಕ್ ಒಂಜಿ ಸೊಲ್ಯೂಷನ್ ತಿಕ್ಕೋಡು ಬೊಕ್ಕ ಮಹಿಳೆಯರನೊಟ್ಟಿಗೆ ಹಿರಿಯ ನಾಗರಿಕರಿಗೆ ಭಾರಿ ಕಷ್ಟ ಆಪುಂಡು ಒಂಜಿ 50 ಜನ ಕಾಣಲ ಹಿರಿಯ ನಾಗರಿಕರಿಗೆ ಬೊಕ್ಕ ಫ್ಯಾಮಿಲಿ ಬತ್ತದ ಕುಲುನಾಗ್ಲಿಗೆ ಮಲ್ತು ಕೊರಂಡ ಒಂಜಿ ಪುತ್ತೂರುದಾಗಲಿನ ಒಂಜಿ ವ್ಯವಸ್ಥೆ ಅಂದು ಒಂಜಿ ಸುರುತ ಪುದಾರ ನಿಗಿಲಿನ ದಾಖಲೆಗೆ ಬರ್ಪುಂಡು ಚಂದ್ರ ಸೆಟ್ರೆ ಒಂಜಿ ಆ ವ್ಯವಸ್ಥೆ ಎಲ್ಲ ಆತಂಡ ಐಕ್ ಒಂಜಿ ಪಾಸ್ಟ್ ವ್ಯವಸ್ಥೆ ಮತ್ತು ಮಲ್ಪುಗ ದಾಯನ್ ಪಂಡ ಇಲ್ಲಡ್ದು ಕಣನೆ ಬಿಡಿದಿ ಜೋಕುಲು ಒಟ್ಟಿಗೆ ಬೋದಿರಿ ಕಂಬಳಡ್ ಪೋಯಿ ಕೂಡಲೇ ಅಗ್ಲೇನು ಒಟ್ಟು ಕೊಲ್ಲರ ಬುಡಿಜರಿನ ಅಪವಾದ ನಮನ ಮಿತ್ತು ಬರಬಲ್ಲಿ ಅಗ್ಲು ಮನಪೂರ್ವಕವಾದ ಕಂಬಳ ತೂಡು ಆಶೀರ್ವಾದ ಮಲ್ಪಡು ಆ ವ್ಯವಸ್ಥೆ ಎಲ್ಲ ಮಿದ್ದದಿನಕ್ಕೂ ಆವಡು ಒಂಜಿ ನೆನಪು ಮಲ್ತೊಂದು ಆರೋಗ್ಯ ಭಾಗ್ಯ ಇತ್ತು ದಂಡ ನಮಲ ಆನಿರ್ದಿನ ಮುಖ ಇತ್ತಿನಾಗಲು ನನ್ನಲ್ಲ ದಿನ ಸೇವೆ ಮಲ್ಪರ ಸಾಧ್ಯ ಉಂಟು ಆ ದಿನ ನಮಲ ಬತ್ತು ಸೇವೆ ಮಲ್ಪ ಅಣ್ಣ ಇನ್ನೂ ಕಾಯುವುದರಲ್ಲಿ ಅರ್ಥ ಇಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ತರಲಿಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಾಯಿ ಕೋಟಂಡ್ರ ನೇರ್ಲು ಓಲಿತ್ತಲ ನಿಗಲ 5 ಮಿನಿಟ್ ತಲೆ ಬತ್ತದ ಅವಡಣ್ಣ ನಿಗಿಲ್ ಪನ್ಯ ಟೈಮು ನಿಗಿಲೆ ಕೊಡ್ತಾ ಎಂಗುಲ್ ಕೊರ್ನೆ ಟೈಮ್ ಹತ್ತು 4 ಗಂಟೆ ಬಂಡರೆ 20 ನಿಮಿಷ ಬಂಡರೆ ಅರ್ಧ ಗಂಟೆ ಬಂಡರೆ ಕೊಡ್ತಾ ಅರ್ಧ ಗಂಟೆ ಎಲ್ಲ ಕರೀಂಡಿ ಸಭಿಕೆರಡ ಒಂಜಿ ವಿನಂತಿ ನಿಗಿಲು ಈತ್ ಪೊರ್ತು ಮಾತ ಉತ್ತುದರೆ ಪುದಾರ್ ಪನ್ಯದಾಗ ಗಿಡ್ಪು ನಕಲಿನ ಪುದಾರ್ ಪನ್ಯದಾಗ ಒಂಜಿ ಚಪ್ಪಾಳೆದ ಅಭಿನಂದನೆ ನಿಖಿಲ್ನ ಸೈಡ್ ಹಿಡಿದ್ಲ ಇಪ್ಪಡು ದಯನ್ ಬಂಡ ತೀರ ಸ್ವಾರ್ಥಿ ಲಾಪನ್ ಬೊಡ್ಚಿ ನಿಖಿಲ್ದಲ್ಲ ಟಿಕೆಟ್ ಕೊರ್ತು ನತ್ತು ಈತ ಮಾತ ವ್ಯವಸ್ಥೆ ಮಲ್ಪನಾಗ ಕಂಬ್ಲಾಡ್ ಭಾಗವಹಿಸಿನ ಏರ್ಲು ಗೆಂದಿನಾಗ್ಲಿಗೆ ಫಸ್ಟ್ ಬತ್ತನಾಗ್ಲಿ ಸೆಕೆಂಡ್ ಬತ್ತನಾಗ್ಲಿಗೆ ಒಂಜಿ ಪುದಾರ ಅನೌನ್ಸ್ ಮಲ್ಪನಾಗ ಒಂಜಿ ಚಪ್ಪಾಳೆ ತಟ್ಟದ ಒಂಜಿ ಅಭಿನಂದಿಸವನ ಒಂಜಿ ಕಾರ್ಯಕ್ರಮವನ್ನು ಪುತ್ತೂರುಡ್ದೆ ಸುರು ಮಲ್ಪಗ ಬತ್ತಾರೆ ಬಲದಾಗಲೇ ಒಂತ ದುಂಪೋಡು ಅಣ್ಣ ಮಗನ ಒಂಜಿ ಬ್ಯಾಂಡೆಡ್ ಸ್ವಾಗತ ಮಲ್ತದ್ದು ಓ ಒಂಜಿ ಪತ್ತಿರುವ ಕೋಲು ಎದುರ್ಕೊಂಡು ಉತ್ತಾಗ ಎರ್ಲು ಬರ್ನಾಗ ಇಜೆಂಡ್ ಹಾಕಲಿ ಬಾರಿ ಪೋರ್ಸುಡು ಬರ್ನ ಮಗನ ಬೇರೆ ಗುದ್ದೊಂದು ಬೋರಾಗಲಿ ನಮ್ಮ ಉಪ್ಪಿನಂಗಡಿಯ ಚಂದ್ರ ಶೆಟ್ರು ಅಧ್ಯಕ್ಷರಾಗಿರುವಂತಹ ಕಾಲೇಜಿನ ದೆಪ್ಪಗ ಕರೆಕ್ಟ್ ಖಜಾವು ಇತ್ತುಂಡ ಪೆಜ್ಜಿದು ಮಿತ್ತು ಮಾಡಲಪ್ಪ ಆ ಪ್ಲಾಸ್ಟಿಕ್ ಎಲ್ಲ ಉಂಟು ಅದನ್ನು ಹೆಕ್ಕಿಕೊಂಡು ಕೂಡ ಹೋಗಿ ದೇಶದ ಭವಿಷ್ಯ 4 ಕ್ಲಾಸ್ ರೂಮಿನ 4 ಗೋಡೆಗಳ ಮಧ್ಯ ಅಲ್ಪನೆ ಆಡಿದ ಒಂಚೂರು ದುಂಪು ಆಡು ದಯಪಂಡ ಎರ್ಲು ಬರ್ನಾಗ ನಿಖಿಲ್ ಆಗಲೇ ದುಂಪೋದು ತೋಡಾಪಣು ಅಣ್ಣ ನೀವು ಅಂತ ದುಂಪೋದು ತೋಡಾಪಣು ಎರ್ಲೇನು ಸ್ಪೀಡ್ ಚಪ್ಪಡ ಬೇರಾಗಲಿ ಪೂರ ಚಪ್ಪಲೆ ರಟ್ಟು ಕರೆಟ್ಲ ಒಂಜೇ ಕರೆಟ್ ಹತ್ತೆ ರಟ್ಟು ಕರೆಟ್ಲ ದುಂಪೋಲೆ ಒಂತ ದುಂಪೋಲೆ ನಲ್ಲ ಅತ್ಯಾಕರ್ಷಕವಾದಂತಹ ದೃಶ್ಯ ಮಾಧ್ಯಮದ ಮೂಲಕ ನೇರ ಪ್ರಸಾರ ಯೂಟ್ಯೂಬ್ನ ಮೂಲಕ ಜಗತ್ತಿನಾದ್ಯಂತ ಇವತ್ತು ಪ್ರೇಕ್ಷಕ ವರ್ಗದವರಿಗೆ ಆನಂದಿಸುವ ಕ್ಷಣಗಳು ಇದು. ಎಲ್ಲರ ನಿರೀಕ್ಷೆಯನ್ನು ಹುಸಿಗೊಳಿಸಿ ಕಂಬಳ ಅತ್ಯಂತ ಬೇಗವಾಗಿ ಮುಕ್ತಾಯದ ಹಂತವನ್ನು ಪ್ರವೇಶಿಸಿದೆ. ಅಣ್ಣ ತಡ ಮಲ್ತಾರೆ ಬರೋ ಘಟ್ನಾಗ ನಿಗಿಲೆ ಬರೋಡಿತ್ತು ನೀ ಪರ್ತಡು ನಿಗಿಲೆ ಕೇಂದ್ರ ಟೈಮು ಲಾಸ್ಟ್ ಅರ್ಧ ಗಂಟೆ ಹಿಡ್ದಲ್ಲ ಹೆಚ್ಚು ಟೈಮ್ ಕೊಡ್ತಾನೆ ನಿಗಿಲೆಗೆ. ನಿಗಿಲೆ ಕಡೇಕ ಜಪ್ಪನಾಗಲ್ಲ ಅತ್ತು ಆಗ್ಲೇನು ಜಪ್ಪಡದು ಮಿತ್ತಿಡ್ದು ವ್ಯವಸ್ಥೆ ಮಲ್ಪನಾಗಲ್ಲ. ಆವು ಇತ ಸುದರ್ಶನ್ ನಾಯ್ಕ ಎರ್ಜಪ್ಪ ಇರುವರ ಭಾರಿ ಕೋಡಿ ಹಿಡಿದು ಬೊಕ್ಕ ನಿರ್ತೀರಿ ಗಲಾಟೆ ಮಲ್ತೀರಿ ಅಂಡ ಕಂಬಳ ಬೇಗ ಮುಗಿಪರ 6 ಒಂಜಿ ಕೊಡುಗೆ ಬಾರಿ ಮಲ್ಲ
ಅರೆಗೆ ಒಂಜಿ ಚಪ್ಪಾಳೆ ಎಡು ಚಪ್ಪಡಗ ಒಂದು ಚಪ್ಪಾಳೆ 4 ಜನ ಅಲ್ಲ ತಟ್ಟದೆ ಒಂದು ಅಭಿನಂದಿಸಗಾರೆ ನಂದಳಿಕೆದಾಗಲ್ಲ ಕೊಳಕೇರು ಒತ್ತೂರ್ದಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಒತ್ತದಾಗಲ್ಲ 80 ಬಡಗ ಬೆಟ್ಟದಾಗಲ್ಲ ಪುತ್ತೂರು ಸರೋವರದಾಗಲ್ಲ ಬೋಳಾರದಾಗಲ್ಲ ಕಕ್ಕಪದವು ಪೆರ್ನಾಲ್ದಾಗಲ್ಲ ಬೋಳಾರ ತ್ರಿಶಾಲ್ಗೆ ಅವು ಅಲ್ಪ ಚಪ್ಪರಾಗನೆ ಕೆನ್ಗ ಅಡೆಗುತ್ತಲ ನಿಗಲೆ ಅಣ್ಣ ಓಲ್ ತಿಕ್ಕು ನಿಗಲಿಗೆ ಬಾಗಿ ಈತ ಜನ ಕರೆಕ್ಟ್ ವಾಲಂಟಿಯರ್ಸ್ ಜತದ ನಿಗಲನ್ನು ಸ್ವಾಗತ ಮಲ್ಪರ ಬ್ಯಾಂಡ್ ವಾದ್ಯಡು ಫೈನಲ್ ದರ್ಲಿನ ಕರೆಗೆ ಜಪ್ಪರ ಕಾತೊಂದುಲ್ಲೇರು ನಿಗಲ್ ಬರಡು ಕೊಳಕೆ 20 ನಂದಳಿಕೆದಾಗಲ್ಲ ಅಲ್ಲಿ ಬಲ್ಲದ ಎಲ್ಲಿ ಆಗಲಿ ಮೂಲ ಉಳ್ಳೇರತ್ತೆ ಯಾರಾತ್ತೀರ ಬಲ್ಲದ ಎಲ್ಲಿ ಆಗಲಿ ಹೌದು ರೆಡಿ ಉಳ್ಳೇರು 80 ಬಡಕ ಬೆಟ್ಟದಾಗಲಿ ಉಳ್ಳೇರು ಬಲ್ಲದ ಮಲ್ಲಾಗಲೇ ಬರ್ರಿ ಪುನಃ ಏರಣ್ಣ 80 ಬಡಕ ಬೆಟ್ಟ ಕರೆಕ್ಕೆ ಜಪ್ಪನಾಗ ಸುರುಕು ಬಲ್ಲದ ಮಲ್ಲಾಗಲಿ ಐನ ಬೆರಿಕೆ ಬಲ್ಲದು ಎಲ್ಲಿಯಾಗಲಿ ಐನ ಬೆರಿಕೆ ಅಡ್ಡಬಲ ಇದಾಗಲಿ ಐನ ಬೆರಿಕೆ ನಾವೆರ್ದ ಮಲ್ಲ ಕಡೆಯಕ್ಕೆ ನಾವೆರ್ದ ಎಲ್ಲಿಯ ಅನ್ನನ್ ಬಲ್ಲದು ಎಲ್ಲಿ ಅಣ್ಣ ಮಲ್ಲಾಗಲಿ ಬರೋಡಕ್ಕೆ ಈ ಪೊರ್ತುಡು ಬಲ್ಲದ ಮಲ್ಲಾಗಲಿ ಬಹುದೊಡ ತಣ್ಣ ಅರ್ಧ ಗಂಟೆ ಇರ್ತದೆ ಹೆಚ್ಚಿನ ನಿಗಿಲ್ ಪನ್ಯ ಟೈಮ್ ನಿಗಿಲೆ ಕೊರ್ದಾತನು ಬಲ್ಲದ ಮಲ್ಲಾಗಲೇ ನಂದಳಿಕೆಲ ಕೊಳಕೆ 20 ಬತ್ತಿಯಾರಣ್ಣನಿಗಲೇ ಎಕಡೆ ಕೆಂಡರೆ 15-20 ನಿಮಿಷ ಬೋಡೋದು ಮಾಡಿದೆ ಅರ್ಧ ಗಂಟೆ ತೊಂಡರ ಟೈಮು ಪರಿಸ್ಥಿತಿನ ಒಂದು ಅರ್ಥ ಮಾಡ್ತಾನೆ ನನಗೆ ಕೊಳಕೆ 20 ತಗಲ್ ಬತ್ತರಿ ನಂದಳಿಕೆದಾಗಲ್ ಒಲ್ಲರು
ಬಲೆ ಆಯ್ನಾತ್ ಬೇಗ ಬಲೆ ಅಣ್ಣ, ಆಯ್ನಾತ್ ಬೇಗ ಬಲೆ. ರೈಟ್ ಅಂಚ ಐದು ಅಂಚಣ್ಣ, ಅದರಿಂದ ಆಚೆ ದಯವಿಟ್ಟು. ಹಾಂ, ವಾಲಂಟಿಯರ್ಸ್ ಸ್ಟೇಜ್ ವಾಲಂಟಿಯರ್ಸ್ ಇತ್ತ ಮುಳ್ಳ ಬೋಡಾಪಣು ಮೊಗಲಿತ್ತ ಎದುರು ಬಹುದನಾಗಲಿ ಪಿರಬೋಬಿಗೆರು ಹಿಂದೆ ನಿಲ್ಬೇಕು. ಎಲ್ಲ ಹಿಂದೆ ನಿಲ್ಬೇಕು. ಕೊಳಕ್ಕೆ 20 ದಾಖಲೆಗೆ ಬತ್ತೆ ನಾತಂಡೆ ಲೆಪ್ಪಿ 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 ಈಗಲೇ 20 ನಿಮಿಷ ಕೆಂಡರು 25 ನಿಮಿಷ ಕೊರಿ ಅರ್ಧ ಗಂಟೆ ಕರೀನಿ ಆಯ್ತು. ಆಣ ಆಂಡ ಆಣ ದಯಬಂಡ ಎಂಗುಲತ್ತೆ ಇದು ಜನ ಮಾತ ನಿಗಲೇನೆ ತುವರ ಕಾತೊಂದಿಪ್ಪುನು ಸ್ಪರ್ಧೆನ್ ತುವರ. ಒಂದು ಮಿನಿಟ್ ಉತ್ತಲೆ, 1 ಮಿನಿಟ್ ಉತ್ತಲೆ ಆಗ್ಲೇ ಗೊರೆ ಕೈ ಭಾಷೆ ಪಲ್ಲೆ ಇರಲ್ಲ. ಅಣ್ಣ ಬಡ್ಚಿ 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 ಬಡ್ಚ ಅವು ಬಡ್ಚಿ ಪದ್ಯ ಮುಗ್ಯಂದಾಗೆಲ್ಲ ಉತ್ತವ್ಜೇರಿ. ಒಂದು ಮಿನಿಟ್ ಅಣ್ಣ ಒಂಜಿ ಏರ್ಲೈನಾಗಲ್ಲಿ ಗಮನಿಸೋಡು ಕಂಬಳ ಕೋಟೇಶ್ವರ ఆయన ಹಿಡಿದು ಬುಕ್ಕ ಇನಿ ಮುಟ್ಟದ ಅತ್ಯಂತ ಫಾಸ್ಟೆಸ್ಟ್ ಪಂಡ ಟೈಮಿಂಗ್ಸ್ ಪಂಡ 11.20 seconds. ಮುಂದಿನ ನಿಖಿಲ್ ಫೈನಲ್ ಏರ್ ಬ್ರೇಕ್ ಮಲ್ಪುವರ ಕೂಟದ ಶ್ರೇಷ್ಠ ಓಟಗಾರಗೆ ಒಂದು ವಿಶೇಷ ಬಹುಮಾನ ಉಂಡು. ఆయన ಹಿಡಿದ ಹತ್ರ ನಿಖಿಲಿ 11.20 ಸೆಕೆಂಡು ಇದ್ದ ಮುಟ್ಟೆ ಪುನಃ ದಾಖಲೆ. ಆ ದಾಖಲೆ ನಿಖಿಲಿ ಮೀರ್ದು ಪೋಡು ಪತ್ತರ ನೆಂದಳಿಕೆ ತಗಲಿ 11.20 seconds ನಿಖಿಲಿ ಮೀರಿ ಸಹ ಅಣ್ಣ ಒಲ್ಪಲ್ಲಿರ ನಂದಳಿಕೆ ಅಣ್ಣ ನೆಟ್ಟ ನಾನು ಬುಡ್ಚಿ ನೆಟ್ಟೆಲ್ಲ ಬುಡೊಡ್ಚಿ ನೀವು ಬೇಗ ಹೋಗಿ. ಹಾಂ ಈ ವರ್ಷದ ಕೂಟುಡು ಒಂಜಿ ಪ್ರಥಮ ವರ್ಷದ ಹೆಚ್ಚಿನ ಪೂರ ಕಂಬಳಲಿಟ್ಟು ಒಂಜಿ ಕಂಬಳ ಬುಡ್ದು ಬೊಕ್ಕೊಂಜಿ ಕಂಬಳಡು ರಡ್ನೆ ಬಹುಮಾನ, ಕೆಲವು ಕಂಬಳಡು ರಡ್ಡು ಬಹುಮಾನ ಅಲ್ಲ ಅಂಚನೆ. ಎಲ್ಲಿ ಯಾವ ಕಡೆ ಹೊರಟವ್ರಪ್ಪ ನೀವು ಇವೆಲ್ಲ ಮಕ್ಕಳು ದೂರ ಬಿದ್ದಾಡ್ತಾನಾಗಲಿ. ಹಾಂ ಕ್ಯಾಮರ ನಂದು ಪೂರ ಸುಮಾರು 7 ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಅಂಚನೆ ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪು ಪಡೆದನ ಆ ಪಲ್ಲೆ 9 ಪ್ರಥಮನ 1 ದ್ವಿತೀಯ 9 ಪ್ರಥಮ 1 ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಿಗೆ ಕಾರಣರಾದರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳು ಎಲ್ಲಿದ್ದವು ಬರಬೇಕಲ್ಲ ಹೇಳುವ ಬರೋಣ ತಣ್ಣ ನನ್ನಲ್ಲಿ ನಿಖಿಲ್ ಬರೋಂಗಿಲ್ಲ ಅಂದ್ಕೊಂಡೆ ಎಂಚ ನಂದಳಿಕೆ ಹಿಡಿದು ಬಿದ್ದಾಡ್ದನ್ನೆಲ್ಲ ಬತ್ತಾತಿತ್ತು. 3 ಕೋಟಿ ಗಣೇಶ ನಾರಾಯಣ ಪಂಡಿತರೆಲ್ಲ ಬಾರಿ ಸಂತೋಷಡು ಗಂಡ ಗುಂಜಿಗಾರೆ ಕೈ ಕೊರೊಂದು ಉಳ್ಳಿರ ದಯಬಣ್ಣ ಮೋಡೆ ಬೊಕ್ಕ ಕಾಟಿ ನಂದಳಿಕೆದ ಮೋಡೆ ಬೊಕ್ಕ ಕಾಟಿ ಅಣ್ಣ ಎರಲು ಪೂರ ಜತ್ತಿ ಬೊಕ್ಕ ನಿಖಿಲ್ ಬಲೆ ಒಲ್ತು ಬಹುದಾರ ಅಡೆಗೆ ಪಿರಬೋರ ಗೊತ್ತುಬೋಡು ಮೊಗಲನೊಂಜಿ ಕಡಪುಡ ನಿಖಿಲ್ ಬಹುತನ ಸಂತೋಷ ಮಾತ್ರ ಅಲ್ಪಲ ಕಡೆಗೆ ಉತ್ತರ ನಿಖಿಲ್ ಅಂತ ಪಿರಬೋಡು
ಬರ್ತಾರಾ ಅಡ್ಡಬಲಾಯ್ದಾಗಲಿ ಬರ್ತಾರಾ ಅಣ್ಣ ಅಡ್ಡಬಲಾಯ್ದಾಗಲಿ ಬರ್ತಾರಾ ಉಳ್ಳೇರಾ ಬಲ್ಲುದೇ ಇಲ್ಲಿ ಆಗಲ್ಬಹುದೇರಿ ಪುತ್ತೂರದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನು ಭಕ್ತಿಪೂರ್ವಕವಾದ ಸ್ಮರಿಸುವ ಒಂದು ಜಾಗದ ಮಾತಾ ನಾಗದೇವರ ಮಾತಾ ಶಕ್ತಿ ದೇವತೆಗಳಿಗೆ ಭಕ್ತಿಪೂರ್ವಕವಾದ ಸ್ಮರಿಸುವ ಒಂದು 32ನೇ ವರ್ಷದ ಚಂದ್ರಹಾಸ ಶೆಟ್ಟರ್ನ ಅಧ್ಯಕ್ಷತೆಯಲ್ಲಿ ಮಾತ ಪದಾಧಿಕಾರಿಗಳ ಸಹಕಾರಡು ಸ್ವಯಂ ಸೇವಕರನ್ನ ದುಡಿಮೆಡಿ 32ನೇ ವರ್ಷದ ಕಂಬಳಕೂಟ ಅತ್ಯಂತ ಯಶಸ್ವಿ ಆದ ಫೈನಲ್ ಪ್ರವೇಶ ಮಲ್ಪರ ಕ್ಷಣಗಣನೆ ಒಂದುಂಟು ಕರೆಕಿ ಕೋಟಿ ಕರೆಕಿ ಕೊಳಕೆ 20 ಚೆನ್ನೈ ಕರೆಕಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲು ದುಂಪಲೆ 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 ಭಾಗವಹಿಸೋದನ್ನ 25 ಜೊತೆ ಇರಲಿ ಕೋಟಿಗರಕ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಈ ವರ್ಷದ ಕಂಬಳಾಡಿ ಏತ್ ಫಸ್ಟ್ ಏತ್ ಸೆಕೆಂಡ್ ಅಣ್ಣ ಎಡಮ ಫಸ್ಟ್ 4 ಸೆಕೆಂಡ್ ಬಹುಮಾನ ಪಡೆದ ನಂಚಿನ ಒಟ್ಟು 12 ಬಹುಮಾನದ ಗೌರವದ ತೀರ್ಪು ಕಾರಣನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಿನಕರ ಬಿ ಶೆಟ್ಟರ್ನೆರಲು ಕೋಟಿಕರ ಕಾಂಡ 80 ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ಟರ್ನ ಅಣ್ಣ ಏತ್ ಮೆಡ್ಲ್ ಬರ್ತಾನೆ ನೆಗಲಿ ಟೋಟಲ್ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಾಗಲಿ ಈ ವರ್ಷದ ಬಹುಮಾನಗಳು ಏತ್ ರಡ್ಡು ಪ್ರಥಮ ಪಲ್ಲೆ ಪಲ್ಲೆ ಮೂಜಿ ರಡ್ಡು ಪ್ರಥಮ ಮೂಜಿ ದ್ವಿತೀಯನ ರಡ್ಡು ಸೆಕೆಂಡ್ ಬಹುಮಾನಿತರ ನೆಂಚಿನ ಇನ್ನು 80 ಬಡಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ ಶೆಟ್ಟರ್ನ ಮ್ಯಾಕ್ಸಿ ಬೊಕ್ಕ ಕಾಳೆ ಬೆಳವಾಯಿ ಪೆರೋಡಿದ ಬೊಲ್ಲೆ ಬೊಕ್ಕ ಪಾಂತೆ ಕೋಟಿಕರಕ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೂತದಾಗಲಿ ಚೆನ್ನೈ ಕರಕ್ಕೆ 80 ಬಡಗ ಬಿಟ್ಟದಾಗಲಿ ಬಲೆ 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 ಅಡ್ಡಬಲ ಇದಾಗಲಿ ಬಲೆ ಅಣ್ಣ ಎದುರು ಬಲೆ ಬಯ್ಯದ ತಂಪು ಗಾಳಿ ಬೀಜನ ಪುರ್ತುಡು ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಹವೀಶ ಹರೀಶಾಂತಿಯರ್ನ ಚೆನ್ನೈ ಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ ತೆಲಕ್ಕೆ ಬಾಬು ಬೊಕ್ಕ ಕರ್ಣೆ ಪುತ್ತೂರು ಸರೋವರದಾಗಲಂಡ ದೂಜೆ ಬೊಕ್ಕ ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏತ್ತು ಮೆಟ್ಲಣ್ಣ ಬೋಳಾರದಾಗಲ ಅಲ್ತಿಡಿದವರ ಪಂಡರಡ ಇರಿಮುಟ್ಟದ ಅಪ್ಡೇಟ್ ಕೈ ತೆರ್ತಾರಡ ಅವಂಗಲ್ ಪನ್ಪ ಪ್ರಥಮ ಏತು ಒಂಜಿ ಕೈ ತೆರ್ಪು ಅಲ್ಪಡ್ದು ಒಂಜಿ ದ್ವಿತೀಯ ಈ ವರ್ಷ ಕಮ್ಮಿ ಅಂಡಲ ಭಾರೀ ವರ್ಷ ಅಡ್ಡಬಲ ಇಡಿ ಏರು ಎಂದು ಕೆಂಡ ಸುರುಪಾತಿರ್ನ ತ್ರಿಶಾಲ್ ಕೆ ಪೂಜಾರನ ಏರ್ಲು ಅಂಚನೆ ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಏತ್ ಪ್ರಥಮ ಏತ್ ದ್ವಿತೀಯ ಅಣ್ಣ ಪುತ್ತೂರ್ದಾಗಲ್ ಪಲ್ಲೆ ವರ್ಮ 10 ಪ್ರಥಮ ಒಂಜಿ ದ್ವಿತೀಯ 10 ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡೆಯಿನ ಇನಿ ಬೇತ ಪುತಾಡಿ ಪರಾಯ ಪುತ್ತೂರು ಸರೋವರ ಹವೀಶ ಹರೀಶ್ ಶಾಂತಿಯರ್ ನಿರ್ಲಾಂಡ್ಲ ನಾರಾವಿ ಯುವರಾಜ್ ಜೈನರ್ ಕೊಟ್ಟುಡು ಪತ್ತೊಂದು ಪೋಡಾಪುಡು ಇನಿ ಕಂಬಳಗೋಸ್ಕರ ಹೋರಾಟ ಮಲ್ತನ ಕೋಟುಡು ಆರ್ನ ಸುಪುತ್ರೆ ಹೈಕೋರ್ಟ್ದ ವಕೀಲರು ರಕ್ಷಿತ್ ಜೈನ್ ನಂಬಡ ಪೊಲೆರ್ ಬಲೆ ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಹವೀಶ್ ಬಾಬು ಬೊಕ್ಕ ಕರ್ಣೆ ಪುತ್ತೂರು ಸರೋವರದ ಇರ್ಲಾಂಡ ದೂಜೆ ಬೊಕ್ಕ ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೇರ್ಲು ನಾವರ್ದ ಮಲ್ಲ ವಿಭಾಗಡು ಭಾಗವಹಿಸೋದನ್ನ 20 ಅಜ್ಜ ತೆಟ್ಟಿ ಕಕ್ಕಪದವು ಪರಂಗಾಲ ಬಾಬು ತನಿಯಪ್ಪ ಗೌಡರಿಗೆ ಓ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಗಳ ಅಣ್ಣ ಬೆಳಿಪಾಡಿದಾಗಲೇ ಏತ್ ಪ್ರಥಮ ಎದ್ದಿತ್ತು ಅಲ್ಪಡ್ದು ಒಂಚೂರು ಕೈ ತೆರ್ಪಲೆ ನಿಖಿಲ್ ಬಾರಿ ಹಿರಿಯ ವಿಭಾಗದಾಗಲಿ ಒಂಜಿ ಪ್ರಥಮ ಬಹುಮಾನ ಇನ್ನು ಪಡೆದಂಡಲ್ಲ 4 ದಶಕ ಕೊಡ್ದು ಬೊಕ್ಕ ಕಂಬಳ ಕ್ಷೇತ್ರದ್ದು
ನಾವಿರದ ಮಲ್ಲ ವಿಭಾಗಡು ಒಂಜಿ ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಲ ಪಡೆದ ನಕಲಿ ಕಕ್ಕೆಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನ ಚೆನ್ನೆ ಬೊಕ್ಕ ಗುಂಡು ಗಿಡಪ್ಪನಾರ ಕಕ್ಕೆಪದವು ಪೆರಂಗಾಲ ಕೃತಿಕ್ ಗೌಡರಿ ಅಂಚನೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜನ ನಂಬರ್ ದೇರ್ಲು ದಾಸೆಲ ಹೊನ್ನುಲ ಏತಣ್ಣ ಬೆಳ್ಳಿಪ್ಪಾಡಿ ತಗಲಿನ ಮೇಡ್ಲಿ ಒಂಜಿ ಪ್ರಥಮ ಆವು ದಾಯಂದಂಡ ನೇರವಾಯಿ ನಂಡಿ ಕಟವಾಯಿನ ಸ್ಪರ್ಧೆಲು ಒಂಜೊಂಜಿ ಕಂಬಳಾಡು ಅಗಲಾಂಡ ಒಂಜೊಂಜಿ ಕಂಬಳಾಡು ಮೊಗಲು ಈ ನಮೂನಿ ಹಂಚಿದು ಪೋತುಂಡು ನಾವೆರದ ಮಲ್ಲ ವಿಭಾಗದ ದಾಸೆ ಬೊಕ್ಕ ಹೊನ್ನು ಕಕ್ಕೆಪದವು ಪೆರಂಗಾಲ ಕೃತಿಕ್ ಗೌಡರಿ ಕಕ್ಕೆಪದವುದಿರಲಿಲ್ಲ ವಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪ್ಪಾಡಿದಿರಲಿಲ್ಲ ಗಡ್ಪೇರಿ ಕೋಟಿಕೆರೆಕ್ಕೆ ಬೆಳ್ಳಿಪ್ಪಾಡಿ ಕೈಪದಗಲಿ ಚೆನ್ನೈಕೆರೆಕ್ಕೆ ಕಕ್ಕೆಪದವು ಪೆರಂಗಾಲದಗಲಿ ಬಲೆ ಅಣ್ಣ ಬಲೆ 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 ಒಂಜಿ ಚೂರು ಆವು ಸಂದರ್ಭ ಇಪ್ಪೋಡು ಬಲೆ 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 ಒಂಥರ ಜಿ ನಿಖಲ್ ಮುಂಡಸ್ತಾಗ್ಲಿ ಹಲೋ ಜೊತೆ ಮುಂಡಸ್ತಾಗ್ಲ ಅಲ್ಪ ಒಂಥರ ಜಿ ಸಾಸುರು ಅನಗ ಭಾಗವಹಿಸದನ 79 ಜೊತೆ ಇರಲೇಡಿ 79 ಜೊತೆ ಕೋಣಗಳ ಪೈಕಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನ ನಂಬರ್ ದಿರ್ಲು ಬೊಲ್ಲೆ ಬೊಕ್ಕ ಕಾಳೆ ಎಜ್ ಮೆಡ್ಲಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟದಗಲ್ನ ಇವಡು ಒಂಜಿ ಪ್ರಥಮ ಬಹುಮಾನ ಅಂಚನೆ ಪಟ್ಟೆ ಗುರುಚಂದ್ರನ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನ ನಂಬರ್ ದಿರ್ಲು ಗಿಡ್ತಾರಂಡ ಚೆನ್ನೈಕೆರೆಗೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಅಪ್ಪು ಬೊಕ್ಕ ಜಿಂಕೆ ಏತೆರ್ಲಣ್ಣ 7 ಫಸ್ಟ್ ಆಜ್ ಫಸ್ಟ್ ರಡ್ ಸೆಕೆಂಡ್ ಒಂಜಿ ಅಂಚಿಂಚಾಂಡಲ ಆತ್ಮಲ್ಲ ವಿಷಯ ಆಂಡ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನಾಗಲಿ ಏತು ಸಾಮರ್ಥ್ಯ ಏತು ಕಡಲ ಮಿಂದದ ಬಹುಂತನಾಗಲಿ ಎಂದು ನಮಗೆ ಮಾತರೆ ಗೊತ್ತಾವಡು ಪನ್ನ ದೃಷ್ಟಿ ಪನ್ನೊಂದು ಪುನಃ ಮೂಜಿ ಫಸ್ಟ್ 7 ಸೆಕೆಂಡ್ ಪೆನ್ಗಾಲ್ದಾಗಲ್ನ ಅವು ಮಲ್ಲೆ ತಗಲ್ ಪೆನ್ಗಾಲ್ದಾಗಲ್ ಕರೆಕ್ಕೆ ಜತ್ತು ಹೋದಾತನ ಮಿಯಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನಲ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಚೆನ್ನೈಕೆರೆಕ್ಕೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪರಿ ಮುನಿಯಾಲ್ದ ಇರಲಿಲ್ಲ ಪಟ್ಟೆ ಗುರುಚಂದ್ರ ಮಿಜಾರು ಹರಿನಾಕ್ಷಿ ತೋಟದ ಇರಲಿಲ್ಲ ಗಿಡಪು ಬೇರೆ ಪೆರಂಗಾಲ್ದಾಗಲ್ನ ಪಂಡು ಪನ್ಕ ಮೂಜಿ ಫಸ್ಟ್ 7 ಸೆಕೆಂಡ್ ಪೆರಂಗಾಲು ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಚೆನ್ನೈ ಬೊಕ್ಕ ಗುಂಡು ಇನ್ನು 4 ದಶಕದ ಕಂಬಳ ಇತಿಹಾಸ ಇತ್ತು ನಗಲಗಲ ಯಾನ್ ನೆನಪು ಮಲ್ತೆ ಒಂಜಿ ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ನಾವಿರದ ಮಲ್ಲ ವಿಭಾಗಡು ಬೆಳ್ಳಿಪಾಡಿದಾಗಲಿ ಪಡೆಯಂಡ ಒಂಜಿ ವರ್ಷ ಕಕ್ಕೆಪದವು ಪೆರಂಗಾಲದಾಗಲಿ ಆ ಪ್ರಶಸ್ತಿ ಪಡೆದಿರಿ ಕಕ್ಕೆಪದವುದ ಪೆರಂಗಾಲ ಕೃತಿಕ್ ಗೌಡರಿಗೆ ಕಕ್ಕೆಪದವುದಿರಲಿಲ್ಲ ಮುಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರಿ ಬೆಳ್ಳಿಪಾಡಿ ಕೈಪದಿರಲಿಲ್ಲ ಗಿಡಪೇರು ಬಲೆ ಹರಿಮೀನಾಕ್ಷಿ ತೋಟದಾಗಲ್ನಲ್ಲ ಮುನಿಯಾಲ್ದಾಗಲ್ನಲ್ಲ ಪನ್ಯ ಕರೆಕ್ಟ್ ಉಂಡಾ ಹೆಚ್ಚು ಕಮ್ಮಿ ಇತ್ತಿನ ಪಲ್ಲೆ ಕೋಟಿ ಕರೆಕ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನ ನಂಬರ್ ದಿರ್ಲು ಚೆನ್ನೈಕೆರೆಕ್ಕೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಅಪ್ಪು ಬೊಕ್ಕ ಜಿಂಕೆ ಬಲೆ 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 ಒರಿ ಎಂಟೆಕ್ ಪದವೀಧರ ಅದು ಎಂಟೆಕ್ ಇನ್ ಸ್ಟ್ರಕ್ಚರಲ್ ಇಂಜಿನಿಯರಿಂಗ್ ಉದಯಕುಮಾರ್ ಶೆಟ್ರು ಉದ್ಯಮಿ ಅದು ಕೃಷಿಕೆ ಅದು ಇನಿ ಕಂಬಳ ಕೂಟೋಡು ಪಾಲ್ ಪಡೆದು ಮುರಣಿತ ಕಂಬಳಡು ಬುಡ್ನಗನೆ ಏರ್ಲು ಕೈ ಜಾರ್ನ ನಾಯರ್ ಬುರ್ದು ಪೋಂಡು ಮಾತ ಸಂದರ್ಭಲ ನಮ ಪನ್ಲೆ ಕೈ ಪೂಜಿ ಪಿದಾಡ್ನ ಗಳಿಗೆ ಗಿಡ್ಪುನಗೆಲ್ನ ಚಾಕಚಕ್ಯತೆ ಮಾತ ಒಟ್ಟಿಗೂ ಸೇರುಂಡು ಕೆಲವು ಸರಿ ಅಣ್ಣ ನೀ ಪುತ್ತೂರದ ಕಂಬಳಗೆ ಈತು ಪೊರಡು ಮಾತಾ ಇರ್ಲೇನು ಜಪಡಾವನಂಚಿನ ಒಂದು ಯೋಗ ಭಾಗ್ಯ ಮಾಲಿಂಗೇಶ್ವರ ದೇವರಿ ಕಂಬಳ ಸಮಿತಿದಾಗಲೇ ಕೊಡ್ತೀರಿ ಅಂಚನೆ ನಿಗಿಲಗಿಲ ಆ ಯೋಗ ಭಾಗ್ಯ ನಿಖಿಲ್ನ ಪಾಲ್ಗೆ ಬಹುದುಂಡು ಅಣ್ಣ ಬತ್ತನ ಮಾತ ಇರ್ಲೇನ ನಿಖಿಲ್ ಗೌರವಡು ಜಪಡ್ದು ಕೊಡ್ತಾರೆ ಓಲಿ ಥರ ಅಡೆಗೆ ಪಿರಪೋಡು ಸ್ಟೇಜ್ದ ವಾಲಂಟಿಯರ್ಸ್ ಇತ್ತ ಬೇಲೆ ಮಲ್ಪೋಡು ಆಗಲೇನು ಪಿರ ಕಡಪುಂಚಿನ ವ್ಯವಸ್ಥೆ ಮಲ್ಪೋಡು ಅಲ್ಪ ಏರ್ಲ ಕುಲ್ಲರ ಆಪುಜಿ ಏರ್ಲ ಉತ್ತರ್ಲ ಆಪುಜಿ ಮುಲ್ಪ ಪಿರಬೋಪುನಂಚಿನ ವ್ಯವಸ್ಥೆ ಆವಡುತ್ತೆ ಕೆಂಪು ಮುಂಡಾಸ್ತಾಗಲ ದಾದಿಯದು ಫೋನಾಗ ಆ ಮಂಜೊಟ್ಟಿದ ಒಂದು ವ್ಯವಸ್ಥೆ ಮಲ್ತು ಬೋಲೆ ಮಂಜೊಟ್ಟಿದ ವ್ಯವಸ್ಥೆ ಮಲ್ತು ಬೋಲೆ ಆಯ್ಜಿ ಅವು ಆಯ್ಜಿ ಮಂಜೊಟ್ಟಿದ ವ್ಯವಸ್ಥೆ ಮಲ್ತು ಬೋಡ್ ನಿಗಿಲ್ಲ ಅಣ್ಣ ಇಲ್ಲಿ ಯಾರು ನಿಲ್ಲುವ ಹಾಗಿಲ್ಲ ಇಲ್ಲಿ ಯಾರು ನಿಲ್ಲುವ ಹಾಗಿಲ್ಲ
ನಿಮ್ಮನ್ನು ಹಿಂದೆ ಕಳಿಸೋದಕ್ಕಿಂತ ನೀವೇ ಒಂದು ಜಾಗ ನೋಡೋದು ಒಳ್ಳೆಯದು. ಮೂಲ ಬಲೆ ಈ ಬಾರಿಕ ಬಲೆ ಕೆಂಪು ಮುಂಡಾಸ್ತಾಗಲಿ ಮೊಗಲಿನ ಪಿರಗಡ ಪುಣ್ಯ ವ್ಯವಸ್ಥೆ ಮಲ್ಪಲೆ ಪುತ್ತೂರದ ಬೆಡಿಯಿಂದ ಬಂಡ ಅವು ವಿಶ್ವವಿಖ್ಯಾತವಾಯಿನ ಬೆಡಿ. ಭಾರಿ ಪರ್ಲೋಡು ಏನೇ ಗೋಪಾಲ್ ಶೆಟ್ರ್ ಅರೆಗೆ ಕೂಲಿ ಇಜ್ಜಂಡಲ್ಲ ಕರಕ್ಕೆ ಜಪ್ಪನ ಎರಲೇನ ಪರತೂಪನ ಜವಾಬ್ದಾರಿ ಅರ್ನ. ಭಾರಿ ಪೊರ್ಲುದು ಒಂಜಿ ವ್ಯವಸ್ಥೆ ಏತ್ ಪೊರ್ಲುಡು ಪೋಯಿರ್ತುಲೆ ಪಿರ ಅಲ್ಪಡ್ತು ತೊಂಡಲ್ಲ ನಿಖಿಲಿಗೆ ತೋಜುನು ನಿಖಿಲಿನ ಎದುರು ಬೇತೆಯರ್ಲ ಜನಕ್ಲಿ ಪೂಜಾರಿ. ಹಲೋ ಅಲ್ಪ ವಾಯರ್ಲೇನು ಸುರುಕು ಬಿಡ್ಪೇರು ಅಂತ ಒಂದು ತೀರ್ಮಾನ. ಪನ್ಪ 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 ಹಾಂ ಭಾರಿ ಪೊರ್ಲುದು ಒಂಜಿ ಮಂಜುಟ್ಟಿಡೆ ಚಂದ್ರಾಸ್ ಶೆಟ್ರೆ ಭಾರಿ ಪೊರ್ಲುದ ವ್ಯವಸ್ಥೆ ಜನಕ್ಕುಲ್ ತುಲು ಏತ್ ಸಹಕಾರ ಕೊರಿಯರು ಪನ್ಪುನ ನಮ್ಮ ಪನ್ಪುನ ರೀತಿಲಿ ಪಂಡ ಅಗ್ಲಿಕ್ಕೆಲ್ಲ ಅರ್ಥ ಆಪಣು. ನೀವೆಲ್ಲ ಇಷ್ಟೊತ್ತು ಕಾದಿದ್ದೀರಿ ಹೇಗಿದ್ದರು. ಫೈನಲ್ ಸ್ಪರ್ಧೆ ಮುಗಿದು ಒಂದು ಬಹುಮಾನ ವಿತರಣೆ ಆಗುವವರೆಗೂ ನಿಮ್ಮ ಪ್ರೋತ್ಸಾಹ ಇರಲಿ. ವಿಜೇತ ಕೋಣಗಳನ್ನು ಅಭಿನಂದಿಸುವ ಹೊತ್ತಿಗೆ ಅಥವಾ ವಿಜೇತರನ್ನು ಪ್ರಕಟಿಸುವ ಹೊತ್ತಿಗೆ ನಿಮ್ಮ ಒಂದು ಕೈ ಚಪ್ಪಾಳೆಯ ಅಭಿನಂದನೆಗಳು ಬರಲಿ. ಓಡಿಸಿದವರಿಗೂ ಒಂದು ಕೈ ಚಪ್ಪಾಳೆಯ ಅಭಿನಂದನೆಗಳು ಇರಲಿ ಅಂತ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತೇವೆ. ಮತ್ತೊಮ್ಮೆ ಇಷ್ಟೊಂದು ಅಪಾರ ಸಂಖ್ಯೆಯಲ್ಲಿ ಸಹಸ್ರ ಸಂಖ್ಯೆಯಲ್ಲಿ ಇಷ್ಟು ಹೊತ್ತಿನವರೆಗೂ ಕೂಡ ಕಂಬಳವನ್ನು ನೋಡಿಯೇ ಹೋಗ್ತೇವೆ, ನಮ್ಮ ಪ್ರೋತ್ಸಾಹ ಇದ್ದೇ ಇದೆ ಅನ್ನುವ ಭಾವನೆಯಿಂದ ಇಷ್ಟವರೆಗೆ ನೀವೆಲ್ಲ ಕಂಬಳದ ಅಂತಿಮ ಸ್ಪರ್ಧೆಯ ನಿರೀಕ್ಷೆಯಲ್ಲಿರುವಂಥ ಸಹೃದಯಿ ಕಂಬಳಾಭಿಮಾನ ಬಂಧುಗಳಿಗೆ ಮತ್ತೊಮ್ಮೆ ವ್ಯವಸ್ಥಾಪಕರ ಪರವಾಗಿ ವಿಶೇಷವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. 5-6 ಚಾನೆಲ್ಗಳ ನೇರ ಪ್ರಸಾರ, ಸ್ಕೈವ್ಯೂನವರ ಲೇಸರ್ ಬೀಮ್ ಮತ್ತು ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್, RK ರಾಮಕೃಷ್ಣ ಭಟ್ರ ಸುಂದರವಾದ ಚಪ್ಪರ, ಆಸನದ ವ್ಯವಸ್ಥೆ, ಧ್ವನಿವರ್ಗದ ಬೆಳಕಿನ ವ್ಯವಸ್ಥೆ ಎಲ್ಲ ವ್ಯವಸ್ಥೆ ನೆರವೇರಿಸಿದಂತಹ RK ರಾಮಕೃಷ್ಣ ಭಟ್ ಮತ್ತು ತಂಡದವರಿಗೆ, ವಿವಿಧ ಇಲಾಖೆ, ಆರೋಗ್ಯ ಇಲಾಖೆ, ಪಶುಸಂಗೋಪನಾ ಇಲಾಖೆ, ಪೊಲೀಸ್ ಇಲಾಖೆ, ಅಗ್ನಿಶಾಮಕ ದಳ, ಹಾಗೆ ಎಲ್ಲ ಮಾಧ್ಯಮದ ಮಿತ್ರರಿಗೆ, ಛಾಯಾಗ್ರಹಣ, ಹಾಂ ಹಾಂ ಹಲೋ ಓ ಓ ಏರೇನು ಸುರುಕು ಬಿಡ್ಪೇರಿಗೆ ಕರೆ ರಿಪೇರಿ ಉಂಡೆ ಓ ಅಂದಂಗೆ ಕರೆ ರಿಪೇರಿ ಗೋಪಾಲ್ ಶೆಟ್ಟರ್ನ ಮ್ಯಾನೇಜ್ಮೆಂಟ್ ಇಡೆ ಭಾರಿ ಪೊರ್ಲುಡು ಅತ್ತ ಅವೊಂದುಂಡು 1 ಮಿನಿಟ್ ರಪಕ್ಕ ಅವಡು ಆಡ ರಪಕ್ಕತ್ತೆ ನಿಖಿಲ್ ಬುಡ್ಪಾರಂದು ಪಂಡ ಇತ್ತ ಆತರಿಂದೇ ಪನ್ಪಂಗಳು ಬುಡ್ಪ ಬರ ಅಂಚದಲೆಜ್ಜಿ ಏರೇನಂದು ಒಂದು ಸುರುಕು ಪಂಡ್ರ ಐಜಿ ನಿಖಿಲ್ ಪನ್ಪ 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 ಹಾಂ ಸುರುಕು ಬಲದ ಮಲ್ಲ ವಿಭಾಗದ ಕಲೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನು ಬಿಡ್ಪೇರಿ ಬಲ್ಲದ ಮಲ್ಲ ವಿಭಾಗದ ಕೋಟಿ ಕರೆಟ್ಟಿ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೇ ಇರಲು, ಚೆನ್ನೈ ಕೆರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನೇ ಇರಲು. ಕಂಬಳ ಕ್ಷೇತ್ರಗೂ 5.5 ದಶಕದ ಇತಿಹಾಸ ಈ ಪುನಃ ನಾವೆರೆದ ವಿಭಾಗಡು, ಅಡ್ಡಪಲಾಯದ ವಿಭಾಗಡು, ಬಲ್ಲದ ವಿಭಾಗಡು, ಮೂಜಿ ವಿಭಾಗಗಳ ಸ್ಪರ್ಧಾ ಕಣ್ಣುಟ್ಟಿದ್ದು ಅನೇಕ ಬಹುಮಾನವನ್ನು ಪಡೆದ ತಂದೆ ನಿರಂತರವಾದ 55 ವರ್ಷದ ಕಾಲದ ಕಂಬಳದ ಎರಲೇನು ಕಟ್ಟಿದ ಕೂಟೋಡು ಪಾಲ್ಪಡೆ ಒಂದು
ಕಂಬಳಗೆ 20 ಬತ್ತನ ಸಂದರ್ಭಡು ಅಧ್ಯಕ್ಷರಾದಿತ್ತನ ಭಾಸ್ಕರ ಎಸ್ ಕೋಟ್ಯಾನ್ರು ಆರ್ನ ಸಂಘಟನಾ ಶಕ್ತಿಡೆ ಭಾರಿ ಮಲ್ಲ ಒಂಜಿ ಮೆರವಣಿಗೆ ಗುಡ್ಡದ ಪೇಂಟಡಿ ಮಲ್ತದೆ ಮನದಿನದ ಪತ್ರಿಕೆಡು ಬತ್ತಂಡು ಕಂಬಳದಲ್ಲಿರುವವರ ಒಗ್ಗಟ್ಟು ನೇತ್ರಾವತಿ ತಿರು ಯೋಜನೆಯವರಲ್ಲಿ ಇರ್ತಾ ಇದ್ದರೆ ಪ್ರಾಯಶಃ ಆ ಯೋಜನೆ ಯಾವತ್ತೂ ಅನುಷ್ಠಾನಕ್ಕೆ ಬರ್ತಾ ಇತ್ತು ಒಂದು ಪಡೆದು ಪ್ರಮುಖ ಪತ್ರಿಕೆಯಲ್ಲಿ ಮುಖಪುಟ್ಟಿಟ್ಟು ಪಾಡಿಯರು 55 ವರ್ಷದ ಕಂಬಳದ ಇತಿಹಾಸ ಪುನಂಚಿನ ಹಲೋ ಹಲೋ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ದ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲದಕ್ಕಲ್ ತಯಾರಾವಡು ಸರಿ ನಾಯರ್ದ ಎಲ್ಲಿ ವಿಭಾಗದಕ್ಕಲ್ ತಯಾರಾವಡು ಅವಲೇ ಉಳ್ಳೇರಾಗಲೇ ಪಂಡರ ಸೈ ಆಯ್ತಾ ಬೇರಿಕ್ ಅಡ್ಡಪಾಳ್ಯದಕ್ಕಲ್ ತಯಾರಾವಡು ಅಂದು ಹೊರಪನ್ನೇನಿ ಚೇಂಜ್ ಮಾಡ್ಕೊಡ್ತು ಕೇಳಿದ್ದು ಕರೆಕ್ಟ್ ಆಯ್ತಾ ಬೇರಿಕ್ ಬಲ್ಲದಲ್ಲಿ ವಿಭಾಗದಕ್ಕಲ್ಲ ಆಯ್ತಾ ಬೇರಿಕ್ ನಾಯರ್ದ ಮಲ್ಲ ವಿಭಾಗದಕ್ಕಲ್ಲ ಸರಿ ಸರಿ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಇರಲಿತ್ತಂಡ ఆయన ಗಿಡಪುನಾರಿ ಕಕ್ಕೆ ಬದವು ಪೆರಂಗಾಲ ಕೃತಿ ಗೌಡೇರಿ ಚೆನ್ನೈ ಕರೆಕ್ಟ್ ಉಳ್ಳೇರಿ ನಂದಳಿಕೆ ಶ್ರೀಕಾಂತ ಭಟ್ರು ಇನಿ ಒರಿ ಉದ್ಯಮಿ ಆದೆ ಒರಿ ಕೃಷಿಕೆ ಆದೆ ಕಂಬಳ ಕ್ಷೇತ್ರಗೂ ಆಪತ್ತು ಬತ್ತನ ಸಂದರ್ಭಡು ಪ್ರತಿ ಒಂದು ಸಂದರ್ಭಡ್ಲ ಕೊಡುಗೈ ದಾನಿ ಆದೆ ಜೂನಿಯರ್ ವಿಭಾಗಡ್ಲ ವರ್ಷ ನಿರಂತರ ಚಾಂಪಿಯನ್ಶಿಪ್ ಪ್ರಶಸ್ತಿ ಪಡೆದೆ ಒಂದು ಏರು ತೀರ್ನದಾಗ ಒಂದು ಮನುಷ್ಯಗಳ ಮಲ್ಪರ ಸಾಧ್ಯಜ್ಜನ ಅಂತಿನ ಒಂದು ಸಮಾಧಿನ ವಿದ್ಯುಕ್ತವಾದ ಸಮಕ್ಷ ಮಾಡು ಮಾತರನ ಸಮಕ್ಷ ಮಾಡು ಅತ್ಯಂತ ಗೌರವ ಬದುಕುದಿಪ್ಪುನ ಎರುಕ್ಕು ಎಂಚ ಕೊರ್ತನ ಆ ಕಾಲಾಯನ ಸಂದರ್ಭಡ್ಲ ಅತೇ ಪೊರ್ಲುಡು ಆ ಎರುಕ್ಕು ಗೌರವ ಸನ್ಮಾನ ಮಲ್ತದೆ ಇನಿ ನಿರಂತರವಾದ ಎ ಬಿ ಸಿ ಏರ್ಲೇನು ಕಟ್ಟದ ಕಂಬಳ ಕೂಟಗೂ ಜತದೆ ಕೆಲವು ಕಂಬಳಡು ಎ ಬಿ ಈತ ಇನ್ನಿತ್ತ ಕಂಬಳಡು ಸೆಮಿಫೈನಲ್ಡು ಅಗಲೇ ಬೂರಿಯರಿ ಏಲ ಬಕ್ಕ ಬೀಲ ಸೀಲ ಹಲೋ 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 ಪಲ್ಲೆ ನಂದಲ್ಕೆಡಿ ಪುನಂಚಿನ ಕಾಟಿ ಹಾಂ ಜೂನಿಯರ್ ಸೀನಿಯರ್ ವಿಭಾಗಡು ಬಹುಮಾನ ಪಡೆಯಿನಕಲ್ ಅಂದು ಜೂನಿಯರ್ ದ ಪಂಡ ಚಾಂಪಿಯನ್ಶಿಪ್ ದೇವತನ ಕೆಳಕಲ ಪಲ್ಲೆ ಎಂಚಿನ ಪನ್ರೊಂಡು ಪಲ್ಲೆ ಒಂದು ಮಿನಿಟ್ ಹಾಂ ಅರ್ಧ ಪನ್ ಹೊಡ್ಚಿ ಎಂಗ್ಲೇ ಪನ್ನರ ಬಿಡ್ಲೆ ಅಣ್ಣ ನಕ್ಕ ಹರಿಸಿರ ಬಲಿ 3 ಕೋಟಿದ ಕಾಟಿಲ 3 ಕೋಟಿ ಕಾಟಿ 7 ವರ್ಷೋಡು ಪುತ್ತೂರ್ದ ಕಂಬಳೋಡು ಫೈನಲ್ ಪ್ರವೇಶ ಮಂತನ ಇರುಗಿ ಪುತ್ತೂರು ಪಂಡ ಅಗಲಿಗೆ ಭಾರಿ ಇಷ್ಟದ ಕರೆ ಇನಿ ನಂದಳಿಕೆದ 3 ಜೊತೆ ಇರ್ಲಿತ್ತಂಡಲ್ಲ ಸೆಮಿಫೈನಲ್ ಮುಟ್ಲ ಬೊಕ್ಕ ಎ ಬಿ ಇರ್ಲು ಸ್ಪರ್ಧೆ ಕೊರ್ದು ಇನಿ ಫೈನಲ್ ಪ್ರವೇಶಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ ಇರ್ಲಿಲ್ಲ ಭಾರಿ ಮಲ್ಲ ಸದ್ದು ಮಲ್ತನ ಮೂಲ್ಕಿದ ಕಂಬಳಡೆ ಬಂಬ್ರಾಣ ಬೈಲು ಒಂದಿಶ್ ಶೆಟ್ರ ಆ ನೆರ್ಲೇನ್ ಗಿಡ ಪುನಾರೆ ಆಜರ ಕೋಲ್ ನಿಶಾನಿದಲ್ಪ ಅಣ್ಣ ಅಣ್ಣ ಏರ್ ಬನ್ಲೆ ದಾದ ಕರೆಕ್ಟ್ ದಾದ ಬರ್ಪುನ ವಿಷಯ ಹಲೋ ಹಾಂ ಅವು ಏರು ಬರಂದಿಪ್ಪುನು ಅವು ಜನ ನಮನೇ ಹಾಂ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಣ್ಣ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಫೈನಲ್ದ ಸಾಲು ಉಮೇಶರೇ ಅರೇನು ಗಿಡ್ಪರೋಣ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳೇ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಣ್ಣ ಬಳದಮಲ್ಲ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಹಲೋ ಓ ಮೂಲೊಂಜಿ ವಿಷಯ ನಡತೊಂದುಂಡು ಎಂಚಿನ ಭಾರಿ ಸರ್ತತು ಒಂದು ಬರಂದುಲ್ಲಿರಿ ಮಾಲಿಂಗೇಶ್ವರ ದೇವರೇನೆ ಬಂಬ್ರಾಣ ಬಾಯಿಲು ಒಂದಿಸ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲದಮಲ್ಲ ಕಕ್ಕೆ ಬದವು ಪೆರಂಗಾಳ್ ಕೃತಿಕ್ ಗೌಡರೆ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಮಲ್ಲ 2 ನಂಬರ್ದಲ್ಲಿ ಗಿಡ ಬೇರೆ ಮುಂದಲ ಕಡ್ಡು ಪಾದಕ್ಕಲ್ಲ ಬಲ್ಲ ಬಾಗಡ ದಾತನು ಆರೆಗಿಲ ಒಂಜಿ 1,000 ಜನ ತೂನಗ ಒಂಜಿ ಉಮೇದು ಬತ್ತನರೆ ಖುಷಿ ಉಮೇಶ್ ಈರ ಅರೇನು ಗಿಡ್ತೊಂದು ಬತ್ತನ ಕಂಬಳ ಕ್ಷೇತ್ರಡು ಇನಿ ಜನಕ್ಕುಲು ಪಾತಿರ್ನಂಚಿನ ವಿಷಯ ನಂದಳಿಕೆ ದೇರ್ಲುಲ್ಲ ನಾನು ಎರ್ಲು ಸಮರ್ಥ ಮಲ್ಲ ಉದ್ಯಮಿ ಅದು
ಕೃಷಿಕೆ ಅದು ಆರ್ನ ನಿಖಿಲ್ ಕೃಷಿ ಕ್ಷೇತ್ರಕ್ಕೆ ಪೋಯಾರ್ಡ ಬಹುಶಃ ಮೈಸೂರದ ಬೃಂದಾವನ ಬುಂಡ ನಂತರ ಆತು ಪೊರ್ಲುದ ಒಂಜಿ ಸರೋವರ ಇಟ್ ಲೈಟಿಂಗ್ದ ವ್ಯವಸ್ಥೆ ಸ್ವಿಮ್ಮಿಂಗ್ ಪೂಲು ನಿಖಿಲೆ ಬೇತೆ ಒಲ್ಲ ತೂವರ್ಲ ತಿಕ್ಕರ ಸಾಧ್ಯಜ್ಜಿ ಅಂಚಿನ ಅಲ್ಪ ಬಲೆ ಫೈನಲ್ ಇಯರ್ಲು ಜಪ್ಪನ ಪೊರ್ತುಗು ನಮ್ಮಡಪ್ಪ ಅರುಣ್ ಕುಮಾರ್ ಗೊತ್ತಿಲ್ಲ ನಮ್ಮಡ ಪುಲ್ಲೇರು ಕರಿನ ಆರ್ನ ಏರಿಯೋಡು ಅಪ್ಪನ ಕಂಬಳ ಒಂದು 32ನೇ ವರ್ಷದ ಕಂಬಳ ಅಣ್ಣ ನಾಯದಲ್ಲಿ ಯಾಕೆ ತಯಾರಾತಾರ ಎತ್ತ ಬೇರೆ ತಯಾರಾಳಿ ಎತ್ತ ಬೇರೆ ತಯಾರಾಳಿ ಅಣ್ಣ ಹಲೋ ಓ ಇತ್ತೆ ಕಂಬಳ ಬಣ್ಣ ಇಂಚ ಬಿನ್ಯರು ಬರೋಂದಿಪ್ಪುವರಿ ಪೋಂದಿಪ್ಪರಿ ಸ್ವಾಗತ ಮಲ್ತೊಂದಿಪ್ಪುಂಡು ಬ್ಯಾಂಡ್ ಉರ್ತೊಂದಿಪ್ಪುಂಡು ಅಂದು ಹಲೋ ಕಂಬಳ 7 ಗಂಟೆಗೆ ಆನಾಗ ಮುಗಿಯೋಡು ಅಂತ 7 ಗಂಟೆ ಬೋರ್ಡ್ ಬಂಡ ಬೇಗ ಮುಗಿಂಡಲ್ಲಿ ಅಪವಾದ ಹಾಕೊಂಡು ಅಲ್ಲ ಬಂಟ್ವಾಳ ಕಂಬಳ ಸೆಟ್ಟಿಂಗ್ ಒಂದು ಹತ್ತ ಕಂಬಳ 10 ಗಂಟೆಗೆ ಮುಗಿಪುಗ ಎಂಚಿನ ಎಂಚಿನ ಪಲ್ಲೆ ಅಕ್ಕಲು ಬರಾಡು ಮಾರ ನಿಕ್ಲಿ ಎಲ್ಲೇ ಉಂಟಲ್ಲ ನಿಕ್ಲು ಅಕ್ಲೆ ಬರ್ಪನಕ್ಲೆ ಬರೀ ಕುಂತಾಗ ಐನು ಮತ್ತು ತೂಪ ನಿಕ್ಲು ಎರಡೇನು ತೂಪ ಯಾರು ನಿಕ್ಲು ಎಲ್ಲೇನು ಉಂಟಲ್ಲ ಸರಿ ಬರ್ಪನಕ್ಕೆ ನೂಕಲು ಮಾಡ್ಕಂಚಿ ಒಂಜಿ ಅಬತ್ತರ ಮೀನು ತುಂಡ ದಾನೆ ಉಂಟು ನಿಕ್ಲನ ಎರಡೇನು ಉಂಟಲ್ಲ ಸುರುಕು ಏತು ಪೊರ್ಲುಡು ಮಂಜೊಟ್ಟಿಡು ಉತ್ತುದಾರಣ್ಣ ಯಾಕಡೆ ಎದುರು ಬತ್ತನ ಜೋರು ಪಿರಮಲ್ ಪೋಲೆ ಜೋರು ಮಲ್ ತೊಂದಿತ್ತ ನಿಖಿಲ್ನ ಎರಡೇನು ತೂಲೆ ಅಭಿನಂದನೆ ಕೊರೊಂದುಲ್ಲ ಅಲ್ಲ ಒಂದು ಕಂಬಳಾಡು ಬೋಡಿ ಎನ್ನ ಮಿತ್ತು ಕೆಸರಾತಿ ಅತ್ತ ಏರಿಗೆ ಅಂದು ಈತ ಗರ್ವೈತೀನಿ ಹಲೋ ಏರಿ ಇಂಚಿನ ಪಂಡಲ ಈತ ಜನ ಪೋಂದಿಪ್ಪನಾಗ ಇರ್ಬಿಡ್ರ ಅಬ್ಜಿ ಹಲೋ ಆ ಕರೆಕ್ಟ್ ಬರೀಟ್ ಬರ್ಪಿರತಿ ಅಂದ್ ಅಕ್ಲೆ ಒಂಜಿ ಬರೀಟೆ ಬರೋಂಜಿ ಪಡ ಮುಕ್ಕುಲ್ನ ಮಲ್ಲ ಆಕ್ಷೇಪ ಅಕ್ಕಲು ಕರೆಕ್ಟ್ ಬರಿಯ ಬರೋದು ಇருந்து ಕರೆಕ್ಟಾ ಈತ ಮಾತ ಪಣ್ಣೆಕ್ ಮೂಲು ಎಲ್ಲೇನು ತಿರ್ಗಾದು ಎಲ್ಲ ಮಿತ್ತು ಕೆಸರು ರಟ್ಟದ ಮುಕ್ಕುಲ್ನ ಎಂಚನ ನಿಕಲ ಕಾರ್ ಬರಿಯ ಮೂಲು ಅತ್ತೆ ಕಾರ್ಬಾರ್ ಹಿಡ್ದಲ್ಲ ಕೋಡೆಡ್ ದೀನಿ ಮುಟ್ಟ ಆ ಅಂಗಿಡಿ ಒಂಜಿ ಬೊಟ್ಟು ಕೆಸರ ಆತನ ನಿಕಲ ಓ ಹಲೋ ಓ ಎರ್ಲನಾಗೆಲ್ಲ ತಿರ್ಗಾದು ಬಲ್ಲು ಬಿಚ್ಚದು ಕೊಡ್ದಾಣ ಅವು ಮಾತಾತನು ಬೊಕ್ಕದಾನ ಇತ್ತೆ ದಾಲಾಜಿ ಪೊಕ್ಕಡೆ ಕುಸಾಲ್ ಪಾತಿರ್ಗ ದಾಲ ಎಂಡ್ಲ ಅಂದ ಕಡಂಬಿರೆ ಇತ್ತೆ ಅಕಲಿಗೆ ಪಂಡತಿ ಅಕಲು ಏರಂಡ್ಲ ಬರಿಯ ಬತ್ತೀರ ಅಗ್ಲಿ ಬರಿಯ ಬರ್ರ ಕಂಬಳದ ಗಂಧ ಗಾಳಿ ಗೊತ್ತಿತ್ತು ನಗ್ಲಿ ಬಾರಿ ಕಡಿಮೆ ಆಯ್ತು ಅಂದ ಇತ್ತ ಬರ್ಪೇರು ಅಂಡ್ಲ ಸಾಕಾರ ಕೊರ್ಪೇರು ಪನ್ಯಕ್ಕೇನ್ ಬೇರೆ ಸಾಕಾರ ಮುಕುಲ್ನ ಕೊರ್ಪೇರು ಮುಕುಲ್ ಕರೆಕ್ಟ್ ಮಿತ್ತು ಬೋಯ್ಕ ದೋಸ್ತಿಲೆ ಕರೆಕ್ಟ್ ಇಪ್ಪುನಾಗ ಮಾತ್ರ ಇಂಚ ಅಂಚೆನೆ ಕಂಬಳ ಬಂಡ ಅಂಚೆನೆ ಅವು ಈಜಿನ ಈತ ಪ್ರಾಯ ಈತ ಹೊರತು ಮುಟ್ಟ ಕೋಡಿಡ್ಬೇಕು ಕುಲ್ಲಡ ಮೂಲು ಮುಂದೆಂಗಿಲ್ಲ ಪೂರ್ವ ಜನ್ಮದ ಕರ್ಮಫಲ ಕಂಬಳನ್ ಬಂಡ ಅಂಚ ಎಂಗಿಲ್ ಬುಡ್ಡಲ್ಲ ಎಂಗಿಲೇನ್ ಬುಡ್ ಪೂಜೆ ಅಂಚ 3 ಜನ ಕಂಬಳಿ ಬತ್ತೇರೆ ಬೋತಿರ್ಗೆ ಸಮುದ್ರಗು ಏರ್ ಹಾಕ್ತಾರ ಬಗ ನೀರ್ದ ಒಂಜಿ ಬಾಕ್ಸ್ ಬರಡಣ್ಣ ಇದೆ ನೀರ್ದ ಬಾಕ್ಸ್ ದಿಲೀಪು ಯಾರು ತಿರ್ತೆ ಜಪ್ಪಿ ಬೋಂಡ ಕೆಸರ್ ಮಲ್ಪುಲೆ ಹಲೋ ಬೊಕ್ಕ ನಿಕ್ಲಿಗೆ ಶಾಂತಿ ಆಪಣದ ನಿಕ್ಲಿಗೆ ನನವರ ನೆನಪು ಮಲ್ಪುಲೆ ಕೂಟದ ದಾಖಲೆ ಮುಟ್ಟ ಇಪ್ಪುನ 11.20 ಅಣ್ಣ ನಿಕ್ಲು ಬೇಗ ಬೀಸಬಲೆ ಮೊಕುಲೈನ ದಾಖಲೆಯನ್ನು ಮೀರಿಸದೆ ಫೈನಲ್ ಪ್ರವೇಶ ಮಲ್ದನ ಏರ್ಲು 11:20 ಟೈಮನ್ನು ಬ್ರೇಕ್ ಮಲ್ಪಡು ಕೂಟದ ದಾಖಲೆದ ಬಹುಮಾನ ಪಡೆಯೋಡು ಇಜಿಂದ 11:20 ಭಾರತನ ರುಲ್ಲೇರಿ ಹಲೋ ಎರ್ಲು ಗಂತು ಉಂಟು ಪಲ್ಲೆ ಅರುಣ್ ಪುತ್ತಿಲ್ಲ ಬತ್ತೀರಿ ಇಡೀ ಅಗಲಿನ ಟೀಮೇ ಬರೋಂದಿಪ್ಪು ನಾವು ಆರೇ ಬರೋದು ಹೆಂಗೆ ತೋಜಿಜಾಂಡೆ ನಾನು ಕೂಲಿಂಗ್ ಜಾಸ್ತಿ ಐತೆ ಅಂದೆ ದೆಪ್ಪಿ ಇದೆ ಬತ್ತಿ ದೆತ್ತು ಗೊತ್ತಾಂಡು
ಹಲೋ ಓ ನನೇ ರಾಂಡಲ ಹೊಸ ಕರೆ ಮಲ್ಪನಾಗಲಿ ಇತ್ತಂಡ ಪುತ್ತೂರ್ದ ಬನ್ನತ್ಯ ತೆನ್ಕಾಯಿ ಬಡಕಾಯಿ ಮಲ್ಪೊಡು ಕರೆ ಮುಡಾಯ್ ಪಡ್ಡಾಯ ಸ್ಪೋರ್ಟ್ಸ್ ಇಲ್ಲಿ ಕಡಂಬೆರೆ ಹಾಂ ದೇವಸ್ಥಾನದ ಕಾರ್ಯಕ್ರಮಗಳು ವಿಷಯ ಅರ್ಥ ಆಗಿದೆ. ಒಂದು ನಿಮಿಷ ಹಾಂ ದೇವಸ್ಥಾನದ ಒಂಜಿ ಕಾರ್ಯಕ್ರಮ ಉಂಡು ಅಂದ್ ಆ ಕಾರ್ಯಕ್ರಮ ಪೂರಕವಾದ ಈರೇ ಗೊತ್ತುಂಡು ದುಂಬು ಕರೆ ಅಂಚೆ ಐತನು ಅಂದ್ ಇನಿ ಇಂಚ ಆತನು ಓ ಅಲ್ಪ ಈರ್ನ ಎದುರು ಒಂಜಿ ಬಿಲ್ಡಿಂಗ್ ಉಂಡತ್ತೆ ಅವಲ ಪೋಪುಂಡು ಅವ್ರು ನಮನಾನ ಈ ಕರೆ ಅಂತ ಬರಿಕಿ ಹೋಗ್ಬಿಡು ಅಲ್ಲ ಅನ್ನಂದು ಅಂದ್ ಬರಿಕ್ ಪೋಪುಂಡು ಒಂದು ಎಂಚ ಕಾರ್ಯಕ್ರಮ ಎಂಚ ಅಂತ ಪಂಡ ಹಾಂ ಆ ರಥ ಬೀದಿ ಇನ್ ಪಂಡ ಉಂಡತ್ತೆ ಉಂಡು ಉಂಡು ಅವು ದೇವಸ್ಥಾನಕ್ಕೆ ಬರ್ಪಿನಕ್ಲೆ ಪೋಪಿನಕ್ಲೆ ರಥ ಬೀದಿ ಅಂದ್ ಐತೆ ಅಪೆದ ಮೇಟಿನ ಒಂಜಿ ರೋಡ್ ಹಾಪುಂಡು ಅಂದ್ ಒಂದೊಂದು 28 ಕೋಟಿದ ಒಂದು ವ್ಯವಸ್ಥೆ ಯೋಜನೆ ಅಶೋಕ್ ಕುಮಾರ್ ರೈಕಲ್ ಪಾಡ್ದಿ ನಾವು ಅಂದ್ ಬತ್ತೀರ ಗಂತಕ್ಕೆ ಬತ್ತೀರ ಮಕ್ಕಳು ಪಿರಬಲೆ ನಾನು ದಾಯ ಪಂಡ ರಡ್ಡು ಪಾಲ್ ದಕ್ಲ ಪಿರಬಲೆ ಪುತ್ತೂರ್ದ ವಿಷಯ ಬೊಕ್ಕ ಪಿರಬಲ್ ಪಿರಜ್ಜಿ ರಡ್ಡು ಪಾಲ್ ದಕ್ಲ ಅಣ್ಣ ಬಯ್ಯದ ಬರ್ತುಗು ಪಡ್ಡ ಸತೀಶರೇ ಕಾಂಡದ ಬರ್ತುಗು ರಡ್ಡು ಪಾಲ್ ದಕ್ಲ ಹೊರ ಪಿರಬಲ್ ಪಿಲೆ ಬೊಕ್ಕ ಪಿರಬಲ್ ಪಿರಜ್ಜಿ ಹಾಂ ಹಾಂ ದುಮ್ಮು ಪೋಯ್ ಬೊಕ್ಕ ಓಡೆ ಮುಟ್ಟಲು ಪೈರಜ್ಜಿ ಬರ್ಪುನ ಶನಿವಾರ ಲಿಮಿಟ್ ಉಂಡಾಯ್ಕ 2 ತಾರೀಕಿಗೆ ಬಂಟ್ವಾಳದ ಅಕ್ಕಲು ದುಮ್ಮು ಕಡೆ ನಿಕ್ಕಲು ದುಮ್ಮು ಕಡೆ ಲೆಜ್ಜಿ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಐನ ಬೆರಿತ ಶನಿವಾರ ನಿಖಲ್ ಓಲು ಅಂತ ನಿಖಲ್ ಓಲು ಅಂತ ನಿಖಲ್ ಓಲು ಅಂತ ಬಿಹಾರದ ಮೂಲೆ ಅಂತವರ ನಿಖಲ್ ಮೂಲೆ ಅಂತವರ ಕಂಬಳ ಇಡಗೆ ಉಂತಲೆ ಬಲೆ ನಿಖಲ್ ಬಲೆ ಆಪುಜಿ ಏಪ್ರಿಲ್ 10ನೇ ತಾರೀಕು ದಾನಿ ಅಪ್ಪಗ ಉಂತಾವ್ರೆ ಮಣ್ಣ ಉಂತಾಯಿ ಜಾರ್ದೆ ಆತ ಬಣ್ಣಕ್ಳು ಉಂತಾವಡತ್ತ ಮೂಲೆ ಎರು ತಿರ್ಗಿಂದೆ ಕಂಡೀಷನ್ ನಿಖಲ್ನ ಅಣ್ಣ ನಿಖಲ್ನ ಕಂಡೀಷನ್ ಒಪ್ಪುವ ಉಂತಲೆ ಅಕ್ಕಳೆಲ್ಲ ಒಪ್ಪುಗ ಯಾನ್ ಪಂಡಿನಿ ನಿಖಲ್ನ ಕಂಡೀಷನ್ಗೆ ಒಪ್ಪುಗ ಎರ್ಲೆ ಉಂತಲೆ ಅಪ್ಪಣ್ಣೆ ಪಂಡ ಏರ್ಲ ಪನ್ನಡು ಅವು ಪ್ರಶ್ನೆ ಎತ್ತು ಯಾನ್ ಪಂಡಿ ನಿಖಲ್ ಉಂತ ಮೂಲೆ ಉಂತಲೆ ಆಪಜಿ ಆಪಜಿ ಉಂಡ ಉಂತಲೆ ಬುಗ ಆಪಜಿ ಉಂಡ అప్పుడ పండు ఎర్ర పండు ఏరి అప్పు ఈ ఎంచిన మళ్ళీ సంగతి ఉంతలి మూలు నిన్నే ఉంతల మూలు నిన్నే ఉంతల మూలు ఇది ముట్ట 11.20 సెకండ్స్ ఒక అప్పుడ బాకీ అందువ ఈ ఎంచిన మళ్ళీ సంగతి ఉంటావు మూలు మూలు ఉంతల మూలు నిన్నే ఉంతల లెప్పుగా ಎಂಜಿನ ಸರಿ ಅಗತ್ಯ ಜೀವನ ಈ ಅಗತ್ಯ ಪೋಲೆ ಬರ ಸರಿ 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 ಒಂತೆ ಪೇರೌತ್ಲಿ ಅಣ್ಣ ಕೆಂಪು ಮುಂಡ ಸರ್ಲ ಅಂತ ಪೇರೌತ್ಲಿ ಹಲೋ ಹಲೋ ಓಲೆ ಇರ್ಲಿ ಉಂತವಲೆ ಎಂಚಾ ಎಂಕಲು ಮಾತಾಡಕಲ್ಲ ಗೌರವ ಕೊರ್ಪ ಗೌರವ ಉರಿಪ್ಪಂದ್ರೆ ನಿಕ್ಲೇ ಪೋನು ಉರಿತೋನ್ಲೆ ಈ ಪೋಯ ವರ ಈ ಎಂಜಿನ ಪಾತ್ರ ನೀ ಅಣ್ಣ ಅಣ್ಣ ಒಂತ ಸಹಕಾರ ಕೊರ್ಲೆ ಕೋಟಿ ಕರೆಟ್ಟುಳಿರಿ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರ ನೇರ್ಲು ಚೆನ್ನೈ ಕರೆಟ್ಟುಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲು ಏಪಲ ಬರ್ಪಣ ಜಾಗಡೆ ಎಂಗಲ ಕ್ರಮ ಮಲ್ದ ಆತೆ ಹಲೋ ಇತ್ತೆ ಬಿಟ್ರಿಗೆ ಬರ್ತೀರಿ ಗಂತಿಡುದಲ್ಲ ಇರ್ಲೇನು ಪಾರಬುಡ್ಡಿ ಅಣ್ಣ ಏಡನ್ ಪಿದಾಯ ಪಾರಬುಡ್ಲಿ ಬೇತೆ ವ್ಯವಹಾರ ಅದನ್ನ ಬೇತೆ ಕಿಡ್ತುಕ ಕಮಲದ ವ್ಯವಹಾರ ಒಂಚೂರು ಪಿರೌತ್ಲಣ್ಣ ತೋಜ್ ఏడను పారబుట్లే నీకు ఐదుల జోకుల్లో కమల్పనించిన ఆయన
ನಿಖಿಲ್ ಏಡಿಡ್ದಲ್ಲ ಕಡೆನಾ ಅಡೆ ಜಾಗ ಇತ್ತಂಗ್ಲ ನಿಖಿಲ್ ಬುಡ್ದುಕೊರ ತಯಾರಿದ್ದಾರತ್ತ ಪಾಡು ಬಿಡ್ಲೆ ಅಂಚ ಆ ಪಾಪ ಪೊಂಜೆ ಅಣ್ಣ ಬಿಡ್ದುಕೊರ್ನಿ ಏತ್ ಸ್ವಾರ್ಥಿಲಿಯ ಜನಕ್ಕೂ ಬಂಡ ಒಂದು ಏಡಿಗೊಂಜಿ ಜಾಗ ಕೊರ್ಜಾರ ತನಿಖಿಲ್ ಪಾರ ವರ ಜಾಗ ತಿಕ್ಕಂಡ ಜಾಗ ಬುಕ್ಕ ಹಲೋ ಮಾಲಿಂಗೇಶ್ವರ ದೇವರ ಮಾರ್ಕ್ ಕಾಂಪಿನೇಟರ್ ನಡಪ್ಪನೊಂದಿತ್ತಿನ ಕಂಬಳ ಸತ್ಯಧರ್ಮದ ನೆಲೆಟ್ಟು ಈ ಮಂಡಳ ನಡಪನ ಕಂಬಳಗೆ ಮನುಷ್ಯನ ವಿಶೇಷ ಗೌರವ ಉಂಡು ಆ ಗೌರವವನ್ನು ನಮ್ಮ ಮಾತ ಕಾಪಾಡ್ಗ ಕಂಬಳದ ಕೂಟೋಡು ವಾರೀತ್ಯದ ಕಳಂಕರ್ಲ ಬಲ್ಲಿ ಜನಕುಲ್ನ ಶಾಪಬೂರ್ರ ಬಲ್ಲಿ ನಮಕ್ ದಯದೀತ ಸಹಕಾರ ಕೊರ್ಲೆ ಹಲೋ ಹಾ ಹಲೋ ರಟ್ಟು ಪಾಲ್ತಕ್ಲ ಗಂಟೆ ನೋಡು ಎದುರು ಪಾರಿಜ್ಜಿ ಹಾ ಉಂಟಲೆ ನಂದಳಿಗೆ ಬಲ್ಲಿ ಪುಡಿಪೇರು ಹಲೋ ದೇವರಿನ ಜಾಗ నేను ಮಾತಿರಲ್ಲ ಒಂಜಿ ಪೊರ್ಲುಡು ಆಲೋಚನೆ ಮಲ್ತನ ಎಡ್ಡೆ ಎಂಕುಲು ಮಾಲಿಂಗೇಶ್ವರ ದೇವರನ ಎದುರುಡು ಉಂತೊಂದು ಪಾತೆರು ನಿಪ್ಪುನು ಏರೆಲ್ಲ ಎಲ್ಲಿ ಮಲ್ಪುನು ಮಲ್ಲೆ ಮಲ್ಪುನು ಪ್ರಶ್ನೆ ಇಜ್ಜಿ ಮೂಲು ಪುತ್ತೂರದ ಕಂಬಳ ಅವು ದೇವರಿಗೆ ಸರಿಯಾದ ನಡಪೋಡು ಬಂದ ದೃಶ್ಯ ಪಾತೆರು ಏರೆಲ್ಲ ಎಲ್ಲಿ ಮಲ್ತು ಎಂಗುಲ್ದಲ್ಲ ಮಲ್ಲ ಜನ ಆಪುಜ నేను ಅರ್ಥ ಮಲ್ತೊಂಡೆ ಎಡ್ಡೆ ಗಂತುಡು ಉಂತಲೆ ಎದುರು ಪೋರ್ ಚಿಂದೆ ಬಂಡ್ಯಾನ ಗಂಧಿ ಒಂದ್ಸಲ ರಟ್ಟು ಪಾಲ್ ತಕ್ಲು ಬಲೆ ದಿಲೀಪು ಬಲೆ ಗಂಧಿ ಬುದ್ಧಲ್ಲಿ ನಂದಡಿಕೆ ತಗಲು ಗಂಧಿ ಅಂತಲ್ಲ ಬಲೆ ಉಂದಲೆ ಹೊರ ಉಂತಲೆ ಅಡೆಗೆ ಉಂತಲೆ ಹೊರ ಉಂತಲೆಗೆ ಅಣ್ಣ ಜೋಕುಲ್ ನಿಖಿಲ್ ಎದುರ್ಬೋದು ನಗಲು ಬೇಲಿಡ್ ಪಿತಾಪರ ಆಗಲಿ ಲೆಪ್ಪೋರ ಇಲ್ಲದಾಗಲಿ ಆ ಮಕ್ಕಳನ್ನು ಹೊರ ಕರೀರಿ ಒಳಗೆ ಬಲೆ ರಟ್ಟು ಪಾಲ್ ತಕ್ಲು ಬಲೆ ಸ್ವಲ್ಪ ಕರೀರಮ್ಮ ಸಹಕಾರ ಕೊಡಿ ನೀವು ಮಕ್ಕಳನ್ನು ಬಿಡಬೇಡಿ ಬೇಲಿಯೊಳಗೆ ಬಲೆ ಬಲೆ ಬಲೆಪ್ಪ ಗಂತುಡು ಉಂತುಲೆ ಬಲೆ ಕೋಟಿ ಕರಿಟ್ಟಿ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಚೆನ್ನೈ ಕರಿಟ್ಟಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ವಿಭಾಗದ ಅಡೆ ಉಂತಲೆ ಅಡೆ ಹರೀಶ್ ಹರಿ ದಿಲೀಪು ಅಡೆ ಉಂತಲೆ ಅಣ್ಣ ನಂದಳಿಕೆ ಬಲೆ ಲೆತ್ತೊನ್ಲೆ
ಪಿರಬಲೆ ಆಪಜಿನ ಪಿರಬಲೆ ಗಂಧಕ ಬಲೆ అడే గుంతలే లేతోని నీకు లేతోని లేతోనిలే మారే ಅಣ್ಣ ಒಂಜಿ ಏರುತಕ್ಲು ಗಂಧರು ಅಂತ ಅವನು ಬೊಕ್ಕರಿ ಪಿರ ಪೊಪ್ಪುಣ ಅಂಚೆಜ್ಜಿ ರಡ್ಡು ಪಾಲ್ದಕ್ಲು ಒಟ್ಟಿಗೆ ಬರಡು ಒಟ್ಟಿಗೆ ಬಲೆ ಆರು ನೇ ಓ ಅಣ್ಣ ಹಾಂ ಅವು ಮುಟ್ಟ ಕುಲ್ಲೆ ಅಲ್ಪರು ಮೂರು ರೈತಿಂದಲ್ಲ ಮೂರ್ಲೆ ಅಂಚ ಹಾಂ ಆರೆಗೆ ಪಿದಾಯಿ ಪೋಪು ನೋಡಿ ಎಂದು ಗೊತ್ತು ಪೋಪು ನೋಡಿ ಬಲೆ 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 ರಡ್ಡ ಬಲ್ದಕ್ಲು ಬಲೆ ಮೂಲ ಒಂದು ಸ್ಯಾಂಪಲ್ ಕೇಸ್ ಏಯ್ ನೂ ಕೊಡ್ತಿ ಎಂಚ ಒಂದು ಎಡ್ಡೆಡೆ ಪಣ್ಲೆ ಮಾರಾಯ ಬಾಯ್ ಅಣ್ಣ ಇರು ಬಲೆ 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 ఉంతలే అడే ఉంతలే బోడుతున్న లేతోనుగా అల్వ సరిమల్ తుంతలే నికుల్ బలే బలే ಅಂಚೆ ಉಂತಲೆ ಹಲೋ ಉಡುಪುನ ಅಂತೋಡುಲ್ಲ ఆపుజింది అండ్ల ఆవన్న అన్న ఉంతన గోర సరి మల్త ఉంతలే నీకెళ్ళ గర్వోడు పాతిరుంది ఇజ్జ ఎర్లేం సరి ఉంతలే ಬಲೆ ನಿಗುಲ್ ಬಲೆ ಆ ಕರ್ಬದ ಕಂಬಗು ಏರು ಉರಗ್ಗದು ತೂತುನಾರು ಊರಿ ಏರಾವು ಅರೆ ನೊಂಚೂರು ಅಲ್ಪಡ್ದು ಲಕ್ಕ ಅವ್ರು ಆಪುಣ ಬಲೆ ಬಲೆ ನಿಗುಲ್ ಬಲೆ ಅರೆ ನೊಂಚೂರು ಲಕ್ಕಲ್ಲಿ ಅಲ್ಪಡ್ದು ಅಲ್ಲಿ ನಿಲ್ಲಿಕ್ಕೆ ಆಗೋದಿಲ್ಲ ನೀವು ಅಲ್ಲಿ ನಿಲ್ಲಿಕ್ಕೆ ಆಗೋದಿಲ್ಲ ನಮ್ಗೆ ಅಡ್ಡ ಆಗ್ತದೆ ಕ್ಯಾಮರಾ ಇರಲಿ
ಮಂಜೊಟ್ಟಿಡ್ತುಲು ಏತೊಂಜಿ ಸಿಸ್ಟರ್ ಕುಲ್ದೇರು ಜನಕುಲು ಅಡೆಗೆ ಉಂತಲೆ ಯಾಕಡೆ ನೆರ್ತೊಂದಿತ್ತೆ ಅಭಿನಂದನೆ ಕೊರೊಂದುಲ್ಲಾಗ್ಲಿ ಮಕ್ಕಳು ಬರ್ರೆ ಉಂತಲೆ ಬಲೆ ಬುಡುಪುನ ಲಕ್ಷಣ ಉಂಟು ತಗೋ ಒಟ್ಟಿಗೆ ಬಲೆಗೆ ಬಲೆ ಬರೊಂದು ಇಪ್ಪನಾಗ್ಲ ನೀವು ಬರ್ತಾ ಇರುವವರು ಸ್ವಲ್ಪ ಬದಿಯಲ್ಲಿ ಬರಬೇಕು ಅಡೆ ಉಂತಲೆ ಕೋಣಗಳನ್ನು ಬಿಟ್ಟರೆ ನೀವು ತಕ್ಷಣ ಬದಿಗೆ ಸರಿದು ನಿಲ್ಲಬೇಕು. ಸಮ ಮಲ್ತು ಉಂತಲೆ ಓ ತಿರ್ಗಡವು ಅವು ತಿರ್ಗದು ಮರ ಕಟ್ಟಾಡು ಮುಗುಲೋರ ಸರಿ ಆವಡತ್ತ ಸಾಸಿವೆದ ಕಾಳುಗೂಡ್ನಲ್ಲ ಶಬ್ದಕ್ಕೆ ನಂಚಿನ ರೀತಿಯಲ್ಲಿ ಪಿನ್ ಡ್ರಾಪ್ ಸೈಲೆನ್ಸ್ ರೂಲ್ ಬಂದ ದಯೆ ಅಬಾಲ ವೃದ್ಧರಾಗಿ LKG ಹಿಡಿದು ಪತ್ತದು 85 ವರ್ಷದಾಗಲೇಡು ಮುಟ್ಟ ಮುಲ್ಪ ಒರಿತುಲೆ ನಡಪರ ಜಾಂಡ್ಲ ಬೈಸ್ ವಿತ್ ಸಪೋರ್ಟ್ ಆಯ್ಜಿಂದ ಎರಡು ಬಂದು ಎರಲು ಮೂಲ ಪಿರವಲ್ಲ ನಿಕಲು ಉಂತವ್ರಾಡೆ ಮೇರ್ನ ಉರುವೋಲ ನೀವು ಹೇಳಲಿಕ್ಕಿಲ್ಲ ಅಲ್ಲಿಂದ ಅಡೆ ಉಂತವ್ರಾ ಬಲೆ ನಿಕಲು ಬಲೆ ಬಲೆಣ್ಣ ಪ್ರಾಯದಾರು ಅಸಹಾಯಕ ಎನ್ನ ದೃಷ್ಟಿ ಇಡ್ಬಿಡ್ತಾ ಇಜಿಂದ ಕುಲ್ಲರ ಬುಡುಪು ಜಂಗಿಲ್ಲ ಬೊಬ್ಬೆ ಪಾಡ್ನ ಬುಡ್ಲೆ ಮಾರವೆ ಇರ್ಲೇನು ಉಂತಲೆ ಅಡೇಗೆ ಸರಿ ಮಲ್ಪರೆ ಅಪ್ಪಣ ತುಲೆ ನಡಪೋಡು ಜನ ನಿಕಲ್ ಉಂತಲೆ ಉಂತಲೆ ನಡಪೋಡ್ಜಿ ನಿಕಲ್ ಪಿರ ಬರ್ರೆಂಡ ಕಿರಬಲೆ ಕಿರಬಲೆ ಹಲೋ ದಾಲ ಮನಿ ಪೂಜಾ ಅಂದರ ನಿಗಲೆ ಓ ಬಾರಿ ದಾಲ ಮನಿ ಪಂದಗುಳ್ದು ಅಂದರ ಇಜ್ಜಪ್ಪ ಬಡ್ಪರತ ಮೂಲು ಮಣಿಪಂದೆಗುಳ್ನು ಮಣಿಪಂದೆಗುಳ್ನ ದಾನೆ ಮತ್ತಾವು ಓ ಮೂಲು ಮಣಿಪಂದೆಗುಳ್ಳೇರು ನಿಜ್ಜಪ್ಪ ಅಚ್ಚತ್ತಪ್ಪ ಅಂಡ ಎಡ್ಡೆ ವಿಷಯ ಗೊತ್ತುಂಡೆ ರೇ ನಿಜವಾದ್ಲ ಕಂಬಳ ಇಪ್ಪನು ಮೂಲು ಬೋಲು ಈ ಗಂತಡು ಆ ಗಂತಡ ಹೌದಾನೆ ನಿಖಿಲ್ ಈ ಬಾರಿ ಹಿಡ್ದು ಆ ಬಾರಿ ಪೋಯಿ ಕೂಡ ಅಂಚತ್ತು ಅತ್ತ ತೌಲಿಪ್ಪುನಗ ಅವಲು ಮೂಲಿಪ್ಪುನಗ ಮೂಲು
ಅಡೆಗೆ ಉಂತವ್ರಾ ಅಡೆಗೆ ಉಂತವ್ರಾ ಹಾಂ ಬಲೆ ನಿಖಿಲ್ ಬಲೆ ವಿನಯ ಬಲೆ ಬಾಕಲು ಉಂತದಿರತ್ತೆ ಬಲೆ ನಿಖಿಲು ಇಲ್ಲ ಏತು ಸೋಕಾಪುಂಡು ಗೊತ್ತುಂಡೆ ಮೂಳು ದುಡ್ಡು ಕೊರತು ದುಂಡಲ್ಲ ಈ ನಮ್ಮನೆದ ಒಂದು ಖುಷಿ ದಿಕ್ಕಂದು ಅಲ್ಲ ಯಾನ್ ಎಕ್ಕಡ್ಲವರ ಪಂಡೆ ಚಪ್ಪೆ ನೀರಿನ ರಪ್ಪದ ಪರೋಡಿಗೆ ಹಲೋ ಹಾಂ ಕಂಬಳ ತಡಾಪುನ ಎಂಚ ಅಂದ ಇತ್ತೆ ಗೊತ್ತಾಂಡು ಮಾರಿ ತಡಾಣ್ಲ ಗೊತ್ತಾಣತ್ತ ಅವು ಮುಖ್ಯ ಎಂಕಲ ಇರ್ಲೇಕನೆ ಇತ್ತೆ ಗೊತ್ತಾಯ್ತು ಎಂಕೆ ಎನ್ನಲೆಕ್ಕ ಅಂದ್ಬಿಡ್ಚಿ ಒಕ ಎನ್ನಲೆಕ್ಕ ಎಂಕಿ ಒಂದು 55ನೇ ವರ್ಷ ಎನ್ನ ಕಂಬಳಡಿ 55 ವರ್ಷ ಬೇಗ ಬುಡ್ಪಾಯ ರಾಂಡ ಇರೇಗ ಬೇಗ ಯಾನು ತಿಂದೆ ಬುಡ್ಪಬೇನೆ ಎಂಕಲ ಇರಗಲ ನ್ಯಾಯ ಇದೆ ಆತ ನಮಕ್ಕದೆ ಎರ್ಲು ಉಂತಾಡು ಹಾಂ ಅಡೆಗೆ ಉಂತವ್ರಾ ಮೇಲೆ 32ನೇ ವರ್ಷದ ಪುತ್ತೂರು ಕೋಟಿ ಜಿಲ್ಲೆಯ ಜೋಡುಕೆರೆ ಕಂಬಳ ಕೂಟದ ಪಡ್ತಾರೆ ಅವರಿಗೆ ಪ್ರೀತಿಪೂರ್ವಕమైన ಸ್ವಾಗತವನ್ನು ಬಯಸೋಲ್ಲ ಪುಡ್ಪುನ ಒಂಜಿ ಲಕ್ಷಣ ತೋಜೊಂದುಂಡು ಇತ್ತೆ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ಶ್ರೀ ದಿನೇಶ್ ದೇವೇಂದ್ರೆ ಅವರನ್ನು ಗೌರವಿಸೋಡು ಮಾಡಲು ವಿನಂತಿ ಉಮೇಶ್ ಕರ್ಕೇರ್ ಅಲ್ಪ ಉತ್ತರಾಬ್ಜಿ ಹಲೋ ಗಂತು ಬತ್ತಿ ನಿಕ್ಲ ಎಂಚಿನ ಈತ ಪಡ್ತಾಂಡು ಕುಡಲ ನಿಕ್ಲ ವ್ಯವಸ್ಥೆ ನಾಪಜ ಬಲೆ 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 ನಿಕುಲ್ಲ ಬಲೆ ಆ ತೊಟ್ಟೆ ದಾಲ ಆಪುಜಿ ಮಾರ ಇತ್ತು ದಾಯಗೆ ಇತ್ತು ತರಬೇಚೆ ಮಲ್ಪಾರು ಅಗಲ್ ದೂರ ಬಿದ್ದಾಡ್ದನಿತ್ತೆ ಮೂಲು ಎದುರು ಬತ್ತೆಡ ಪನೋಡು ಎಂಗ್ಲೆಗೆ ಮುಲ್ಪ ಸೈರಾನ ಸಮಸ್ಯೆ ಆಪುಂಡು ತೂಲೆಣ್ಣ ಪ್ಲಾಸ್ಟಿಕ್ ಫೆಜ್ಜರ ಬತ್ತೇರು ಇಂಚಿನಂದು ಹಾಂ ಓಕೆನಾ ತೂಲೆ ರಡ್ಲಾ ಹಲೋ ಇಜ್ಜು ಇತ್ತೆಜ್ಜರು ಹಲೋ ಓ ಮೂಲ ಸೆನ್ಸಾರ್ಗೆ ತೊಂದರೆ ಆಪಣವು ಬತ್ತಡ ಆನಮನಿ ಹಾಕ್ಲಿ ಅಗತ್ಯ ಜನ ಬತ್ತಡ ಅಗತ್ಯ ಇತ್ತದೆ ಬತ್ತೀನಿ ಮಕ್ಕಳು ಆಂಡ ಪನೋಡತ್ತಣ್ಣ ಮೂಲು ಇರೇ ಗೊತ್ತುಂಡತ್ತೆ ತೊಟ್ಟೆ ಬಂದ ಅದೇತು ಸಮಯ
ಅಂಡ ಕರೆಕ್ಟ್ ತೊಟ್ಟೆ ಉಂಡು ಓ ಬುಡ್ಪಾವಲಿ ಬುಡ್ಪಾವಲಿ ಅತ್ತ ಎಸ್ ಓಕೆ ಹಾಂ ತೊಟ್ಟದ ವಿಷಯ ಬೊಕ್ಕ ಬಾತಿರ್ಗ ಇತ್ತ ಬಿಡ್ತೇವೆ ಬಲೆ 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 ಉಂತಲೆ ಅಡಿ ಉಂತಲೆ आता पनवेर बनले ಅದೊಂದು ಕೆಲಸ ಮಾಡ್ಬೇಕನ ಬೊಕ್ಕದ ಇರಲಿ ಬಿಡ್ಬೇಕನ ನಮ್ಮ ಫೈನಲ್ಗೆ ಏತ್ ರಾತ್ರಿ ಎಲ್ಲ ಮಲ್ಲೆ ಇಜ್ಜಿ ಅಂಜೆ ಮಾಡ್ಬೇಕನ ಆರ್ಕೆದಾಗಲು ಲೈಟ್ ದೈಕೊಂಜಿ ವ್ಯವಸ್ಥೆ ತೊಂದರೆ ಅಜ್ಜಿ ಒಳ್ಳೆ ಏತು ಸಾಬೀತು ಅಂತ ಇರಲು ಅದು ಪಿರಪೋಪಿನ ಮಂಡ ಓಡೆ ಮುಟ್ಟ ಪೋಪರ್ ನಿಗಳು ನನ್ನ ಪಿರಪಾಯರೆ ರಡ್ಡು ಬಾಲ್ ದಕ್ಕಲ ಪಿರಪಾಯರೆಜ್ಜಿ ರಡ್ಡು ಬಾಲ್ ದಕ್ಕಲ ಗಮನಿಸಲ್ಲ ಪಿರಪಾಯರೆಜ್ಜಿ ಉಂತಲಡಿ ನಿಕುಲ್ ಬಲಿ ಆ ದಂಡ ಹಿಡಿತ ಪಿರಬಲೆಗೆ ಬಲೆ ಬಲೆ ಮುತ್ತಪಡ ಈರ್ ಬರೀಕ್ ಬೋಡು ನಡು ಪೋಡ್ಜಿ ಬರೀಕ್ ಬೋಲೆ ಉಂತಲೆ ಆಯ್ಜಿಂದು ಬೊಬ್ಬೆ ಬಾಡು ಉಂತಲೆ ಇತ್ನೆಂಟ ಲವ್ ಎತ್ತ ಬಣ್ಣಿ ನಮ್ಮ ಥ್ಯಾಂಕ್ ಯು ಪಿರಪಾಯರೇಜಿಂದ ಮಂಡ್ಯದ ಕೂಡ ನಿಗಳು ಪಿರಪ ತುಂಬ ಬರತ್ತೆ ನಿಮ್ಮ ಮಕ್ಕಳು ಉಂಟು ನಿಗಳು ಬಲೆ ನಂದಳಿಕೆ ಬಲೆ ನಿಗಳು ಪಿರಮಲ್ ಎತ್ಲ ಪಿರಮಲ್ ಬರತ್ತೆ ಅಡೆಗೆ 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 ಉಂಟಲೆ ಅಡೆಗೆ ಉಂಟಲೆ
ಹಲೋ ಹಾಂ ಏತು ತಡಾಂಡ್ಲ ಮಲ್ಲೆಜ್ಜಿ ಹಾಂ ಮುಕ್ಕಳೊಂದು ಸರಿ ಆಪಿರನ್ ತೂಕ ಓ ಸರಿ ಆಪಿರನ್ ತೂಕ ಎಂಕಿಲ ಕಂಬಳ ಮುಗ್ಗಿದೆ ಪೋಪನು ತೀರ್ಮಾನ ಮಲ್ತದ ಏತು ಬರ್ತಲ್ಲ ಸರಿ ಜೀದು ಮಂಡೆ ಮುಕ್ಕಳು ಸರಿ ಆಪಿನು ಯಪ್ಪ ಒಂದು ನಿಗಂಟ ಲೈಟ್ ದಾರಿಗೆ ಪಂತ ರೆಡಿ ಅಲ್ಲ ಎಂದು ఒక నెడుతు మిత్తి ఎంచిన పని రాపుడు ఈత్ జన సాబిర కట్టాడు నీకు ఆత పిరపోపిందాయి ఆత పిరపోపిందాయి ఉందలేడి అల్పట్లేతోని భలే ఓడేలేతో మరడు భలే హలో రాజు ಶೆಟ್ರೆ ಓ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಮಣಿಪಾಲ ಯೂನಿವರ್ಸಿಟಿ ದಪ್ಪ ಮೂಜಿ ಮೂಜಿ ಸಿಟ್ಟಿಂಗ್ ಆತನೆಗೆಲ್ಲ ಎಂಚ ನುಗ್ಗೊಕ್ಕುನುಗ ಸಮಾರಾನಗ ಆಟೋಮೆಟಿಕ್ ಸ್ಟಾರ್ಟ್ ಆಪನಂಚಿನ ವ್ಯವಸ್ಥೆ ಎಂಚ ಅಂತ ಬಣದು ಅಡೆಗೆ ಉಂಟವ್ರ ಅಂಚಿನ ಒಂದು ವ್ಯವಸ್ಥೆ ಬತ್ತಿಜಿರ ಮುಂದೆ ಸುಧಾರ್ಪರ ಕಷ್ಟ ಉಂಟು ಒಂದು ಪಿರಬಲೆ ನಿಗುಲು ಪಿರಬಲೆ ಒಂಚೂರು ಇಡೀ ಮಣಿಪಾಲ ಯೂನಿವರ್ಸಿಟಿದಾಗ ಜವಾಬ್ದಾರಿ ತೊಗೊಂಡು ಬಂದು ಬಂತೇರಿ ಮಧ್ಯಡುವಂತೆ ಜರ್ಕ ದಿಕ್ಕಣೈಕ್ ಹಲೋ ಹಾಂ ಇಡಬಲೆ ಈ ಗಂತುಡು ದೇರ್ಲ ಎದುರು ಪೈರಜಿ ಮೂಲೆ ಉಂತಲೆ ಒಂದು ಜಾತಿ ಇರ್ದೆ ಎತ್ತರ ಜಾಗ್ರತೆ ಹಾಂ ಮೂಲೆ ಉಂತಲೆ ಒಲ್ಲ ಎರ್ಲೆಗೆ ಬಾಯಿ ಮೀನಿ ಬರ್ಪೇದನ್ನ ದಾದ ಬಂತು ದಾದ ಬಂತು ಇರೇಗಲ ಎಂಕಲ ಒಟ್ಟಿಗೆ ನಿರ್ತುವ ಒಟ್ಟಿಗೆಜ್ಜಿ ಬೇತೇನೆ ಬೊಡ್ಚಿ ನೆಟ ಬನ್ನು ಎದುರು ಪಡುಚಿ ಮೂಲೆ ಉಂತಲೆ ಅಪ್ಪಣ್ಣ ಮೂಲೆ ಉಂತಲೆ ಅಡಗೆ ಇರಲಿನ ಸರಿ ಮಲ್ತೊಂದು ಬರಬೇಕು ಹಾಂ ಹಾಂ ಇಂಚಿ ಬರ್ರಿ ಒಂದು ಅಜ್ಜದ ಪೆರಜಿ ಅಡೆಗೆ ಉಂತವಡು ಇರ್ಲೇನು ಉಂತಲೆ ಅಡೆಗೆ ಉಂತಲೆ ಆ ಒಂಜಿ ಹುಡುಗಿಯರಿ ಟೀ ಶರ್ಟ್ದ ಪ್ಯಾಂಟ್ದ ಬಾಲೆನ ಒಂಜಿ ಪಿರದೆಪ್ಪೋರ ಕರೆತ ಬರಟಿತ್ತನ ಬಾಲೆನ ದೆರ್ತು ಬೇಲಿದೊಲೆ ಮಲ್ಪಲೆ ಪಾಪ ಆಗೆಲ್ಲ ಇಂಟ್ರೆಸ್ಟ್ ಹಾಂ ಇಲ್ಲಡ್ಬೋದು ಏರ್ಲ ಇಜ್ಜಂದೆಪ್ಪನಕ್ಕೆ ಕೇನುಡು ಜೋಕುಲು ಮೂಲ್ ಮಲ್ತಿನ ಬಾಯಿನ ಆಗಲ್ಲ ಅವಳು ಇಮಿಟೇಷನ್ ಮಲ್ಪನ ಪೊರ್ಲು ಮಿನುತ್ತು ಇಡೆಗೆ ನಾನು ಅಂಚು ಪೈರೆ ಜಾನ್ ಬಿಡ್ಪಿ ನಾನು ಪೈರೆ ಆ ಪುಣ್ಯ ಇಡೆಗೆ ಉಂತಾಡು ಮಕ್ಕಳು ಅಣ್ಣ ಕರೆತ ಬರೆಟಿತ್ತನಾಗಲಿ ಕೋಟಿ ಬರೆತ ಕರೆಟ್ ಆ ಹುಡುಗಿ ಏರು ತೂಲಿನಿಗಳು ಒಂಚೂರು ಸರಿ ಮಲ್ಪಲಿ ಜೋಕ್ಲೇನು ಈ ಸಮಸ್ಯೆದ ಮಧ್ಯೋಡ್ನ ನಿಖಿಲ್ನ ಒಂಜಿ ಹೊಸ ಸಮಸ್ಯೆ ಸೇರೋಂಡ ಬೊಕ್ಕೊಂಜಿ ಮಲ್ಲವೇ ಆಪ ನಾವು ಉಂತಲೆ ಮಾರೆ ಬೊಬ್ಬೆ ಪಾಟುದೆ ಅಂದ ಇರ್ಲು ಗಂತರು ಸಮಾಯಿಪುನಾಗ ಬೊಬ್ಬೆ ಮಕ್ಕಳನ್ನ ಓ ಬುಡ್ಪುನ ಪರಿಸ್ಥಿತಿ ರಡ್ಡು ಬಾಲ್ದಕ್ಕಲು ಬೊಬ್ಬೆ ಅಪ್ಪಣ ಓಲ ಮದತ್ತು ಬೋಣ ಅಂತ ಪನ್ಪನೆ ಅಂಕುಲು ನಿಗ್ಲೆಗೆ ಕೂಡ ಬೇಜಾರು ಮಲ್ಪರತ್ ಕೋಟೆ ಕರೆಟ್ಟುಲಿರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರೆ ಬಲ್ಲದ ಮಲ್ಲ ವಿಭಾಗದಿರ್ಲು ಕಕ್ಕಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕರೆಟ್ಟುಲಿರಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ವಿಭಾಗದಿರ್ಲು ಎರ್ಲೇನ್ ಬಲ್ಲುಡ್ಗಿರ್ಬೇರಿ ಬಂಬರಾಣ ಬೈಲು ಒಂದಿತ್ತು ಶೆಟ್ರು ಎಂಗ್ಲೆಡ ಬಲೆ ಒಂಜಿ ಗಂಟೆಲ 41 ನಿಮಿಷ ತಿರ್ಗಾದನ ದಾಖಲೆಲ್ಲ ಉಂಟು ಎಂಗಿಲೆಗೆ ಪೊಸತ್ತ ಆಂಡ ಕಂಬಳಗುಂದಿ ನಮ್ಮನೆ ಅವರ ಬಲ್ಲಿ ಮೊನ್ನೊಂಜಿ ಕಂಬಳದಾಗ ಕುಡ್ಲಾಡ್ದು ಬಿದ್ದಾಡ್ದೆ ನಾನು
ಕಾರ್ಡ್ ಬೆದ್ರಡ್ ಬತ್ ಜಪ್ಪನಾಗಲ್ಲ ಅವೇ ಇರಲಿಲ್ಲ ಕರೆಕ್ಟ್ ಕುಡ್ಲಾಡ್ ಪಿದಾಡ್ನಾಗ ಹೋವು ಇತ್ತ ಬೆದ್ರಾಗ ಬತ್ ಮುಟ್ನಾಗಲ್ಲ ಅವೇ ಇರಲು ಇತ್ತ ಬರ್ಪುನ ವರ್ಷದಲ್ಲ ಒಂದು ತಂತ್ರಜ್ಞಾನ ಮಲ್ಪುವಣ್ಣ ಕಂಬಳ ಒರಿಯೋಡ ಅದಕ್ಕೊಂದು ವಿಶೇಷ ತಂತ್ರಜ್ಞಾನದ ವ್ಯವಸ್ಥೆ ಅವಡು ಬಿಡ್ತಾರೆ ಕೋಟಿ ಕರೆಕ್ಟ್ ಕೊಳಕೆ 20 ತಗೊಳ್ಳು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ 11:52 11:64 ಕೋಟಿ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲದ ಮಲ್ಲ ವಿಭಾಗದಲ್ಲಿಡಿ ಭಾಗವಹಿಸೋದನ್ನ 22 ಜೊತೆ ಇರಲಿಡಿ 22ನೇ ವರ್ಷದ ಪುತ್ತೂರದ ಕೋಟಿ ಜನೆಯ ಜೋಡುಗರೆ ಕಂಬಳದ 1ನೇ ಬಹುಮಾನ ಚಪ್ಪಾಳ ತಟ್ಲಿ ಅಂತ ಬಂತು ಎಕಡ್ನಿಗ್ಲಿಗೆ 1ನೇ ಬಹುಮಾನದ ಇರ್ಲಿನ ಗಿಡ್ತನಾರೆ ಕಕ್ಕ ಬದವು ಪೆರ್ಂಗಾಲು ಕೃತಿಕ್ ಗೌಡರಿ ಚೆನ್ನೈ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ನ ಇರ್ಲಿಗೆ ಭಾಗವಹಿಸೋದನ್ನ 22 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿಡಿ 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರ್ಲಿಗೆ ಮೇರೆಗೆ ತಪ್ಪಾಳೆ ಜನಗಳೇ 2ನೇ ಬಹುಮಾನದ ಗೌರವ ತೀರ್ಪಡೆಯ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರ್ಲಿನ ಬಲ್ಲುಡು ಗಿಡ್ತನಾರೆ ಬಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರು ಮೇರೆ ಗಿಜ್ಜೆನ ಏತು ಜಿಪುಣರ ಬಲೆ ಬಲೆ ಆರೋಗ್ಯ ಶಾಸ್ತ್ರ ಓದಲಿ ಚಪ್ಪಾಳ ತಟ್ಟಂಡ ಆರೋಗ್ಯಕ್ಕೆ ಏತಿ ಎಡ್ಡೆ ಹಾರ್ಟ್ಗೆ ಏತಿ ಎಡ್ಡೆ ಆ ಶಾಸ್ತ್ರ ಬಂದ್ಪುಡು ಹಾಂ ಅನ್ನತ್ತ ಬೇರೆ ನಾಯರ್ದ ಕಥಾರಲ್ಲ 11:52 11:64 ಏನೇನ್ಬಿಟ್ಟು ಬರುತ್ತೆ ಬೆಲುವ ಇಪ್ಪೇರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ನಡನಮ್ಮದಲ್ಲೂ ಕೋಟಿ ಕೆರೆಟ್ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟ ನಡನಮ್ಮದಲ್ಲೂ ಚೆನ್ನೈ ಕೆರೆಟ್ ಈ ವರ್ಷದ ಫೈನಲ್ದ ಸ್ಪರ್ಧೆಯ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳೇರೆ ಬೆಲುವ ಇಪ್ಪೇರವಡಿ ಪುತ್ತಿಗೆ ಉತ್ತಾಗಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ 80 ಬಡಗಬೆಟ್ಟು ದಾಖಲೆ ಮಂಗಳಪಾಡಿ ರಕ್ಷಿತ್ ಶೆಟ್ರು ಬೆಲುವ ಇಪ್ಪೇರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ನಡನಮ್ಮದಲ್ಲಿಂಗಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ಬರೆದ ವೇಲ್ಯ 2ನೇ ನಮ್ಮದಲ್ಲಿಂಗಡ ಬೇರೆ ನತ್ತ ಬೆರಿಕೆ ನಾಯರ್ದ ಎಲ್ಲಿ ವಿಭಾಗ ದಾಖಲೆ ನಾಯರ್ದ ಎಲ್ಲಿ ವಿಭಾಗ ತಯಾರಳಿ ಐತ ಬೆರಿಕೆ ಅಡ್ಡ ಬಲ ದಾಖಲೆ ತಯಾರಳಿ ಐತ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗ ದಾಖಲೆ ತಯಾರಳಿ
ಬಲೆ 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 ಹಲೋ ಓ ಓ ನಾಲೆಜ್ಜಿ ಬಿನ್ಯರ್ ಮಾತ ತೂ ಒಂದು ಸಂತೋಷ ಪಡೆ ಒಂದು ಬತ್ತೀರಿ ನಿಖಿಲ ಬರಿಕೆ ಬೋದು ತಡ ಇನ್ನತ್ತ ಬಲ್ಲದ ಮಲ್ಲ ವಿಭಾಗದಾಗಲಿಡಿದು ಕೂಟದ ಫಾಸ್ಟೆಸ್ಟ್ ರೇಸರ್ ಅವರ ಐಜಿ 11.20 ಬ್ರೇಕ್ ಮಲ್ತಿದ್ದೀರಿ. ಹಲೋ ಚೆನ್ನಾಗಿ ಕರ್ತಾ ಬರೀ ಸ್ವಲ್ಪ ಗೇಟ್ ತಪ್ಪಿದಾಡಿ ಜೋಕುಳುಳ್ಳ ಆ ಜೋಕುಲು ಅತ್ತನ ಮಲ್ಲಾಕ್ಲಿತ್ತಂಡ ಪಿದಾಯಿ ಬೋಡು ಗೇಟ್ ತಪ್ಪಿದಾಯಿ ಎರುತಾಕಲ ಆಕ್ಷೇಪಂಡು ಸ್ಪರ್ಧೆದ ಏರು ಸಮಸ್ಯೆ ಇರಬಲ್ಲಿ ಜೋಕುಲು ಭಾರಿ ದುಂಬುಲ್ಲ ಪಿರಪಲೆಮ್ಮ ಪಿರಪಲೆ ಪಿರಪಲೆ ಬೇತೆ ಪರೀಕ್ಷೆ ಇಲ್ವ ನಮಗೆ ಇವತ್ತು ಭಾನುವಾರ ಯಾವ ಕ್ಲಾಸ್ ಅಂತ ಕೇಳಿದರೆ ಒಬ್ಬ 3ನೇ ಕ್ಲಾಸ್ ಅಂತ ಹೇಳ್ತಾನೆ, ಒಬ್ಬ UKG ಅಂತ ಹೇಳ್ತಾನೆ, ಒಬ್ಬ LKG ಅಂತ ಹೇಳ್ತಾನೆ. ಅಣ್ಣ ಜೋಕ್ಲನ್ನ ಪಿದೆ ಕಡಪರ್ಲಿ ದಾಯಕ್ಕೆ ಪಿದೆ ಉಲೆ ಕಡಪರ್ತಾರು ಅವು ಏರ ಕುಂತೋದನ ಚೆನ್ನಾಗಿ ಕಡ್ತಾ ಬರ್ತಲ್ಪ ಅಣ್ಣ ಜೋಕ್ಲು ಪಿದೆ ಬಲೆ. ಹಲೋ ಜೋಕುಲು ಏರ್ನ ಅಂದ್ ಗೊತ್ತುಜ್ಜಿ ಲೆತ್ತೊಂಬತ್ತನಕ್ಕಲು ಏರನ್ಲ ಗೊತ್ತುಜ್ಜಿ ಆ ಜೋಕುಲು ಅಲ್ಪ ಕುಳ್ದಲ್ಲ ಸಮಸ್ಯೆ ಆಪ ಜೌಬೇತಿ ವಿಷಯ ಆಂಡಲ ಆಂಡ ಒಂಜಿ ಕಾರಣ ಅಂದುಂಡು ನಮನ ಒಂಜಿ ನಿಯಮ ಪ್ರಕಾರ ಜೋಕುಲಿನ ಪಿರಾವುಲು ಎತ್ತೊಂಡು ನೆಡ್ಡಾಗ ಅಂದು ಈ ಬ್ಯಾರಿಕೇಡ್ ಕಟ್ಟದಿಂದ ಆಗಂತ ಪಂಡ ಐತೆ ಎದುರು ಬರ್ರೆ ಬಲ್ಲಿ ಇಂದು ಅಂದು ಅವು ಕೆಲವು ಸರ್ತಿ ಎಂಚಾಪುಡು ಇನ್ನ ಜೋಕುಲು ಮಾತ ಮಲ್ಲೆ ಆಯ್ತು ಎನ್ನ ಜೋಕುಲ ಮಲ್ಲೆ ಆಯ್ತು ಎಲ್ಲೆಲ್ಲಿ ಜೋಕುಲ ಕೊಂಡಾಟ ಎದುರು ಪೋತೂಲ ಮಗ ಅಂಚಾತಿ ನಾವು ಆ ಜೋಕುಲು ಮಾತ ಬ್ಯಾರಿಕೇಡ್ ದೂಲ ಎಲೆತ್ತುಳ್ಳ ಇರಲಿ ತೊಂಬೈದರು ಬಲಿ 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 ರಡ್ಡ ಬಲ್ತಕ್ಕಲ್ಲ ಬುಟ್ರನ್ನ ಬಲಿ ಜಾಗ್ರತೆ ಮಂತ ಬಲೆ ಅಡೆ ಉಂತಲೆ ಓ ಬನ್ನೆ ಗೊತ್ತಾಬ್ಜ ಸೊಂಟು ಕಾಯ್ದಿದ್ದು ಹುಡುಗಿ ಎಲ್ಲೇ ಜೋಕುಲತ್ತು
ಅಲ್ಪ ವಾಲಂಟಿಯರ್ಸ್ ಒಂಜಿ ಬರಿಟ್ ಪೋಲೆ ಹ್ಯಾಪಿರ ಉಲಾಯ್ ಪಾರ ಆಪಣ ತಿವ್ಲು ಗೇಟ್ ತೊಲೈ ಕಡಪಡಿ ಆಗ್ಲೇನ ಲೆಪ್ಪಲೆ ಆಗ್ಲೇನು ಉಲಾಯ್ ಪೇರೆಂಟ್ಸ್ ಪ್ಲೀಸ್ ಎಂಗ್ಲಿಗೆ ಮುಲ್ತ ಸಮಸ್ಯೆನೇ ಜಾಸ್ತಿ ಆತನು ಕೂಡ ನಿಖಿಲ ಸಮಸ್ಯೆ ಇತ್ತು ಒಟ್ಟು ಸೇರ್ನು ಬಡ್ಚಿ ಅಲ್ಲಿ ಆ ಬರಿತ ಮಾತ್ರ ತೋಜು ನಂಗ್ಲೆ ಈ ಬರಿ ತೋಜು ಈ ಬರಿ ಹಾಲ ಮಲ್ಲ ಹಲೋ ಓ ಓ ತಿರ್ಗಾರಲ್ಲ ಉಂಡಿಗೆನಾ ಓ ಅವು ತಿರ್ಗಾನಿ ಇರ್ಲೇನು ತಿರ್ಗಾಯನತ್ತ ಎರ್ಲು ತಿರ್ಗಿನಿ ಎರ್ಲು ತಿರ್ಗಿನಿ ಅಂದು ಅಂಚೆನೆ ಖಾಲಿ ಎರ್ಲೆ ಬಹುದು ನತ್ತೈತೆ ಜನಕ್ಕೆ ಉಳ್ಳರತ್ತ ಪಗಲಪ್ಪ ನಂದು ಒಂಥರ ಕೇಂಜಿ ಅಂಚ ಸರಿ ಕೋಟಿ ಕ್ಯಾರೆಟ್ ಉಳ್ಳಿರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟಿ 2ನೇ ನಂಬರ್ ದಿರ್ಲು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ಪೆರೋಡಿ ಗುತ್ತದಿರ್ಲಂಗೆ ಇಡ್ಪೇರಿ ಚೆನ್ನೈ ಕ್ಯಾರೆಟ್ಲರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿ 2ನೇ ನಂಬರ್ ದಿರ್ಲು ಪೈಂದೂರು ವಿಶ್ವನಾಥ್ ದೇವಾಡಿಗೆರಿ 80 ಬಡಗಬೆಟ್ಟದಿರ್ಲಂಗೆ ಇಡ್ಪೇರಿ ಬಲಿ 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 ನಿಕ್ಲು ಬಲಿ ಚೆನ್ನೈ ಕರ್ತಕ್ಲಿ ಬಲಿ ಅಡೆ ಉಂತಾಲಿ ಕೋಟಿಕೆರೆ ಬೆಳವಾಯಿ ಪೆರೋಡಿ ಗೊತ್ತಗು ಚೆನ್ನೈ ಕೆರೆ 80 ಬಡಗಬೆಟ್ಟುಗು ಅಣ್ಣ ಪಿರಬಲೆ ಕೋಟಿಕೆರೆತ್ತ 1179 1194 ಕೋಟಿಕೆರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟನ 2ನೇ ನಂಬರ್ ದರ್ಲೆಗೆ 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಡು ಭಾಗವಹಿಸೋದನ 25 ಜೊತೆ ಇರಲಿಡೆ ಸುರೂತ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟನ ಇರ್ಲಿಗೆ ಚಪ್ಪಾಳೆ ಇಜ್ಜೆ ನಿಖಿಲ ನನಗೇನು ಜಾನ್ ಚಪ್ಪಾಳೆ ಬೊಟ್ಟೋಡು ಅಂದು ಆರೋಗ್ಯ ಗೆಡ್ಡೆ ಒಂಜನೇ ಬಹುಮಾನ ಪಡೆಯಿನ ಬೆಳವಾಯಿ ಪೆರೋಡಿ ಪುತ್ತ ಕೂತು ಏರ್ಲೇನ್ ಗಿಡ್ತಿನಾರೆ ಮಂಗಲ್ಪಾಡಿ ಜೊತೆ ಇರ್ಲಿಡಿ ಬಲದಲ್ಲಿ ವಿಭಾಗ 2ನೇ ಬಹುಮಾನದ ಗೌರವ ತೀರ್ಪಡೆಯಿನಾರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ್ 2ನೇ ನಂಬರ್ ದಿರ್ಲು ಮೊಗಲಿಗೆ ಚಪ್ಪಾಳೆ ಇಜ್ಜೆ ನನಗೆಲ್ಲ ನಿಗಿಲಿ ಏರ್ಲ ಇದೆ ಮುಟ್ಟ ಗ್ರೌಂಡುಗಳ ಜೌಜ್ಜಾರೆ ಸ್ಪೋರ್ಟ್ಸ್ ದಲ ಗೊತ್ತಿಜ್ಜಿ ನಿಗಲು ಬಿಡ್ಲೆ ನಿಗಿಲ್ದ ಕೇರ್ನೈಕಿ ಮನ್ಪಂದಿಗಳು ನಡೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2ನೇ ನಂಬರ್ದ ಇರ್ಲೇನ್ ಗಿಡ್ತಿನಾರು ಹಲೋ ಓ ಓ ಏರ್ ಬರ್ಪೇರಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 1ನೇ ನಂಬರ್ ತೆರಲು ಕೋಟಿ ಕ್ಯಾರೆಟ್ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟಿನಲ್ಲೂ ಚೆನ್ನೈ ಕ್ಯಾರೆಟ್ ನಾಯರ್ದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಯುಳ್ಳರು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 1ನೇ ನಂಬರ್ ತೆರಲು ಕೋಟಿ ಕ್ಯಾರೆಟ್ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟಿನಲ್ಲೂ ಚೆನ್ನೈ ಕ್ಯಾರೆಟ್ ಸರಿ ಪಟ್ಟೆ ಗುರು ಚರಣ್ರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲ 1ನೇ ನಂಬರ್ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲಿ ಗಿಡ ಬೇರೆ ಕೋಟಿಕೆರೆ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನರ್ಲೆಗೆ ಕರಿನ ವರ್ಷ ಕಮಲ ಕ್ಷೇತ್ರಕ್ಕೆ ಬರ್ತದೆ ಸುರೂಕಾದಿ ಇರ್ಲಿನದೆ ತಂದು ಐಕಲ ಭಾವದ ಕಂಬಳಡೆ ಆನಂದ ದಿನ ಜತ್ತಿನ ಕಂಬಳಡೆ ನಾವೆರ್ದ ಇಲ್ಲಿ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪಡೆಯಿನಾರು ಕಂಬಳ ಕೂಟಗೂ ಅತ್ಯಂತ ಹೆಚ್ಚಿನ ಕೊಡುಗೆಯನ್ನು ಕೊರ್ನಾರು ಹರಿಯಪ್ಪ ಶೆಟ್ಟನ ಸುಪುತ್ರೆ ಈ ವರ್ಷ ಪಣಪ್ಪಿ ಇಲ್ಲದ ಕಂಬಳಗೆ ಇಲ್ಲಿ ಪ್ರಾಯೋಜಕತ್ವವನ್ನು ಕೊರ್ನ್ಯಾರ ನಾರ್ಬಗರ್ಲಿ ಕಂಬಳಡ ನಿರಂತರ ಇಪ್ಪಡು ಕಂಬಳ ನಮ್ಮ ಭಾಗವಹಿಸೋಡು ಎಡ್ಡೆ ಇರ್ಲಿನ ಕಟ್ಟೋಡು ನನ್ನ ಉಮೇದದಾಗ್ರೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ 1ನೇ ನಂಬರ್ ತೆರಲು ಕೋಟಿ ಕ್ಯಾರೆಟ್ ತಯಾರವನ್ನಲ್ಲಾರು ಕರಿನ ವರ್ಷದ ನಾವೆರ್ದ ಇಲ್ಲಿ ವಿಭಾಗಡೆ ಸ್ವಂತ ಇರ್ಲಿನ ಗಿಡ ಒಂದು ಇತ್ತದೆ ನಾವೆರ್ದ ಇಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ ಈ ವರ್ಷ ಇದಮುಟ್ಟದ ಕಂಬಳಡೆ ನಾವೆರ್ದ ಎಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆ ನಿರ್ದೇಶಮಾನ್ರೆ
ಒಬ್ಬ ಉದ್ದಿಮೆದಾರರು ಇತ್ತು. ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ಹಲವಾರು ಜನ ಬಡ ಕುಟುಂಬಗಳಿಗೆ ನೆರವು ಕೊರ್ಪನಾರು. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ನಾಬರ್ದ ಎಲ್ಲಿರಲು ಚೆನ್ನೈ ಕರೆಕ್ಟ್ ತಯಾರಾವನ್ನಲ್ಲಾರು. ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ ಎಲ್ಲ ಗಿಡ ಬೇರೆ. ಪಟ್ಟೆ ಗುರುಚರಣ್ರು ಮಿಜಾರವಾರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಭಜನೆ ನಂಬರ್ ಎಲ್ಲ ಗಿಡ ಬೇರೆ. ಬಲೆ ಬೇರೆ ಬಲೆ ದೀರ್ಘ ಸಮಯದ ಪ್ರಯಾಣ ಇತ್ತಂದ ನಾಬರ್ದ ಎಲ್ಲಿ ವಿಭಾಗದಿರ್ಲೇನ ಬಲೆ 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 ಸರಿ ಸುಮಾರು ಎಣಪ ಜೊತೆ ಇರಲು ಭಾಗವಹಿಸಂಡಲ್ಲ ಚೆನ್ನಾಗಿರ್ತಕ್ಕಲಿ ಸ್ಪರ್ಧೆ ಕೂಡ ಕಾಂಡ ಪ್ರಾರಂಭ ಆದ ಈ ಪೊರ್ತುಮುಟ್ಲ ಕರಟಿತ್ತದು ಫೈನಲ್ದ ಹಂತದ ಸ್ಪರ್ಧೆ ಉಳ್ಳಿರ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆರ್ಲು ಕೋಟಿ ಕರೆಕ್ಟ್. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನೆರ್ಲು ಚೆನ್ನೈ ಕರೆಕ್ಟ್. ಅಣ್ಣ ನಿಕ್ಲಿ ಬಿರ ಬಲೆ ರೆಡ್ ಬಾದಕ್ಲ ಬಿಟ್ರೆ ಬಲೆ ಜಾಗ್ರತೆ ಮಂತೋನ್ಲಿ ಬಲೆ. ಸುರೂತ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ನಾಬಿರ್ದವಿಲ್ಲಿಯ ವಿಭಾಗದ ಬಹುಮಾನ ಪಡೆಯಿನ್ಯಾರು ನಲ್ಲೂರು ಬುತ್ತ ಬಿಟ್ಟು ಮಹೇಂದ್ರ ವರ್ಮ ಜೈನರ್ನ ಎರಲು. ಪ್ರಾರಂಭದ ವರ್ಷ ಪುತ್ತೂರ್ದ ಕಂಬಳದ ನಾಯರ್ದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯಿನ್ಯಾರು ನಲ್ಲೂರು ಬುತ್ತ ಬಿಟ್ಟು ಮಹೇಂದ್ರ ವರ್ಮ ಜೈನರ್ನ ಐರ್ಲೇನ್ ಗಿಡೈನಾರು ರೆಂಜಾಳ ಪಂಜಾಲ ಸತೀಶ್ ಶೆಟ್ರು ಬಲೆ ರೆಡ್ ಬಾದಕ್ಲ ಬಲೆ ಬಿಟ್ರನೆ ಬಲೆ ಬಿಟ್ರನೆ ಬಿಟ್ರನೆ ಬಲೆ ಬಲಿ ಬಲಿ ಬಲೆ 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 ದಾಯಿಗೆ ತಡ ಮನ್ಪರಂದೆ ಗೊತ್ತಾಗ ನಿಕ್ಲಿ. ಮೂಡ್ದ ಕಂಬಳ ಸೋಮವಾರ ಪುಲ್ಯನ 5 ಗಂಟೆಗೆ ಮುಗಿದಂಡು. ಈ ಹಿಡ್ದ ಕಂಬಳ ಇನ್ನು 5 ಬೈಯಾಗ 5 ಗಂಟೆಗೆ ಮುಗಿಂಡು. 16 ಗಂಟೆ ಕರಿನ ವರ್ಷ ಹಿಡಿದು ಬೇಗ ಈ ವರ್ಷದ ಕಂಬಳ ಮುಗೀತದ. ಹೆಚ್ಚಿನ ಕಂಬಳ ಈ ವರ್ಷ 30 ಗಂಟೆ 31 ಗಂಟೆ ಮುಗಿತಂಡೆ. ಬರ್ಪನ ಶನಿವಾರದನೇ ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೂಟ. ಸ್ವಲ್ಪ ಗೊರ್ಮ ಗಂಟೆಗೆ ನಾವಿರದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ 11 ಗಂಟೆಗೆ ನಾವಿರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ ಬಲ್ಲುದ ಎಲ್ಲಿ ಮಲ್ಲೆರ್ಲು 3 ಗಂಟೆಗೆ ಒಟ್ಟಿಗೆ ಕರೆಗೆ ಜಪ್ಪರ. ಒಳಗಡೆ ಬನ್ನಿಮ್ಮ ನೀವು ಒಳಗಡೆ ಬಿಡ್ರಾಣಿ ಬಿಡ್ರಾಣಿ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆರ್ಲೆಗೆ ಕೋಟಿಕರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆರ್ಲೆಗೆ ಚೆನ್ನೈ ಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನೆರ್ಲೆಗೆ ನಾಯರ್ದ ಎಲ್ಲರನ್ನ ಫೈನಲ್ ದ ಸಾಲ ಚೆನ್ನೈ ಕರುತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನೆರ್ಲೆಗೆ 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗುಡ್ಡದ ನಾವರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ. ಕೋಟಿ ಕರಡು ಬತ್ತನ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಭುಜನ ನಂಬರ್ದರ್ಲೆಗೆ 32ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗುಡ್ಡದ ನಾವರ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನೆರ್ಲೆ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರು. 2ನೇ ಬಹುಮಾನದ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆರ್ಲೆ ಗಿಡ ಏನಾರು ಪಟ್ಟೆ ಗುರುಚರಣ್ರು. 11:41 11:74. ಕರೆಕ್ಟ್ ತರ ಒಂದು ಅಡ್ಡಪಾಳ್ಯದ ವಿಭಾಗದ ಫೈನಲ್ ಪ್ರವೇಶ ಮತ್ತು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಉಳ್ಳೇರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಾಳ್ಯದಲ್ಲೂ ಕೋಟಿ ಕೆರೆಟ್. ಬೋಳಾರ ತ್ರಿಶಾಲಿಕೆ ಪೂಜಾರಿನ 1ನೇ ನಂಬರ್ದಲ್ಲೂ ಅಡ್ಡಪಾಳ್ಯದಲ್ಲೂ ಚೆನ್ನೈ ಕೆರೆಟ್. ಕೋಟಿಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆರ್ಲೆಗೆ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲಿಕೆ ಪೂಜಾರನ 1ನೇ ನಂಬರ್ದರ್ಲೆಗೆ ಬಡ್ಕಳ ಹರೀಶರೇ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಾಳ್ಯದಲ್ಲೇ ಗಿಡಪೇರೆ. ಮಂದಾರ್ತಿ ಭರತ್ ನಾಯ್ಕೆರೆ ಬೋಳಾರ ತ್ರಿಶಾಲಿಕೆ ಪೂಜಾರಿನ 1ನೇ ನಂಬರ್ದ ಅಡ್ಡಪಾಳ್ಯದಲ್ಲೇ ಗಿಡಬೇರಿ. ನಾಬರ್ದ ಎಲ್ಲಿ ವಿಭಾಗ ನಾಬರ್ದ ಮಲ್ಲ ವಿಭಾಗದ ಇರ್ಲೇನು ಗಿಡ ಹೊಂದಿತ್ತದೆ.
ಓ ಬಿಟ್ರನಿ ರಡ್ಡು ಪಾಲ್ ದಕ್ಕಲಿತ ಗಂತುಳ್ಳೇರು ಹೊರ ಪಿರಪೋದು ಫಲ ಇಡೆ ಬರ್ರ ಗಂತಡೆ ಬತ್ತು ಉಂತಾವುಡು ಬಿಟ್ರಣ ಬರು ಹಾಂ ಹಾಂ ಬಲಿ ತಡ ಆಪುನಾಥ ಆತನು ಅಂದು ಹಾಂ ತಿರುವಳಿ ತಿರುವಳಿ ಬಲಿ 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 ಅಂದಂದು ರಡ್ಡು ಪಾದಕಲ ಉಂತಲ್ಲ ಅವರು ಉಂತ ಸಾಕಾರ ಕೊರ್ಲಿ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿರಿ ಕೋಟಿಕರ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರ್ಲೆಗೆ
ಹಲೋ ದಾದಾನಿಗೆ ಹಾಯ್ ಇತ್ತೆ ಆಯ್ಜಿ ಇತ್ತೆಲ್ಲ ಆಯ್ತಾ ಇದು ಎಂತ ಕತ್ ಮಾರ್ರೆ ಇತ್ತ ಬಿಡ್ರಾಣಿ ಬಿಡ್ರೇನಿ ಬಿಡ್ರೇನಿ ಬಿಡ್ರಾಣಿ ಬಿಡ್ರಾಣಿ ಇತ್ತ ರಡ್ಡ ಬಾದಕ್ಲ ಬಿಡ್ರಾಣಿ ಇದು ಬರೇನಿ ಬರೇನಿ ಪಿರ ಬರ್ರಜ್ಜಿ ಹಾಂ ಓ ಓ ಬಿಟ್ರ ಬಿಟ್ರ ಬಲಿ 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 ಪುತ್ತೂರು ಸರೋವರ ಅವಿ ಹರೀಶ್ ಶಾಂತಿ ನೆಲೆ ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬೋಳವರ ತ್ರಿಶಾಲ್ ಕೆ ಪೂಜಾರನ ಒಂಜ ನಂಬರ್ ದಡ್ಡ ಬಲ ಇದ್ದಿರಲು ಫೈನಲ್ದ ಸ್ಪರ್ಧೆ ಹಾಂ ಪೂರ್ತರ ಕರೆಕ್ಟ್ ಇರೋದು ನಾಯರ್ದಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ಸ್ಪರ್ಧೆಗಳು ಕಕ್ಕೆಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ ನೆರಳು ಚೆನ್ನೈ ಕೆರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದಲ್ಲೂ ಕೋಟಿಕೆರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕೆರೆ ಕಕ್ಕೆಪ್ಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ ನೆರಳಿಗೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ನಪ್ಪ ಗೌಡರ ನೆರಳಿಂಗಿಡ ಬೇರೆ ನಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದಮಲ್ಲ ಒಂದನೇ ನಂಬರ್ದಲ್ಲಿ ಗಿಡ ಬೇರೆ
ನೇರ್ಬಗಲಿ ಕಕ್ಕೆ ಬದವು ಪೆರೆ ವಿಜಯಣ್ಣ ಕಡೆಯೇತ ಸಾಲು ಪುತ್ತೂರು ಕೋಟಿ ಜನ ಜೋಡು ಕಡೆ ಕಂಬಳದ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರು ಕಂಡಡಪ್ಪನ ಈ ವರ್ಷದ ಹೊಸ ಆತಲ್ಲ నేను ಬೇಗ ಬಿಡಪ್ಪ. ಹಲೋ ರಡ್ಡು ಬಾಲ್ ದಕ್ಕಲ್ಲ ಹೊರ ಪಿರವು ಪೋದು ಬಲೆ ಬುಕ್ಕ ವಾ ಕಾರಣಗಳ ಪಿರವು ಪೋಯರಜ್ಜಿ ಲೈಟ್ ಪಾರ್ಟಿಗೆ ದುಬ್ಬು ಬಹುಮಾನ ವಿತರಣೆ ಆದವಳು ನೆಟ್ಟು ಹಲೋ ಎಲ್ಲಿಯ ಸಂಬಂಧ ಮಾತೇಳಿ ಪೆರ್ಗಾಲ್ದ ಕಕ್ಕೆ ಬದವುದ ಯಾರು ನೆಕ್ಕುದು ಅವರ ದುಂಬು ಬಂತೇನು ಕಕ್ಕೆ ಬದವು ಬಂಡ ಕಂಬಳದ ಒಂಜಿ ಯೂನಿವರ್ಸಿಟಿ ಇತ್ತಲೆಕ್ಕ ಮಾತ ವಿಭಾಗಲ್ಲ ಈ ಪದ ಬಿಡ ಜೈ ತುಳುನಾಡ ದಕ್ಕಲು ಜವನೇರು ಉಳ್ಳೇರು ಆ ಬಿಡ ಕಕ್ಕೆ ಬದವು ಪೆರ್ಗಾಲ್ ದಕ್ಕಲು ಉಳ್ಳೇರು ಊರ ನಮ್ಮಂದು ಪನ್ಪುಣ ಒಂಜಿ ಇತ್ತಂಡ ನಿನ್ನ ಬೇಗ ಬಿಡಲಿ ரெண்டு பால் தக்கல மல்ல மனசு மல்ತது ಬಲೆ ಗಂತಿಗೆ ಬಲೆ ரெண்டு பால் தக்கல ಗಂತು ಬಲೆ ವಾ ಕಾರಣಗಳ ಪಿರಾಬು ಎರಜಿ ದಯದೀದು ಆತ ಅವು ಬೂಜಿ ಬೇರೆದಾಯ್ತು ದೋಜಾಯಿನ ಅದು ரெண்டு தோஜா பேர் ஒஞ்சி தோஜா பேர் அவ ஒட்டிಗೇನಾ ಸರಿ ಹತ್ತಿ ಒಂಜಿ ಬಿಡ ತಗಲು ಮೂಜಿ ಬೇರೆ ತೋಜಾ ಏನು ದಾದ ಅಂದ್ರೆ ರೆಂಡತ್ತು ಮೂಜಿ ಒಂಜಿಗೆ ಒಂದುಲ ಮುಖಜಿಗೆ ಎರಡುಲ ಡಿಪ್ಪು ಡಿಪ್ಪು ಸೆನ್ಸರ್ ಪಾಸ್ ಆಯ್ರೆ ಒಂಜಿ ಕಜೋ ಬೇಜಾರು ಬಿಡೋದು ಮತ್ತೆ ನಾವ ಈ ಬಿತ್ತರೆ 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 ಬಲ ಬಿತ್ತರೆ ಬಲ ಬಿತ್ತರೆ ಬಲ ಚೇರ್ ಬಲಿತಾನೆ ಏನು ಅತಿ ಜಾಸ್ತಿ ಚೇರ್ ಬಲಿತಾರ ಬಹುಮಾನ ದೀತರ ಸ್ವಲ್ಪ ಚೇರ್ ಪೂರ ಬಲಿತಾನೆ ಏನು ನೆಲಟ್ಟಿದ್ದೀರಿ ನೆಲಟ್ಟಿ ಏನಿದ್ದೀರಿ ಪೂರ ಚೇರ್ ಬಿತ್ತೇ ಉಳ್ಳೇರಿ ಅದು ಮತ್ತೊಂದು ಅಡಿ ಮಾಡಿ ಬಿಡ್ಪೇರಿ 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 ಬಿಡಿಯನ್ನೇ ಬರ್ತೀರಿ ಬಲೆ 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 ದಮನ ದಮನ ಬಲೆ ಬಲೆ ದಿಗ್ಲು ಬಿಡೋದು ಕುಳ್ಳು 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 ಬಿಡಿಯ ಬಿಡಿಯರಿ ಬಿಡಿಯರಿ
ಗಂಟೆ ದುಬ್ಬು ಮಾಡ್ತೀವಿ 2 ಬಾಲ್ ತಗಲ್ಲ ಗಂಟೆ ದುಬ್ಬು ಬೈರವಲ್ಲಿ ಅಜಿತೇರ್ನ ಬರವಾದ ಒಂದು ಯಾರಕ್ಕೆಲ್ಲ ರಿಯಾಯಿತಿ ಅಜಿತೇರ್ನಲ್ಲಿ ಕೊಡುಂಜಿ ರಿಯಾಯಿತಿ ಹಾಂ ನನಗೆ ಅಜಿತಣ್ಣ ಹಾಂ ಇತ್ತ ಉಂಟು ತೊಟ್ಟೆ ತೊಟ್ಟೆ ದುಬ್ಬಿತ್ತು ಇತ್ತೆಲ್ಲ ಉಂಟು ಹಾಂ ಬಿತ್ತನೆ ಬಲೆ ಬಲೆ ಚೆನ್ನಾಗಿ ತಗಲು ಬಲೆ ಅವು ಏನು ಅಲ್ಪ ಹಾಂ ಪಿದಾಯ ಕಡಬಲೆ ಹಾಂ ಹುಳಿಯರ ಒಂಜಿ ಜಾಗಡೆ ನೆಲ ಯಾರ ಬಲ್ಲ ಯಾರನ ಬಲೆ ಉಡುಪೇರು ಓ ಬುಡ್ಡೇನೆ ಬರಡು ಬುಡ್ಪುಣ ಅಂತಡಿ ಇತ್ತಡ್ಡು ಉಜ್ಜಿ ಬಾಲ್ದಕ್ಕಳು ಚೂರು ನಡಪ್ಪಾಯರು ಅವು ಬಲ್ಲಿ ಅದಕ್ಕೆ ಅಜಿತಾನೆ ಒಪ್ಪಿಯಾರ ಸಾಧ್ಯನೇ ಇದ್ದಿ ಬಲೆ ಚೆನ್ನಾಗಿ ಅರ್ಥಗಲ್ಲ ಬಲೆ ಒಂಜಿ ಇರಂದೆ ಓ ಇರ್ನ ಈ ರೆಡ್ ಲೈಟ್ ಆಯ್ತು ಅಂದಿದ್ದೆ ಉತ್ತವಳು ಅರ್ನ ರೆಡ್ ಜೋಡು ದಕ್ಕದು ಬೋತು ಜೋಡು ಅವಳು ಬರೀ ಇಟ್ಟುಂಡು ಮಿತ್ತಪಡಿ ಇಟ್ಟುಂಡಿಗೆ ಎರಕೊಂಡದಿತ್ತು ಹಾಂ ಸ್ಟೇಜ್ ದಲ್ಪ ಉಂಡಿಗೆ ಸ್ಟೇಜ್ ದಲ್ಪ ಅಡಿಗೆ ಸರಿ ಮಲ್ಪ್ಲೆ ಲೈಟ್ ಮಾಡಿ ಆಯ್ಕೆ ದುಡ್ಡು ಲೈಟ್ ಮಾಡಿನೇ ಇಜ್ಜಿ
ಹಲೋ ಹಲೋ ಆಯ್ತು ಹೇಳತ್ತೆ ಆಪಣ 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 ಅಪ್ಪಣ ಅಜ್ಜನ ಅಡಿಗೆ ಸರಿ ಅಜ್ಜನ ಸುಧಣ್ಣ ಓ ಶುರು ತೋರಿಸದ ನಾವರದ ಮಲ್ಲ ವಿಭಾಗದಲ್ಲಿ ನಮನಿ ಗಿಡದ ಬಹುಮಾನ ಪಡೆತಾನೆ. ಮೂಜನೇ ವರ್ಷದ ಇರು ಪೆರಂಗಲ್ದೇರು ಗಿಡದಲ್ಲಿ ನಮನಿ ಬಹುಮಾನ ಪಡೆತಾನೆ. ಫೈನಲ್ ಸ್ಪರ್ಧೆನ ಮೂಜೇ ಮಿನಿಟ್ ಬಿಡ್ತಾಯಿನಿ ಒಂಜಿ ಪೆಟ್ಲ ಹಾಕರಿಜ್ಜಿ ಒಂಜಿ ಸುತ್ತಲ ತಿರ್ಗ ಒಂದು ಗಿಡದಲ್ಲಿ ಮೆಡ್ಲ ಹಾಕರ ಬಂದು ತಡ ಬಡದೇ ಒಂಜಿ ಕಾನ್ಫಿಡೆನ್ಸ್ ಒಂಜಿ ಕೋಟಿಕರ ಬೆಳಿಪಾಡಿ ಕೈಪಗೆ ಚೆನ್ನೈಕರ ಕಕ್ಕಬದ ಪೆರಂಗಾಲ್ದಾಗಲಿಗೆ ಉತ್ತಾಳೆ ಬಣ್ಣಲು ಉತ್ತಾಳೆ ಉತ್ತೋಡು ಒಂಜಿ ಬಾಟ್ಲಿ ಉಂಡು ಒಂಜಿ ಬಾಟ್ಲಿ ನಡೂ ಕರೆಕ್ಟ್ ಉಂಡು ಬಾಟ್ಲಿ ದೆಪ್ಪರ ಬತ್ತೆ ಪಾರ್ ದುಂಬಗೆ ಏರು ಗಿಡ ಅವ್ರನ್ನ ಯಾವಡು ಆತ್ಮೆಲ್ಲ ಪಾರ್ನ ಬಾರಿ ಹದ್ದೆ ಮುಟ್ಟದಿಯೇ ಬಕ್ಕರ ದೂರ ಪಾಡುವೇಟ ಬರ್ಪೇರು ಸೇರಿ ಗಿಡದಲ್ಲಿ ಏತು ಪದ್ರ ಅವನು ತುಳಿ ಉತ್ತೋಡು ದಿಕ್ಕಲು ಕೋಟಿಗಾರ ತಗಳು ಉತ್ತವಡು ನಡಪೋರ್ಚಿ ದಾಮಣ್ಣ ಬುಡ್ಕ ಉಜ್ಜಿ ನಾನು ಬುಡ್ಕ ಸರಿ ಮಾತ ಕರುಣಾಕರ್ ಅವರು ಬರಬೇಕು.
ಸರ್ ದಾಖಲೆ ನಮೂದಿಸೋಡು ಸರ್ ಅಂದ ಅಭಿರಾಮ್ ಫ್ರೆಂಡ್ಸ್ ಆಗಲಿ ಕೊರ್ಪುಣಂಚಿನ ಅತಿ ವೇಗದ ಓಟಗಾರಿ ಪ್ರಶಸ್ತಿ ನಿತ್ತ ಪುತ್ತೂರುದ ಸರಿ ಅತಿ ವೇಗದ ಓಟಗಾರಿ ಪ್ರಶಸ್ತಿ ಏರಿಗೆ ತಿಕ್ಕಿದ್ದೀನಿ ಸರ್ ಹಲೋ ಪುತ್ತೂರ್ದ ಕೂಟದ ಅತಿ ವೇಗದ ಓಟಗಾರಿ ಅಭಿರಾಮ್ ಫ್ರೆಂಡ್ಸ್ ಅಲ್ಲಿ ಕೊರ್ಪುಣಂಚಿನ ಪ್ರಶಸ್ತಿ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿಗೆ ಹಾಂ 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 11.20 ಪುತ್ತೂರ್ದ ಕರೆಕ್ಟ್ 11.20 ಕೆಡುತ್ತಿನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಪುತ್ತೂರ್ದ ಕೂಟದ ಅತಿ ವೇಗದ ಓಟಗಾರಿ. ಮುಪ್ಪತ್ತೆರಡನೇ ವರ್ಷದ ಪುತ್ತೂರ್ದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದರು ಬಾರಿ ಪೊರ್ಲಾದ ನಡತೊಂದು ಬತ್ತನ ಸಂತೋಷ ಸಂಭ್ರಮ ಇನಿ ಅಧ್ಯಕ್ಷರನ್ನ ಮೋನೆಡ್ಲ ತೋಜುಂಡು ಮಾತೆರ್ನಲ್ಲ ಇಡೀ ಕಂಬಳದ ಅಭಿಮಾನಿ ನಕಲ್ನ ಕಂಬಳ ಸಮಿತಿ ಸದಸ್ಯರ ನಕಲ ಮೋನೆಡು ತೋಜುನೇನು ನಮ್ಮ ಅತಿ ಸಂತೋಷಡು ತೂವೊಂದುಲ್ಲ ತೀರ್ಪುಗಾರ ಮಂಡಳಿ ದಕ್ಕೆಲ್ಲ ವೇದಿಕೆ ಬರಡು ಬಹುಮಾನ ಪಡೆಯಿನ ಎರ್ಲಿನ ಯಜಮಾನ್ರ ನಕಲು ಇರುತ್ತ ಗಿಡತ್ತ ನಕಲು ತೀರ್ಪುಗಾರ ಮಂಡಳಿ ದಕ್ಕಲು ಮಾತೆಲ್ಲ ಒರ್ಮೈತದ ಮಾತ ಭಿನ್ನೆರ ನಕಲು ನಿಗಲೇ ಕಾತೊಂದುಲ್ಲ ಪುತ್ತೂರ್ದ ಕೂಡ ಅತಿ ಪೊರ್ತುಂಡು ಮುಗಿತಿನ ಪಂಡ ಸಂಭ್ರಮ ನಂಗೆ ಮಾತ್ರೆಗಳುಂಡು ಮಾತೆಲ್ಲ ಬತ್ತದು ಮಿತ್ತ ಚಾವಡು ಒರ್ಮೈತದ ಪಾಲು ಪಡೆಯೋಡು ಪಂಡದು ಅತಿ ಗೌರವಡು ನಿಗಲ ಪುತ್ತೂರು ಕಂಬಳ ಸಮಿತ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಅಧ್ಯಕ್ಷನ ಪರವಾದ ಚಂದ್ರಾಶೆಟ್ನ ಪರವಾದ. ತೀರ್ಪುಗಾರ ನಕಲು ಮಾತೊರ ಮಿತ್ತ ಚಾವಡಿ ಬರಡು ರಾಜುವಣ್ಣೆ ಗುಣಪಾಲ ಕಡಂಬೇರು ವಿಜಯಕುಮಾರ್ ಕಂಗಿನಮನೆ ರವೀಂದ್ರಣ್ಣೆ ಮಾತೆರ್ಲ ತೀರ್ಪುಗಾರ ಮಂಡಳಿ ಪುದಾರಿತ್ತಾಗಲು ಮಾತೆರ್ಲ ಮಿತ್ತ ಚಾವಡಿ ಬರಡು ಪಣ ನಿಖಿಲ್ದ ಕೇಳೊಂದುಲ್ಲೆ ಅಂತನೇ ಸ್ಕೈ ವ್ಯೂದ ರತ್ನಾಕರ್ನ ಮಿತ್ತ ಚಾವಡಿ ಬರಡು ಆ ಭಾಗಡು ಇರು ಉಡುಪೋನಲ್ಪ ಸಹಕಾರ ಮಲ್ತನ ಅಪ್ಪು ಯಾನೆ ವಲೇರಿಯನ್ ಡೇಸ ಅಜಿತ್ ಕುಮಾರ್ ಜೈನ್ರು ಅಂಚ ಮಾತೆರ್ಲ ಆ ಭಾಗಡು ನಂಗೆ ಸಹಕಾರ ಕೊರ್ನ ಮಾತೆರ್ಲ ಒರ್ಮೈತದ ಮಿತ್ತ ಚಾವಡಿ ಬರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ
ದಾಖಲೆದ ವ್ಯವಸ್ಥೆಯನ್ನು ಮಲ್ತೊಂದು ಪುನಃ ನಗರಿ ಸಂಕಲ್ಪ ಸಿಟ್ಟರು ಕಾರಣ ಒಟ್ಟಿಗೆ ಪುನಃ ಮಾತ ದಿನೇಶರಿ ಮಾತಿರ್ಲ ಬರವಣಿಗೆದ ವ್ಯವಸ್ಥೆಯನ್ನು ಮಲ್ತೊಂದು ಪುನಃ ಮಿತ್ತ ಚಾವಡಿ ಬರಡು ಇರ್ಲಿನ ಗಿಳ್ತನ ಇರ್ಲಿನ ಯಜಮಾನ್ರ ನಕಲು ಐತೊಟ್ಟಿಗೆ ಪಾರ್ ನಕಲು ಮಾತ 32ನೇ ವರ್ಷದ ಕೂಟೋಡು ಸಂತೋಷ ಸಂಭ್ರಮಡು ನಮ್ಮ ಬಹುಮಾನ ವಿತರಣೆ ಮಾಡಿ ಪಾಲು ಪಡೆಯುವರೆ ಮಿತ್ತ ಚಾವಡಿ ಬರಡು ಪನ್ನಿಕ್ಲ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯ ಬಂಧುಲೆ, ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ಆಶೀರ್ವಾದೋಡು ಪ್ರತಿ ವರ್ಷ ನಡತಲೇಕನೆ ಈ ವರ್ಷದ 32ನೇ ವರ್ಷದ ಪುತ್ತೂರದ ಕೂಟ ಅತಿ ಪರ್ಲುಡು ನಡತಂದು ಸಂತೋಷ ನಡತನ ಪನ್ಪುನ ಸಂತೋಷ ನಂಗೆ ಮಾತೆರೆಗಳುಂಡು. ಈ ಸಂತೋಷನ ಪಟ್ಟೊಂದು ಸಂಭ್ರಮನು ಆಚರಿಸೊಂದು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪಾದುಗ ಅರ್ಪಣೆ ಮಲ್ತೊಂದು
ನಮ್ಮ ಇಣಿತ ಬಹುಮಾನ ವಿತರಣದ ಅಂಚನೆ ಸಮಾರೋಪ ಸಮಾರಂಭದ ಪುತ್ತೂರದ ಕೂಟಡು ಭಾಗಿಲಾದುಲ್ಲ ಸುರುಕಾದು ನಮ್ಮ ತೀರ್ಪುಗಾರನಕ್ಲೇನು ಮಾತೆರ ಸ್ವಾಗತ ಮಂತುನರ ಮಾತ ಇಣಿತ ಮುಖ್ಯ ಭಿನ್ನರ್ನಕ್ಲೇನಿ ಅಧ್ಯಕ್ಷತೆಯನ್ನು ವಹಿಸೋಣ ಮಲ್ಲಿಕಾ ಪಕಲೇರು ಅಂಚನೆ ಮಾತ ಮಿತ್ತ ಚಾವಡಿಡು ಉಪಸ್ಥಿತಿರುಪುಣ ಮಾತ ಗಣ್ಯಾತಿ ಗಣ್ಯರೇನು ಮಾತೆರನ್ನ ಈ ಸಂದರ್ಭಡು ಈ ಸ್ವಾಗತ ಮಲ್ತೊಂದು ಇನಿ ನಮ್ಮ ಪ್ರಧಾನ ತೀರ್ಪುಗಾರರು ಗುಣಪಾಲ ಕಡಂಬ ಮೂಡಬಿದ್ರೆ ಕಡಂಬೇರು ಪಂಡ ಒಂಜಿ ಆ ಪಾತೆರ ಆ ಸ್ವರ ಆ ದೇಕಿ ಆ ದುನ್ನ ನನ್ನ ಮಾತೆರನ್ನ ಪ್ರೀತಿದೆ ಕೊಂಡಾಡೊಂದು ಅರೇನು ಅತ್ಯಂತ ಗೌರವಪೂರ್ವಕವಾದ ಈ ವೇದಿಕೆಗೆ ಲೆತ್ತೊಂದುಲ್ಲ ಅರೆಗೆ ಶಾಲದ ಮಾನದಿಗೆ ಮಲ್ಪೇರೆ ಚಂದ್ರಸನ್ನಿ ಕಾತೊಂದುಲ್ಲೇರು ಅಂಚನೆ ತೀರ್ಪುಗಾರರ ಸಂಚಾಲಕರೈನ ಎನ್ ವಿಜಯಕುಮಾರ್ ಕಂಗಿನ ಮನೆ ಅರ್ಲ ಬತ್ತದು ಈ ಒಂದು ಪ್ರೀತಿದ ಶಾಲನ ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಎಂಕಲ್ನ ರಾಜುವಣ್ಣೆ ಎಡ್ತೂರು ರಾಜು ಶೆಟ್ರು ಎಡ್ತೂರು ರಾಜುವಣ್ಣೆ ಪಂಡ ಪುತ್ತೂರು ಕಂಬಳ ಸಮಿತಿದ ಒಂಜಿ ಸದಸ್ಯನ ಒಂಜಿ ಎಂಕಲ ಮಾತೆರ್ನಲ ಒಂಜಿ ಹಿರಿಯತ್ವದ ಸದಸ್ಯರನ್ನ ಎನ್ನುವುದಿಲ್ಲ ಆರ್ಲ ಬತ್ತದು ಚಂದ್ರನಡ ಶಾಲದ ಮಾನಾದಿಗೆನ ಪಡೆಯೋಡು ಈರ್ನ ಆ ಜವಾಬ್ದಾರಿ ಆ ಪಾತ್ರೆಗಳು ಆ ಮಾರ್ಗದರ್ಶನ ಎಂಕಲೆ ಮಾತ ಸಹಕಾರಿ ಆತನ ಪನ್ಪಣ ಪಾತ್ರೆಯನ್ನು ಪಟ್ಟೊಂದು ಅರೆಲ್ಲ ಈ ಸಂದರ್ಭ ಮಾನಾದಿಗೆ ಮಲ್ತೊಂದಿಲ್ಲ ಅಂಚನೆ ಎಂ ಸುಧಾಕರ್ ಶೆಟ್ಟಿ ಮುಗೇರೋಡಿ ಎಂ ನಿರಂಜನ್ ರೈ ಮಠಂತ ಬಿಟ್ಟು ಶ್ರೀ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಶ್ರೀಯುತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರ್ಲ ಅರ್ಲ ಬರಡು ಅಂಚನೆ ಆ ಭಾಗೋಡು ನಂಗೆ ಎರು ಬುಡ್ಪೋನಲ್ಪ ಸಾಕಾರ ಮಲ್ಪುಣ ಅಪ್ಪು ಯಾನೆ ವೈಲೇರಿಯನ್ ಡೇಸ ಅಲ್ಲಿಪಾದೆ ಸುಧೀಶ್ ಕುಮಾರ್ ಆರಿಗ ಭಂಗಾಡಿ ಅಜಿತ್ ಕುಮಾರ್ ಜೈನ್ ಇದು ಮುಕಲ ಬತ್ತದ ಈ ಮಾನಾದಿಗೆಯನ್ನು ಪಡೆಯೋನೋಡು ಜನಾರ್ದನ್ ನಾಯ್ಕ್ ಕರ್ಪೆ ವಿಶ್ವನಾಥ್ ಪ್ರಭು ಶಿರ್ವ ಇರ್ಲೇನು ಬುಡ್ಪೋನಲ್ಪ ಉದ್ಘೋಷಕರಾದ ಕೆಲಸ ಕಾರ್ಯ ಮಲ್ಪುಣ ಶ್ರೀಯುತ ಶೀನ ಶೆಟ್ಟಿ ವೀರಕಂಬ ಹಿರಿಯರು ಶ್ರೀಯುತ ಉಮೇಶ್ ಕರ್ಕೇರ ಪುತ್ತೂರು ಶ್ರೀ ಮಹಾವೀರ ಜೈನ್ ಕಜೆ ವೇಣೂರು ಪ್ರಕಾಶ್ ಕಜೆಕಾರು ಸುರೇಶ್ ಲಾಡಿ ಆರ್ಲ ಬತ್ತದು ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ಶ್ರೀಯುತ ಸುದೀಪ್ ಸಿರ್ಲಾಳು ಶ್ರೀಯುತ ಪದ್ಮನಾಭ ರೈ ಕಂಪದ ಬೈಲು ಅಶ್ವಥ್ ಕೆಲ್ಲಪುತ್ತಿಗೆ ಬರವಣಿಗೆ ಬುಕ್ಕ ದಾಖಲೆ ನಿರ್ವಹಣೆ ಮಲ್ಪನ ಸಹಕಾರ ಮಲ್ಪನ ಹಿರಿಯರು ಸಂಕಪ್ಪ ಶೆಟ್ಟಿ ನಗರಿ ಶ್ರೀ ದಿನೇಶ್ ಕಕ್ಕೆಪದವು ಶ್ರೀಧರ ಆಚಾರ್ಯ ಸಾನೂರು ಮುಕುಲ ಬರೋಡು ಸುಧನ್ನ ಈತಿ ಜನ ರೆಟ್ಟು ಬರೀನಾತ ಗಂತಡು ಸಹಕಾರ ಮಲ್ಪನಲ್ಪ ನಂಗೆ ಸಹಕಾರ ಮಲ್ಪನಕ್ಕಲು ಸುದರ್ಶನ್ ನಾಯ್ಕ್ ಕಂಪ ಶ್ರೀ ಸಚಿನ್ ಸರೋಳಿ ಸಚಿನ್ ಸರೋಳಿ ಶ್ರೀ ಪ್ರೇಮಾನಂದ ನಾಯ್ಕ್ ಶ್ರೀ ನವೀನ್ ಚಂದ್ರ ನಾಯ್ಕ್ ಬೆದ್ರಾಳ ಶ್ರೀ ದಿನೇಶ್ ಶೆಟ್ಟಿ ಬರಮೇಲು ಶ್ರೀ ಯತೀಶ್ ಶೆಟ್ಟಿ ಬರಮೇಲು ಶ್ರೀ ರಾಜೇಶ್ ನೆಲ್ಲಿಕಟ್ಟೆ ಜತಿನ್ ನಾಯ್ಕ್ ಕಂಪ ಶ್ರೀ ಕಿಶನ್ ನಾಯ್ಕ್ ಸರೋಳಿ ಪರತೂಪನಲ್ಪ ನಂಗೆ ಸಹಕಾರ ಮಲ್ತ ನಕಲು ಸದಾಶಿವ ಸಾಮಾನಿ ಸಂಪಿಗೆದಡಿ ಶ್ರೀ ಪದ್ಮನಾಭ ಪಕ್ಕಳ ಕುಂಡಾಪು ಶ್ರೀ ಗೋಪಾಲ ಶೆಟ್ಟಿ ಮಲ್ಲಿಗೆ ಮುಕ್ಕಲ್ಲ ಬತ್ತದು ಮಾನಾದಿಗೆ ಶಾಲನ ಪಡೆಯೋನೋಡು ಅಂಚನೆ ಮಂಜೊಟ್ಟಿ ನಿರ್ವಹಣೆ ಮಲ್ಪನ ಅಲ್ಪ ಶ್ರೀ ಗಣೇಶ್ ರಾಜ್ ಬಿಳಿಯೂರು ಶ್ರೀ ವಿಕ್ರಮ್ ಶೆಟ್ಟಿ ಅಂತರ ಶ್ರೀ ಶಿವಪ್ರಸಾದ್ ರೈ ಮಠಂತ ಬಿಟ್ಟು ಶ್ರೀ ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲು ಶ್ರೀ ಚಂದ್ರಹಾಸ ಶೆಟ್ಟಿ ಬನ್ನೂರು ಶ್ರೀ ಸುಶಾಂತ್ ಶೆಟ್ಟಿ ಮುಕ್ಕಲು ಬತ್ತದು ಈ ಮಾನಾದಿಗೆದ ಸುಮೀತ್ ಶೆಟ್ಟಿ ಶ್ರೀ ದಾಮೋದರ ಶೆಟ್ಟಿ ಮಠಂತ ಬಿಟ್ಟು ಬರೋಡಣ್ಣ ಮತ್ತು ಮಾನಾದಿಗೆದ ಶಾಲನ ಪಡೆಯೋನೋಡು ನೀರಾವರಿ ನಿರ್ವಹಣೆ ಮಲ್ಪನಲ್ಪ ಸಹಕಾರ ಮಲ್ದಿನ ಶ್ರೀ ಸುದೇಶ್ ನಾಯ್ಕ್ ನೆಲ್ಲಿಕಟ್ಟೆ ಸುದೇಶ್ ನಾಯ್ಕರು ಶ್ರೀ ಶಶಿಕುಮಾರ್ ನೆಲ್ಲಿಕಟ್ಟೆ ಜನಾರ್ದನ ಬಂಗೇರ ಶ್ರೀ ಸುಂದರ ಪರ್ಲಡ್ಕ ಶ್ರೀ ರಾಜೇಶ್ ಶೆಟ್ಟಿ ಮಠಂತ ಬಿಟ್ಟು
ಅಂಚನೆ ಎರ್ಲೆನ ಯಜಮಾನ್ರ ನಕಲೆಗೆ ಗೌರವ ಮಲ್ತೊಂದಿಪ್ಪುನಲ್ಪ ಅಕ್ಲ ಜಪ್ಪುನಗ ಸಹಕಾರ ಮಲ್ತೊಂದಿತ್ತಿನ ಶ್ರೀ ರಂಜಿತ್ ಬಂಗೇರ್ರೆ ಬುಕಾರ್ನ ಟೀಮು ದಕ್ಕಲು ಶರತ್ ಓ ಬುಕ್ಕಾಗೇನಾ ಇನಿತ್ತ ಈ ಪೊರ್ಲುದ ಮುಗಿತಲ್ಲದ ಲೇಸಡ್ ಸ್ವಾಗತ ಮಲ್ತದು ಪ್ರಾಸ್ತಾವಿಕಾದ ಪಾತ್ರರೊಂದು ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲೆ ಮುಪ್ಪತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ ಕಂಬಳ ಮಾಲಿಂಗೇಶ್ವರ ದೇವರ ಮಾವು ಗದ್ದೆಡು ಕೋಡೆ ಕಾಂಡೆ ಉದ್ಘಾಟನೆ ಆದ ಇನಿ ಬಯ್ಯಾನಾಗ ನಮ್ಮ ಕಂಬಳಕೂಟ ಮುಕ್ತಾಯ ಹಂತಡುಲ್ಲ ಈ ಕಂಬಳಕೂಟ 31 ವರ್ಷ ಗುದುಂಬು ಇತ್ತ 32 ವರ್ಷ ಗುದುಂಬು ದಿವಂಗತ ಎನ್ನ ಆತ್ಮೀಯರಾಯನ ಜಯಂತ್ ಕುಮಾರ್ ರೈ ದಿವಾಕರ್ ರೈ ಮಾತ ಕೆಲವು ಜನ ಹಿರಿಯರನ್ನ ಮುಖಾಂತರಡು ವಿನಯ್ ಕುಮಾರ್ ಸ್ವರಕ್ಕೆ MLA ದೀಪನಗ ಪ್ರಾರಂಭವಿನ ಈ ಕೋಟಿ ಚೆನ್ನೈ ಕಂಬಳಕೂಟ 32 ವರ್ಷ ಪೂರೈಕೆ ಮಲ್ತನು ಕೋಡೆ ಕಾಂಡೆ ಕಂಬಳಕೂಟದ ಉದಿಪನ ಲೇಸು ಪೂರ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ನಟ್ಟೊಂದು ನಾಗ ದೈವಗಳ ಆಶೀರ್ವಾದ ನಟ್ಟೊಂದು ಗಣಪತಿ ಹೋಮ ಮಲ್ತದ ಈ ಕಾರ್ಯಕ್ರಮ ಕೋಡೆ ಕಾಂಡೆ ಪ್ರಾರಂಭ ಮಾಡಿ ಬೈಯಾಗ ಸಭಾ ಕಾರ್ಯಕ್ರಮ ಮಾಡಿ ಆಯ್ತು ನಡುಟೊಂಜಿ ನಮ್ಮ ಪ್ರಪ್ರಥಮ ಬಾರಿಗೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಒಂಜಿ ಭಾರಿ ಪೊರ್ಲುಡು ನಡತನು ಇನಿ ಬೈಯಾಗ ಇತ್ತ ಈ ಪೊರ್ತುಗು ನಮ್ಮ ಕೂಟ ಮುಕ್ತಾಯ ಹಂತೊಡುಲ್ಲ ನಮ್ಮ ಇತ್ತೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮಡುಲ್ಲೆ ಈ ಕಂಬಳಕೂಟ ಯಶಸ್ವಿಯಾದ ನಡಪೋಡುನಾಂಡ ಮಾಂತೆನಲ ಸಹಕಾರ ವಿನಯ್ ಕುಮಾರ್ ಸ್ವರಕೆ ಇಪ್ಪು ಶಕುಂತಲಾ ಶೆಟ್ಟಿ ಇಪ್ಪು ఒక ನಮ್ಮ ಉತ್ಸಾಹಿ ತರುಣಿ ನಿನ್ನ ಸಹೋದರಿ అయిన ಅಶೋಕ್ ಕುಮಾರ್ ರೈಕಲ ಸಹಕಾರಡು ಈ ಕಂಬಳಕೂಟ ಯಶಸ್ವಿಯಾದ ನಡೆದು ಬರ್ತನು ಈ ಕೂಟ ಇನಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ನಮ್ಮ ಧಾರ್ಮಿಕ ಪರಿಷತ್ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಆಯ್ನ ಎನ್ನ ಸಹೋದರಿ ಮಲ್ಲಿಕಾ ಪಕ್ಕಲರೇಣ ಇರು ಈ ಕಾರ್ಯಕ್ರಮ ಬೋರ್ಡು ಪಣ್ಣದ ಕೇಂದ್ರಿತ ಆರು ಸರಿಯಾಯಿನ ಸಮಯ ಬತ್ತದ ಮೂರು ವೇದಿಕೆ ಉಳ್ಳೇರು ಆರಿಗೆ ಕಂಬಳ ಸಮಿತಿ ಪರವಾದ ಮಾಂತೆನಲ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸುಳ್ಳೆ ಅಂಜನೆ ಈ ಕೂಟಗೂ ಎನ್ನ ಆತ್ಮೀಯರಾಯಿನ ಹಿಂದೂ ಮುಖಂಡರಲ್ಲ ರಾಜಕೀಯ ಧೂರಣಿರಲಾಯಿನ ಅರುಣ್ ಕುಮಾರ್ ಪುತ್ತಿಲ ಬೈದುಲ್ಲೇರು ಆರೆಗ್ಲ ನಮ್ಮ ಕಂಬಳ ಕೂಟದ ಪರವಾದ ಮಾಂತ ಜನಕಲ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ ಕೊರಿಯ ಭಾರಿ ಮಲ್ಲ ಉದ್ಯಮಿ ಮಾಂತೇನಲ ಭಾರಿ ಒಂಜಿ ತೆಲಿಕೆದ ಮೋನೆಡು ಸ್ವಾಗತ ಮಲ್ಪನಂಚಿನ SLVದ ಮ್ಯಾನೇಜರ್ MD ಆಯ್ನಂಚಿನ ದಿವಾಕರ್ ದಾಸರು ನಮ್ಮ ವೇದಿಕೆ ಉಳ್ಳೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಮಾಂತ ಪುತ್ತೂರದ ಜನತೆ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ ಅವತ್ತಂದೆ ಈ ಕೂಟೋಡು ಎಂಕಲ್ನ ಭಾರಿ ಆತ್ಮೀಯರು ಒಂಜಿ ಟೈಮ್ ಕೂಡ ಬೇರೆ ಈಶ್ವರ ಭಟ್ರು ಪಂಡೇರು ಕೆಲವು ತಗ್ಲು ತಮಾಷೆ ಮಲ್ತೇರು ಆಂಡ್ ನನ್ನ ಕಂಬಳ ಪುತ್ತೂರದ ಉಂತುನು ಅನ್ನೆ ಮುತ್ತಪ್ರೈಕ್ಲು ತೀರ್ಪೋಯ್ದಕ್ಕ ಈ ಕಂಬಳ ಕೂಟ ಉಂತುನದು ಪಂಪನ ಟೈಮ್ಡು ಉಮೇಶ್ ನಾಡಾಜೇರು ಭಾರಿ ಮಲ್ಲ ಎಂಕ್ಲ ಆತ್ಮೀಯರ್ಲ ಒಲಿ ಮುಕ್ಕೊರಿಯಾಗ ಸಹಕಾರ ಮಲ್ಪನಾರು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ಮಾಂತೆರೆಗಳ ಸಹಾಯ ಮಲ್ಪನ ಅಂಚಿನ ಉಮೇಶ್ ನಾಡಾಜೇರು ನಮ್ಮ ಭಾರಿ ಆತ್ಮೀಯರು ಆರು ನಮ್ಮ ಪಂಡೇರು ಈ ಅನ್ನ ಚಂದ್ರಸನ್ನ ಈ ಕಂಬಳ ಕೂಟ ಒವ್ವೇ ರೀತಿ ಅಲ್ಲ ನಡಪೋಡೋದು ಪಂಡದು ನಮಕ್ ಬೆರಿ ಸಹಾಯ ಅದು ಉಂತುನಾರು ಉಮೇಶ್ ನಾಡಾಜೇರು
ಆರು ಈ ಕೂಟೋಡುಳ್ಳೇರು ಆರೆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಎನ್ನ ವೈಯಕ್ತಿಕ ಪರವಾದ ಮಾತನ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಬೊಕ್ಕ ನಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯ ಆಯ್ನ ಕೃಷ್ಣವೇಣಿ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಯಾನು ತುಂಬ ಪಂಡಿತೆ ಈಶ್ವರ ಭಟ್ರೆ ಈ ಸರ್ತಿ ಕಾಂಗ್ರೆಸ್ ಗೌರ್ಮೆಂಟ್ ಬತ್ತಂಡ ಏರು MLA ಅಂಡಲ ಈರೇನು 100% ಎಂಗ್ಲ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮಲ್ಪೋದ ಪಂಡಿತ ಐದು ಬೊಕ್ಕ ಅಶೋಕ್ ರೈಕ್ಲು ಬೇರೆ ಮಾತೇರ್ನ ಒಂಜಿ ಒತ್ತಾಯದ ಇತ್ತನು ಕೃಷ್ಣ ಬೇರೆ ಈಶ್ವರ ಭಟ್ರೇನು ದೇವಸ್ಥಾನ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮಲ್ಪೊಡು ಆರು ಭಾಷಣಡು ಕೂಡ ಪಂತೇರಿ ಎಂಗೆ ಭಾಗ್ಯ ಬಂಡ ಯಾನು ಈ ಕಂಬಳಡು ದುಂಬುಡ್ದೇ ಕೆಲಸ ಮಂತೋಯ್ತೆ ಬುಕ್ಕ ಆರೆಗೆ ನಮ್ಮ ಕಂಬಳ ಕೂಟಡು ಕೋಶಾಧಿಕಾರಿ ಆಪಣ ಯೋಗ ಬತ್ತನು ಐದು ಎಂಕ್ ಮಾತ ಒಂಜಿ ಬನ್ನೂರು ಸೊಸೈಟಿದ ಅಧ್ಯಕ್ಷ ಆಪಣ ಅವಕಾಶ ತಿಕ್ಕೊಂಡು ಈ ಸರ್ತಿ ಎಂಕ್ಲ ದುಂಬುಡ್ದೇ ಮಲ್ತನ ಎಂಕ್ಲ ಸಂಪ್ರದಾಯ ಪ್ರಕಾರ ನಮ್ಮ ಕಂಬಳ ಕೂಟವನ್ನು ಏರು ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯಾಗಲು ಅಗ್ಲಡ ಒಂದು ಉದ್ಘಾಟನೆ ಮಲ್ಪವಡು ಒಂಜಿ ಎಂಗ್ಲ ತೀರ್ಮಾನ ಮಲ್ತಿತ್ತೆ ಆ ತೀರ್ಮಾನದ ಪ್ರಕಾರ ಪಂಜುಗುಟ್ಟೆ ಈಶ್ವರ ಭಟ್ರಿಗೆ ಆ ಭಾಗ್ಯ ಒದಗದ ಬತ್ತನು ಅಂಚ ಕೋಡೆ ಕಾಂಡೆ ಆರ್ನ ದಿವ್ಯ ಹಸ್ತೋಡು ಕೋಡೆ ನಮ್ಮ ಕಂಬಳದ ಕರೆ ಒಂದು ಆತನು ಉದಿಪನ ಆತನು ಆರ್ನ ಬಗ್ಗೆ ಐತೆ ಈಶ್ವರ ಭಟ್ರ ಪಂಡ ಏರೊಂದು ಮಣ್ಣದ ಮಾಂತರೆಲ್ಲ ಗೊತ್ತಾಯ್ತೆ ಕಂಬಳದಾಗಲ್ಲ ಮಾಂತ ಏರುತ್ತಾ ಯಜಮಾನರಗಳೆಲ್ಲ ಗೊತ್ತುಂಡು ಪಂಜುಗುಡ್ಡೆ ಈಶ್ವರ ಭಟ್ರಿಗೆ ಪಂಡ ಪೇಪಾಡು ವೀಟಿಯಾಡು ಪೂರ ಆರ್ನ ಪುದರ ಬರೋಂದಿತ್ತು ಇತ್ತೆ ಪೂರ ಕಣ್ಣಾರೆ ತುಯ್ಯರು ಪಂಜುಗುಡ್ಡೆ ಈಶ್ವರ ಭಟ್ರ ಪಂಡ ಏರಂದು ಪಂಜುಗುಡ್ಡೆ ಈಶ್ವರ ಭಟ್ರ ಪಂಡ ಯಾನು ನಮ್ಮ ಕುಸಾಲು ಪಣ್ಣದಿತ್ತೆ ಅರೆ ಬ್ರೆಕೆಟ್ ಒಂಜಿ ಸೆಟ್ರಿಂದ ಪಾಡೋಡು ಒಂದು ಎರಡು MLA ಪಂಡ MLA ಜೋರು ತಿಳ್ತೇರಿ ಅಂಚಿನ ಈಶ್ವರ ಭಟ್ರ ಎಂಗ್ಲ ವೇದಿಕೆ ಉಳ್ಳೇರಿ ಆರೆಗೆ ಕಂಬಳ ಸಮಿತಿ ಪರವಾದ ಮಾತನಲ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಮಣ್ಣದುಲ್ಲೆ ನಮ್ಮ ಪುತ್ತೂರು ತಾಲೂಕು ಅಕ್ರಮ ಸಕ್ರಮದ ಸದಸ್ಯ ಆಯ್ನ ರೂಪರೇಖಾ ಆಳ್ವ ವೇದಿಕೆ ಉಳ್ಳೇರು ಆರೆಗಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಹಿರಿಯರಾಯ್ನ ಯಾನು ಕಂಬಳದ ಎಂಕ್ ಬುದ್ಧಿ ತೇರಿನಾಗ ಯಾನು ದುಂಬು ತೂತನೆ ದಿವಾಕರೇ ಪಂಡ ಎಂಕ್ಲ ಬಾರಿ ಆತ್ಮೀಯರಾದಿತ್ತೇರು ಆರೆಡದು ಬುಕ್ಕ ಏನು ಕಂಬಳದ ನೆಟ್ಟಕ್ಕೆ ಎಣ್ಣೆ ಗುಣಪಾಲ ಕಡಿಮೆ ಇருந்து ಅರ್ನ ಪರಿತ್ಯ ಜನಪ ಕಂಬಳ ಪೋನಾಗ ಆರೆ ಮಾಂತೇರ್ಲ ಪಂಪನೆ ಕಂಬಳದ ಭೀಷ್ಮೆ ಅಂತ ಪಣ್ಣೊಂದಿತ್ತೀರು ದಯಪಂಡ ಆತು ತೆರಿನಾರು ಆ ಕಂಬಳದ ಬಗ್ಗೆ ಭಾರಿ ಆರೆ ಸ್ಟಡಿ ಮಲ್ತನಾರು ಗುಣಪಾಲ ಕಡಂಬೇರು ಎವ್ವೇ ಒಂಜಿ ಕಂಬಳದ ತಂಡ ಆರೆಡ ಒಂಜಿ ಎಂಕ್ಲಿ ಕೆತ್ತರಗದ್ದೆ ಓಟ ಪ್ರವೀಣ್ ಕುಮಾರ್ ಏನಾಡ ಬತ್ತದ ಪಣ್ಣಾಗ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಚಂದ್ರಣ್ಣ ಮಲ್ಪುಗ ಒಂದು ಪಣ್ಣಾಗ ಯಾನು ಪಂಡೆ ಇರ್ಬೋದು ಗುಣಪಾಲ ಕಡಂಬೇರು ಒಂಜಿ ಕೇಳನೆ ಅಂತ ಆರು ಮೂಡು ಬಿದ್ದರೆ ಪೋದು ಬತ್ತದು ಏನಾಡ ಪಂಡೇರು ಆರೇಡ ಪಂಡೆ ಆರೇ ಭಾರಿ ಖುಷಿಯಾಂಡು ಒಂದು ಕಂಬಳಗಳ ಈ ಕೆತ್ತර ಗದ್ದೆಗಳ ಗದ್ದೆ ಓಟಗಳ ಅವಿನಾಭಾವ ಸಂಬಂಧ ಉಂಡು ಕೆತ್ತර ಗದ್ದೆ ಓಟೋಡು ಬಲಿಪುಣಯೇ ಒಂಜತ್ತು ಒಂಜಿ ದಿನ ಎರಲೆನ ಬೇರೆ ಬಲಿಪೇರು ಪಣಪಣ ಒಂಜಿ ಆರ್ನ ನೆತ್ತ ಪ್ರಕಾರ ಎಂಗ್ಲ ಕೆತ್ತර ಗದ್ದೆ ಓಟ ಈ ಕೆತ್ತර ಗದ್ದೆ ಓಟ ಪ್ರವೀಣ್ ಕುಮಾರ್ ಏನಾಡ ಪಂಡನಲ್ಲ ಯಾನು ಕಡಂಬೇಡ ಕೇಂದ್ರದು ಬೊಕ್ಕ ರಾಜೀವ್ ಶೆಟ್ಟಿ ಪರ ಕೇಂದ್ರದು ಅಗ್ಲು ಹೆಸರು ಪನ್ನೆಡ್ದುಕ ಅವಾಗ ಯಾನು ಪಂಡಿತೆ ಈ ಕೆತ್ತර ಗದ್ದೆ ಓಟಾಡ್ದು ಅದು ಕಂಬಳಗ ದಾಲ ಒಂಜಿ ಲೇಟ್ ಆಯ್ರ ಬಲ್ಲಿ ಲೇಟ್ ಆಡ್ದಂಡ ದುಂಬೆ ಕಂಬಳ ಲೇಟ್ ಆಪಣು ಮಾಡೋದು ಬಾರಿ ಇಂದುಂಡು ಜನಕ್ಕಲ್ನ ನಮ್ಮ ಕೆತ್ತර ಗದ್ದೆ ಓಟ ಮಲ್ತದು 5 ಕಂಬಳ ಲೇಟ್ ಆತನಂದು ಪಂಡ ನಾಲ್ಕು ಅಪವಾದ ಬರ್ರೆ ಬೆಳ್ಳಿದ ಪಂಡ ದಾಲ ತೊಂದರೆ ಆಪುಜಿ ಐನು ಒಂಜಿ ಚೂರ್ಲ ಅಂದು ಇದ್ದಂತೆ ಮಾತೆರೆಗ್ಲ ಕಂಬಳದ ಎರಲೆನ ಜಮಾನ್ರಿಗೆ ಬತ್ತನಗ್ಲಿಗೆ ಮಾತೆರೆಗ್ಲ ಬಾರಿ ಮಲ್ಲ ಖುಷಿ ಆತನು ಪ್ರವೀಣ್ ಕುಮಾರ್ರಿಗೆ ಆಯ್ತಾ ಒಂಜಿ ಕ್ರೆಡಿಟ್ ತಿಕ್ಕುಡು ಐತ ಕಾರಣಕರ್ತರ ಏನಾರು ಗುಣಪಾಲ ಕಡಂಬೇರಿ ಆರಿಗೆ ಎಂಕ್ಲ ಕಂಬಳ ಸಮಿತಿ ಪರವಾದ ಎಂಕ್ಲ ಮಾರ್ಗದರ್ಶಕರಿಗೆ ಹಿರಿಯರ ಆಯ್ನ ಗುಣಪಾಲ ಕಡಂಬೇರಿಗೆ ಕಂಬಳ ಸಮಿತಿ ಪರವಾದ ಮಾತ ಜನಕಲ್ನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕರಿಯನ್ನ ಆತ್ಮೀಯರು ಎರ್ತೂರು ರಾಜೀವ್ ಶೆಟ್ರು ನಮ್ಮ ಬಾರಿ ಆತ್ಮೀಯರು ನಾವು ಒವ್ವೇ ಕಾರ್ಯಕ್ರಮ ಅಲ್ಲ ಎಂಕ್ಲ ಎರ್ತೂರು ರಾಜೀವ್ ಶೆಟ್ಟಿ ಪೋದು ಪಾತಿರ್ಬಾ ಆರಣ ಒಂಜಿ ಎಂಕ್ಲ ಬಾರಿ ಆತ್ಮೀಯರು ಅವರು ಕಂಬಳದ ಬಗ್ಗೆ ನಮ್ಮ ಪುತ್ತೂರು ಕಂಬಳದ ಬಗ್ಗೆ ಅತೀವ ಆಸಕ್ತಿ ಆರೆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸೊಂದಲ್ಲೇ ಬುಕ್ಕ ನಮ್ಮ ಆತ್ಮೀಯರಾಯನ ಜಯಕುಮಾರ್ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತವನ್ನು ಬಯಸೊಂದಲ್ಲೇ
ಬುಕ್ಕರಿ ನನ್ನ ಆತ್ಮೀಯ ಮಿತ್ರರಾಯನ ಭೋಜರಾಜರೈ ಉದ್ಯಮಿಗಳು ಬ್ಯಾಂಗ್ಳೂರು 6 ವೇದಿಕೆಗಳು ಆರೆಗಳ ಸ್ವಾಗತ ಪಂಡೊಂದುಲ್ಲೆ ಸುಜಿತ್ ರೈ ಮೈಸೂರು ಎಂಕ್ಲು ಆರೆಗೆ ಮೈಸೂರು ಇನ್ವಿಟೇಷನ್ ಕೊರ್ರೆ ಪೊನಗ 6 ಕುಂಭ ಮೇಲೊಡಿತ್ತೇರು ಅಲ್ಪ 6 ಎಂಕ್ಲನ್ನು ತೂದು ಎಂಕ್ಲಿಗೆ ಪಂಡೇರು ಯಾನು ಕುಂಭ ಮೇಲಡುಲ್ಲೆ ಪಂಡದು 100% ಕಂಬಳ ಬರಪೆ ಪಂಡದ ಬತ್ತೇರು ಆರೆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದುಲ್ಲೆ ಬುಕ್ಕ ನಮ್ಮ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ ನಮ್ಮ ಕಂಬಳದ ಒರಿ ಪದಾಧಿಕಾರಿಲ ನಮ್ಮ ಕಂಬಳಗೂ ಸಂಪೂರ್ಣ ಸಹಕಾರ ಕೊರ್ಪಂಚ ಕೃಷ್ಣ ಪ್ರಸಾದ್ ಆಳ್ವೇರು ವೇದಿಕೆಡುಲ್ಲೇರು ಆರೆಗ್ಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಮಣ್ಣೊಂದುಲ್ಲೆ ಚಂದ್ರಪ್ರಭಾ ಗೌಡ ವಕ್ತಾರ್ ನಮ್ಮ ವೇದಿಕೆಡುಲ್ಲೇರು ಆರೆಗ್ಲ ಸ್ವಾಗತನ ಪಣ್ಣೊಂದುಲ್ಲೆ ಜಯಪ್ರಕಾಶ್ ಬದಿನಾರು ನಮ್ಮ ಕಂಬಳ ಸಮಿತಿದ ನಮ್ಮ ಪದಾಧಿಕಾರಿಲಂದು ಕೋಡಿಂಬಾಡಿ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಆತ್ಮೀಯರಾಯನ ಜಯಪ್ರಕಾಶ್ ಬದಿನಾರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಪಣ್ಣೊಂದುಲ್ಲೆ ಎಂಕ್ಲು ನಮ್ಮ ಕಂಬಳದ ಉಪಾಧ್ಯಕ್ಷರಲ್ಲ ನಮ್ಮ ಕಂಬಳದ ಒಂಜಿ ಕೂಟ ನಡಪೇರ ಸಂಪೂರ್ಣ ನಮ್ಮ ಜೊತೆ ಸಹಕಾರ ಕೊರ್ನ ಶಿವರಾಮ ಆಳ್ವೇರು ವೇದಿಕೆ ಆರೆಗಳ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬುಕ್ಕೋರಿ ಕಂಬಳದ ಸಮಿತಿ ಉಪಾಧ್ಯಕ್ಷರಾಯನ ರೋಷನ್ ರೈ ಯಾನು ಬೊಲ್ಪೂಲ್ ಅಕ್ಕಿಪೆಟ್ಟಿಗೆ ರೋಷನ್ ರೈನ ಪೋಣು ಇನಿ ಓಡೆಗೆ ನಮ್ಮ ಪೋಪನ ಇನ್ವಿಟೇಷನ್ ಕೊರಿಯ ಪಂಡದು ನಮ್ಮ ಸಂಪೂರ್ಣ ಸಹಕಾರ ಈ ಕಂಬಳದ ಒಂಜಿ ತಿಂಗಳು ನಮ್ಮ ಒಟ್ಟಿಗೆ ಕಂಬಳ ಕೂಟವು ಸಹಕಾರ ಕೊರ್ನಂಚಿನ ರೋಷನ್ ರೈ ಪಂಡವರು ಬೇರೆಲ್ಲ ವೇದಿಕೆ ಉಳ್ಳೇರು ಆರೆಗಲ ನಮ್ಮರಿ ಬುಕ್ಕೋರಿ ಮಿತ್ರಿ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಬೇರೆ ಇಡುಕಿದು ಕೋಆಪರೇಟಿವ್ ಸೊಸೈಟಿ CA ಬ್ಯಾಂಕ್ದ ಅಧ್ಯಕ್ಷರು ಆತ್ಮೀಯರು ನಮ್ಮ ಕಂಬಳ ಕೂಟಗೂ ಸಂಪೂರ್ಣ ಸಹಕಾರವನ್ನು ಕೊರ್ಪಣಂಜನ ಸುಧಾಕರ್ ರೇಖಲೆಗಳ ನಮ್ಮ ಕಂಬಳ ಕೂಟದ ಆರೆಗೆ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕೋರಿ ಮಿತ್ರಿ ಮುರಳೀಧರ್ ರೈ ಕೋಡಿಂಬಾಡಿ ನಮ್ಮ ಬ್ಯಾಂಗ್ಳೂರು ಕಂಬಳದ ಒಂಜಿ ಜವಾಬ್ದಾರಿ ವಹಿಸೋನಂಜನ ಮುರಳೀಧರ್ ರೈ ಕೋಡಿಂಬಾಡಿ ನಮ್ಮ ಆತ್ಮೀಯರಲ್ಲ ಮಾಜಿ ಪಂಚಾಯತ್ ಅಧ್ಯಕ್ಷರಲ್ಲ ఆయన ರಾಜಕೀಯ ನಾಯಕರಲ್ಲ ఆయన ಮುರಳೀಧರ್ ರೈಕ್ಲಿಕ್ಲ ಸ್ವಾಗತ ಬಯಸೊಂದುಲ್ಲೆ ಗಂಗಾಧರ್ ಶೆಟ್ಟಿ ಕೈಕರ ಎನ್ನ ಒರಿ ಮಿತ್ರಿ ನಮ್ಮ ಕಂಬಳದ ಕೂಟಡು ಮತ್ತು ನೆಟ್ಲ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಸಹಕಾರ ಕೊರಪಂಜನ ಗಂಗಾಧರ್ ಶೆಟ್ಟಿ ಕೈಕರ ಬೇರೆಲ್ಲ ವೇದಿಕೆ ಬೇರೆಗಳ ನಮ್ಮ ಕಂಬಳ ಸಮಿತಿ ಪದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದುಲ್ಲೆ ನಮ್ಮ ಎಂಕಲ್ನ ಕೋಟಿ ಚೆನ್ನೈ ಕಂಬಳ ಸಮಿತಿದ ಸಂಚಾಲಕರು ಎನ್ನ ಸಹೋದರಿ ಅನ್ನ ಒರಿ ಸಾಧು ಸ್ವಭಾವದ ಒಂಜಿ ಅಣ್ಣೆ ವಸಂತ್ ಕುಮಾರ್ ಇಲ್ಲ ವೇದಿಕೆ ಉಳ್ಳೇರು ಆರೆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬುಕ್ಕೋರಿ ನಿರಂಜನ್ ರೈ ಮಠಂದ ಬೆಟ್ಟು ನಮ್ಮ ಕಂಬಳದ ಒಂಜಿ ಕಂಪ್ಲೀಟ್ ಒಂಜಿ ವೇದಿಕೆದ ಮತ್ತು ಮುಖದಾಲ ಕಾರ್ಯಕ್ರಮದ ಸಹಕಾರ ಕೊರ್ಪಂಚನ ನಿರಂಜನ್ ರೈಕ್ಲಿಗಳ ನಮ್ಮ ಕಂಬಳ ಕೂಟದ ಅವರಿಗೆ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬುಕ್ಕೋರಿ ದಿನೇಶ್ ಪಿ ವಿ ಅಂಡ ಎಂಗಲ್ನ ಕೋಟಿ ಚೆನ್ನೈ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ 6 ಮಾಂತೇರ್ನ ಕೈಡಿದ ನೆರಡ ತಿನ್ನಾತ ಬೇತೆ ಏರ್ಲದೆ ಏರು ನೆರನೆಲ್ಲ ಮಣಿಪೂಜೇರಾರು 6 ದಾದ ನೆರನೆಲ್ಲ 2 ಪನ್ಪುಲ್ನ ಇದ್ದೀರಿ ಅಂಚಾಯಿನ ಆರೆಗೆ ಅಂಚಿನ ದಿನೇಶ್ ಪಿ ವಿಯರಿಗೆ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಬುಕ್ಕೋರಿ ನಮ್ಮ ರಂಜಿತ್ ಮಂಗೇರಿ ನಮ್ಮ ಒಂಜಿ ಉತ್ಸಾಹಿ ಯುವಕಿ ನಮ್ಮ ಭಾರಿ ಆತ್ಮೀಯರು ನಮ್ಮ ಕಂಬಳ ಕೂಟದ ನಮ್ಮ ಒಟ್ಟಿಗೆ ಕೆಲಸ ಮಾಡ್ತಾನೆ ರಂಜಿತ್ ಬಂಗೇರಿಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಬುಕ್ಕ ನಮ್ಮ ಒಟ್ಟಿಗೆ ಪುನಗಳು ವಿಕ್ರಮ್ ಶೆಟ್ಟಿ ಗಣೇಶ್ ರಾಜ್ ಬಿಳಿಯೂರು ಯೋಗಿ ಸಾಮಾನಿ ರಾಜೇಶ್ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲು ಪ್ರವೀಣ್ ಶೆಟ್ಟಿಲ ನಮ್ಮ ಕಂಬಳದ ಒಂಜಿ ಪದಾಧಿಕಾರಿಲ ಅದು ನಮ್ಮ ಕೂಟಗೂ ಸಂಪೂರ್ಣ ಸಹಕಾರ ಕೊರ್ಪಣ ಪ್ರವೀಣ್ ಶೆಟ್ಟಿ ಮುಗಲಿ ಶಿವಪ್ರಸಾದ್ ರೈ ಕೋಡಿಂಬಾಡಿ ರಾಕೇಶ್ ಬೋಲೋಡಿ ಚಂದ್ರರಾಜ್ ಶೆಟ್ಟಿ ಬಣ್ಣೂರು ಶೇಖರ್ ಬಣ್ಣೂರು ಮಾಂತ ವೇದಿಕೆ ಹಿಡಿತನ ಮಾಂತ ನಮ್ಮ ಕಂಬಳ ಸಮಿತಿ ಆಗಲಿಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಶರತ್ ಕೇಪಲು ಲೋಕೇಶ್ ಪಡ್ಡಾಯಿಯವರು ಅಂಚೆ ನಮ್ಮ ಹಲವು ಪ್ರತಿನಿಧಿ ನಮ್ಮ ನೇತ ಪದಾಧಿಕಾರಿಗಳ ಪೂರ ಸ್ವಾಗತ ಪಂಡೊಂದು ಈ ವೇದಿಕೆಯಲ್ಲಿ ಕಂಬಳ ಗೋಣೇರ್ನ ಯಜಮಾನರುಗಳು ಕಂಬಳದ ಓಟಗಾರರುಗಳು
ಪತ್ರಿಕಾ ಮಾಧ್ಯಮದಾಗಲಿ ದೃಶ್ಯ ಮಾಧ್ಯಮದಾಗಲಿ ಮಾತ್ರ ನಮ್ಮ ಪೊಲೀಸ್ ಡಿಪಾರ್ಟ್ಮೆಂಟ್ದಾಗಲಿ ವೈದ್ಯಕ ಕ್ಷೇತ್ರದಾಗಲಿ ಬುಕೋರಿ ಏನ ಬಾವೆ ಅಜಿತ್ ಶೆಟ್ಟಿ ಎಂಗೆ ಒಂಜಿ ಧೈರ್ಯ ಬಂಡ ಎನ್ನ ಬಾವೆ ಅಜಿತ್ ಶೆಟ್ಟಿನ ಧೈರ್ಯ ಅಂಚ ಅದೇ ಪುನಃ ಒವ್ವೇ ಒಂದು ಕಾರ್ಯಕ್ರಮ ಅವಡನ್ನ ಏನು ಧೈರ್ಯೋಡು ಎದುರು ಪೋಡು ನನ್ನ ಎನ್ನ ಬಾವೆ ಅಜಿತ್ ಶೆಟ್ಟಿ ಆಗ್ಲ ನಮ್ಮ ಕಂಬಳ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದುಲ್ಲೆ ಈ ವೇದಿಕೆ ಎತ್ತಿನ ಬಿಪಿನ್ ಶೆಟ್ಟಿ ಎನ್ನ ಬುಕ್ಕೋರಿ ಸಹೋದರಿ ಬಿಪಿನ್ ಶೆಟ್ಟಿ ಬುಕ್ಕೋರಿ ಸುಜಿತ್ ಶೆಟ್ಟಿ ಸುಶಾಂತ್ ಸುಮಿತ್ ಮಾತ ನಮ್ಮ ಕಂಬಳ ಸಮಿತ ಪುಕ ಎನ್ನ ಆತ್ಮೀಯರಾಯನ ಪ್ರಶಾಂತ್ ಕುಮಾರ್ ರೈ ಕೈಕರ ಕಬಡ್ಡಿ ಆಟಗಾರರ ವೇದಿಕೆ ಉಳ್ಳೇರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಪಂಡೊಂದು ಮಾತ ಈ ವೇದಿಕೆ ಏನು ಏರ್ನಾಳ ಪುದರ ಪಡೆದುಬೋದಂದ ರಮೇಶ್ ರೈ ನಗರಸಭಾ ಸದಸ್ಯರಾಯನ ರಮೇಶ್ ರೈಕಲ್ಲ ವೇದಿಕೆ ಉಳ್ಳೇರು ಆರ್ಲ ಬಾರಿ ಆತ್ಮೀಯರನ್ನ ಎನ್ನ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದುಲ್ಲೆ ಕಿರಣ್ ಡಿಸೋಜ ಅವರು ಈ ಕಂಬಳ ಕೂಟದ ನೆಟ್ಟು ಬಾರಿ ಕೆಲಸ ಒಂಜಾರು ತಿಂಗಳು ನಮ್ಮೊಟ್ಟಿಗೆ ಕೆಲಸ ಮಾಡ್ತೇರು ಆರೇಗಲ ಬುಕ ನಮ್ಮ ಪ್ರಶಾಂತ್ ಕೆಲವು ಜನ ಉಳ್ಳೇರು ಬುಕ ನಮ್ಮ ಗಂತಡು ಕೆಲಸ ಮಂತ್ರಂಚಿನ ಮಾತ ಸುದರ್ಶನ್ ನಾಯಕ್ ಮತ್ತು ಆಗ್ಲೇಗೆ ಬುಕ ಅಮೋಘ್ ಆಳ್ವೆ ಬುಕ ಕೃಷ್ಣ ವಿಕ್ರಮ್ ಆಳ್ವೆ ಮುಗ್ಲೆ ಪೂರ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಪ್ರಣಾಮ್ ಶೆಟ್ಟಿ ಕೈಕಾರ ನಾನು ರಾತ್ರಿ ಪಕ್ಕಲ್ಲಿ ಜಪ್ಪಾನೆಲ್ಲ ಕಮಲ್ ಪೊಂದಿತ್ತಿ ಫೋನ್ ಮಲ್ತದ್ದು ಗೆಸ್ಟ್ ಏರು ಓಡೆಪಾಯಾರು ಎಂಚಿನ ಬಣ್ಣದಕ್ಕೆ ಏನೊಂದಿತ್ತಿ ಹಾಗಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬುಕ ಮನೀಶ್ ಉಳ್ಳೇರು ಮಾತ ಪುತ್ತಿಲ ಪರಿವಾರದಾಗಲು ವೇದಿಕೆ ಇಡ್ತಿನಂಗ್ಲೆ ಮಾತೆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಂಡೊಂದು ಮೂಲು ಸೇರ್ನಂಚಿನ ಮೂಲು ಮಾತ ಸೇರ್ನಂಚಿನ ಕಂಬಳ ಕೂಟಗೂ ಬತ್ತನಂಚಿನ ಎರ್ಲೆನ ಯಜಮಾನನಗಳು ಬಹುಮಾನ ಪಡೆಯಿನ ಗೋಣೇರ್ನ ಯಜಮಾನನಗಳು ಪತ್ರಿಕಾ ಮಾಧ್ಯಮದಾಗಲಿ ಬುಕ ಎಂಕ್ಲೆಗೆ ಈ ಕಿಸರ್ಗದ್ದೆ ಓಟದ ಪ್ರಾಯೋಜಕತ್ವ ಈ ಕ್ಯಾಚ್ ಪ್ರೈಜ್ನ ಕೊರ್ನ ಬ್ಯಾಂಕ್ ಆಫ್ ಬರೋಡದ ಸೀನಿಯರ್ ಮ್ಯಾನೇಜರ್ ಆಯ್ನ ಅವಿನಾಶ್ ಚೌಟೇರಿಗಳ ಎಂಗ್ಲ ಕಂಬಳ ಸಮಿತಿ ಪದವ ಹಾರ್ದಿಕವಾಯಿನ ಸ್ವಾಗತನ ಪಂಡೊಂದು ನಮಕ್ ಈ ಕಂಬಳ ಕೂಟ ನಡಪೇರ ಎಂಕ್ಲು ಏತೋ ಸತಿ ಏರೋ ಪಂಡೇರು ಕಂಬಳ ನನಮುಗ್ಲೆ ಮಲ್ಪೇರ ಬಂಗೊಂಡು ಅಂಚ ಎಂಕ್ಲೆಗೆ ಏತು ಬಂಗ ಅಲ್ಲ ಎಂಕ್ಲೆ ಒಂಜಿ ಧೈರ್ಯ ಅಂಚಿನ ಬಂಡ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವೇರನ ಎದುರು ನಡಪನ ಕಂಬಳ ಕೂಟ ಲಮ್ಮನೆಡ್ಲ ಎಂಕ್ಲೆಗೆ ಆರ್ನ ಸಹಕಾರ ಉಂಡು ಪಂಡದ ಏನು ಎತ್ತೋ ಇನ್ಸಿಡೆಂಟ್ ಎಂಗೆ ಆತನು ಕೆಲವು ಸರ್ತಿ ಎಂಕ್ಲೆಗೆ ದುಡ್ಡದ ಪ್ರಾಬ್ಲಮ್ ಆದಿಪ್ಪುನಗ ಕಂಬಳ ಕೂಟ ಅನಗ ಏರಾಳ ಸಹಾಯ ಮಲ್ಪೇರು ಹೊಸ ಜನಕ್ಲ ನವಕ್ ಅಂಚನೆ ಈ ಸರ್ತಿಲ್ ಅಂಚನೆ ನಮ್ಮ ಏರ್ನಡೆ ಪೋತಲ ಎಂಕ್ಲು ದಿಂಜ ಕಾರ್ಯಕ್ರಮ ಮಲ್ತೋಯ್ತೆ ಯಾನು ಕಬಡ್ಡಿ ಆಟಗಾರ ಅದು ಒಂದು ಕಬಡ್ಡಿ ಮಲ್ತೆ 5 ವರ್ಷ ಫಸ್ಟ್ಗೆ ಮ್ಯಾಟ್ ಕಬಡ್ಡಿ ಮಲ್ತಾನೆ ಪುತ್ತೂರು ಈ ಪ್ರೋ ಕಬಡ್ಡಿ ಹಿಡಿದಕ್ಕ ಫಸ್ಟ್ಗೆ ಮ್ಯಾಟ್ ಕಬಡ್ಡಿ ಮಲ್ತಾನೆ ಎಂಕ್ಲು ಪುತ್ತೂರು 5 ವರ್ಷ ಮಲ್ತ ಐಡುದಕ್ಕ ಪುತ್ತೂರು ಪಿಲಿರಂಗ ಇಜ್ಜಾಂಡು 2 ವರ್ಷ ಮಲ್ತ ಐಡುದಕ್ಕ ಏನು ಮಾತೆರ್ಲ ಪಂಡೀರು ನಮ್ಮ ವರ್ಷೋಡು ಒಂಜಿ ಕಬಡ್ಡಿ ಕೊಂಜಿ ಪಿಲಿರಂಗ್ ನೆಕ್ ಪೂರ ತೂನಗ ಎಂಕ್ಲೆಗೆ ಮಾತ ಸೇರ್ನ 1 ಕೋಟಿ ಖರ್ಚ ದುಡ್ಡು ಬೋರ್ಡು ಹಾಪುಂಡು ಐಕೆ ಎಂಕ್ಲಿಗೆ ತೀರ್ಮಾನ ಮಲ್ತ 32 ವರ್ಷಕ್ಕೂ ನಮ್ಮ ಹಿರಿಯಾಗಲ ಮಲ್ತನ ಕಂಬಳ ಉಂಡು ಐನೊಂಜಿ ಮಾತ್ರ ಮಲ್ಪನೆ ಬೊಕ್ಕ ಒಯ್ಲ್ನ ಮಲ್ ಪಿಲಿರಂಗನು ಕ್ಯಾನ್ಸಲ್ ಮತ್ತ ಕಬಡ್ಡಿನ ಕ್ಯಾನ್ಸಲ್ ಮತ್ತ ಐದು ಅದು ಎಂಕ್ಲು ಏರನ್ನಡೆ ಪೋಂಡಲ್ಲ ಎಂಕ್ಲು ಮಾತಾರಲ್ಲ ನಮಕ್ ಸಹಕಾರ ಕೊರ್ಪೇರು ಅಂಚಾದಿ ಪುನಗ ಈ ಸರ್ತಿ ಮಾತೇರಲ್ಲ ನಮ್ಮ ನೆನಪ ನೀಡಿದ ಜಾಸ್ತಿ ಜನ ನಮಕ್ ಸಹಕಾರ ಹೊಸ ಜನಕ್ಕೆ ನಮಕ್ ಸಹಕಾರ ಮಲ್ತೇರು ಆಗಲೇ ಪೂರ ಈ ಮಾಲಿಂಗೇಶ್ವರ ದೇವರು ನನ್ನಲ್ಲ ಎಂಕ್ಲೆಗೆ ಸಹಕಾರ ಮಲ್ಪನ ಶಕ್ತಿನ ಜಾಸ್ತಿ ಮಲ್ಪಾಡು ಪಂಡದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಂಬ ಕೂಟ ಯಶಸ್ವಿ ಆದ ನಡಪೇರ ಮಾತ ನಮ್ಮ ಕಂಬಳ ಸಮಿತಿದಾಗಲು ಕಂಬಳದ ಪದಾಧಿಕಾರಿನಾಗಲು ಊರದಾಗಲು ಸಹಕಾರ ಮಲ್ತೇರು ಈ ಕೂಟ ಯಶಸ್ವಿ ಆದ ನಡತದು ಈ ಪುತ್ತೂರದ ಕೂಟ ಪಂಡ ಮಾತೇರ್ಲ ಪಂಪೇರು ಪುತ್ತೂರದ ಕೂಟ ಒಂಜಿ ವಿಶೇಷವಾದ ಒಂಜಿ ಎಡ್ಡೆ ನೆಟ್ಟು ನಡಪನಂಜಿನ ಕೂಟ ಪಂಡದು ಕೆಲವು ಎಲ್ಲೆಲ್ಲೇ ವಿಷಯ ಪರ ನಾವು ಆನಗ ಬೇಜಾರಾಪುಂಡು ಎಂಕ್ಲು ದಾಲ ಎಂಕ್ಲು ಏರು ಎಂಚಿನ ಮಲ್ತಲ್ಲ ಎಂಕ್ಲು ಪಂಪಣ ವರಿಯಾಗಿ ಏರು ತಪ್ಪು ಮಲ್ತಲ್ಲ ಮೂಲೊಂಜಿ ದೇವೇರುಳ್ಳೇರು ಮಾಲಿಂಗೇಶ್ವರಿ ಯಾನ್ ಎನ್ನ ಕಣ್ಣೆದುಡ್ದು ನಾವು ಈ ಮೂಲು ಏರು ಎಂಚಿನ ಮಲ್ತಲ್ಲ ಜಾಸ್ತಿ ಸಮಯ ಬಾಳ್ವಿಕೆ ಬರ್ಪುಜೇರು ನಿಂಗೆ ಅನುಭವ ಉಂಡು ಅಂಚೆ ಯಾನ್ ದಾದ ಏರು ಎಂಚಿನ ಪಂಡಲ್ಲ ಎಂಚಿನ ಅಲ್ಲ ಯಾನ ಮಾಲಿಂಗೇಶ್ವರ ಆಗದೀತೆ ಈ ನಮ್ಮ ಏರೆಗಳ ಅನ್ಯಾಯ ಮಲ್ತೀಜಿ ಆಂಡ ಕೆರೋದಗಳು ನಮ್ಮ ಬಗ್ಗೆ ದಾನೆಲ್ಲ ಪಾತಿರಲ್ಲ ಐನು ದೀತನ ಏನು ಮಾಲಿಂಗೇಶ್ವರ ಎಂಕ್ಲು ದುಂಬು ದಾದ ಮಲ್ತದೆ ಪಾಂಡ ಇತ್ತೆ ಎಂಕ್ಲ ಅಂಚೆ ಮಲ್ಪೇರ ಪೋಪುಜ ಐನ ಒಂದು ಮಲ್ತೊಂದು ಏರೆಲ್ಲ ಪಂಡ್ರಲ್ಲ ಯಾನ್ ದಾಲ ಪಾತೇರ ಪೋತುಜಿ ಯಾನ್ ಈ
ನೆಟ್ಟು ನಮ್ಮ ಕಂಬಳ ಕೂಟೋಡು ಕೆಲವು ಇನ್ಸಿಡೆಂಟ್ ಎಂಗೆ ಬಾರಿ ಬೇಜಾರಾಂಡು ಎಂಕ್ಲೆಗೆ ನಮ್ಮ ಒಂಜಿ ಕೂಟೋಡು ಏರಾಳ ದಾರಾಳ ಒರಿಯಾಗ ಪಂಡ ಐತ ಜವಾಬ್ದಾರಿ ಎಂಕ್ಲು ಅಂಡ ಎಂಕ್ಲು ದಾದ ಮಲ್ಪೋಡು ಪಂಡ ಅರೆಗೆ ಪನೋಡತ್ತಿ ಇಂಚ ಇಂಚ ಇರು ಮಲ್ತನ ತಪ್ಪು ಯಾನು ಮಲ್ತನ ತಪ್ಪು ನಾಯಿ ಹತ್ತೊಂದು ಪಂಡೆಂಡ ಆ ಮಾಲಿಂಗೇಶ್ವರ ತೂಪೇರ್ದು ಅಂಚಾದಿಪ್ಪನಾಗ ಯಾನು ಬೇತ ದಾಲ ಪಾತಿರ್ಜಿ ಈ ಕಂಬಳಕ್ಕೂ ಕೂಟ ಒಂಜಿ ಯಶಸ್ವಿ ಆದ ನಡಪೇರ ಕಾರಣ ಒಂಜಿ ಮಾಲಿಂಗೇಶ್ವರಿ ಮೂಲ ಇನಿಮುಟ್ಟ ಉವಿಯ ಒಂಜಿ ಐತಗರ ಘಟನೆ ನಡಪಂದೆ ಕಂಬಳ ನಡತಿತ್ತಂದ ಓ ಮಾಲಿಂಗೇಶ್ವರನ ಆಶೀರ್ವಾದ ಬತ್ತನಗಳಿಗೆ ಎಂಕ್ಲೆ ಎತ್ತೋ ಇನ್ಸಿಡೆಂಟ್ ತೂತ ಎಂಕ್ಲಿಗೆ ಮೂಲು ಕಿರಿಕಿರಿ ಮಲ್ತದು ಪೋಯಿನಗಳಿಗೆ ಎತ್ತೋ ಜನಕ್ಕೆ ಬುಕ್ಕ ಮುಲ್ಪ ಒಂಜಿ ಇಂದು ತಿಕ್ಕೀಜಿ ಕಂಬಳ ಕೊಟ್ಟುಡು 5 ದುಕ್ಕಾಗಲು ಬರ್ತದೆ ಪ್ರಾರ್ಥನೆ ಮಲ್ತೇರಿ ಎಂಕ್ಲೆಲ್ಲ ಎತ್ತದು ಎಂಕ್ಲ ತಪ್ಪಾತನ ಎಂಕ್ಲು ಬರೋಡು ದೇವಸ್ಥಾನ ಬರೋಡು ಬಂದು ಪ್ರಾರ್ಥನೆ ಮಲ್ತೇರಿ ಇಂದು ಎಂಕ್ಲೆಗೆ ಒಂದು ನಿದರ್ಶನ ಮಾಂತ ಕಂಬಳದ ಎರ್ಲಿನ ಯಜಮಾನರಂಗ್ಲೆ ಪಂಪಣೆ ಏನು ತಾನಲ್ಲ ತಪ್ಪಾಂಡ ನಿಂಗ್ಲು ಪೆದಮ್ಮು ಮಲ್ಪೇರ ಪೋಡ್ತಿ ದೇವರಡ ಪಲ್ಲೆ ಜನ ಎಂಕ್ಲೆಟ್ಲ ಪಂಡೆ ಎಂಕ್ಲೆಟ್ ತಪ್ಪಾದಿತ್ತು ಎಂಗ್ಲು ಒತ್ತೋನು ಬಾ ಅಂಚಾದ ನಿಂಗ್ಲು ದಾನಲ್ಲ ನಿಂಗ್ಲ ಅಹಂಕಾರ ಅವು ಒಂದೊಂದು ಬಣ್ಣ ಎಂಕ್ಲ ಅಹಂಕಾರನು ಪೂರ ದೇವಸ್ಥಾನದ ಕಂಡಾಯ ನಡೆದ ಅದು ಪಾತಿರ್ಜ ಪಿದೈ ಐನು ಎಂಕ್ಲ ತೂಪ ಅಂಚಾಯ್ಕ ಅವಕಾಶ ಕೊಡ್ತಿ ಪಂಡದ ಪಂಡೊಂದು ಮಾತೆಗಳ ಸಾಕಾರ ಕೊರ್ನಗಳಿಗೆ ಈ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಪಡು ನಾನಾತ ಆಗ್ಲಿಗೆ ದೇವರು ಶಕ್ತಿನ ಕೊರಡದನ್ನು ಕೇಳೊಂದು ಈ ಸ್ವಾಗತ ಭಾಷಣ ಕೊನೆಗೊಳಿಸಬೇಕು. ಜೈ ಹಿಂದ್. ನಮ್ಮ ಈ ಮಿತ್ರ ಚಾವಡ್ ಉಪಸ್ಥಿತರುಳ್ಳೇರೆ ಶ್ರೀಯುತ ದಿವಾಕರ್ ದಾಸ್ ನೇರ್ಲಾಜೆ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಉದ್ಯಮ ಕ್ಷೇತ್ರ ಒಂಜಿ ಪುದರ್ ಪುಗರ್ತೆದ ಪುದರ್ ಆ ರಡ್ಡು ಶುಭಾಶಯದ ನುಡಿಕೊರಡು ಈ ಸಮಾರಂಭೋಡು ಪಣ್ಣದಾರ್ಡ ವಿನಂತಿ ಮಲ್ತೊಂದುಲ್ಲೆ. ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆದ ಮುಂಭಾಗಡಿತ್ತಿನ ಈ ಊರದ ಮಾತ ಎನ್ನ ಬಂಧುಲೆ ಇತ್ತದನೆ ಪಂಡೇರು ಚಂದ್ರಸಣ್ಣೆ ಮಹಾಲಿಂಗೇಶ್ವರನ ಈ ಒಂಜಿ ಪವರ್ಫುಲ್ ಕ್ಷೇತ್ರ ನಮ್ಮ ಮಾತ ಈ ಒಂಜಿ ಕಂಬಲ ಒಂದುಂಡು ಸತತವಾದ 32 ವರ್ಷಡ್ ಈ ಒಂಜಿ ಭಾರಿ ಒಂಜಿ ಯಶಸ್ವಿಯಾದ ನಡ್ತೊಂದುಂಡು ಪಂಡ ಐಕೆ ಮಹಾಲಿಂಗೇಶ್ವರ ದೇವರಿಂದು ಖಂಡಿತವು ನನಗಲ ದುಂಬಗಲ ಭಾರಿ ಯಶಸ್ವಿ ಆವಡು ನಿಗಲ ಮಾತ ಸಪೋರ್ಟ್ ಇಪ್ಪಂಡು ಪಂಡದು ಎನ್ನೊಂಜಿ ರಡ್ಡು ಪಾತ್ರ ಎಡ್ಡೆ ಆವಡು. ಥ್ಯಾಂಕ್ ಯು. ಸಮಯನ ತುದು ಎಡ್ಡೆ ಮದಿಪುಂಡು ಕೊರ್ನ ದಿವಾಕರ್ ದಾಸರಿಗೆ ವಂದನೆ ಸಲ್ಲಿಸ ಒಂದು ಇತೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲೇರು ಮಾತ ಅತಿಥಿಲ್ನ ಪರವಾದ ರಡ್ಡು ಪಾತೆರ ಕೊರೋಡು ಬಂದದು ಮಾತೆರ್ನ ಪರವಾದ ಬಣ್ಣ ಪೊರ್ತದ ಅರ್ಥ ತೆರಿ ಒಂದು ಇಲ್ಲಿ ಬರ್ತದು ಎಂಕೆಲೆಗೆ ಮಾತೆರ್ನ ಪರವಾದ ರಡ್ಡು ಪಾತೆರ ಕೊರೋಡು. ಆರಾಧ್ಯ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಚರಣಾರವಿಂದಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಜಯಂತ ರೈ ವೇದಿಕೆಯಲ್ಲಿ ನಡೆಯುತ್ತಾ ಇರತಕ್ಕಂತಹ ವಿನಯಕುಮಾರ್ ಸೊರಕೆ ಮತ್ತು ಅಶೋಕ್ ಕುಮಾರ್ ರೈ ಅವರ ಸಂಚಾಲಕತ್ವದಲ್ಲಿ ನಡೀತಾ ಇರತಕ್ಕಂತಹ 32ನೇ ವರ್ಷದ ಕಂಬಳದ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರ್ತಕ್ಕಂತಹ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು ನಮ್ಮೆಲ್ಲರಿಗೂ ಮಾತೃ ಸಮಾನರಾಗಿರ್ತಕ್ಕಂತಹ ಮಲ್ಲಿಕಾ ಪಕಳರವರೇ, ಈ ಕಾರ್ಯಕ್ರಮವನ್ನು ಪಕ್ಷಾತೀತವಾಗಿ ಜಾತ್ಯತೀತವಾಗಿ ಮಾಡಲಿಕ್ಕೆ ಸಾಧ್ಯ ಅನ್ನೋಂತಕ್ಕಂತಹ ಯೋಚನೆಯನ್ನಿಟ್ಟುಕೊಂಡು ಮತ್ತೆ ಈ ಕಂಬಳವನ್ನು ಅತ್ಯಂತ ಯಶಸ್ವಿಯಾಗಿ ನಿರ್ವಹಿಸಿ ತಾನೊಬ್ಬ ಸಮರ್ಥ ನಾಯಕ ಅನ್ನೋದನ್ನು ಬಿಂಬಿಸಿ ಇವತ್ತು ಜನಮಾನಸದಲ್ಲಿ ಪ್ರೀತಿ ವಿಶ್ವಾಸವನ್ನು ಗಳಿಸಿರತಕ್ಕಂಥ ಕಂಬಳ ಸಮಿತಿಯ ಅಧ್ಯಕ್ಷರು ನಮ್ಮೆಲ್ಲರ ಆತ್ಮೀಯರಾಗಿರ್ತಕ್ಕಂಥ ಚಂದ್ರಾಸ್ ರೈ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂತಹ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು, ಅತ್ಯಂತ ಎಳೆಯ ಪ್ರಾಯದಲ್ಲಿ ಅಧಿಕಾರ ಸಿಕ್ಕಿದರೆ ಯಾವ ರೀತಿಯಾಗಿ ಆಡಳಿತವನ್ನು ಮಾಡಬಹುದು ಅನ್ನೋದನ್ನು ತೋರಿಸಿಕೊಟ್ಟು ಧಾರ್ಮಿಕ ವ್ಯವಸ್ಥೆಯಲ್ಲಿ ಒಂದು ಇತಿಹಾಸವನ್ನು ಬರೆದಿರ್ತಕ್ಕಂಥ ನಮ್ಮೆಲ್ಲರ ಆದರಣೀಯರಾಗಿರ್ತಕ್ಕಂಥ ಪಂಜಿಗುಡ್ಡೆ ಈಶ್ವರ ಭಟ್ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ಎಲ್ಲ ಗೌರವಾನ್ವಿತ ಅತಿಥಿಗಳೇ, ಸಜ್ಜನ ಬಂಧುಗಳೇ, ಶ್ರದ್ಧೆಯ ತಾಯಂದಿರೇ, ಒಂದು ಸುಂದರವಾಗಿರ್ತಕ್ಕಂತಹ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಭಾಗಿಗಳಾಗಿದ್ದೇವೆ. ಇವತ್ತು ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರು ಮಾರು ಗದ್ದೆಯಲ್ಲಿ ಯಾವುದೇ ಕಾರ್ಯಕ್ರಮ ಆದರೂ ಕೂಡ ಆ ಮಹಾಲಿಂಗೇಶ್ವರನ ಪೂರ್ಣಾನುಗ್ರಹದ ಜೊತೆಗೆ ಅತ್ಯಂತ ಯಶಸ್ವಿಯಾಗಿ ನಡೀತದೆ ಅನ್ನೋದು ನಮಗೆಲ್ಲರಿಗೂ ಗೊತ್ತಿದೆ. ಅದನ್ನು ಚಂದ್ರಾಸ್ ರೈ ಅವರು ಉಲ್ಲೇಖ ಮಾಡಿದರು. ಅನೇಕ ವೇದಿಕೆಗಳಲ್ಲಿ ನಾನು ಮಾತನಾಡುವುದನ್ನು ನೋಡಿದ್ದೇನೆ.
ಒಂದು ಕಂಬಳವನ್ನು ಆಯೋಜನೆ ಮಾಡಿರತಕ್ಕಂತಹ ವ್ಯಕ್ತಿ ಮುಂದಿನ ದಿವಸದಲ್ಲಿ ಜನಪ್ರತಿನಿಧಿ ಆಗ್ತಾರೆ, ಮುಂದಿನ ದಿವಸದಲ್ಲಿ ಮಂತ್ರಿ ಆಗ್ತಾರೆ ಅನ್ನತಕ್ಕಂಥ ಮಾತುಗಳನ್ನು ಅನೇಕ ಜನ ಉಲ್ಲೇಖ ಮಾಡಿದ್ದನ್ನು ನಾನು ಗಮನಿಸಿದ್ದೇನೆ. ಪ್ರಾಯಶಃ ಚಂದ್ರಹಾಸರಯ್ಯವರಲ್ಲಿ ಎಲ್ಲ ಲಕ್ಷಣಗಳು ಕಾಣ್ತಾ ಇದೆ. ಭಗವಂತನ ಅನುಗ್ರಹದಿಂದ ಮುಂದಿನ ದಿವಸದಲ್ಲಿ ಅವರಿಗೂ ಕೂಡ ಜನಪ್ರತಿನಿಧಿ ಆಗತಕ್ಕಂಥ ಯೋಗ ಭಾಗ್ಯವನ್ನು ಭಗವಂತ ಕರುಣಿಸಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಈ ರೀತಿಯ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿ ಒಂದು ಜಾನಪದ ಕ್ರೀಡೆಯನ್ನು ಯಾವ ರೀತಿಯಾಗಿ ಮಾಡಬಹುದು ಅನ್ನತಕ್ಕಂಥ ಸಂದೇಶವನ್ನು ಕೊಟ್ಟು ಎಲ್ಲರನ್ನ ಒಟ್ಟಿಗೆ ಸೇರಿಸಿಕೊಂಡು ಅದ್ಭುತವಾಗಿರ್ತಕ್ಕಂಥ ಕಾರ್ಯಕ್ರಮದ ಮುಖಾಂತರ ಪುತ್ತೂರಿನ ಹೆಸರನ್ನು ಹತ್ತೂರಿಗೆ ಏರಿಸಿರತಕ್ಕಂಥ ಚಂದ್ರಾಸರಯ್ಯವರ ಮುಂದಿನ ಎಲ್ಲ ಕೆಲಸ ಕಾರ್ಯಗಳಿಗೂ ನಾವು ಕೂಡ ಶಕ್ತಿಯನ್ನು ಕೊಡೋಣ. ಪುತ್ತೂರು ಮತ್ತೆ ಅಭಿವೃದ್ಧಿಯನ್ನು ಕಾಣಲಿ. ಪುತ್ತೂರಿನಲ್ಲಿ ನಡೆಯತಕ್ಕಂಥ ಎಲ್ಲ ಕಾರ್ಯಕ್ರಮಗಳು ಒಂದು ಒಳ್ಳೆಯ ಸಂದೇಶವನ್ನು ಸಮಾಜಕ್ಕೆ ಕೊಡಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಇವತ್ತು ಗೆದ್ದಿರತಕ್ಕಂಥ ಎಲ್ಲರಿಗೂ ಕೂಡ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇವತ್ತು ಕಂಬಳದಲ್ಲಿ ದೊಡ್ಡದಾಗಿರ್ತಕ್ಕಂಥ ಹೆಸರನ್ನು ಮಾಡಿರುವಂಥ ನಂದಳಿಕೆ ಶ್ರೀಕಾಂತ್ ಭಟ್ ಅವರು ಇದ್ದಾರೆ. ಅವರು ನಮಗೆಲ್ಲರಿಗೂ ಪ್ರಾತಸ್ಮರಣೀಯರು ಅಂತ ನಾನು ಭಾವಿಸಿದ್ದೇನೆ. ಒಂದು ಕಂಬಳದ ಕೋಣವನ್ನು ಸಾಕಬೇಕಾಗಿದ್ರೆ ಯಾವ ರೀತಿಯ ಕಷ್ಟ ಇದೆ ಅನ್ನುವಂಥದ್ದು ನಮಗೆಲ್ಲರಿಗೂ ಗೊತ್ತಿದೆ. ಆದರೆ ಒಂದು 5-10 ಜೋಡಿ ಕಂಬಳದ ಕೋಣಗಳನ್ನು ಸಾಕಿ ಇವತ್ತು ಇಡೀ ರಾಜ್ಯದಲ್ಲಿ ದೊಡ್ಡದಾಗಿರ್ತಕ್ಕಂಥ ಮೆಡಲ್ಗಳನ್ನು ಪಡೆದಿರ್ತಕ್ಕಂಥ ಒಬ್ಬ ವ್ಯಕ್ತಿ ಕೋಣಗಳನ್ನು ಮಾಲಕರು ಇದ್ದರೆ ಅದು ಶ್ರೀಕಾಂತ್ ಭಟ್ರು. ಮುಂದಿನ 100 ವರ್ಷಗಳ ಕಾಲ ಈ ರೀತಿಯ ಕೆಲಸ ಕಾರ್ಯವನ್ನು ಕಂಬಳ ಕ್ರೀಡೆಯಲ್ಲಿ ಮಾಡತಕ್ಕಂಥ ಶಕ್ತಿಯನ್ನು ಅವರಿಗೆ ಭಗವಂತ ಕರುಣಿಸಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸ್ತಾ ಇದ್ದೀನಿ. ಬಾರಿ ಪೊರ್ಲುದ ಪಾತ್ರ ವಿಸ್ತಾರವಾದ ಸುರುಕಾತು ಈ ಪುಣ್ಯಮನ್ನದ ಆರಾಧ್ಯ ಮೂರ್ತಿ ಮಾಲಿಂಗೇಶ್ವರ ದೇವರನ ಪಾದಗು ಅಡ್ಡಬೂರೊಂದು ಮಿತ್ತ ಚಾವಡಿಡು ವಿರಾಜಮಾನರಾಯನ ಗಣ್ಯಾತಿ ಗಣ್ಯರನ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೇಟಿತ್ತಿನ ಮಾತ ಕಂಬಲ ಅಭಿಮಾನಿಗಳಿಗೆ ಒಂದಿಸ ಒಂದು ಕೋಡೆ ಶುರುವಾತಿನ 32ನೇ ವರ್ಷದ ಈ ಕಂಬಳದ ಸಮಾರೋಪದ ಸಭೆಡು ನಮ್ಮ ಮಾತ ಸಾಕ್ಷಿಯಾತ ಕರಿನ 32 ವರ್ಷದ ಬೊಕ್ಕ ಯಾನುಲ ಈ ಕಂಬಳಗ ಬರೋಂದಿತ್ತೆ ಕೇವಲ ಗ್ಯಾಲರಿಡು ಕೊಲ್ಲೊಂದು ಪೋಂದಿತ್ತೆ ಇನಿ ಈ ಪುಣ್ಯ ಮನ್ನಡು ಈತು ಮಲ್ಲ ಲೇಸುಡು ಈ ಲೇಸುದ ಕಂಬಳದ ಸಮಾರೋಪದ ಅಧ್ಯಕ್ಷತೆ ಎನ್ನ ಪಾಲಗು ಬೈದನು ಪಂಡ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಅಂಚೆನೆ ಎನ್ನ ಮಲಾರಬೂಡು ಮಲರಾಯನ ಆಶೀರ್ವಾದ ಎನ್ನ ಗುರು ಹಿರಿಯಕಲ್ನ ಆಶೀರ್ವಾದ ಪಂಡನ ತಪ್ಪಾವಂದು ಈ ಕಂಬಳಕೂಟ ಕೇವಲ ಒಂಜಿ ದುಂಬುಡು ಮಾತ ಒಂಜಿ ನಮ್ಮ ಹಲ್ಲಿಡು ಎನ್ನ ಇಲ್ಲಲ್ಲ ಇತ್ತುಂಡು ಕಂಡ ಇತ್ತುಂಡು ದೈವದ ಕಂಡ ಇತ್ತುಂಡು ಆ ಪೊರ್ತುಡು ಕಂಡದ ಕೋರಿ ಪನ್ಪುನ ಇತ್ತುಂಡು ಆ ಸಮಯಡು ಕಂಬಳ ಪನ್ಪುನ ಇಲ್ಲ ಎಂಕ್ಲ ತೂವೊಂದಿತ್ತ ಆಂಡ ಈ ಒಂಜಿ ಕ್ರೀಡೆ ಒಂಜಿ ಜಾನಪದ ಕ್ರೀಡೆಯಾತು ನಮ್ಮ ಜಿಲ್ಲೆಡತ್ತಂದೆ ರಾಜ್ಯ ಮುಟ್ಟಲ ಇಂದು ಒಂಜಿ ಪಸರಿಸುತ್ತುಂಡು ನಮ್ಮ ಪುತ್ತೂರ್ದ ಕಂಬಳ ಕೂಟ 32ನೇ ವರ್ಷಡುಂಡು ನಾನ 35ನೇ ವರ್ಷ 40 ವರ್ಷ ಗನಗ ಈ ಕಂಬಳದ ಅಧ್ಯಕ್ಷರು MLA ಆತು ಮಂತ್ರಿ ಆತು ಬರ್ಪೇರು ಪನ್ಪನ ಪಾತೆರೆಲ್ಲ ಇತ್ತ ಪಂಡೇರು ಅವು ಖಂಡಿತ ಆ ರೀತಿ ನಮ್ಮ ಪುತ್ತಿಲ ಅರುಣಣ್ಣ ಪಂಡೇರ ಅವು ಖಂಡಿತ ಒಂಜಿ MLA ಆತು ಬರ್ಪೇರು ನನತ ಇಂಚೆನೆ ಈ ಕಂಬಳ ಕೂಟ ಉಂತನ ನೀರಾವಂದೆ ಪರಿಪೂರ್ಣ ಸುದೇಯಾತು ಬರಡು ಬಂಡಂತು ನಾನಾತು ಗೌಜಿ ಗದ್ದಲ ಆವಡು ಬಂಡಂತು ಅವಕಾಶಗೂ ಒಂದಿಸ ಒಂದು ವಿರಮಿಸವೆ ಕಂಬಳ ಬಾರಿ ಪೊರ್ಲಾದ ನಡಪಾಡು ಇದು ವರ್ಷ ನಡತ ಕಂಬಳದ ಬಗ್ಗೆ ಬಾರಿ ಪೊರ್ಲುಡು ವಿವರಣೆ ಮಲ್ತ ಪಣ್ಣ ಮಲ್ಲಿಕಾಕ್ಕಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ನಮ್ಮ ಅತಿ ಮುಖ್ಯವಾಯಿನ ವಿಚಾರವು ಬರೋದಿಲ್ಲ
ಕಂಬಳದ ಗೆಲ್ತಿನ ಯಜಮಾನರಾಗಲಿ ಬಹುಮಾನ ಪಟ್ಟರು ನಂಚಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪಡು ಎಂಕಿನ ಹಿರಿಯರು ಮುಖ್ಯ ಪ್ರಧಾನ ತೀರ್ಪುಗಾರಲಾಯಿನಂಚಿನ ಎಡ್ತೂರು ರಾಜು ಶೆಟ್ಟಡ ಪ್ರೀತಿಡು ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲೆ, ಒಂಜಿ ಖುಷಿ ಯಾನು ಏಪಲ ಪುತ್ತೂರುಡು ಪನ್ನೀರೆ ಉಂಡು ವಾ ಕಂಬಳಡು ಜಿಲ್ಲೆ ನಡಪನ ಮಾತಾ ಕಂಬಳಗಳೇ ಅನ್ಪೋಪೆ ಅಂಡ ಬಹುಮಾನ ವಿತರಣೆ ಮಲ್ಪನಾಗ ಈತ್ ಜನ ಸೇರಿನ ಒಂಜಿ ಕೂಟ ಇತ್ತು ಪುತ್ತೂರದ ಕೂಟ. ಚಂದ್ರ ಸಣ್ಣಿ ಬಾರಿ ಪೊರ್ಲುಡು ಪಂಡೇರು, ಅರುಣ್ ಕುಮಾರ್ ಪುತ್ತಿಲೇರು ಪಂಡೇರು. ಯಾನು ಒಂಜಿ ಪನ್ಪಿಂದಾದ ಪಂಡ ಎಂಕಲ ಇನಿ ಕರೆಕ್ಟ್ ಒಂಜಿ ಮನಸ್ಸಿಗೆ ಬೇಜಾರಾತನು. ಯಾನು ಐನ್ಲ ಮಾಲಿಂಗೇಶ್ವರ ದೇವರನ್ನ ಮಟ್ಟೆಲಿಗೆ ಪಾಡಿದೆ ಏರು ಮೂಲ ಅನ್ಯಾಯ ಮಲ್ಪಿರ ಅಕಲಿಗೆ ಸದ್ಬುದ್ಧಿ ಕೊರಲಿ ಪ್ರಾರ್ಥನೆ ಮಲ್ಪನ ಹೊರತು ಅಕಲಿಗೆ ಶಿಕ್ಷೆ ಕೊರಟಿಸಿ ಎಡ್ಡೆ ಬುದ್ಧಿನ ಕೊರಲಿ. ಈ ಕಂಬಳ ಕೂಟ ಅಂದ ಪಂಡ ಎನ್ನ ಹಿರಿಯಾಕಲು ಮಲ್ದಿನ ಕೂಟ ಯಾನು ಶುರು ಮಲ್ದಿನ ಹತ್ತು ಅನ್ಯಾಯ ಆಯನಾಗ ಪಾತಿರ ಮಂಚಿನ ಯೋಗ್ಯತೆ ಎಂಕಲಿಗೆ ದೇವೇರು ಕೊಡ್ತಿರೋದು ಪಂಡ ಕಂಬಳ ಕೂಟಗೂ ಅನ್ಯಾಯ ಬಲ್ಲಿ ಬಂದಿನ ಹೊರತು ವೈಯಕ್ತಿಕವಾದ ಎರಡಲ ಪಾತಿರ್ದಿನ ಹತ್ತು ಮೂಲ ಏರೋ ಒಂಜಿ ಅವಳು ಪಾತಿರ್ದಿರನ್ನ ಪುದರ್ನ ಉಲ್ಲೇಖ ಮಲ್ಪ ಇದಾಯಂಡ ಸೋಷಿಯಲ್ ಮೀಡಿಯಾ ಏನಿ ಬಾರಿ ಜೋರುಡು ಉಂಡು ಅಂಚಾದ ಎಂಕ ಉಲ್ಲೇಖ ಮಲ್ಪನ ಅಂಚನ ಜನಲ ಹತ್ತಾರು ಯಾನ್ ಪಂಪನು ಎಂಕ್ ಮಾಲಿಂಗೇಶ್ವರಿ ಮಲ್ಲೆ ಅರೆಡ್ದು ಮಲ್ಲಕ್ಕಲು ಮೂಲ ಏರ್ಲ ಇಜ್ಜೇರಿನ ಪಂಪನ ವಿನಂತಿ ತೊಟ್ಟಗು 152 ಜೊತೆ ಇರಲಿನ ಪಾಲು ಪಡುವಿಕೆಡು ಸುರುಕು ಮಲ್ಪ ಬಾರಿ ಪೊರ್ಲದ ಕೂಟ ಸಂಪನ್ನ ಆತನು 24 ಗಂಟೆ ಕಂಬಳ ಮುಗಿಯೋಡೊಂದಿತ್ತು ಅಂಡ ಬಾರಿ ಪ್ರಯತ್ನ ಬೈದ ಎಂಕಲ್ನ ಚಂದ್ರಣ್ಣಿ ಪಾಪ ನಿದ್ರೆ ಕಜ್ಜೇರಿದು ಪುಲ್ಯ ಮುಟ್ಟಲ್ಲ ನಿದ್ರೆ ಕಜ್ಜೇರಿದು ಕುಲ್ದೇರು ಆರು ಒಂಚೂರು ನಿದ್ರೆ ಮಲ್ಪಂಗೆ ಯಾನ ಅವಳು ಕುಲ್ದಿತ್ತೆ ಕುಲ್ದಿಂದ ಬಂಡ 24 ಗಂಟೆ ಕಂಬಳ ಮುಗಿಯೋಡು ಈ ಕಂಬಳ ಒರಿಯೋಡು ಪಂಪನ ದೃಷ್ಟಿ ಕುಲ್ದಿನ ಹೊರತದು ಎಂಕ್ಲೆಗೆಲ್ಲ ಆರಾಮ ನಿದ್ರೆ ಮಲ್ತೊಲಿ ಎಲ್ಲೇ ಪುಲ್ಯ ಮುಟ್ಟಲ್ಲ ಕಂಬಳ ಮಲ್ತೊಲಿ ಅವು ಬೇತಿ ವಿಷಯ ಅಂಡ ಈ ಕಂಬಳ ಒರಿಪರೆ ಪ್ರಯತ್ನ ಬತ್ತನಕಲು ಒಂಜಿ ಅರುಣ್ ಕುಮಾರ್ ಪುತ್ತಿಲರು ಪಂಡಿರು ಪ್ರಾತಸ್ಮರಣೀಯರು ಶ್ರೀಕಾಂತ್ ಭಟ್ರಂದು ಯಾನ್ ದಾಯನೇನು ಉಲ್ಲೇಖ ಮಲ್ಪಡೊಂದು ಪಂಡ ಕಂಬಳ ಉಂತನಪಗ ಸ್ವರ್ಗೀಯ ವಿನು ವಿಶ್ವನಾಥ್ ಶೆಟ್ಟಿ ಇತ್ತೇರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ಇತ್ತೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ ಇತ್ತೇನು ವಾ ಪೊರ್ತುಡ್ಲು ವಾ ಆರ್ಥಿಕವಾದ ಸಮಸ್ಯೆ ಪುನಗ ಪುಗೇಲ್ ಕೊರ್ನಕಲು ಮೊಕ್ಕಲು ಮೊಕ್ಕಲಿನ ಮಾತು ನೆನಪಡಾಯಿನ ಅಗತ್ಯ ಉಂಡು ದಾಯಕೇಂಡ ಕಂಬಳ ಓರಿದೀನಿ ನಾನೊಂಜಿ ಎನ್ನ ಸಹೋದರ ಸಮಾನ ಭಾಸ್ಕರ್ ಕೋಟೆ ಅನ್ರು ಆ ಪೊರ್ತುಡು ಕಂಬಳ ಉಂತುನಪ್ಪಗ ನೇಕ ಮಾತ ಪುಗೇಲ್ ಕೊರ್ನಕಲು ಮೊಕ್ಕಲು ಪ್ರಮುಖರು ಸುಮಾರು ಜನ ಉಲ್ಲೇರು ಮಾತಿನ ಪುದರ್ಲ ಉಲ್ಲೇಖ ಮಲ್ಪೆರೆ ಬೊಬ್ಬುಜಿ ಅಂಡ ಜವಾಬ್ದಾರಿ ಕೆಲಸ ಮಲ್ತನಕಲಿ ಉಲ್ಲೇಖ ಮಲ್ತಿಂದ ಇಂಚಿನ ಜಾಗ ಇಡಕಲ ಪುದರ ಪಂಡಿಜಿಂದ ನಮ್ಮ ಓಲ ತತ್ತು పోతంది అప్పుడు ಅಂಚ ಈತ್ ಮಾತ ಹಿರಿಯಕಲು ಬರುತ್ತಿನ ಕಂಬಳನು నేను పొర్లుడు ಒಂಜಿ ಸುಧಾರ್ತಂದು ಪೋಯಿ ಇನಿ ಕೋಡೆ ನಮ್ಮ ರಡ್ಡು ಎರುಕಟ್ರೆ ಯಾರು ಅಂಡ ಕಂಬಳ ಸಂಘಟನೆ ಮಲ್ತನಕಲು 32 ವರ್ಷದ ಪಿರೌಡು ಸ್ವರ್ಗೀಯ ಜಯಂತ ರೇಖಲೇನು ಸ್ವರ್ಗೀಯ ದಿವಾಕರ್ ರೇಖಲೇನು ನೆನಪು ಮಲ್ಪೋಡು ಮುತ್ತಪ್ಪಣ್ಣೆ ಈ ಕಂಬಳಗೊಂದು ವಿಶೇಷವಾದ ಕೊಡುಗೆನು ಕೊರ್ನಾರು ಇನ್ನಿಲ್ಲ 220 ಎಣ್ಮ ಜೊತೆ ಎರಲು ಈ ಪುತ್ತೂರದ ಕೂಟೋಡು ಪಾಲು ಪಡೆದ ಪಂಡ ಸ್ವರ್ಗೀಯ ಮುತ್ತಪ್ಪ ರೈಕಲ್ ಒಂದು ಆಸೆ ಐತನು ಪುತ್ತೂರದ ಕಂಬಳ ಎರಲು ಬರೋಡು ಒಂದು ಪಂಪನ ಆಸೆ ಐತನು ಕೊಡುತ್ತ ಕೊಡುಗೆ ಕೊರದು ಒಂದು ವಿಶೇಷವಾದ ಗೌರವ ಸಂಭಾವನೆ ಕೊರದು ಒಂದು ಜಾತಿ ಎರಲು ಬತ್ತ ಅಂದ ಪಂಡ ಈ ಪುತ್ತೂರದ ಮಣ್ಣದ ಶಕ್ತಿದಾದ ಅಂದ ಪಂಪನೇನು ಆನೆ ಹಿಡಿದು ಇನಿಮುಟ್ಟ ನಿರೂಪಣೆ ಬತ್ತೊಂದು ಮಲ್ತೊಂದು ಬತ್ತಿನ ಜಾಗ ಈ ಜಾಗಡು ಮಾತಿರ್ಲ ಒಂಜಿ ದೇವರಿಗೆ ಸರಿಯಾದ ನಡತೊಂಡು ಮಣ್ಪನ ವಿನಂತಿ ತೊಟ್ಟಗು 152 ಜೊತೆ ಪಾಲು ಪಡೆದಿನ ಈ ಕೂಟ ಮಾತ 152 ಜೊತೆ ಇರಲಿನ ಯಜಮಾನರಕ್ಲೆಗಲ ಪುತ್ತೂರು ಕಂಬಳ ಸಮಿತಿ ಪರವಾದ ಯಾನ ಸಮಿತಿನವರಿಗೆ ಇತ್ತೊಂದು ನಿಕ್ಲೆಗೆ ಮಾತಿರೆಗ್ಲ ಮಾಲಿಂಗೇಶ್ವರ ದೇವರ ಸದ್ಬುದ್ಧಿ ಆರೋಗ್ಯ ಕೊರಡು ಕೂಟ ಪೊರ್ಲು ನಡಪಲಿಕ ದುಮ್ಮುಗುಲ ನಿಕ್ಲ ಸಾಕಾರ ಇಪ್ಪಡೊಂದು ಪಣೊಂದು ವಿಶೇಷವಾದಿನಿ ಬಹುಮಾನ ವಿತರಣೆ ದುಂಬು ಈ ಕೂಟಡು ಅತಿ ವೇಗದ ಓಟಗಾರರಿಗೆ ಒಂದು ವಿಶೇಷ ಅಭಿರಾಮ್ ಫ್ರೆಂಡ್ಸ್ ತಕ್ಕಲು ವಿಶೇಷವಾದ ಬಹುಮಾನ ಒಂದು ಘೋಷಣೆ ಮಲ್ದೇರು ఆయన ಕೋಡೆ ಕಾಣೆಡ್ದು ಬೊಕ್ಕಲ ಪಣೊಂದಿತ್ತ ಕಂಬಳ ಶುರುವಾಪನ ಹಿಡಿದು ಫೈನಲ್ ಮುಟ್ಟ ಅತಿ ವೇಗದ ಓಟಗಾರೆ ರಕ್ಷಿತ್ ಶೆಟ್ಟಿ ಮಂಗಲ್ಪಾಡಿ 11:20 11.20 ಸೆಕೆಂಡ್ ಪಾರ್ದು ಒಂದು ದಾಖಲೆ ಮಲ್ದೇರು ಅರೆಗೆ ಅಭಿರಾಮ್ ಫ್ರೆಂಡ್ಸ್ ತಕ್ಕಲು ವಿಶೇಷವಾದ ಮಾಡಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಎರಲಿನ ಗಿಡದು ದಾಖಲೆ ಟೈಮಿಂಗ್ ಇಡು ಪಾರ್ದಿನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ದೈದು ವೇದಿಕೆಗೆ ಬರಡು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಎಲ್ಲಿಯ ಹುಡುಗೆ ಅಭಿರಾಮ್ ಫ್ರೆಂಡ್ಸ್ ಆಗಲು ಉಲ್ಲರಣ್ಣ ಬಲೆ ಅಭಿರಾಮ್ ಫ್ರೆಂಡ್ಸ್
ಅಭಿರಾಮ್ ಫ್ರೆಂಡ್ಸ್ದ ಮಾತ ಆತ್ಮೀಯ ಬಂಧುಲಿಗೆ ಅಭಿನಂದನೆ ಎಂಡ ಇಂಚಿತ್ತಿನ ಒಂಜಿ ಸ್ಫೂರ್ತಿ ಕೊರ್ಪುನಂಚಿನ ಕಾರ್ಯಕ್ರಮ ಮಲ್ಪು ನಿಕ್ಲು ಏತು ಖರ್ಚು ಮಲ್ದರ ವಿಷಯ ಎತ್ತು ಅಂಡ ಆ ಹುಡುಗನ ಒಂಜಿ ಗುರುತಿಸವನಂಚಿನ ಈತ ಮಲ್ಲ ವೇದಿಕೆ ಗುರುತಿಸವನಂಚಿನ ಕಾರ್ಯಕ್ರಮ ಮಲ್ತಾರ ಮಂಡ ಆ ಹುಡುಗೆ ನನ್ನಲಾತ್ ಕಾರ್ಯಕ್ರಮ ಈ ಕಮ್ಮಳು ಬೆಳಗೆರೆ ಉಂಡು ಹಾಗೆ ದೇವರ ಆರೋಗ್ಯ ಕೊರಡು ಪಣಪುನತ್ತೆ ಒಟ್ಟಿಗೆ ಬಂಗಾರದ ಪದಕ ಬಂಗಾರದನೇತ ಬಂಗಾರದ ಪದಕ ಕೊರದು ಅಭಿನಂದನೆ ಮಲ್ದೇರಿ ಬಂಗಾರದ ಪದಕ ಬಂಗಾರ ಏತು ತೂಕದ ಒಂದು ಪ್ರಶ್ನೆ ಇತ್ತು ಬಂಗಾರ ಲೆಕ್ಕಂದ್ರೆ ಮನಸ್ಸದ ಅಭಿರಾಮ್ ಫ್ರೆಂಡ್ಸ್ ದಕ್ಲಿಗೆ ಅಭಿನಂದನೆ ಪನ್ನೊಂದು ಕಂಬಳದ ವೇದಿಕೆ ಅಂತ ಬಂಡವು ಇನಿ ಯಾನೊಂಜಿ ರಾಜೀವ್ ಶೆಟ್ಟಿ ಒಂಜಿ 4 ಊರಿಗೆ ಗೊತ್ತಾತನ್ನ ಕಂಬಳ ಹೆಂಗೆ ಕೊಡ್ತೀನ ಭಿಕ್ಷೆವು ಯಾನು ಕಂಬಳದ ಒಟ್ಟಿಗೆ ಸುಮಾರಾತ ಸಿನಿಮಾಡು ದನ್ನ ಮಲ್ತೊಂದುಲ್ಲೆ ನಟನೆ ಮಲ್ತೊಂದುಲ್ಲೆ ಅಂತ ಪಂಡ ಇಜ್ಜಿ ಅಂಡ ಮೂಲ್ಕಿ ಆಮೇಲೆ ಕೆಲವು ಇಲ್ಲಡ್ ಮತ್ತು ಶೂಟಿಂಗ್ ಆನಾಗ ಅಡೆ ಪೋನಾಗ ಇಲ್ಲದ ಯಜಮಾನರು ಪಂಡೇರಿ ಎಂಜ ಪಂಡ ಇರ್ನ ಗುರ್ತೊಂಡು ಎಂಗ್ಲಿಗಂತ ಮಕ್ಕಳು ಇಲ್ಲಿ ಕೆಂಡ್ರೆ ಆಯ್ತಾ ಸಿನಿಮಾದ ನಿರ್ದೇಶಕರ ಬೊಕ್ಕರಿ ಪೋನಾಗ ಇಲ್ಲಿ ಕೊರ್ಪುಜಿಂದ ಬಣ್ಣಕ್ಲು ಅರೆ ಕತೆನೆ ಈರುಳ್ಳರ ಬಂಡ ಮುರಣಿ ಬಣ್ತು ಎಂಕ್ಲು ಪಣ್ಪನ ಆ ಅಭಿಮಾನದ ಪಾತಿರ ಪಂಡೀರಿ ಎಂಕ್ ಐದು ಮಲ್ಲ ಬಹುಮಾನ ಓಲ ಅಗತ್ಯ ಪಣ್ಪನ ವಿಚಾರದೊಟ್ಟಿಗೆ ಪುತ್ತೂರು ಕಂಬಳ ಒಂಜಂಜಿ ವಿಚಾರಗಳ ಸಾಕ್ಷಿ ಆತಂಡು ಕೆಸರುಗದ್ದೆ ಓಟೆ ಮಲ್ಪನಾಗ ಸುಮಾರು ಜನ ಪಂಡೀರು ನನ್ನ ಕೆಸರುಗದ್ದೆ ಮಲ್ತದ ಕಂಬಳ ತಡಾಪಣೊಂದು ಯಾನು ಒಂಜಿ ಪಣೊಂದಿಪ್ಪು ನೆಂಜಿನ ಅಂತ ಪಂಡ ಚಂದ್ರಣ್ಣ ಬೊರ್ಲೂರು ಪಂಡೇರು ಯಾನು ಚಂದ್ರಣ್ಣೆ ಪಣ್ಣಗೆ ಬಂಡೆ ಐಕೆ ವ್ಯವಸ್ಥೆ ಉಂಡು ಐನು ಮಲ್ಪುಗ ಆ ಜೋಕುಲು ಏತು ಜನ ಪಾರ್ಟಿಸಿಪೇಟ್ ಮಲ್ಪೇರ ಆ ಜೋಕುಲ್ಲ ಐಕೆ ಸಂಬಂಧಪಟ್ಟದ ಫಿಸಿಕಲ್ ಡೈರೆಕ್ಟರ್ಗಳು ಅಕಲು ಕರೆಕ್ಟ್ ಇತ್ತೇನೆ ನಮ್ಮ ಕಂಬಳಿಗೆ ಲೇಟ್ ಆವನ್ಲೆಕ್ಕ ಮಲ್ಪುಗ ಅಂತ ಪಂಪನ ಪಾತೆಲ್ಲ ಪಂಡಿತ್ತೆ 100 ಜನ ಜವಣೆ ರೇಟ್ ಪಾರ್ಟಿಸಿಪೇಟ್ ಮಲ್ತಿತ್ತೇರು 18 ಮಿನಿಟ್ದೊಲೈ ಫೈನಲ್ಲ ಮಲ್ತ ಎಂಗಳು ಏರಗಲ ನೀರು ತೊಂದರೆ ಆತಜಿ ಕಂಬಳ ಡಿಲೇ ಆತಜಿ ಅಂಡ ಒಂದು ಚರಿತ್ರೆ ಬರೆದ್ದೀಪುನ ಅಂಚಿತನ ವಿಚಾರ ಪುತ್ತೂರು ಕಂಬಳ ರಾತಿನ ಒಂದು ಸಂಗತಿ ದಾಯ ಮಂಡ ಅಧ್ಯಕ್ಷರಾಯನ ಚಂದ್ರಣ್ಣನ ಚಂದ್ರಾಸ್ ಶೆಟ್ಟರ್ನ ಒಂಜಿ ಉಮೇದ್ ದಾದ ಕೆಂಡ ನನ್ನ ಮಿತ್ತಿಗೆ ಹೊಸ ಜವಣೇರು ಈ ಕಂಬಳಗೆ ಬರೋಡು ಮನ್ಪನ ದೃಷ್ಟಿಡು ಒಂಜಿ ಕೆಸರುಗದ್ದೆ ಓಟನೆಲ್ಲ ಆಯೋಜನೆ ಮಲ್ದೇರು ಎಂಕ್ ಒಂಜಿ ಖುಷಿದಾದ ಕೆಂಡ ಇಂಚಿತ್ತನ ಒಂಜಿ ಕ್ಷೇತ್ರ ನಾನೊಂಜಿ ಜಾಗ ಇಡ್ತಿ ಕುಜಿ ಮಾತ ಕಡೆ ಇಟ್ಲ ದೈವದ ಕಂಬಳುಲ್ಲ ದೇವರನ ಕಂಬಳಲ್ಲ ಮಾತ ಉಲ್ಲ ಅಂಡ ಪುತ್ತೂರು ಕಂಬಳದ ಒಂದು ಸಂಗತಿ ಬೇತೆ ಪುತ್ತೂರು ಕಂಬಳದ ಒಂದು ಚರಿತ್ರೆ ನಿರ್ಮಾಣ ಅಂಡ ಅವು ಮುಲ್ಪಡದೆ ಶುರುವಾಪಿನಿಂದ ಪಣ್ಪನ ವಿಚಾರದೊಟ್ಟಗು ಭಾಗವಹಿಸೋ ಒಂದಿಪ್ಪನ ಮಾತ ಈತ ಇರ್ಲಿ ನಕ್ಲಿಗೆ ಪೋಯ್ ಬಹುಮಾನಕ್ಕೆ ಒಂದು ಪೋಯರಿ ಗೊತ್ತು ಜಾಂಡ 5 ಜನ ಪ್ರೇಕ್ಷಕರು ಉಂತಾರ ನಿಕ್ಲಿಗೆ ಪೌರ ಕೊಡೋರ ಅಭಿನಂದನೆ ಪನೊಂದು ಕಡಪಲ ವಿಭಾಗಡು 5 ಜೊತೆಯರ್ಲು ಕೂಟುಡು ಪಾಲ್ಪಡಿದ ನಿಶಾನಿಗೆ ಏರ್ಲು ನೀರು ಪಾಡ್ದುಜೇರು ಕಂಬಳ ಸಮಿತಿಯ ತೀರ್ಮಾನ ಪ್ರಕಾರ ನೀರು ತೂದು ಬಹುಮಾನ ಕೊರ್ಪನಂಚಿನ ವ್ಯವಸ್ಥೆ ಕಡಪಲ ವಿಭಾಗದ 1ನೇ ಬಹುಮಾನ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನೆಲೆಗೆ 2ನೇ ಗಿಡ ನಾರು ಬೈಂದೂರು ರಾಗು ಒಂಜಿ ಪವನ್ ಪಾರ್ನವರೆಗೂ ವಿಶೇಷವಾದ ಪ್ರೋತ್ಸಾಹಕ ಬಹುಮಾನ ಕೊರಂದು ಕಡಪಲ ವಿಭಾಗದ 2ನೇ ಬಹುಮಾನ ಬೈಂದೂರು ಸಸಿ ಇಟ್ಲು ವೆಂಕಟೇಶ್ ಪೂಜಾರ್ನರ್ಲೆಗೆ 2ನೇ ಗಿಡ ನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಅರ್ಧ ಪವನ್
ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ರಿ ಕಾಂತಾರ ಸಿನಿಮಾಡ ರಿಷಬ್ ಶೆಟ್ರಿಗೆ ಎರ್ಲಿನ ಗಿಡ ಇರೇ ಟ್ರೈನಿಂಗ್ ಕೊರ್ನಂಚಿನ ಒಂದು ಹುಡುಗಿ ಅವರು ಜೋರಾನೇ ಚಪ್ಪಾಳೆ ಕೊರೋಡಾರೆ ಕಚ್ಚಪಾಡು ನಿಂಚ ಮುಂಡಾಸ ಕಟ್ಟು ನಿಂಚ ಅಂದ್ ಪಂಡು ಕೊರ್ನಾರು ಮಹೇಶ್ ಪೂಜಾರ್ ಬಲ್ಲದ ಮಲ್ಲ ವಿಭಾಗದ 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ 2ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಕಕ್ಕೆಪದು ಪೆರಂಗಾಲು ಕೃತಿಕ್ ಗೌಡರು ರಡ್ಡು ಪವನ್ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಬೊಂಬರಣ ಬೈಲು ವಂದಿತ್ ಶೆಟ್ರ್ ಒಂಜಿ ಪವನ್ ಬಲ್ಲದ ಎಲ್ಲಿ ವಿಭಾಗದ 25 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್ 2ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಒಂಜಿ ಪವನ್
ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಸ್ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರನ್ಗಿಡನಾರು ಬೈಂದೂರು ವಿಶ್ವನಾಥ್ ದೇವಡಗೆರೆ ಅರ್ಧ ಪವನ್. ಅಡ್ಡಪಲಾಯ ವಿಭಾಗಗಳು 5 ಜತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ಅಡ್ಡಪಲಾಯ ವಿಭಾಗದ 1ನೇ ಬಹುಮಾನ ಪುತ್ತೂರು ಸರೋವರ ಹವೀಶ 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 ಮೂಸೇರಿ ದಾಯ ಪಂಡ ಪೊಣ್ಣು ಬಾಲಿ ಅಲ್ಲೊಂದು ಕಂಪ್ಲೇಂಟ್ ಇದ್ದೀನಿ ಎನ್ನ ಪುದಾರ್ನ ಸರಿಗಟ್ಟು ಪಂಪುಜಿ ಇರಂದು ಹವೀಶ ಹರೀಶ್ ಶಾಂತಿ ಇರ್ನಿರ್ಲಿಗೆ ಅಡ್ಡಪಲಾಯ ವಿಭಾಗದ 1ನೇ ಬಹುಮಾನ ಎರಡನೇ ಗಿಡ ಏನಾರೆ ಭಟ್ಕಳ ಹರೀಶ್ ಹವೀಶ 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 ಒಂಜಿ ಪವನ್. ಅಡ್ಡಪಲಾಯ ವಿಭಾಗದ 2ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನರ್ಲೆಗೆ ಎರಡನೇ ಗಿಡ ಏನಾರೆ ಮಂದಾರ್ತಿ ಭರತ್ ನಾಯ್ಕೆರೆ ಅರ್ಧ ಪವನ್. ಹವಿಷ रानी कब आए गीत मेरी गाने जिंद रानी कब आए गीत चलिया दूर चलिया. ನಾವೇರದ ಮಲ್ಲ ವಿಭಾಗದ 20 ಆದ್ಯತೆಯಲ್ಲಿ ಕೂಟೋಡು ಪಾಲ್ಪಟ್ಟಿದೆ. ನಾವೇರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಮಿಜಾರ ಶತುಪುರ ಶ್ರೀನಿವಾಸ ಗೌಡೇರು ರಡ್ಡು ಪವನ್.
ನಾಯರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೇರ್ಲೆಗೆ. 2ನೇ ಗಿಡ ಏನಾರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರೇ. ಒಂಜಿ ಪವನ್ ನಿಜವಾದ್ಲು ಪೆರಂಗಾಲ್ ದಾಖಲೆಗೆ ವೆಂಕಪ್ಪ ಕೊಟ್ಟರ ಕಾಲದ ಬುಕ್ಕ ಇರಲು ಇತ್ತ ನಿಖಲು ಇಂಚಿನ ವಾದ್ಯ ಬಾರಿಸ ಹೊಡಿತೀನಿ ಪಂಡ ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನೆಂದು ಬಾರಿಸ ಹೊಡಿತೀನಿ. ನಾನೆಂದು ನಿನ್ನವನೇ. ನಾವೆರದಲ್ಲಿ ವಿಭಾಗದ 79 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದ ನಾವೆರದಲ್ಲಿ ವಿಭಾಗದ 1ನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ಗೆ. 2ನೇ ಗಿಡ ಏನಾರು ಕುಂದಪಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಒಂಜಿ ಪವನ್. ಸಪ್ತಪದಿ ಬುಡ್ಚ ಮಲ್ಲೆಜ್ಜಿ. ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ದಲ್ಲಿಗೆ. 2ನೇ ಗಿಡ ನಾರು ಪಟ್ಟೆ ಗುರುಚರಣ್ರಿ ಅರ್ಧ ಪವನ್. ಆರ್.ಕೆ. ಭಟ್ರು ಇದು ಬರೋದು ಲೈಟಿಂಗ್ ಮಲ್ತನ ಆರ್.ಕೆ. ಭಟ್ರು ಈ ನಾಯರದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಕೊರದುಲ್ಲೇರಿ. ಆರ್.ಕೆ. ಭಟ್ರಿನ ಒಂದು ಪುಗರಡ ವೇದಿಕೆ ಹಿಡಿಪನ ಮಲ್ಲ ಫ್ಯಾನ್ 6 ಎಂಕಲ್ನ ದುಂಬೆ ಫ್ಯಾನ್. ಈ ಮಲ್ಲ ಫ್ಯಾನ್ ಬಾಡ್ದು ಬತ್ತಿನ ಬಿನ್ನೆರೆಗೆ ಸೆಕೆ ಆವಂದ ಲೆಕ್ಕ ವ್ಯವಸ್ಥೆ ಮಲ್ತನಾರು ಆರ್.ಕೆ. ಭಟ್ರು. ಒಂತೆ ದುಡ್ಡು ಕಮ್ಮಿ ಮಲ್ಪಲೆ ಭಟ್ರಿ ದುಮ್ಮದಾತ ಪನೋಡ್ಜಿ
ಬಹುಮಾನ ಪಡೆಯಿನ ಎರ್ಲಿನ ಯಜಮಾನರ ನಕಲೆಗೆ ಎರ್ಲಿನ ಗಿಡ ನಕಲೆಗೆ ಬಹುಮಾನ ಬಾರಿ ಪೊರ್ಲುಡು ವಿತರಣೆ ಮಲ್ತಿನ ವೇದಿಕೆ ಮಾತ ಅಧ್ಯಕ್ಷರಾದಿಯಾದ ಮಾತ ಗೌರವಾನ್ವಿತ ಅತಿಥಿಲೆಗೆ ದಿಂಜಿದಿ ಉಡಲ್ದ ಸೋಲ್ಮೆನ್ ಸಂದಾಯಿತ ಮಲ್ತೊಂದು ದುಮ್ಮದ ಕಾರ್ಯಕ್ರಮನು ನಿರಂಜನ ನಾಯ್ಕಲು ನಡಪಡಿದುಕೊಂಡು ವಿನಂತಿ ಮಲ್ತೊಂದುಲ್ಲ. ಮಾತ ಬಿನ್ನ ನಕಲೆಲ್ಲ ಕುಡೋರ ಮೋಕೆದ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಆರ್ ಕೆ ಭಟ್ರು ನಮ್ಮ ಸುಮಾರು ಜನ ಗೌರವಾರ್ಪಣೆ ಮಲ್ದ ಚಂದ್ರ ಸಣ್ಣೆ ಅಧ್ಯಕ್ಷರು ಆರ್ ಕೆ ಭಟ್ರಿಗೆ ನಂಗೆ ಪೊರ್ಲುದ ಮಾತ ರೀತಿದ ವ್ಯವಸ್ಥೆಯನ್ನು ಮಲ್ತುಕೊರ್ನ ಆರ್ ಕೆ ಭಟ್ರಿಗೆ ಒಂದು ಶಾಲ್ ಪಾಡ್ದು ಅಲ್ಲಿ ಮಾನಾಜಿಗೆ ಮಲ್ಪೋಡು ಪಣ್ಪುನ ವಿಚಾರಣೆ ಪಣ್ಣೊಂದಿಲ್ಲ ಮೊಮೆಂಟು ಮಾತ ಗತಿನಕ್ಲ ಮಾತ ಗೆಸ್ಟ್ನಕ್ಲೆಲ್ಲ ಕೊಡ್ರೆ ಉಂಡು ಆರ್ ಕೆ ಭಟ್ರಿಗೆ ಒಂದು ಶಾಲ್ ಪಾಡ್ದು ಪೊರ್ಲುದ ಮಾನಾಜಿಗೆ ಅಂಚನೆ ಬಿ ಎಸ್ ಬ್ಯಾಂಡ್ ದಕ್ಕಲ ಮಿತ್ತ ಚಾವಡಿ ಬರಡು ಬಿ ಎಸ್ ಬ್ಯಾಂಡ್ ದಕ್ಕಲೆಲ್ಲ ಒಂಜಿ ಪೊರ್ಲುದ ಮಾನಾದಿಗೆ ಬಲೆ ಬ್ಯಾಂಡ್ ದಕ್ಕಲ ಬಲೆ ಪೊರ್ಲುದ ಬ್ಯಾಂಡ್ ಬೊಟ್ಟಿಯಾರು ಸ್ಕೈ ವಿವುದ ರತ್ನಾಕರ್ರಿಗೆ ಸ್ಕೈ ವಿವುದ ರತ್ನಾಕರ್ಲ ಮಿತ್ತ ಚಾವಡಿ ಬರಡು ಅಂಚನೆ ವಿಜಯ ವೇದಿಕೆಡು ನಂಗೆ ಮಲ್ತು ಕೊಡ್ದು ಮಾತ ಮೆಡ್ಲಿನ ವ್ಯವಸ್ಥೆ ಮಲ್ತು ಕೊರ್ನ ರಜಾಕೆರೆಗೆ ರಜಾಕೆರ್ಲ ಮಿತ್ತ ಚಾವಡಿ ಬರಡು ರಜಾಕೆರೆ ಮಿತ್ತ ಚಾವಡಿ ಬರಡು ಲೈಟಿಂಗ್ಸ್ ಡೊಂಬ ಬೊಕ್ಕ ಸಂದೀಪೇರೆ ಆರ್ ಕೆ ಲೈಟಿಂಗ್ಸ್ ದೊಂಬೆ ಬೊಕ್ಕ ಸಂದೀಪೇರೆ ಮಿತ್ತ ಚಾವಡಿ ಬರಡು ಮಾಧ್ಯಮದ ವ್ಯವಸ್ಥೆ ಮಾತೆರ್ನ ಪರವಾದ ಜೈನುದ್ದೀನ್ರು ಸುದ್ದಿ ಮಾಧ್ಯಮದ ಜೈನುದ್ದೀನ್ರು ಮಿತ್ತ ಚಾವಡಿ ಬರಡು ಸಂತೆ ನಿರ್ವಹಣೆಯನ್ನು ಮಲ್ತುಕೊರ್ನ ಕಿರಣ್ ಡಿಸೋದ ಬೊಕ್ಕ ಪ್ರಶಾಂತೇರು ಶಾಲ್ದ ಮಾನಾದಿಗೆನ ಪಡೆಯವ ನೋಡು ಕೌಂಟರ್ದ ವ್ಯವಸ್ಥೆ ನಂಗೆ ಸಾಕಾರ ಕೊರ್ನ ಪ್ರಣಾಮ್ ಬುಕ್ಕ ಯೋಗಿ ಸಾಮಾನ್ಯರು ನೀರಾವರಿದ ವ್ಯವಸ್ಥೆಯನ್ನು ಭಾರಿ ಸೋಕುಡು ಅಚ್ಚುಕಟ್ಟ ನಿರ್ವಹಣೆ ಮಲ್ತನ ಸುದೇಶ್ ನಾಯ್ಕರು ಶಶಿಧರ ನೆಲ್ಲಿಕಟ್ಟೆ ಮುಕ್ಕಲೆಲ್ಲ ಪೂರ ಮಿತ್ತ ಚಾವಡಿ ಬತ್ತದು ಮಾನಾದಿಗೆನ ಪಡೆಯವ ನೋಡು ಅಂಚನೆ ಒಂದು ಮಾತ ಬಾಕಿ ಆದಿತ್ತಲ್ಲ ಒಂದು ಮಾತ ನಮ್ಮ ಮಕ್ಕಳ ಪಣ್ಣ ದೃಷ್ಟಿಕೋನ ಒಂದು ಈ ವ್ಯವಸ್ಥೆಯನ್ನು ಮಲ್ತೊಂದಿಲ್ಲ ಇತ್ತೆ ಅಧ್ಯಕ್ಷರನ್ನ ಒಪ್ಪಿಗೆಯನ್ನು ಪಡೆಯೊಂದು ಬಹುಮಾನ ಪಡೆಯನಕಲ ಪರವಾದ ಕೇಶವ ಭಂಡಾರ್ಲ ಅಡ್ಡ ನುಡಿಕೊರಡು ಪಂಡ ವಿನಂತಿ ಮಲ್ತೊಂದುಲ್ಲೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕು ಭಂಡಾರ್ಲು ಬಲಿ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನು ಪ್ರಾರ್ಥಿಸಲು ಮಲ್ತೊಂದು ಅಂಜನೆಯನ್ನ ಊರದ ಸುಬ್ರಹ್ಮಣ್ಯ ದೇವರಿಗೆ ಪಾದೋಗ ಅಡ್ಡಬರೊಂದು ಅಪೆ ಮಹಿಷಮರ್ದಿನ ಪಾದವನ್ನು ಸ್ಮರಣೆ ಮಲ್ತೊಂದು ಅಂಜನೆ ಈ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಕಂಬಳದ ಅಧ್ಯಕ್ಷರು ಆಯನ ಚಂದ್ರಾಶರ ಅಂಚನೆ ಈ ಕಂಬಳ ಸಮಿತಿದ ಮಾತ ಬಂದೋಲೆ ಅಂಚನೆ ಇನ್ನಿತ ಈ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಕಂಬಳದ ಭಾಗವಹಿಸಾನ ಇರುತ್ತ ಯಜಮಾನಿಯರ್ನಕ್ಲ ಮಹಾಂತರನ್ನೆಲ್ಲ ಆಶೀರ್ವಾದವನ್ನು ಪಡೆಯೊಂದು ಅಂಚನೆ ಇನಿ ಪ್ರಥಮ ಸ್ಥಾನವನ್ನು ಪಡೆದಿತ್ತನ ಅಂಚನ ಮಹಾಂತ ಇರಲಿನ ಯಜಮಾನಿಯರ್ನಕ್ಲ ಆಶೀರ್ವಾದವನ್ನು ಪಡೆಯೊಂದು ಅದೇ ಪಂಡ ಯಾನ ಈ ಮಾಲಿಂಗೇಶ್ವರ ದೇವರನ್ನ ಕಂಡೋಡು ಕೋಟಿ ಚೆನ್ನಯ್ಯರ್ನ ಕಂಬಳಾಡ ಎನ್ನ ಪೊಪ್ಪನಾಗೆ ಹಿಂಗೆ ಕಂಟಿನ್ಯೂ 5 ವರ್ಷ ಪ್ರೈಸ್ ಆತಂಡೆ 5 ಬೊಕ್ಕ 20 ವರ್ಷೋಡು ಹೆಂಗೆ ಈ ಮೂಲ ಕಂಡೋಡು ಮೆಡ್ಲಾತಿಜ್ಜಿ ದಯಪಂಡ ಆನೆ 20 ವರ್ಷೋಡ್ಲ ಕಂಟಿನ್ಯೂ ಎರಗಿಡದೆ ಯಾನು 31 ವರ್ಷ ಜಿಲ್ಲೆದ ಕಂಬಳಾಡು ಹೆಚ್ಚಿನ ಕಂಬಳಾಡು ಎರು ಕಟ್ಟದೆ ಅನ್ನ ಪೊಪ್ಪನ ಒಂಜಿ ಆಶೀರ್ವಾದೋಡು ಎರು ಗಿಡ ಅಂತ ಎಂಕ್ಲ ಇರಿ ಹಾಕ್ಲೆ ಕಾಲೋಡ್ದಲ್ಲ ಎರು ಇತ್ತಂಡೆ ಗಿಡ ಅಂತ ಅಂಡ ಒಂಜಿ ದಾದ ವಿಶೇಷತೆ ಅಂದ ಪಂಡ ಯಾನ್ ಮಾಲಿಂಗೇಶ್ವರಡ ಎನ್ನಾಡು ದಾದ ತಪ್ಪಾತನದು ಅನ್ಪನೇನೊಂಜಿ ಪ್ರಾರ್ಥನೆ ಮಲ್ಪೇರೆ ನಮ್ಮನ ದೇವಸ್ಥಾನದ ವ್ಯವಸ್ಥಾಪನದ ಸಮಿತಿದ ಅಧ್ಯಕ್ಷರು ನಮ್ಮ ಪಂಜುಗುಡ್ಡೆ ಈಶ್ವರ ಭಟ್ರಡೆ ಅನ್ಪಂಡೆ ಹೆಂಗೆ ಇಂಚಿನ ಒಂಜಿ ತೊಂದರೆ ಅದು ಉಂಟು ದಾಯಗಂದು ಹೆಂಗೆ ಗೊತ್ತಿಜ್ಜಿ ದೇವರಿಗೆ ದಾದ ತಪ್ಪು ಮಲ್ತೆ ಅನ್ಪನ ಹೆಂಗೆ ಗೊತ್ತಿಜ್ಜಿ ಉಂಟು ದಬ್ಬ ಆರು ಪಂಡೇರು ಇರು ಎಲ್ಲಂಜಿ ಬತ್ತದ ಒಂಜಿ ಪ್ರಾರ್ಥನೆ ಮಲ್ಪಲೆ ದೇವರಡ ಅಂತ ಪಣ್ಣಾಗ ಈ ಒಂಜಿ
ಶತರುದ್ರಾಭಿಷೇಕಲ್ಲ ಬೊಕ್ಕ ಒಂಜಿ ಅನ್ನದಾನ ಸಂತರ್ಪ ಕೊರಪೆ ಅನ್ನ ತಪ್ಪು ಇತ್ತಂಡ ಎನ್ನ ಹಿರಿಯಾಕಲ್ನ ಕಾಲು ಹೊಡೆದು ಬೊಕ್ಕ ಎಂಕ್ ಈ ಪುತ್ತೂರ್ದ ಕಂಬ್ಲಾಡ್ ಮೆಡ್ಲಾತಿಜಿ 20 ವರ್ಷ ಅಂಡ್ ಈ ಹೊಡೆದು ಮೆಡ್ಲಾ 20 ವರ್ಷ ಹೊಡ್ಲ ಅನ್ ಕಂಟಿನ್ಯೂ ಎರಗಿಡ ಹೊಂದಿತ್ತೆ ಅಂಡ್ ಪ್ರಥಮ ಆಡು ದ್ವಿತೀಯ ಆಡು ಎಂಗ್ಲಿಗೆ ಆ ಸ್ಥಾನ ಬೈಜಿ ಐಡ್ದಾದ ಮಾಲಿಂಗೇಶ್ವರನ ಅನುಗ್ರಹ ಆಡು ಎಂಗ್ಲಿಗೆ ಈ ವರ್ಷ ಪ್ರಥಮ ಸ್ಥಾನ ನಾಯರದ ವಿಭಾಗೋಡು ಬತ್ತದು ಆತ ಎತ್ತಂದೆ ಮಾಂತ ಈ ಯಜಮಾನಕಲ್ನ ಆಶೀರ್ವಾದ ಬೇಡೊಂದು ನನಬಿತ್ತಗಲ ಎಂಗ್ಲಿಗೆ ಅಂಚಿನೊಂಜು ಯೋಗ ಭಾಗ್ಯವನು ಈ ಮಾಲಿಂಗೇಶ್ವರ ದೇವರಲ್ಲ ಯಾನ್ ನಂಬಿಂಚಿನ ಬೆಲ್ಲಿಪಾಡಿದ ಸುಬ್ರಹ್ಮಣ್ಯ ದೇವರು ಅಂಚೆನೆ ಎಂಗಲ್ಲ ಗ್ರಾಮ ಯಾನ್ ರಡ್ಡು ಗ್ರಾಮ ಒಡುಲ್ಲೆ ಕೋಡಿಂಬಾಡಿ ಬೆಲ್ಲಿಪಾಡಿದ ರಡ್ಡು ಗ್ರಾಮದ ಮಧ್ಯೋಡಿ ಇತ್ತಿನ ಹಿಡ್ದಾದ ರಡ್ಡು ಗ್ರಾಮದ ದೇವರು ಅಪ್ಪೆ ಮೈಷಮರ್ದಿನ್ಲ ಪ್ರಾರ್ಥಿಸೋ ಒಂದು ಹೆಂಗೆ ಈ ಮಾಂತ ಈ 125 ಜೊತೆ ವೃತ್ತಕಲ್ನ ಆಶೀರ್ವಾದವನ್ನು ಬೇಡೊಂದು ಹೆಂಗೆ ಪಾತೇರ ಅವಕಾಶ ಕೊರ್ದಿತ್ತನ ಈ ಪುತ್ತೂರು ಕಂಬಳ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಕಾರ್ಯಕಾರಿ ಸಮಿತಿ ಕಡೆ ಮಹಾಂತರೆಗಳ ವಂದನೆಯನ್ನು ಮನತೊಂದು ಏನು ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ ಉಡಲ್ದೊಲ ಇದ ಪಾತೆರ ನುಡಿಯಾದ ಬತ್ತದ ಅರ್ಪಣೆ ಆತನ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪಾದಗೂ ಕೇಶವ ಭಂಡಾರ್ಲಿನ ಪಾತೆರ ಮಾತೆರೆನ ಕುಡೋರ ಸಂತೋಷದ ಸ್ಮರಣೆ ಮಲ್ತೊಂದು ಇತ್ತೆ ವಂದನಾರ್ಪಣೆ ಮಲ್ಪೆರುಳ್ಳರು ನಮ್ಮ ಸಮಿತಿ ಸಂಚಾಲಕರು ಶ್ರೀಯುತ ವಸಂತ್ ಕುಮಾರ್ ರೈ ದುಗ್ಗಳ ಐತೊಟ್ಟಿಗೆ ಮಾತ ಸಮಿತಿದಾಗಲಿ ಮಿತ್ತ ಚಾವಡಿ ಬರೋಡು ಒಂಜಿ ಕುಲ್ಲುದು ಪ್ರತಿ ವರ್ಷದ ಫೋಟೋ ಸ್ಟೇಷನ್ ಮಲ್ಪುವ ಸಮಿತಿದ ಸದಸ್ಯರನಕ್ಲಿ ಸಮಿತಿಯ ಪದಾಧಿಕಾರಿಗಳು ಮಾತ ಬತ್ತ ಫೋಟೋ ಸ್ಟೇಷನ್ ಎಲ್ಲ ಪೋತೇರಾ ಸರಿ ಸರಿ ವಸಂತಣ್ಣ ಬಲೆ ವಂದನಾರ್ಪಣೆ ಮಲ್ಪಲೆ ಆತ್ಮೀಯ ಕಮಲಾಭಿಮಾನಿಗಳೇ ಮತ್ತು ಇಲ್ಲಿ ಸೇರಿದಂಥ ಎಲ್ಲ ಕಮಲದ ಹಿತೈಷಿಗಳೇ, ನಮ್ಮ ಪುತ್ತೂರು ಕಂಬಳದ 32ನೇ ವರ್ಷದ ಕಂಬಳ ಕೂಟಕ್ಕೆ ಇವತ್ತಿನ ಬಹುಮಾನ ಸಮಾರಂಭದಲ್ಲಿ ಅಧ್ಯಕ್ಷತೆಯನ್ನು ವಹಿಸಿದಂಥ ನಮ್ಮ ಕರ್ನಾಟಕ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು ಆದಂಥ ಮಲ್ಲಿಕಾ ಅವರಿಗೆ ನಮ್ಮ ಸಮಿತಿಯ ಪರವಾಗಿ ಅನಂತ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಹಾಗೆ ನಮ್ಮ ಈ ಸಭೆಯಲ್ಲಿ ಬಂದು ತಮ್ಮನ್ನು ಹುರಿದುಂಬಿಸಿದಂಥ ಹಿಂದೂ ಧಾರ್ಮಿಕ ಮುಖಂಡರಾದಂಥ ಅರುಣ್ ಕುಮಾರ್ ಪುತ್ತಿಲ್ ಅವರಿಗೂ ವಿಶೇಷವಾದಂಥ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮ ಯಶಸ್ವಿ ಆಗಬೇಕಿದ್ದರೆ ಕಂಬಳದ ಈ ಕೂಟದಲ್ಲಿ ಸಹಕರಿಸಿದಂಥ ಕೋಣದ ಮಾಲೀಕರಿಗೆ, ಕಂಬಳವನ್ನು ವ್ಯವಸ್ಥಿತವಾಗಿ ನಿರ್ವಹಿಸಿದಂಥ ಕಂಬಳದ ತೀರ್ಪುಗಾರರಿಗೆ, ಓಟಗಾರರಿಗೆ ಕೂಡ ನಮ್ಮ ಕಂಬಳ ಸಮಿತಿಯಿಂದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಈ ಕೂಟ ಯಶಸ್ವಿ ಆಗಬೇಕಿದ್ದರೆ ಕಾರಣಕರ್ತರಾದಂಥ ನಮ್ಮ ಎಲ್ಲ ಕಾರ್ಯಕರ್ತ ಬಂಧುಗಳಿಗೂ ಕೂಡ ಅನಂತ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಈ 2 ದಿನಗಳ ಈ ಕಾರ್ಯಕ್ರಮದಲ್ಲಿ ಈ ನಮ್ಮ ರಕ್ಷಕ ಸಿಬ್ಬಂದಿಗಳು ನಮ್ಮೊಂದಿಗೆ, ಪೊಲೀಸ್ ಸಿಬ್ಬಂದಿಗಳು ಕೂಡ ನಮ್ಮೊಂದಿಗೆ ಅತ್ಯಂತ ಯಶಸ್ವಿಯಾಗಿ ಈ ಕಾರ್ಯಕ್ರಮವನ್ನು ಜರುಗಲಿಕ್ಕೆ ನಮ್ಮೊಂದಿಗೆ ಸಹಕರಿಸಿದರೆ ಅವರಿಗೂ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಿದ್ದೇವೆ. ಪುತ್ತೂರಿನ ಅಗ್ನಿಶಾಮಕ ದಳ ಇದರ ಇಲಾಖೆ, ಆರೋಗ್ಯ ಇಲಾಖೆ ಮತ್ತು ಪಶುವೈದ್ಯಕೀಯ ಇಲಾಖೆಯ ಎಲ್ಲ ಸಿಬ್ಬಂದಿಗಳು ಕೂಡ ನಮ್ಮೊಂದಿಗೆ ಸಹಕರಿಸಿದ್ದಾರೆ. ಅವರಿಗೂ ಕೂಡ ನಮ್ಮ ಸಮಿತಿಯ ಪರವಾಗಿ ವಂದನೆಗಳನ್ನು ಸಲ್ಲಿಸ್ತಿದ್ದೇವೆ. ನಮ್ಮೊಂದಿಗೆ ವಿಶೇಷವಾಗಿ ಸಹಕರಿಸಿದಂಥ ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ಎಲ್ಲ ಅಧ್ಯಕ್ಷರು ಮತ್ತು ವ್ಯವಸ್ಥಾಪನಾ ಸಮಿತಿಯ ಎಲ್ಲ ಸದಸ್ಯರಿಗೂ ಮತ್ತು ಸಿಬ್ಬಂದಿಗಳಿಗೂ ಕೂಡ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಿದ್ದೇವೆ. ಹಾಗೆ ಟ್ರೋಫಿ ನೀಡಿ ಸಹಕರಿಸಿದಂಥ ರಜಾಕ್ ಬಪ್ಪೋಳಿಗೆ ಅವರಿಗೂ ಕೂಡ ನಿಮ್ಮೆಲ್ಲರ ಆತ್ಮೀಯವಂತ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ಈ ಕಂಬಳಕ್ಕೆ ಪ್ರಚಾರಕ್ಕೆ ಸಹಕರಿಸಿದ ಎಲ್ಲ ಪತ್ರಕರ್ತ ಬಂಧುಗಳಿಗೂ ಮತ್ತು ವಿಶೇಷವಾಗಿ ದೃಶ್ಯ ಮಾಧ್ಯಮ ಬಂಧುಗಳಿಗೂ ಕೂಡ ಅನಂತ ವಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ವಿಶೇಷವಾಗಿ ನಮ್ಮ ಈ ಕಂಬಳದ ಕೂಟ ಇಷ್ಟು ಯಶಸ್ವಿಯಾಗಿ ಬಹಳ ಉತ್ತಮವಾಗಿ ನಡಿಬೇಕಿದ್ರೆ ವಿಶೇಷವಾಗಿ ನಮಗೆ ಕಾರಣಕರ್ತರಾದಂಥ ನಮ್ಮೆಲ್ಲ ಪೋಷಕರು, ದಾನಿಗಳು ಮತ್ತು ಊರಿನ ಪರವೂರ ದಾನಿಗಳಿಗೂ ಕೂಡ ಈ ಸಂದರ್ಭದಲ್ಲಿ ಧನ್ಯವಾದಗಳನ್ನು ಸಮರ್ಪಿಸಿದ್ದೇವೆ. ಹಾಗೆ ವಿಶೇಷವಾಗಿ ರಾಷ್ಟ್ರ ಮಟ್ಟದ ಕೆಸರುಗದ್ದೆ ಓಟವನ್ನು ಆಯೋಜಿಸಿದ ಎಲ್ಲ ಕ್ರೀಡಾ ಕ್ಷೇತ್ರದ ಅಧ್ಯಾಪಕ ವರ್ಗದವರಿಗೂ ಮತ್ತು ತಂಡದವರಿಗೂ ಕೂಡ ಅನಂತ ವಂದನೆಗಳು. ವಿಶೇಷವಾಗಿ ಮಾರ್ಗದರ್ಶನವನ್ನು ಕಂಬಳ ಕ್ಷೇತ್ರದಲ್ಲಿ ಸತತವಾಗಿ ಮಾರ್ಗದರ್ಶನ ನೀಡಿದಂಥ ನಮ್ಮ ಹಿರಿಯರಾದಂಥ ಡಾಕ್ಟರ್ ಗುಣಪಾಲ್ ಕಡಂಬ ಅವರು, ರಾಜೇಶ್ ಶೆಟ್ಟಿ ಎಡ್ತೂರವರು ಹಾಗೂ
ಜಿಲ್ಲಾ ಕಂಬಳ ಸಮಿತಿಯ ಸಮಸ್ತ ಪದಾಧಿಕಾರಿಗಳಿಗೂ ಕೂಡ ಅನಂತ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಈ ಕಂಬಳಕೂಟದಲ್ಲಿ ಬಂದು ನಮ್ಮೊಂದಿಗೆ ಭಾಗವಹಿಸಿದಂಥ ಎಲ್ಲ ಕಂಬಳಾಭಿಮಾನಿಗಳಿಗೂ ಕೂಡ ನಮ್ಮ ಸಮಿತಿಯ ಪರವಾಗಿ ವಿಶೇಷವಾದಂಥ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ವಂದನೆಗಳು. ಬಾರಿ ಪೊರ್ಲುಡು ವಂದನಾರ್ಪಣೆ ಸಲ್ಲಿಕೆ ಮಲ್ತನ ವಸಂತನಾಗೆಲ್ಲ ಸಂಚಾಲಕರಿಲ್ಲ ಪ್ರೀತಿಯ ಸೊಲ್ಮೆ ತಂದೈತ ಮಲ್ತೊಂದು ಮಾತ್ರೆಗಳು ಎಡ್ಡೆ ಆವಡ್ ಪಂಪಣ ಪಾತ್ರೆಯನ್ನು ಪಂಡೊಂದು ಇನ್ನಿತ ಕಾರ್ಯಕ್ರಮನು 32ನೇ ವರ್ಷದ ಕೂಟದ ಸಭೆಯ ಸಮಾರಂಭವನ್ನು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಒಪ್ಪಿಗೆನಕ್ಕೇನೊಂದು ಮುಗಿತೊಂದುಲ್ಲ. ನಮಸ್ತೆ ನಮಸ್ತೆ ನಮಸ್ತೆ.